ಅಂಬುರುಗದಳನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗುಳ್ಳು ಭಕ್ತಿಯುಳು ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜಾಸನ ಬಾಣಿಯರ ಪಾದಾಂಬುಜಗೆ ಪೊಡಮಡುತ್ತ ವರ್ಣಿಪೆ ನೀ ಕಥಾಮೃತವ. ಶಾಶ್ವತದ ಸುಖದ ಸತ್ಯಲೋಕದುಳಿದ ಬ್ರಹ್ಮನು ನಿತ್ಯದ ಸತ್ಯಲೋಕದೊಳಿದ ಬ್ರಹ್ಮನು ನಿತ್ಯದಂತೆಯೇ ಸತ್ಯಸಾತಿಯ ಭವ್ಯ ಸುಂದರ ಉತ್ತಮದ ಶಾಶ್ವತದ ಸುಖದ ಒಂಜಿ ಕಾಲಡು ಈ ಪ್ರಪಂಚ ಪೂರ ನೀರಿಡೆ ಪಾಮೊಂದ ಮುರ್ಕೊಂದ ಇಪ್ಪುನಂಚಿನ ಪರ್ತು ಒಂಚಿ ತೂಂಡಲ ಕತ್ತಲೆ ದಿಂಜಿದನಂಚಿನ ಸಪರ್ತುಡು ಎಂಕಲ ಮೂಜಿ ಜನತ್ತ ಸೃಷ್ಟಿಯಾಂಡು ದಾನೆ ಒಂಚಿ ಎಂಚ ದಾದ ಒಂದು ಒವ್ವೇ ಗೊತ್ತಿದ್ದನಂಚಿನ ಪೊರ್ತುಡು ಮಿತ್ತಿಡ್ದು ಒಂಜಿ ಶಬದ ಕೇನು ನಂಕ್ಲೆಗೆ ಜೋಕುಲೇ ಆದಿ ಸ್ವರೂಪಿಣಿ ಜಗಜ್ಜನನಿ ಜಗತ್ಮಾಯೆ ಅಪ್ಪೆನ ನೆನತೊಲ್ನೆ ಎಂದು ಭಕ್ತಿಡು ಅಪ್ಪೆನ ಪ್ರಾರ್ಥನೆ ಮಲ್ತೊಂಡ ಓಂಕಾರ ಪನ್ಪುನಂಚಿನ ಸ್ವರ ಬಾರಿ ಪೊರ್ಲುಡು ಎಂಕ್ಲೆಗ್ ಕೇನೊಂದೇ ಇತ್ತುಂಡು ಆ ಕೋಡಿಗೆ ಮೋನೆ ಪಾಡ್ನ ಎಂಕ್ಲು ತರೇನು ತಗ್ಗಾಯ ಕೈನ ಜೋಡಿತ್ತೊಂಡ ಬೆರಿನ ಬಗ್ಗಾದು ಅಪ್ಪೆನ ಪ್ರಾರ್ಥನೆ ಮಲ್ತಾನಗ ಎಂಕ್ಲು ಏರು ದಾನೆ ಪಂಟ್ನವು ಗೊತ್ತಾಪನ ಪೊರ್ತುಡು ಜಗತ್ಸ್ವರೂಪಿಣಿ ಈ ಪ್ರಪಂಚನೇ ಕಾಪುನಂಚಿನ ಅಪ್ಪೆ ಉದಿತ್ತದು ಬತ್ತದು ಎಂಕ್ಲೆಗ್ ಅಭಯ ಕೊರಿಯಲು ಜೋಕುಲೆ ಪೋಡಿಯಡೆ ನಿಕ್ಲಿನ ಸೃಷ್ಟಿಗೆ ಯಾನೇ ಕಾರಣೀಕರ್ತೆ ಪೋಯಿನ ಕಲ್ಪೊಡು ನಾಶಾಯಿನಂಚಿನ ಮಾತ ಪ್ರಪಂಚನು ದುಂಬುಗು ನಿಕ್ಲು ಸೃಷ್ಟಿ ಮಲ್ಪೊಡು ಒಂದು ಪಂಡಲು. ಒರಿಯೊರಿಯಾಗ ಒಂಜೊಂಜಿ ಪುದರ್ ಉದ್ಯೋಗ ಉಪ್ಪರೊಂಜಿ ಜಾಗಲ್ನ ಅಪ್ಪೆ ಕರುಣಿಸಾಯಲು ಸತ್ಯಲೋಕನು ಕರುಣಿಸಾಯಿನ ಅಪ್ಪೆ ಎಂಕ್ ಬ್ರಹ್ಮೇಂದು ಪುದರ್ ದೀದು ರಾಜಸ ಗುಣನು ಎಂಕ್ ಕೊರಿಯಲು ಆಯ್ತ ಒಟ್ಟುಗು ಪ್ರಪಂಚನು ಸೃಷ್ಟಿ ಮಲ್ಪುನಂಚಿನ ಕರ್ತವ್ಯನು ಎಂಕ್ ಕೊರಿಯಲಾರು ಈ ಪೊರ್ತುಡು ಎಂಕಲ ವಿಷ್ಣು ದೇವರೆಗ್ಲ ಬಾರಿ ವಾಕ್ಯೂತ ನಡತ್ತುಂಡು ಏರು ಮಲ್ಲೆ ಅಂದ್ ಯಾನೆ ಯಾನೇ ಮಲ್ಲೆ ಅಂದ್ ಪೋಯೆ ಅಂಡ ಏರು ಮಲ್ಲೆ ಎಲ್ಲೆ ಪನ್ಪುನವು ಅತ್ತು ಪನ್ಪುನವು ಅಪ್ಪೆನ ಮೂಲಕ ಪ್ರಪಂಚಗೂ ಅಪ್ಪಿರ್ದವರ ಎಂಕಲ ಮೂಲಕ ಗೊತ್ತಾದ ಪೋಂಡು ಬ್ರಹ್ಮದೇವೇ ಆಯ್ನಂಚಿನ ಸತ್ಯಲೋಕಡಿತ್ತದು ಸೃಷ್ಟಿ ಮಲ್ಪರ ಆರಂಭ ಮಲ್ತೆ ಈ ಸೃಷ್ಟಿ ಪನ್ಪುನವು ಬಾರಿ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಯಾನು ಸೃಷ್ಟಿ ಮಲ್ತೆ ಅಂದ್ರೆ ಪುದರ್ಗ ನೆಪಕ್ಕು ಮಾತ್ರ ಅಂದ್ರೆ ಈ ಸೃಷ್ಟಿಗೆ ಮೂಲ ಎಂಚಾಣ ವಿಶ್ಲೇಷಣೆ ಮಲ್ತುಂಡ ಓಂಕಾರ ಸ್ವರೂಪ ಐಟಿಪುನಂಚಿನ ರಾಜಸ ಗುಣ ಐಟಿಪುನಂಚಿನ ಸಾತ್ವಿಕ ಗುಣ ಐತೌಲ ಇಪ್ಪುನಂಚಿನ ತಾಮಸ ಗುಣ ಈ ಮೂಜಿ ಗುಣಕ್ಕುಲೆಗ್ಲ ಏಪ ಸಂಘರ್ಷ ಆರಂಭ ಆಂಡ ಸಂಘರ್ಷ ಪಂಡ ಲಡಾಯತ್ ಒಂಜಿ ರೀತಿದ ಚಿಂತನ ಮಂಥನ ಏಪ ಆರಂಭ ಆಂಡ ಅಲ್ಪರ್ದೆ ಪ್ರಪಂಚದ ಪುಟ್ಟು ಬುಲೆಪ್ಪುನವು ಪಾಲಿಪುನವು ಆರಂಭ ಆಂಡ ಎಂಚ ಸುರುಕ್ಕು ಪುಟ್ಟುನಂಚಿನವೇ ಆಕಾಶ ತತ್ವ ಆಕಾಶ ತತ್ವ ಪಂಡ ಇದು ಸಬದ್ಧ ಅಂದ್ ಪನ್ಪ ನಮಕ್ ಮಾತರೆಗ್ಲ ಆಕಾಶದ್ದು ಸಬದ್ಧಕ್ಕೇನುಂಡು ಆ ತತ್ವನೇ ಆಕಾಶ ತತ್ವ ಅಂದ್ ಪಂಡ ಐರ್ದ ಬುಕ್ಕ ಸ್ಪರ್ಶ ನಮ್ಮ ಮೇಕ್ ಸ್ಪರ್ಶ ಆಪುನಂಚಿನ ಅನುಭವ ನಂಕ ಆಪುಂಡು ನಿಜವಾದ ಗಾಳಿದ ತತ್ವ ಐನು ವಾಯು ತತ್ವ ಅಂದ್ಲ ಪನ್ಪೇರು ನಮ್ಮ ಸರಿಯಾನ ಈ ಭಾಷೆ ಗಾಳಿ ತತ್ವ ಅಂದ್ ಪನ್ಪ ಐತ ಒಟ್ಟುಗು ರೂಪದ ದೃಶ್ಯ ಒತ್ತುನಂಚಿನ ತುವು ಐನು ಅಗ್ನಿ ತತ್ವ ಅಂದ್ ಪನ್ಪ ಉಂದುಲಾ ಪುಟ್ಟುಂಡು ಐತ ಒಟ್ಟುಗು ರಸ ರಸಾನುಭವ ಪಂಡ ನಮ್ಮ ನಂಗೆ ರುಚಿಕ್ಕು ತಿಕ್ಕುನಂಚಿನ ಅನುಭವ ಅವು ಸುರುಕ್ಕು ಪುಟ್ಟುನವೇ ನೀರು ಅಂಚದು ಅವು ರಸಾನುಭವ ರಸತತ್ವ ಐರ್ದ ಬೊಕ್ಕ ಗಂಧ ಗಂಧ ಪಂಡ ಪರಿಮಳ ಪರಿಮಳ ಪಂಡ ಈ ಮಣ್ಣು ಈ ಭೂಮಿ ಈ ಭೂಮಿದ ಪರಿಮಳನು ಅನುಭವಿಸನಾಗ ಮಾತ್ರ ಗೊತ್ತು ಅಪ್ಪಾಗ ಐನು ತತ್ವಲು ಓಂಕಾರ ಸ್ವರೂಪಡು ಸಂಘರ್ಷ ಆದಾನಾಗ ಒಂಜಿತ್ ನಾವು ಐನು ತತ್ವ ಅದು ಪ್ರಪಂಚೋಡು ಬತ್ತುಂಡು ಐನು ತೆರಿನಕ್ಲು ಬೊಕ್ಕ ಪಂಚಭೂತಲು ಅಂದ್ ಪಂಡೇರು ಪಂಚತತ್ವ ಅಂದ್ ಪಂಡೇರು ಈ ಪಂಚತತ್ವದ ಒಟ್ಟುಗು ಪಂಚ ಇಂದ್ರಿಯ ಸೇರಿನಂಚಿನ ನಲಮಾನಿನ ಸೃಷ್ಟಿ ಅವರೇ ಆರಂಭ ಮಲ್ತೆ ಒಂದು ಭಾರಿ ವಿಶೇಷ ನಮ್ಮ ಯೋಚನೆ ಮಾಡ್ಕೊಡ ನಾವು ಪಂಚಭೂತ ಆಕಾಶ ಗಾಳಿ ತೂವು ನೀರು ಭೂಮಿ ಪಂಚೇಂದ್ರಿಯ ಕಣ್ಣು ಮೂಂಕು ಕೆಬಿ ನಾಲೈ ಚರ್ಮ ಒಂದಕ್ಕೆ ಒಂಜಕ್ಕೊಂಜಿ ಸಂಬಂಧ ಉಂಡು ಪಂಚತತ್ವದ ಮೂಲೊಡ್ದು ಶುರುವಾಯಿನಂಚಿನ ಈ ಪ್ರಪಂಚದ ಜೀವಿ ಪಂಡನಂಡ ಅವು ಪಂಚೇಂದ್ರಿಯ ಇಪ್ಪುನಂಚಿನ ನರಮಾನ್ಯ ಅಥವಾ ಪಂಚ ಇಂದ್ರಿಯದು ಸೇರಿನಂಚಿನ ಪ್ರಾಣಿ ವರ್ಗ ಇಂಚ ಸೃಷ್ಟಿಗೆ ಆರಂಭ ಅಂಡ್ ಏಪಲ ಯಾನು ಒರಿಯೇ ಸೃಷ್ಟಿ ಮಲ್ತೊಂದಿತ್ತು ಸೃಷ್ಟಿಗೆ ಬಾರಿ ಬಂಗಾಪುಂಡು ಕಾರ್ಯ ಬಾರಿ ನಿಧಾನುಡು ಪೋಪುಡು ಅನ್ಪಂಚಿನ ದೃಷ್ಟಿಡೆ ಸೃಷ್ಟಿ ಮಲ್ಪರ ಬೇತೆ ಬೇತೆ ಅಕ್ಕನು ನಿಯೋಜನೆ ಮಲ್ತೆ ಅಕ್ಕಲು ಸೃಷ್ಟಿ ಮಲ್ತೊಂದು ಪೋಯಿನ ಪೊರ್ತುಡು ಕೆಲವೊಂಜಿ ಘಟನೆಗಳು ನಡ್ತಿನದವರ ನೆಕ್ಕು ದಾನೆ ಸಾದಿಯಿಂದ ಯೋಚನೆ ಮಲ್ತಾನಗ ಪ್ರಪಂಚಡು ಮನುಷ್ಯರೆಲ್ಲ ಪುರುಷ ಸ್ತ್ರೀನ ಸಂಯೋಗದ ಸೃಷ್ಟಿ ಅವಡನ್ನು ಯೋಚನೆ ಮಲ್ತೊಂಡೆ ಮುಂದೆ ಕೊಂಜಿ ನಾಲು ತತ್ವನು ಪ್ರಪಂಚೋಗಿ ಅನ್ನ ಜಪಡಾಯ ಒಂಜಿ ಅಂಡಜ ಬುಕ್ಕೊಂಜಿ ಜರಾಯುಜ ಬುಕ್ಕೊಂಜಿ ಉದ್ಬೀಜ ಇಂಚ ಮೂಜಿ ನಾಲು ತತ್ವಲು ಅಂಡಜ ಪಂಡನಾಡ ಕೆತ್ತಿರ್ದು ಪುಟ್ಟುದು ಬರ್ಪಂಚಿನ ಜೀವ ಐನ ಅಂಡಜ ಅಂದ್ ಪಂಡೇರು ಜರಾಯುಜ ಪಂಡನಾಡ ಮನುಷ್ಯರನ್ನ ಸಂಪರ್ಕದ ಆಪನಂಚಿನ ಸೃಷ್ಟಿ ಐದು ಶ್ವೇತಜ ಬೇವರ್ದ ಮೂಲಕ ಪಂಡ ಬೆಗರ್ದ ಮೂಲಕಲ ಈ ಪ್ರಪಂಚದ ಸೃಷ್ಟಿ ಆಪಣ ಪಂಪೇನು ಪ್ರಪಂಚ ಒಂಜಿ ವಿಭಾಗಡು ತೋಜ್ಪಾದ ಕೊರಿಯೆ ಐದು ಬುಕ್ಕ ಉದ್ಬೀಜ ಬಿತ್ತುಲಡ್ದ ಆಪುನಂಚಿನ ಸೃಷ್ಟಿ ಒಂದು ಮಾತ ಪ್ರಪಂಚೋಡಿ ಮಾತ್ರೆಲ್ಲ ಗೊತ್ತಿಪ್ಪುನಂಚಿನ ವಿಷಯ ಅಂಡ ಆರಂಭ ಮಲ್ತನ ಯಾನು ಅಂಚ ಸೃಷ್ಟಿಡ್ ನಾಲು ವಿಧವಾಯಿನಂಚಿನ ಅಂಡಜನ ಜರಾಯುಜನ ಶ್ವೇತಜನ ಉದ್ಬಿಜನ ಈ ಮೂಲಕ ಪ್ರಪಂಚದ ಸೃಷ್ಟಿ ಮಲ್ತೆ ಐಟ್ ಜರಾಯುಜದ ಸೃಷ್ಟಿ ಎಂಚಾವಡು ಪನ್ಪುನೆಕ್ ಸುರುತ್ತ ಪದ್ಯತಿನ್ನಾಯನೆ ಬ್ರಹ್ಮದೇವಿ ಎಂಚ ಸೃಷ್ಟಿ ಮಲ್ತೊಂದು ಯಾಯನ ಪೋಯಿನಂಚಿನ ಪುರ್ತುಡು ಪುರುಷ ಸ್ತ್ರೀನ ಸಂಪರ್ಕಡು ಎಂಚ ಸೃಷ್ಟಿ ದುಂಪೋಡು ಪನ್ಪುನೇನು ಏನೇ ಸೃಷ್ಟಿ ಮಲ್ತನಂಚಿನ ಶಾರದೇನೆ ಮದಿಮೆ ಅದು ಪ್ರಪಂಚ ಗೊತ್ತು ಪದುಕೊರಿಯ ಕೆಲವು ದಕ್ಕಲು ಎಂಕಲ ಲಯಾಧಿಕಾರಿ ಪರಮೇಶ್ವರನೇ ಬತ್ತದ ತಳಿತೇರು ಲಡಾಯಿ ಮಲ್ತೇರು ಆರು ಅನುಭವಿಸೇರು ಐದು ದುಃಖ ಮಲ್ತನೋ ಸರಿ ಎಂದು ಪ್ರಪಂಚ ಮುಖೋಗ ಮಾತ ವ್ಯಕ್ತ ಅಂಡು ಅಪಗ ಪ್ರಕೃತಿಡು ಪುರುಷ ಸ್ತ್ರೀ ಸಮ್ಮೇಳನ ಆಪನಂಚಿನ ಸೃಷ್ಟಿ ಅವು ಬಹುತೇಕ ವಾಣಿಂಚಿನ ಶ್ರೇಷ್ಠ ವಾಣಿಂಚಿನ ಸೃಷ್ಟಿ ಅವಕ್ಕೆ ಇಪ್ಪುನಂಚಿನ ವಿಶೇಷ ಮೌಲ್ಯ ಅವು ಇನ್ನು ಭೂಲೋಕಡು ಭಾರೀ ಪೊರ್ಲು ಇನ್ನು ಮಾತೆಲ್ಲ ಅಳವಡಿಸುವಂದುಲ್ಲೇರು. ಈ ರೀತಿ ಸೃಷ್ಟಿನ ಬೇತೆ ಬೇತೆ ರೀತಿಯ ಅನು ಮಲ್ತೊಂದು ಬತ್ತೆ. ಸೃಷ್ಟಿನ ಬಗ್ಗೆ ವಿಶ್ಲೇಷಣೆ ಮಲ್ತಂದ್ರೆ ಭಾರಿ ವಿಷಯ ಅಲ್ಲ. ಅಂಡ್ ನಂಕೀನಿ ಬೋಡಿತಿನ ಇಂಚಕೇಂಡ ಭೂಲೋಕಡು ನರಮಾಣ್ಯ ಸೃಷ್ಟಿ ಈ ಮೂಲಕ ಆದು ಬತ್ತುಂಡು. ಬತ್ತನಕ್ಲೆಗ್ ಅಕ್ಲ ಪೋಯಿನ ಜನ್ಮೋಡು ಅಕ್ಲ ಇತ್ತನಂಚಿನ ಅಕ್ಲ ಪುಣ್ಯ ಪಾಪನು ತೂದು ಐನ ಕೂಡಿಸಾದು ಭಾಗಿಸಾದು ಕಲೆದು ಅಕ್ಲ ಏತು ಪುಣ್ಯ ಉಂಡ ಐನ ಅಕ್ಲೆಗು ಅವ್ವವ ಆವಡ ಐನ ಅಕ್ಲನ ಹಣೆಟ್ಟು ಬರೆಪುನಂಚಿನ ಮೂಲ ಕರ್ತವ್ಯ ಅವು ಬ್ರಹ್ಮದೇವನ. ಅಂಚಾದೆ ಇನಿ ಭೂಲೋಕಡೊಂಜಿ ಪಾತೆರ ಉಂಡು ಮುಂಡೋಡು ಬರೆಯಿನ ಬರವನು ಇರೆಡ್ಡು ಪೂಜಿಂದಲ ಮಾಜಂದು ಏತು ಪೊರ್ಲುದ ಕೆಲವು ವಾಕ್ಯ ನಮ್ಮ ಯೋಚನೆ ಮಲ್ತುಂಡು. ಮುಂಡೋಡು ಬರೆಯಿನಂಚಿನ ಬರವು ಅವಿನ ಇರೆಟ್ಟು ಪೂಜಿಂದಲ ಪೋವಂದು. ಸರ್ವೇ ಸಾಮಾನ್ಯವಾದ ಪ್ರಪಂಚೋಡು ಒಯ್ನಲ್ಲ ಒಚ್ಚೋಡು ಅಂಡ ಒಂಜಿ ಇರೆಟ್ಟು ಒಂಚೂರು ನೀರು ಪಾಡ್ದು ಒಚ್ಚಿಟ ಅವು ಮಾಜಿದು ಪೋಪುಂಡು. ತೊಕ್ಕ ಬ್ರಹ್ಮೆ ಬರಯಿನ ಬರ ಹೊರ ಮಾಜಿದು ಪಾಡ್ದು ತುಕ್ಕ. ಆಹಾ ಐಕ್ಯ ಪನ್ಪುನ ಬ್ರಹ್ಮನ ಬರವು ಮಾಜಂದೆ ಪೋಂಡ ವಿದಿತ ಗೊಬ್ಬು ಶುರುವಾಪುಂಡು ಭೂಲೋಕಡು ಜನಕುಲು ಮಾತೆಲ್ಲ ಒಂಜಿ ಪತ್ಯ ರೂಪೊಡೈನ ಪಣೊಂದುಲ್ಲೆರ್. ಅಡೆಮುಟ್ಟ ಬ್ರಹ್ಮನ ಬರವು ಬ್ರಹ್ಮನ ಬರವು ಮೂಲ ಧಾತೃ ಯಾನೆ ಅಂಚಾದೆ ಪ್ರಪಂಚಡು ಬ್ರಹ್ಮೆ ಬ್ರಹ್ಮೆ ಪಂಡ ಮಲ್ಲ ಅಂದ ಅರ್ಥ. ಐಡ್ಲ ಮಲ್ಲ ಎಂಕ್ಲೆಡ್ಲ ಮಲ್ಲ ಕೂಡ ಒಂಜಿ ಅವು ಪರಬ್ರಹ್ಮ. ಅಪ್ಪ ಎಂಕ್ಲು ಮಲ್ಲ ಮಲ್ಲ ಪಂಡ ತೂಪುನ ಗಾತ್ರೋಡು ಬಾರಿ ಮಲ್ಲತ್ತು ಮಲ್ಪುನಂಚಿನ ಬೇಲೆಡು ಮಲ್ಲ ಬೇಲೆ ಮಲ್ಪುನಂಚಿನ ಕೆಲಸ ಮಲ್ಲವಾಯಿನದವರ ಇನಿ ಬ್ರಹ್ಮ ಪಂಪನ ಪುದರಡು ಯಾನು ಸೃಷ್ಟಿನ ಮಲ್ತೊಂದುಲ್ಲೆ. ಪ್ರಪಂಚ ಭಾರಿ ಪೊರ್ಲುಡು ಪೋಡುವಂತ ಉದ್ದೇಶೋಡೆ ನಮ್ಮನ್ನ ಸೃಷ್ಟಿ ಆವೊಂದುಂಡು. ಸೃಷ್ಟಿಡು ಲೋಪದೋಷ ಬರ್ರ ಸಾಧ್ಯ ಇಜ್ಜಿ ಬತ್ತನು ನಾಡ ಅವೇನು ಸನ್ನಿಧಿಗೆ ಬತ್ತ ತೆಲಿಪವನಕ್ಲು ಮಸ್ತ್ ಜನ ಪ್ರಪಂಚಡು ತಿರುಗೊಂದುಲ್ಲೇರು. ಬಹುಶಃ ಎಂಕೆ ಪುಟ್ಟನಂಚಿನ ನಾರದೆ ಎನ್ನ ಮಗೇನೆ ಅಯ ಪ್ರಪಂಚಡು ತಿರುಗೊಂದು ಎಂಕೆ ಬೊಡಿತನಂಚಿನ ವಿಚಾರ ವಿಮರ್ಶನೆ ಬತ್ತ ಪಣೊಂದಿಪ್ಪೆ. ಆ ಕೇನುಂಡತ್ತ ವೀಣೆದ ಸ್ವರ ಬ್ರಹ್ಮೆ ಬ್ರಹ್ಮನಡೆಗೆ ನಾರದೆ ಬತ್ತೆ ಎಂದ ಆಯ್ತು ಅರ್ಥ. ಬರ್ಪುನಕ್ಕೆ ವಿಶೇಷ ಉಂಡು. ನಾರದೆ ಬತ್ತಿ ಬುಕ್ಕ ಒಂದು ಜಾತು ಉಂಡು ನಾರದೆ ಬರೋ ಒಂದು ಬರ. ಜಯ ಜಯ ಶ್ರೀಮನಾರಾಯಣ ಸುತ ಜಯ ಜಯ ವಾಣಿ ರಮಣ ಜಯ ಜಯ ಶ್ರೀಮನಾರಾಯಣ ಸುತ ಜಯ ಜಯ ವಾಣಿ ರಮಣ ಜಯ ಜಯ ಸುಜನ ಮಂದಾರ ವಿದಾತಲೆ ಜಯ ಜಯ ಪಂಕಜ ಭವನಿ ಜಯ ಜಯ ಶ್ರೀಮನಾರಾಯಣ ಸುತ ಜಯ ಜಯ ವಾಣಿ ರಮಣ ಜಯ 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 ಜಯ. ಬಂದೆಯ ಬಾಮಗನೆ ಗುಣವೃಂದ ಮೂರ್ಲೋಕ ಭೋಜನೆ ಸಿಂಧು ಶಯನನ ಭಜಕ ಮುದದಿಂದ ಮೂರ್ಲೋಕ ಭೋಜನೆ ಸಿಂಧು ಶಯನನ ಭಜಕ ಮುದದಿಂದ ಸಿಂಧು ಶಯನನ ಭಜಕ ಮುದದಿಂದ ಬಂದೆ ನೀ ಗೆಲ್ಲಿದ ಕುಶಲವಿ ಬಂದೆ ನೀ ಗೆಲ್ಲಿದ ಬೇಡಲ ಬಿಂದು ಕುಶಲವೇ ಕುಂದಿರದಲ್ಲಿ ಬಂದ ವಾರ್ತೆಗಳೊಂದ ಉಳಿಸದೆ ಚಂದ ದೇವರಿಗೆ. ಯಾನಿಕ್ ಯೋಗ್ಯವನಂಚಿನ ಒಂಜಿ ಆಸನನು ಕೊರಿಯೆ ಆಸನ ಕೊರ್ನ ಮಾತ್ರ ಸಂಸಾರಕ್ಕೆ ನಕಮಲ್ಪನಂಚಿನ ಬೇಲೆ ಹೋಗುಂಡ ಐತ ಪ್ರಕಾರನೇ ನಿಕ್ಕ ಷೋಡಶೋಪಚಾರದ ಪೂಜೆ ಅರ್ಘ್ಯ ಪಾದ್ಯ ಧೂಪ ದೀಪ ಇತ್ಯಾದಿ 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 14 ವಿಧದ ಪೂಜೆಯನ್ನ ನಮ್ಮ ಸತ್ಯಲೋಕಗಳು ನಿಕ್ಕೆಯನ್ನು ಪರಿಪೂರ್ಣವಾದ ಮತ್ತು ಪರಿಯೆ ಒಂದು ಪೂರ ಇರು ಮಲ್ಪೊಡಿ ಇರು ಅಮ್ಮಿರು ಯಾನು ಮಗ್ಗಿ ಕಾರಣ ಅಮ್ಮಿರ್ ಗೊತ್ತುಂಟ ಒಂದು ಸತ್ಯಲೋಕ ಇಡೀ ಪ್ರಪಂಚಕ್ಕೆ ಮಾದರಿಯಾದಿಪ್ಪುನಂಚಿನ ಲೋಕ ಪ್ರಪಂಚಡು ಏರು ಮಾತ ವೈನ ಮಾತ ಅಕ್ಲ ಅನುಷ್ಠಾನ ಮಲ್ಪೋಡ ಅವು ಪೂರ ಈ ಸತ್ಯಲೋಕ ಎಲ್ಲ ಅನುಷ್ಠಾನ ಹಾಕೊಂಡು ಈ ಬತ್ತಿನಾಯನೇ ಬ್ರಹ್ಮದೇವರ ನಮಗೆ ಅಂದು ನಾಡಲ್ಲ ಈ ಲೋಕಡು ಎಂಚವಲ್ಲ ಬ್ರಹ್ಮರ್ಷಿ ರಾಜರ್ಷಿ ದೇವರ್ಷಿ ಅತ ಈ ಮೂಜಿ ಲೋಕಡು ತಿಳ್ಕೊಂಡು ಇಪ್ಪುನಂಚಿನ ವಿಶೇಷವಾದ ಸ್ಥಾನಮಾನ ಇಪ್ಪುನಾಯ ಅಂಚಾದೆ ಬ್ರಹ್ಮಲೋಕಗೂ ಬತ್ತುಂಡಲ್ಲ ಶಿಷ್ಟಾಚಾರದ ಪ್ರಕಾರ ನಾರದಗ ವಿಶೇಷವಾದದ್ದು ನಾರದಗಲ ಆ ಮಾನಾದಿಗೆ ಸಂದೋಡು ನೆತ್ತ ತಾತ್ಪರ್ಯದ ಅದೇ ಗೊತ್ತುಂಡೆ ಭೂಲೋಕದ ಹಣದುಂಬು ಮನೆ ಇಲ್ಲ ಬಾಗಿಲಿಗೆ ಏರಾನಲ್ಲ ಬತ್ತೇಡ ಅತಿಥಿ ಸತ್ಕಾರ ಆ ರೀತಿ ಮಲ್ಪೋಡು ಆಮೇಲೆ ಧ್ವಜಾದ ಕೊರ್ನಿ ಯಾರು ಈರು ಕಲಿಕಾಲದ ಆರಂಭ ಮಾತ ನಾಲದ ಯುಗಕ್ಕೆಲ್ಲ ಖರೀದಿ ಪೋಯ ಆ ಯುಗ ಧರ್ಮಕ್ಕೂ ಸರಿಯಾದ ಎಂಚೆಂಚಾವಡ ಅವು ಪೊರ್ಲು ನಡ್ತೊಂದಿತ್ತುಂಡೆ ಕಲಿಗಾಲದ ಆರಂಭ ಅನಗ ನನ್ನದುಮ್ಮಿಗೂ ಕಲಿಗಾಲೋಡು ಎಂಚ ಸಂಸ್ಕಾರ ಸಂಸ್ಕೃತಿ ಇಪ್ಪೋಡು ಬಂತನಂಚಿನವು ಮುಲ್ಪಾಡ್ದೆ ಪುಟ್ಟುದು ಭೂಲೋಕಗೂ ಪೋಡು ಅವು ನಿನ್ನ ಮೂಲಕ ಪೋಡು ಬಂತಂಚಿನ ಆಯ್ತ ಸಂಕಲ್ಪ ಈ ಪಂಡಿಲೆ ಕೊನೆ ಇಲ್ಲ ಬಾಕಲಿಗೆ ಬತ್ತಿನಂಚಿನ ಒರಿ ಬಿನ್ನೆ ನಾಡ ಅತಿಥಿ ದೇವೋ ಭವ ಬತ್ತಿನಂಚಿನ ಒಂಜಿ ಬಿನ್ನೆ I ದೇವರಿಗೆ ಸಮಾನ ಆಯಡ ಐನ ಆ ಗುಣಕ್ಕೂ ನಮ್ಮ ತೋಡಿಗೆ ಅಂಚನ ಮಾತ್ರ ಬತ್ತಿನಾಯ ದೇವರಿಗೆ ಸಮಾನ ಅಂಡ ಇಲ್ಲ ಪೂಜೆ ಮಲ್ಪೋಡ ಬಡ್ಚ ಆ ಸಂಬಂಧ ಅವು ಪ್ರಪಂಚೋಡು ಬುಟ್ಟುದು ಬಲತುದು ಪೋಣು ನಾಡ ಮೇಲ್ಮಿತ್ತಿಗೆ ಒವ್ವೇ ತಾರತಮ್ಯಲು ಬರ್ಪೂಜ ಒವ್ವೇ ವ್ಯತ್ಯಯಲು ಬರ್ಪೂಜ ಪ್ರಪಂಚೋಡು ಬೆತೆ ಬೆತೆ ಆಪನಂಚಿನ ಅನಾಚಾರ ಡಾಂಬಿಕತನ ಆಪೂಜಿ ಮಾತೆರ್ಲ ಪೊರ್ಲುಡು ಬದುಕುವರು ಬಂತು ಆಯ್ತ ಉದ್ದೇಶ ಒಂದು ಮಗ ಬ್ರಹ್ಮಲೋಕೋಗಿ ಬರೋಡುಂದಾಂಡ ಸತ್ಯಲೋಕೋಗಿ ಬರೋಡುಂದಾಂಡ ಕಾರಣ ಇಚ್ಚಾಂದೆ ಬರ್ಪುಣ ಎತ್ತು ದಯಪಂಡ ಮುಕ್ಕಾದು ಮೂಜಿಗಳಿಗೆ ಇಡೀ ಪ್ರಪಂಚನೇ ಸುತ್ತುನ ಈ ಉಂತುನಲ್ಪ ಉಂತುಜ ಕುಲ್ಲುನಲ್ಪ ಕುಲ್ಲುಜ ಉಂತುಲೇ ಬಂಡ ಉಂತುಜ ಕುಲ್ಲುಲೇ ಬಂಡ ಕುಲ್ಲುಜ ಅಂಚ ಅವನದು ಕುಲ್ಲೊಡ್ಚಿ ಬಂಡ ಕುಲ್ಲಂದನೇಲ ಈ ಅತ್ತು ಬರೋಡ್ಚಿ ಬಂಡ ಬರಂದೇಪುನ ಎಲ್ಲ ಈ ಅತ್ತು ಇಂಚ ಒಂಜಿ ರೀತಿದ ಅಪವಾದಲ ಅಂದು ಅಪವಾದನು ಮೀರ್ದು ಬದುಕುನ ಎಲ್ಲ ಅಂದು ಅಂಚ ನಾರದರಿಗೆ ಪ್ರಪಂಚೋಡು ಹೋಲುಕೊಂಡಲ ವಿಶೇಷವಾಯಿನಂಚಿನ ಗೌರವ ಮಾನದಿಯ ಸಂದೊಂದುಂಟು ನಾರದರೆ ಪ್ರಪಂಚೋಡು ತಿರುಗಿನಂಚಿನ ಪೊರ್ತುಡು ಓಲು ಎಡ್ಡೆ ಉಂಡು ಓಲು ಹಾಳು ಉಂಡು ಬಂತ ಸರಿಯಾದ ತೂಕು ತೂದು ಐನ ತೂಕ ಮಲ್ತದು ಐತು ಎಡ್ಡೆ ಏತು ಹಾಳು ಏತು ಬಂತ ನಿಷ್ಕರ್ಷೆ ಮಲ್ತದು ಏರೇಗು ಸರಿ ಮಲ್ಪರ ಸಾಧ್ಯ ಉಂಡ ಅಕ್ಲೆಗೆ ಬೋದು ವರದಿ ಒಪ್ಪಿಸವನಂಚಿನ ಬೇಲ ನಾರದೇರ್ನ ಅತ್ತ ಪ್ರಪಂಚ ಪೂರ ತಿರುಗಿಯಾರು ಇಡೇಗೆ ಬತ್ತಾರೆ ನಾರದ ಪ್ರಪಂಚ ಮಾತ ಕ್ಷೇಮಡು ಉಂಡ ಸರಿಯಾದ ಆಪನಂಚಿನ ಪೂಜೆ ಪುನಸ್ಕಾರಗಳು ಸರಿಯಾದ ಆವೊಂದುಲ್ಲನ ಪೊರ್ತು ಪೊರ್ತುಗು ಬರ್ಸ ಬರೋದುಂಡ ಹುಲಸೆಲೆ ಪೊರ್ಲುಡ ಆವೊಂದುಂಡ ನರಮಾನ್ಯರು ಭಕ್ತಮಾನ್ಯರ್ನ ಅಕ್ಲು ಮಾತೇರ್ಲ ಅಕ್ಲು ತಣಕುಲು ಮಾತೇರ್ಲ ಪೊರ್ಲುಡು ಉಲ್ಲೇರ ಅಕ್ಲ ದಾನ ಧರ್ಮ ಆವಡು ಆಯ್ತದಾನ ಲೋಪದೋಷ ಉಂಡ ಪೋಯಿನಂಚಿನ ಬೇತೆ ಬೇತೆ ಲೋಕ ಮಿತ್ತಮ್ರಿ ಲೋಕ ಆದಿಪ್ಪು ತೀರ್ಥ ನಾಗಲೋಕ ಆದಿಪ್ಪು ಬೇತೆ ಬೇತೆ ಲೋಕನು ತಿರುಗಾಟ ಮಲ್ಸನಗ ಹೊಲಾಂಡಲ ಧರ್ಮಗು ಮಿನಿ ವ್ಯತ್ಯಯಾಪನಂಚಿನ ಬುಡ್ಚಾನ ಕೆಲಸ ನಡತೊಂದುಲ್ಲನ ಏನಾರ್ದು ದಾದಾವಡು ಇನ್ನ ಉದ್ದೇಶ ದಾದ ಅಂದು ಪಂಡಾನ ಯಾನಾಯ್ನು ನಡಪ ಅದು ಬರ್ಪ ಎನಗೇನು ಕೊರತೆಯು ತರಣಿಯುಳು ಚಾಚರಿಸಿ ಬಾದಿಯನೋ ಎನಗೇನು ಕೊರತೆಯು ತರಣಿಗಳು ಸಂಚರಿಸಿ ಬಾದಿಗೆನೋ ಧರಣಿಯುಳು ಸೋದರಿಸೆ ಬಾದಿಗೆನು ಎನಗೇನು ಕೊರತೆಯು ಧರಣಿಯುಳು ಸೋದರಿಸೆ ಬಾದಿಗೆನು ಅರುಗಲೆ ಭೂಚರರ ಪರಿಯನು ಅರುಗಲೆ ಭೂಚರರ ಪರಿಯನು ಒರೆ ಮಗಗೆ ದುಗರವ ಸರಿಗಲೆ. ಸದ್ಧರ್ಮವನ್ನ ತೊರೆದಿಗರು ಸದ್ಧರ್ಮವಳ ರಸ ಅಬಲೆಯರು ರೇವನೇಮವ ಸುಕ್ಷೇಮದಿಗೆನೋ ಮೂಜಿ ಮುಕ್ಕಾಲುಗಳಿಗೆ ಮೂಜಿ ಲೋಕನು ಸಂಚಾರ ಮಂತದ್ದು ಮೂಜಿ ಲೋಕದ ಜನಕಲು ಮಂತ ಎಂಚುಳ್ಳೇರು ಉನ್ನೇನು ತಿಳಿದು ಮೂಜಿ ಮೂರ್ತಿಲಾನ ಕೈ ತೆರೆ ಬರ್ತದೆ ವಿಚಾರನು ತೆರಿಪಾನೆ ಈ ಬಲ್ಲಕನಿ ಪೋಲ ಬಂಡ ಬೋಪ್ನೆ ಯಾನತ್ತೆ ಬಲ ಬಂಡಲೆತ್ತನ ಬರ್ಪಣೆ ಯಾನತ್ತೆ ಎಂಕ್ ಮನಸ್ಸಿಗೆ ಎಂಚ ತೋಜಿನ ಅಂಚ ನಡಪಣೆ ಯಾನು ಎಂಕ್ ಎನ್ನಕ್ಲು ಪಂಪಣಗಳು ಏರ್ಲ ಇಜ್ಜೇರಿ ಅಂಚಂದು ಏರ್ಲ ಇಜ್ಜೇರ ಉಲ್ಲೇರಿ ಈ ಪ್ರಪಂಚ ಸದ್ಭಕ್ತರೇ ಎನ್ನ ಬಂಧುಲು ನೀನೇ ಯಾನು ಹೋಯಿನವೇ ಎನ್ನ ಇಲ್ಲಿಂದ ನೀನೇ ಯಾನು ಅಂಚನೆ ನಿಕ್ಕಲ ಆದೇಶದ ಕಣಿ ಸ್ವರ್ಗಲೋಕ ಪೋಯ ಸ್ವರ್ಗಲೋಟಗಳು ದೇವತೆಗಳು ಪೂರ ಕ್ಷೇಮಡು ಉಲ್ಲೇರಿ ದೇವತೆಗಳು ಸುಕ್ಷೇಮ ಅಂದು ನಾಗಾಲೋಕ ಪೋಯ ಅಲ್ಪರ ನಾಗೇಲಕ ಪೂರ ಕ್ಷೇಮಡು ಉಲ್ಲೇರಿ ಅಕೇರಿ ಪೋಯಿನ ಭೂಲೋಕ ಭೂಲೋಕ ಭೂಲೋಕದ ಜನರು ಎಂಚುಲ್ಲೇರಿ ತೆರಿಯುವ ಉದ್ದೇಶಗಳು ಪವಿತ್ರವಾಯಿನಂಚಿನ ಕ್ಷೇತ್ರ ಕರ್ಮ ಭೂಮಿ ಪುಣ್ಯ ಭೂಮಿ ತೆರಿನಾಕ್ಲ ಎಂಚಪ್ಪ ಅಂತ ಹೇಳಿಕೆಂದು ಕರ್ಮ ಮಲ್ಪೊಡೈನಾಗಿ ಒವು ಕ್ಷೇತ್ರ ಕೇಂದ್ರ ಭೂಲೋಕ ತಪಸ್ಸು ಮಲ್ಪನಾಗಿ ಒವು ಕ್ಷೇತ್ರ ಪಂಡ ಭೂಲೋಕ ಪುಣ್ಯದ ಬೇಲೆ ಮಲ್ಪನಾಗಿ ಒವು ಕ್ಷೇತ್ರ ಅಂತ ಕೇಂದ್ರ ಭೂಲೋಕ ಈ ಭೂಲೋಕಡು ಈ ಮೂಜಿ ಕಾರ್ಯ ಎಲ್ಲ ಬಾರಿ ಪೊರ್ಲು ಮಾತಲ ಅನುಷ್ಠಾನ ಅಲ್ಪನೆ ಆಪುನ ಐತ ತತ್ವ ಈರೇಳು ಲೋಕಗು ಪಂಡ 14 ಲೋಕಗಳು ಅವು ಪಟ್ಟದು ಪೋಪುಂಡು ಅಂಚಿತ್ನ ವಿಶೇಷವಾದ ತಪೋ ಭೂಮಿ ಕರ್ಮ ಭೂಮಿ ಪುಣ್ಯ ಭೂಮಿ ಭೋಗ ಭೂಮಿ ಭೂಲೋಕಗೂ ಪೋಯಾತ ಭೂಲೋಕಗೂ ಪೋಯ ಭೂಲೋಕದ ಎಂಚ ಉಂಡಿಯ ಭೂಲೋಕ ಭೂಲೋಕದ ಜನಕ್ಲೇನ್ ಸೂದಾನಗ ಮನಸ್ಸು ಬಾರಿ ಬೇಜಾರಾನು ದೇವೇರೆ ಭೂಲೋಕದ ಜನಕಲು ಪೂರ ಧರ್ಮದ ಸಾಧಿಲು ಪೋವಣ ಉದ್ದೇಶಗಳು ಮೂಜಿ ಮೂರ್ತಿ ಲಾಂಜನಿಕಲು ನಾಲು ವರ್ಣಾಶ್ರಮ ಧರ್ಮನ ಅನುಗ್ರಹಿಸಿದ್ದಾರೆ. ಭೂಲೋಕಗೂ ನಾಲು ಧರ್ಮ ಉಂಟು, ವರ್ಣಾಶ್ರಮ ಉಂಟು. ಬ್ರಾಹ್ಮಣ, ಕ್ಷತ್ರಿಯ, ವೈಶ್ಯ, ಶೂದ್ರ ಪನ್ಪುನವು. ಈ ಭಟ್ಟನಕಲು ಪೂಜೆ ಪುರಸ್ಕಾರ ಮಲ್ಪಡು, ಯಜ್ಞಯಾಗನು ಮಲ್ಪಡು ಒಂದು ಉಂಡು. ಆಂಡ ಅಲ್ಪ ಪೂಜೆ ಪುರಸ್ಕಾರ ಮಲ್ಪುಜೇರು, ಯಜ್ಞ ಯಾಗಾದಿಗಳನ್ನು ಮಲ್ಪುಜೇರು. ಹೆಚ್ಚಿಗೆ ದುಡ್ಡು ಸಂಪಾದನೆ ಮಲ್ಪಡು ಪನ್ಪ ಉದ್ದೇಶಗಳು ಬೇತನೇ ಬೆಲೆಯನ್ನು ಮಲ್ಪಡು ದುಂಬಾತೇರು ದೇವೇರೆ ಸ್ವಾರ್ಥಗೂ ದುಂಬಾಯರ ಅತ್ತೆ ಬೊಕ್ಕ ಕ್ಷತ್ರಿಯರು ಪ್ರಜೆಕ್ಲೇನ ರಕ್ಷಣೆ ಮಲ್ಪಂಚಿನ ಹೊಣೆಗಾರಿಕೆ ಅಕ್ಲಿಗೆ ಆಂಡ ಆಂಡ ಅಕ್ಲು ಪ್ರಜೆಕ್ಲೇನ ರಕ್ಷಣೆ ಮಲ್ಪಿಜರು ದೇವರೇ. ಪ್ರಜೆಕ್ಲಿಗೆ ಅನ್ಯಾಯ ಮಲ್ತೊಂದುಲ್ಲೇರು, ದರ್ಪ ತೋಜ ಅಂದುಲ್ಲೇರು. ಪ್ರಜಾಜನಕ್ಲೇನ ಏಪಲ ರಕ್ಷಣೆ ಮಲ್ಪುನಂಚಿನ ಹೊಣೆಗಾರಿಕೆ ಅಕ್ಲಿಗೆ ಇಪ್ಪುಂಡು. ಅಕ್ಲಿಗೆ ಧೈರ್ಯ ಕೊಡನಂಚಿನ ಕ್ಷತ್ರಿಯರೇ ಇನಿ ಸಾಧಿತತ್ತೇರು ಅಪಗ ಅಂಚಾದು ಪೋತು. ಬೊಕ್ಕ ವೈಶ್ಯರು ವ್ಯಾಪಾರ ಮಲ್ಪುನಂಚಿನ ಅಕ್ಲನ ಕೆಲಸ. ಆಂಡ ವ್ಯಾಪಾರ ಮಲ್ಪನೆಟ್ ಹೆಚ್ಚಿಗೆ ದುಡ್ಡು ಸಂಪಾದನೆ ಮಲ್ಪುನ ಉದ್ದೇಶಡು ಭಾರಿ ಕಲಬೆರಕೆದ ವ್ಯಾಪಾರ ಮಲ್ತೊಂದುಲ್ಲೇರು. ವೈಶ್ಯರ್ನಕ್ಕಲ್ಲ ಇನಿ ಸಾಧಿತತ್ತದೇರು. ಬೊಕ್ಕ ಶೂದ್ರಿಯರು ಈ ಮೂಜಿ ವರ್ಣಾಶ್ರಮ ಧರ್ಮದ ಸೇವೆ ಮಲ್ಪರೆ ಇತ್ತನಕ್ಲ ಅಕ್ಲು. ಆಂಡ ಅಕ್ಲ ಅಕ್ಲ ಸೇವೆ ಮಲ್ಪುಜೇರು, ಅಕ್ಲ ಸೇವೆನು ಬೊಕ್ಕಡಿಡ ಮಲ್ಪ ಅಂದುಲ್ಲೇರು. ಅಂಚಪುರ ಅನ್ಯಾಯ ಮಲ್ತೊಂದುಂಡು. ಭಯ ಭಕ್ತಿ ಪಂಪನ ಭೂಲೋಕಡು ಇಪ್ಪಡು ದೇವರನ್ನ ಪೂಜೆ ಪುರಸ್ಕಾರದ ಮಲ್ಪಡು ಒಂದು ಇತ್ತು. ಆಂಡ ಪೂಜೆ ಪುರಸ್ಕಾರ ಮಲ್ಪೇರು, ಭಕ್ತಿನ ಪೂಜೆ ಪುರಸ್ಕಾರ ಮಲ್ಪನತ್ತು ಆಡಂಬರಗು ಬೋಡಾದ ಪೂಜೆ ಪುರಸ್ಕಾರ. ಭಕ್ತಿಗತ್ತು ಭಕ್ತಿದ ಬದಲಿಗೆ ಆಡಂಬರ ಪಣವುದ ಶಕ್ತಿ ಅಂದು ತಪ್ಪತ ಉನೇನ್ ಮಂತ ತೂದಾನಗ ಮನಸ್ಸು ಬಾರಿ ಬೇಜಾರಾಂಡು. ಈ ವಿಚಾರನು ಎರಡನೇ ಪನ್ಕ ಬಂಡ ಈ ಸತ್ಯಲೋಕ ಬತ್ತೆ ದೇವರೇ. ಬೇತಾಯ್ತು ತಾನೆಲ್ಲ ನಿನ್ನ ಒಂಜಿ ಆಲೋಚನೆ అని ಎಂಚ ಸರಿ ಮಲ್ಪನ ಯೋಚನೆ ಉಂಡ ದೇವರೇ. ಜನಕ ನಿನಗದಗೆ ಚಿಂತೆಯು ಹೊಣೆಯ ಬರಗವ ಮೀರಲಾಪುದೆಯೇ ಜನಕ. ತನುಮತದಿ ಬರೆ ಪುಣ್ಯಗೈಯಲು ತನುಮತದಿ ಬರೆ ಪುಣ್ಯಗೈಯಲು ಹಣೆಯುಳಿನ್ನು ಜನಕ ನಿನಗೆ ಚಿತ್ತಿಯು ಹಣೆಯ ಬರ್ಗವ ಮೀರಲಾಪುದೆ ತನುಮತದಿ ಬರೆ ಪುಣ್ಯಗೈಯಲು ಹಣೆಯುಳಿನ್ನು ಯೋಚನೆ ಚಿತ್ತೆ ಮಲ್ಪರ ಕಾರಣ ಒಂಜಿ ಲೆಕ್ಕಡಿ ಈರೇ ಬನ್ನಲ ತಪ್ಪ ಬಂದು ಅಪ್ಪ ಇತು ಪೂರ ಅನಾಹುತ ಕಾರಣ ಈರೆ ದಯ ಗೊತ್ತುಂದಿ ದಿನ ಒಂಜೆಗೆ 84 ಲಕ್ಷ ಜೀವರಾಶಿನ ಸೃಷ್ಟಿ ಮಲ್ಪುನಾರಿ ಸೃಷ್ಟಿ ಮಲ್ಪನಾಗ ಆ ಜೀವರಾಶಿನ ಹಣೆ ಬರಹನ ಬರೆಪುನಾರಿ ಈರ ಅವೇ ಪ್ರಕಾರ ಭೂಮಿಯ ಜೀವಿಲ ಬದುಕೊಡಾಕಲ ಕರ್ತವ್ಯ ಅದು ಸರಿ ಸರಿ ಈರ್ನ ಬರಹವನ್ನು ಮೀರಿಯರೆ ಏರ್ಲ ಸಾಧ್ಯ ಅತ್ತಿ ಅಪಗಂಡ ಈರು ಹಣೆ ಬರಹನು ಬರೀನಗನೆ I ಪುಣ್ಯದ ಕೆಲಸ ಮಲ್ಪಾಡನ್ನು ಬರೆದಂಡ ಇಂಚ ಮತ ಅನ್ಯಾಯ ಆರ ಇತ್ತುನ ಪನ್ನೆಗೆ ಎಡ್ಡೆ ಯೋಚನೆ ತತ್ತಿನಾರೆ ಈರೆ ಆಂಡಲ ಯಾನು ಪಣ್ಪಣ ಇತ್ತಿ ನನ್ನ ತಮಗೆ ಉವಿಂಜ ಜೀವರಾಶಿ ನೀರು ಸೃಷ್ಟಿ ಮಲ್ಪನಗ I ಪುಣ್ಯದ ಕಾರ್ಯ ಮಲ್ಪಾಡು ಬಣದು ಬರೆಯಿಲ್ಲ ಅಂಡ ಇಂಚ ಅನ್ಯಾಯ ಧರ್ಮ ನಡಪರ ಸಾಧ್ಯ ಅತ್ತಿ ಎಡ್ಡೆ ಚಿಂತನೆ ಆತೇರ್ನ ಹಣೆಟ್ಲ ಈ ಎಡ್ಡೆ ಬೇಲೆನೇ ಮಲ್ಪುಲ ಎಡ್ಡೆ ಸಾದಿಡೇ ಪೋಲ ಧರ್ಮನು ಮೀರೋಡ್ತಿಂದಿ ಆನ ಬರೆವುಲಿ ಬರೆಂಡಾಕ್ಲ ಅಂಚನೆ ಪೋಪೇರು ಯೋಚನೆ ಬಾರಿ ಎಡ್ಡೆ ಅಂದ್ರೆ ಅನುಷ್ಠಾನ ಎಂಚಂದ ಯೋಚನೆ ಮಲ್ಪೊಡ್ಚ ಇನ್ನ ಸಲಹೆ ಸ್ವೀಕಾರ ಯೋಗ್ಯವಾಯಿನಂಚಿನ ಸಲಹೆ ಅಂದ್ರೆ ಚಿಂತನೆ ಮಲ್ಪೊಡ ಕರ್ಮ ಕರ್ಮವ ಕೂಡಿಸಿ ಬಾಗಿಸಿ ಕರ್ಮ ಕರ್ಮವ ಕೂಡಿಸಿ ಬಾಗಿಸಿ ಕರ್ಮವ ಗುಣಿಸುತ್ತಲೇ ಧರ್ಮದೊಳೆಲ್ಲವ ಬರುವೆನ ತಪ್ಪಿದೆ ಧರ್ಮದೊಳೆಲ್ಲವ ಬರುವೆನ ತಪ್ಪಿದೆ ಮಮ್ಮವ ಅರಿಯೇ ನಿಂದು ಧರ್ಮ ಧರ್ಮದೊಳೆಲ್ಲವ ಬರುವನ ತಪ್ಪಿದೆ ಮರ್ಮವ ಅರಿಯೇ ನಿಂದು ಕರ್ಮ ಕರ್ಮವ ಕೂಡಿಸಿ ಬಾಧಿಸಿ ಕರ್ಮವ ಗುಣಿಸುತ್ತಲೇ ಈ ಯೋಚನೆ ಪ್ರಪಂಚ ಮಾತ ಎಡ್ಡೆಡಿಪೋಡು ಭಕ್ತಮಾನ್ಯರ್ನಕ್ಲು ಜನಮಾನ್ಯರ್ನಕ್ಲು ಪೊರ್ಲುಡಿಪೋಡು ಪಂಚಿನ ಭಾವನೆ ಏರೆಗೆ ಬರ್ಕೊಂಡು ಪಂಡ ಅಪ್ಪೆ ಉಡಲ್ದಕ್ಲೆಗೆ ಮಾತ್ರ ನಾವು ಅಪ್ಪೆ ಉಡಲ್ ಪ್ರಪಂಚದ ಮಾತೆಲ್ಲ ಎಡ್ಡೆಡೆ ಉಪ್ಪೋಡು ಒಂದು ಬಯಕುನೆ ಈ ಅಂಡ ಎಂಕ್ಲ ಐನುಪುರ ಪಂಡಿಲೆಕ್ಕೊನೆ ಆತನ ಈ ಆవుడు పండ్ಲೆಕ್ಕೊನೆ ಸೀ ನೇರವಾದ ಪೋದು ಬರೆಯಾರ ಆಪುಜಿ ದಯಪಂಡ ಎಂಕ್ಲೆಗೆ ಒಂಜಿ ಕಟ್ಟಾಜ್ಞೆ ಅಂದಿಪ್ಪುಂಡು ಒಂಜಿ ಶಿಸ್ತು ನಿಯಮ ಅಂದಿಪ್ಪುಂಡು ಅವನ ಎಂಕ್ಲೆಗೆ ಮೀರ ಸಾಧ್ಯಜ್ಜಿ ಎಂಚ ಪಂಡಂದ ಪೋಯಿನ ಜನ್ಮಡು ಅಕ್ಲು ಎಂಚಿನ ಮಾತ ಮಲ್ತುಪ್ಪೇರ ಆ ಪಾಪ ಪುಣ್ಯದ ಲವಲೇಶೋಲ ಅಕ್ಲನ ಹಣಕ್ಕೆ ಬರೆಯುಂಡ ಅವು ಜಡ ಸ್ವರೂಪ ಪೊಡಿಪುನಾಗ ಎಂಚ ಮಾತ ಇಪ್ಪುಂಡು ಎಂಕ್ಲ ಶೋಧನೆ ಮಲ್ಪುವ ಶೋಧನೆ ಮಲ್ತನೇದು ಬುಕ್ಕ ಪಾಪ ಕರ್ಮ ಪುಣ್ಯ ಅಯ್ನ ಪೂರ ಒಟ್ಟು ಮಲ್ತದು ಅಯ್ನ ಪಾಪ ಪುಣ್ಯ ಕೂಡಿ ಸಭಾ ಬತ್ನೆರ್ದ ಬುಕ್ಕ ಒಟ್ಟು ಆಯ್ತಾ ಏತ ಆಯ್ತಾ ಸುರುತ ಹಂಕೆ ಅವೆರ್ದ ಇನ್ನು ಬಾಗಿ ಸಭಾ ಬತ್ತಿನ ಪ್ರತಿಯೊಂದು ಪಾಪರ್ದು ಪುಣ್ಯರ್ದು ಗುಣಿಸದ ಅನಾಗ ಉತ್ತರ ಏತು ಬರಪುಂಡ ಆಯ್ತು ಪುಣ್ಯ ಏತು ಪಾಪ ಏತು ಅಂತ ಪಾಲು ಮಲ್ತದ ಅಂಚನೆ ಅಕಲ್ನ ಹಣಿಟ್ಟು ಬರಪುನ ಅಂಚಿನ ಕರ್ತವ್ಯ ಅವು ಬ್ರಹ್ಮದೇವನ ಅಂಡ ಈ ಪಂಡದ ಅನಾಗ ನೆತ್ತ ಉಲೈಡೇ ದಾನೆಲ್ಲ ಬದಲಾವಣೆ ಮಲ್ತದ ಬದಲಾವಣೆ ಜನಕ್ಕಳು ಎಡ್ಡೆ ಪೇರುಂದಾಂಡ ಆಯ್ತಾ ಬಗ್ಗೆ ಅನು ಚಿಂತನೆ ನೆಕ್ಕ ಕೆಲವು ಯೋಗ ಮಾರ್ಗಗಳು ಒಂದಿಪ್ಪ ಭಕ್ತಿ ಯೋಗ ಜ್ಞಾನ ಯೋಗ ಜ್ಞಾನ ವಿಜ್ಞಾನ ಯೋಗ ಬೇತೆ ಬೇತೆ ರೀತ ಮತ್ತ ಯೋಗ ಮಾರ್ಗಗಳು ಇಪ್ಪ ಅಪ್ಪ ಜನಕ್ಕಳು ಭಕ್ತಿ ಮಾರ್ಗೋಡು ಎಂಚ ಪೋಡು ಜ್ಞಾನ ಯೋಗಡು ಎಂಚ ಪೋಡು ಜ್ಞಾನ ವಿಜ್ಞಾನೋಡು ಎಂಚ ಪೋಡು ಪ್ರಪಂಚ ಎಡ್ಡೆ ಇಪ್ಪರ ಸಾಧ್ಯ ಉಂಡು ಪನ್ಪೇನು ಚಿಂತನೆ ಮಲ್ತದ ನನ್ನ ಮೇಲ್ ಮೆತ್ತಗ ಅಕಲ ಹಣಿಟ್ಟಿ ಅನ್ನ ಬರೆಪೆ ಆಂಡ ಭಕ್ತಿ ಮಾರ್ಗನು ಅನುಷ್ಠಾನ ಮಲ್ಪೋಡುಂದಾಂಡ ಅತ್ನಂದ ಜ್ಞಾನ ವಿಜ್ಞಾನ ಮಾರ್ಗನು ಅನುಷ್ಠಾನ ಮಲ್ಪೋಡುಂದಾಂಡ ಜ್ಞಾನ ಯೋಗಡು ಜನಕುಲು ಮಾತೆಲ್ಲ ಬದುಕೋಡುಂದಾಂಡ ಯಾನ್ ಒರಿಯೇ ಬರೆಂಡ ಯಾವುಜಿ ನಿನ್ನ ಸಹಕಾರ ಬೋಡಾಪುಂಡು ಎನ್ನ ಸಹಕಾರ ಬೋಡಿ ಐಕ್ಯ ಬೋಡದು ಈ ಪ್ರಪಂಚಡು ಭೂಲೋಕಗೂ ಪೋದು ಭೂಲೋಕದ ಜನಕುಲಿಗೆ ಮಾತ್ರ ಈ ತತ್ವನು ಸಿದ್ಧಾಂತನು ಅವಲವಲು ಅವಲವಲು ಅಕ್ಲಿಗೆ ಪಣ್ಣೊಂದು ಬತ್ತನುಂದಾಂಡ ಅಕ್ಕಲ ಮನ ಅಕ್ಕಲ ಮನಸ್ಸು ಪರಿವರ್ತನೆ ಒಂದು ಪೋಪುಂಡು ಅಪ್ಪಾಗ ಯಾನು ಒವೇನು ಬರೆದು ಪಾಡ್ದೇನ ಅವು ಸುಪ್ತವಾದ ನಾವು ವ್ಯಕ್ತವಾದ ಪ್ರಪಂಚದ ಬದುಕೇರು ಇತ್ತಂದ್ರ ಜನ ಕುಲು ಪೊರ್ಲು ಸತ್ಯ ಅಂಚಾದೆ ಎನ್ನ ಮುತ್ತುದ ಕೆಲಸಗು ನಿನ್ನ ಸಕಾಯ ಬೋಡು ಒಂದು ನಡೆಯಾನ ಖಂಡಿತ ಉಂಟು ಮಲ್ಪೋತ ಸರಿ ಅಂಚನ ಈ ಭೂಲೋಕನು ಸೇರೋಲ್ನ ಭೂಲೋಕನು ಸೇರಿದ ಬುಕ್ಕ ಯಾನು ಒವೇನು ಮಲ್ಪಡ ಐದು ಮಲ್ತಂದು ಪೋಪೆ ಎಂತ ಸಹಕಾರಿಯಾದ ಈ ತೊಲ್ನ ನಿನ್ನ ಕೆಲಸಕ್ಕೂ ಶುಭ ಆವಡಿ. ಜಯ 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 ಜಯ. ಪಡುಮಲೆ ಬೀಡೋಳು ದಿಸಿದ ಬಿರುಬರು ನಾವೋ ಹೋರಾಡಿ ಮಡಿದೆವು ನೀತಿಗಾಗಿಯೇ ಹೋರಾಡಿ ನಾವು ಹೋರಾಡಿ ನುಡಿದೆವು ನೀತಿಗಾಗಿಯೇ. ಸ್ವಾಮಿ ನಾಗಬೊಮ್ಮರೆ ಹಿರೇ ರಕ್ಷಣೆ ಮಲ್ಪುಳೆ ಸ್ವಾಮಿ ಮೆಗ್ಯ ಚೆನ್ನಯ್ಯ ಅಣ್ಣ ಕೋಟಿ ತುಳುವನಾಡುದ ಪುಣ್ಯ ಮಣ್ಣಡು ಅಮರ ಬೊಳ್ಳಿಲು ಇಂಚ ಊರುದಗುಲು ಮಾತಾ ಪುಗರೊಂದಿಲ್ಲ ಅವಕ್ಕೆ ಕಾರಣವಾಯಿನಿ ನಮ್ಮ ಮಲ್ತನ ಚಿತ್ತನ ಬೇಲೆ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಡು ಕೋಟಿ ಚೆನ್ನಯ್ಯರ ನಡತಂದುಲ್ಲೇರಿ ಅಪ್ಪೆ ದೇವೈತಿನ ಪುಣ್ಯ ಗರ್ಭೋಡು ಚಿತ್ತದು ಈ ಲೋಕದ ಬಲ್ಪುರು ತೂಪುನ ಚಿತ್ತನ ಸೌಭಾಗ್ಯ ನಮ್ಮ ಪಾಲಿಗೆ ಮಲ್ಲ ಯೋಗ ನಮ್ಮ ಪಾಲಿಗೆ ಅಂದತ್ತ ಅಂಡ ಊರುದಗಲೆಗ ಬತ್ತನ ಚಿತ್ತನ ಕಾಯಕ ಕಾಯಲಕ ಸಲೆಗೆ ಮರ್ದು ಕೊರೊಂದು ಅವೇತೋ ಅನಾಥ ಚೌಕಳಿಗೆ ಅಪ್ಪನ ಜಾಗಡೆ ಉಂತದಾಗಲಿಗೆ ಆಶ್ರಯನ ಕೊಡ್ದು ಪೇರನುಪ್ಪು ಕೊಡ್ದು ತಾಂಕಿನ ಚಿತ್ತಿನ ನಮ್ಮ ಅಪ್ಪೆ ದೇಯಿ ಬೈದೇತಿ ಅಂಡ ಆರ್ನ ಮಟ್ಟೆಲಿಡು ಜೆತ್ತದು ಅರಿನ ಮಿನಪೇರು ಪರ್ಪಿನ ಚಿತ್ತನ ಸೌಭಾಗ್ಯನ ನಮ್ಮ ಕಲೆವಂಡ ಮೆಗ್ಯ ದೌರ್ಭಾಗ್ಯ ತೋಲಗೆ ನಮ್ಮ ಪೆದ್ದುದು ನಮನ 14 ದಿನಟ್ಟೆ ಅಪ್ಪೆನು ಕಲೆವನ್ಯಗುಲು ನಮ್ಮ ಅಂಡಲ ಅಪ್ಪೆದ ಅಂತಿನ ಜೋಕುಲು ಅನಾಥರಾವರ ಬಲ್ಲಿ ಪಂಪಿನ ಕಾರಣಗೂ ಬೋಡಾದು ಪಡುಮಲೆತ್ತ ಅರಸುಲು ಪೆರುಮಾಳ ಬಲ್ಲಾಳ್ರಿ ಬೋಡು ಬೋಡೈನ ಜೋಕುಲಿಗೆ ವಿದ್ಯೆ ಬೋಡು ಪಂಪಿನ ಕಾರಣ ದಾತ್ರ ಮಾಮಣ್ಣ ಚಿತ್ರ ಸಾಯಣ್ಣ ವೈದ್ಯರ ಕೊರ್ಪಿನಂಚಿನ ಮಾತ ಸೌಕರ್ಯ ನಮಕು ಕೊರಿಯರು ತುಲ ಅತ್ತ ಮೆಗ್ಯ ಮಾಮಣ್ಣ ಕಲ್ಪಾದ ಕೊರ್ನ್ಯಾಂಚಿತನ ಮಾತಾ ವಿದ್ಯೆ ಅಲ್ಲ ಶುದ್ಧಡೇ ಕಲ್ತೊಂಡ ಅಂದಣ್ಣ ಐಟ ಸಂತೋಷ ನಮಕ್ ಉಂಡು ಮಾಮಣ್ಯ ಅಂದು ನಾಂಡಲ ಗುರುನ ಜಾಗಡಿ ಆರಣ ನಮ್ಮ ಮುಂತಾದ ಕಲ್ಪ ಕಲ್ತ ಅಂದು ಅಲ್ಪರ್ದು ಕುಡರ ನಮ್ಮ ಪಡಮಲೆಕ್ಕ ಬತ್ತ ಅವಳು ಬೆನರ ನಮ್ಮ ಕರಸುರು ಜಾಗ ಕೊರಿಯರು ಅಂದಣ್ಣ ಆರು ಕೊರ್ನ್ಯಂಚಿತನ ದಾವು ಜಾಗ ಉಂಡ ಐಟ್ ಒಂಜಿ ಚೂರುಲ ಉದಾಸೀನದ ಅಂತೆ ಬೋಡಾಯಿನಂಚಿತ ನಾವು ಬುಲೆನು ಆ ಜಾಗಡು ನಮ್ಮ ದಿತ್ತೊಂದಿತ್ತ ಸತ್ಯ ಅಣ್ಣ ಅಂಡ ದಾದ ಮಲ್ಪುನು ಪನಿಗೆ ನಮ್ಮ ಮಲ್ಪುನಂಚಿತನ ಬೇಲೆ ನಮ್ಮ ಬುಲೆಪುನಂಚಿತನ ಬುಲೆನು ತೋದು ನಂಜಿ ಮಚ್ಚರ ದಿಂಜಿ ನಂಚಿತನ ಮಲ್ಲಯ್ಯ ಬುದ್ಧಿವಂತೆ ನಮ್ಮಡ ಪಗೆನೆ ಸಾಧಿಸವರ ದುಂಬಾಯಿ ಸತ್ಯ ಆ ಪುರ್ತುಡು ಕೋಪ ಬತ್ತನಂಚಿತ್ತನ ಈ ಮಲ್ಲಯ್ಯ ಬುದ್ಧಿವಂತನು ಕರ್ತದು ಕೆರಿಯ ಮೆಗ್ಯ ಮಲ್ಪುನು ಬನ್ನು ಬುದ್ಧಿವಂತರನ್ನು ಕೆರಡು ಬಂದ್ಬಿಡ ನಾವು ಆ ಉದ್ದೇಶ ನಮ್ಮ ಈರ್ವೆರ್ಲ ಈ ಒಂದಿನಗಲತ್ತಿ ಅಂಚಾಂದ ನಾವು ಆವಡಿತ್ತಂಡೆ ದೇವೇರ್ನ ನಿರ್ಣಯ ಅಂಡ ತಪ್ಪೇರಾಪುಂಡ ಪನಿಗೆ ಎರೆನ ಪ್ರಾಣ ದೆಪ್ಪುನಲ ಎರೆಗಳ ಅಧಿಕಾರ ಪನ್ಪಿನ ಇಜ್ಜಿ ದೇವರ ಕೊಡ್ತಿನ ಚಿತ್ರ ಪ್ರಾಣನು ಆರೇ ದೆಪ್ಪಡುತ್ತಾ ಒಂದು ನಮ ಏರು ಪನಿಗೆ ಆಂಡ ಅಹಂಕಾರಡು ಮಂತ್ರಿ ಸ್ಥಾನೋಡು ಇತ್ತಿನ ಚಿತ್ರನ ಆರು ಊರುಗು ಬುದ್ಧಿವಾದ ಪನೋಡು ಇತ್ತಿನಾರು ಆರ್ನ ಪುದರುಗಳ ಆರ್ನ ನಡಪುನಂಚಿನ ನಡವಳಿಕೆಗಳ ಒಂಜಿ ಚೂರುಲ ಹೊಂದಾಣಿಕೆ ಉಂಡದುಲಗೆ ಅತ್ತಮೆಗ್ಯ ಉನೆನದೆರವಿನ ಅರಸುಲು ನಮ್ಮನ ಚಾವಾಡಿಗೆ ಬರ್ರ ಅಂದು ಪಂಡೇರಿ ಆ ಪೊರ್ತುಡು ನಮ್ಮನ ಮಾಮಣ್ಣ ನಮ್ಮನ್ನು ಲೆತ್ತದು ಕೆಬಿಟ್ಟ ಮೂಜಿ ವಿಚಾರಣೆ ಪಂಡೇರಿ ಅಮ್ಮ ನಮ್ಮ ಅಪ್ಪೆರ ಕೇಂಡಿನಂಚಿನ ಪಾತೆರ ಅತ ಚಾವಡಿಗೆ ಪೋಯಿನಂಚಿತನ ನಮ್ಮ ಕೌಲು ನ್ಯಾಯ ದಿಕ್ಕಣಾಪನಿಗೆ ಅನ್ಯಾಯನೇ ಅದು ಪೋಂಡು ಸತ್ಯದ ಚಾವಡಿಡು ಸತ್ಯಗ ಏಪ ಬಿಲೆ ಇಜ್ಜ ಅವಳು ನಮ್ಮನ ಉಂತರ ಬಲ್ಲಿ ಕೋಟಿ ಜನರು ಯಾಪಲ ಉಂತು ನಕಲತ್ತು ನುಡಿನು ಕೊರಿಯ ಗಡಿಪಾಡ್ಯ ಅಲ್ಪರ್ದು ಜತ್ತ ಬತ್ತ ಅಂದಣ್ಣ ಅಂಚ ತುಂಬು ಬರ್ನಾಗ ಅವೇತೋ ಘಟನೆ ನಮ್ಮನ ಜೀವನ ನಡತ ಪೋಂಡಿಯ ಅಂದಣ್ಣ ಅತ ದುಂಬು ದುಂಬು ಬರೊಂದು ಇಪ್ಪುನಗನೆ ನಾಗಬೊಮ್ಮೆರನ ಸಾನ್ನಿಧ್ಯಗೂ ಪೋಯ ಅಪ್ಪೆ ಬಂಡಿನ ಚಿತ್ತಿನ ಪರಕ್ಕೆ ಬಾಕಿ ಉಂಡು ಜೋಕ್ಲೆ ಅತ್ತೇ ಮುಂದೆ ನಿಕ್ಲು ಸಂದಾಯತ್ತ ಮಲ್ಪೊಡು ನಾಂಡ ಗಂಗೆ ಸುದೆಟ್ಟು ಮೀದು ಬರೋಡು ನಿಕ್ಲು ಅಡೆಗೆ ಪೋಯ ಶುದ್ಧ ಆದ ಬತ್ತ ನಾಗಬೊಮ್ಮೆರನ ಸುಗಿತೊಂಡ ಅಲ್ಪರ್ದ ಪಿದಡ್ದು ನಮ್ಮ ಪೋಯಿನಿ ಭಾವನಡೆಗೆ ಅಂದು ಅವಳು ಅಕ್ಕಲಾ ತಿಕ್ಕೇರಿ ಅಕ್ಕ ಬಾವರ ನಡುಟು ಅವೇತೋ ದಿನ ನಮ್ಮ ಕಲೆಯ ಅತ ಅಲ್ಪರ್ದು ತುಂಬು ಪೋನಗ ನಮ್ಮನ ಜೀವನ ನಡತೆ ನಚ್ಚಿದ ಘಟನೆ ಅಂಡಲಂದಾದ ಕೆಮಲೆಯ ಕುಲದೈವನಾಗ ಬ್ರಹ್ಮದೇವರ ಸನ್ನಿಧಿಗೆ ನಡೆದೋಯೋ ನಾಗ ಬ್ರಹ್ಮದೇವರ ನಡೆದು ಮಗ ಬ್ರಹ್ಮ ದೇವರ ಸನ್ನಿಧಿಗೆ ನಡೆದು ಮೇಘಲೋಕವನ್ನು ತರಿಸಿ ಬಲು ಬೇಗ ತಾರ ಮಂಡಲವನು ಮೇಘಲೋಕವ ಉತ್ತರಿಸಿ ಬಲು ಬೇಗ ತಾರಯ ಮಂಡಲವನು ಉಳಿದೀಗ ಬ್ರಹ್ಮನ ಅರಸಿ ಬಾಂಧವ ಹೋಗಬೇಕವ. ಕೆಮ್ಮಲೆಯ ಕುಲದೈವನಾಗ ಬ್ರಹ್ಮದೇವರ ಸನ್ನಿಧಿಗೆ ನಡೆದು ಚೆನ್ನಯ್ಯ ನಾಗಬ್ರಹ್ಮರನ ಗುಡಿಗೆ ಬೋದು ಅಂದೆ ಜೆತ್ತಿನಂಚಿನ ಪೊರ್ತುಡು ಕಟ್ಟಿನಂಚಿನ ಕಣ ಪಣ್ಣಿನಂಚಿನ ಪಾತೆರ ಅಪ್ಪೆನ ಪರಕ್ಕೆ ಪೂರ ಸಂದಾಯತ ಮಲ್ತ ಅಂದೆ ಆ ಪೊರ್ತುಡು ಆರು ನಮಕೊಂಜಿ ಪಾತೆರನು ಪಂಡೇರಿ ಜೋಕ್ಲೆ ನಿಕ್ಲು ನನದುಂಬಗು ಎನ್ನ ಸನ್ನಿಧಿಗೆ ಬರುಡು ನನದುಂಬು ನಿಕ್ಲರ್ದು ಅವೇತೋ ಬೇಲೆಲ್ಲ ಆಯರ ಉಂಡು ಹಾವು ಅವು ನಮಕ್ ಕೆಬಿಡಿ ಕೇಣಿನಂಚಿನ ಪಾತೆರ ಆಂಡ ಆ ಪೊರ್ತುಡು ಐರ್ದು ದುಂಬು ಬತ್ತಿ ನಗಲು ನಮ್ಮ ಹಾನಿದ ದಿನ ನಡೆದಿನಂಚಿನ ಲಡೈದ ಕಲಟ್ಟಿ ಅಣ್ಣ ಮರೆಟು ಉಂತದು ನಿಕ್ಕು ಪಗರಿ ಬುಡ್ನಾರೆ ಅಂದು ತೇರ್ಲ ಅತ್ತಿ ಅಮ್ಮೆರ್ಲ ಜಾಗೇಡು ಉಂತದು ನಮಕ್ ಸ್ಥಾನಮಾನ ಬನ್ಪಿನ ಕೊರ್ದು ನಮ್ಮನ್ನು ನಾಲ್ ಜನಕ್ಕೆ ತೊಜಪಾಯಿ ನಂಚಿನ ನಮ್ಮ ಬಲ್ಲಾಳ್ರಿ ಪೆರುಮಲ ಬಲ್ಲಾಳ್ರು ಅತ್ತ ಅಂದು ಇಂಚ ಮಲ್ಪೇರಿಂದ ಕಣ್ಣ ಮನಸ್ಸುಡ್ಲ ಏರ್ಲ ಎಣ್ಣಿದ ನಗಲುಪ್ಪ ಅಂದೆ ಅತ್ತ ಆಂಡ ಇಂಚದಾಯ ಮಲ್ತೇರೆ ಪನ್ಪಿನೇನೆ ಒಂಜಿ ಪ್ರಶ್ನೆ ಅದು ಒರಿಂಡು ಬೆದ್ದಿ ಅಪ್ಪೆನೆ ವಿಷ ಕೊರ್ಲ ಕಾಂಡ ನಮನ ಜೀವನಡು ಅತ್ತ ಅಂದು ಅಂಚ ನಾಂಡ ಆ ಪೊರ್ತುಗು ಪಗರಿ ಬುಡ್ ಪಗರಿ ಬುಡ್ನ ತಾಗಿನಂಚಿನ ಈ ನಿನ್ನ ಪ್ರಾಣನು ಕಳೆವಂಡ ಅಂದು ಅಣ್ಣ ನಿನ್ನ ಪ್ರಾಣನ್ನು ಕಳೆವಂಡಂಚಿನ ಪೊರ್ತುಡು ಈ ಚೆನ್ನೈ ಅವಳು ಉಪ್ಪೇರ ಸಾಧ್ಯ ಉಂಡ ಬನ್ನಿಗೆ ಇಜ್ಜಿ ಖಂಡಿತ ಸಾಧ್ಯ ಇಜ್ಜಿ ದೇಹವನ್ನು ಬಿಡುದು ನಿರಳಿಜ್ಜಿಗೆ ಅಂಚನೆ ನಿನ್ನನ್ನು ಬಿಡುದು ಈ ಚೆನ್ನೈ ಇಜ್ಜೆ ಪನ್ಪುನಂಚಿನ ಉದ್ದೇಶಡು ಅವಳೇ ಇತ್ತಿನಂಚಿನ ದಂಬೆ ಕಲ್ಲಗೆ ಎನ್ನ ತರೆಲ್ಲ ಹಾಕದೆ ಯಾನ ಪ್ರಾಣ ತ್ಯಾಗ ಮಲ್ತಿನ ಅಣ್ಣ ಅಲ್ತಿರ್ದು ಬೊಕ್ಕ ಬತ್ತಿ ನಗಲು ನಮ್ಮ ಅಂದು ಕಾಯನು ಬಿಡುದು ಮಾಯನು ಸೇರುಂಡ ಅಣ್ಣ ನಮ್ಮ ಬತ್ತಿನಿ ಓಡೆಗೆ ಬನ್ನಿಗೆ ದೇವರ ಕೊಡ್ತಾರಂಚಿದ್ರ ಪಾತೆರ ಸತ್ಯಲೋಕಕ್ಕೂ ಸೇರೋ ಸತ್ಯಲೋಕವೋಲುಂಡು ಸತ್ಯಲೋಕಡು ಬ್ರಹ್ಮದೇವರ ನಾಗಬ್ರಹ್ಮದೇವರನ್ನು ತೂವೋಡು ಪನ್ಪಿನ ಒಂಜೇ ಒಂಜಿ ಉದ್ದೇಶ ನಮ್ಮ ಡೊಪ್ಪುಂಡು ಅಂಚಂದನ್ನ ನಮ್ಮ ಮೂಲೆ ಉಂತು ನತ್ತನ್ನ ದೇವರು ಓಲು ತಿಕ್ವೇರು ಪನ್ಪಿನಂಚನೆ ಆ ಸಾಧಿನ ನಾಡೊಂದು ನಮ್ಮ ತುಂಬು 6 ಕ್ಷೇತ್ರನು ಸೇರೋಣ. ಬುಡಿಯ ಆಯನ ಬುಡ್ದು ಮಾಯನ ಸೇರೋಣ ಹೆಚ್ಚುತ್ತಾರಮ್ಮ ಸತ್ಯಲೋಕನು ಸೇರೋಣ ಮನ್ಪಿನ ಉದ್ದೇಶ ದೀಪೊಂದು ಮಿತ್ತ ಮಿತ್ತ ಬರೋದಿಲ್ಲ ಚಂದ್ರಲೋಕನು ಸೇರೋಂಡ ಅಲ್ಪರ್ದಲ ತುಂಬ ಬತ್ತ ಸೂರ್ಯಮಂಡಲಕ್ಕೆ ಬತ್ತದ ನನ್ನ ದುಂಬಗು ಸತ್ಯಲೋಕ ತೋಜೊಂದಿಜ್ಜಿ ವರ್ಮ ಮಂಡಲ ತಿರುಗದ ಅಂಡಿಯ ಅತ್ತ ಆಂಡಲ ದೇವರನ ಜಾಗೆ ಓಳುಂದು ನಂಗೆ ತಿಕ್ಕೊಂದಿಜ್ಜಿ ಅಂಚ ಪಂದು ನಿರಾಶೆ ಪುನಬರ್ಚಿ ಸತ್ಯಲೋಕ ನಾಡೊಂದು ಪೋಯಿತು ಪೋಯಿತು. ವಿಧಿಗಳು ಮುಗಿಸಿ ಬರಲ ಚಿತ್ರಗುಪ್ತ ರಕ್ಷಣೆ ಮಲ್ಪುಲೆ ಸ್ವಾಮಿ, ರಕ್ಷಣೆ ಮಲ್ಪುಲೆ. ಧರ್ಮ ಸಾಕ್ಷಿಯಾಗಿ ನಂತಿನ ಸೂರ್ಯದೇವರು ಲೋಕಗೆ ಬಲ್ಪುನೆ ಕೊರ್ಪುನಾರು. ಅಂಚನೆ ವಿಶ್ವಕರ್ಮ ದೇವರನ್ನ ಮಗಳಾಗಿ ನಂತಿನ ಸಂಜಾದೇವಿ ಮುಕುಲ್ನ ಗರ್ಭನೆ ಪಾವನ ಮಲ್ತಿರಕುಲು ಎಂಕುಲು ಮೂಜಿ ಜನ. ಯಮೆ ಯಮುನೆ ವೈವಸ್ವತೆ, ವೈವಸ್ವತೆ ಮನ್ವಂತರವಾದ ಪೋಯೆ, ಯಮುನೆ ನದಿಯಾದ ಬರುತ್ತದ ಪೋಯಲು. ಅಪ್ಪಗ ಯಮನ ಕಜ್ಜದಾದ ಆಲೋಚನೆ ಮಲ್ತೆ ಶ್ರೇಷ್ಠವಾಯಿನ ಧರ್ಮದ ಸಾಧಿನ ಪೋವಡು. ಉದೆಕಾದು ಶಂಕರ ದೇವರನ ತಪಸ್ಸಿಗೂ ಪಡಾದು ಬದರಿಕಾಶ್ರಮನ ಸೇರಂಡೆ 1000 ವರ್ಷ ಮುಟ್ಟ ದೀರ್ಘವಾದ ಸುತಿ ಮಲ್ತೆ ಒಲಿದು ಬಂದರು ಶಂಕರ ದೇವರು. ಬಾಲ ಧರ್ಮನಿಷ್ಠಲ ಕರ್ಮನಿಷ್ಠಲ ಆಯ್ನಂಚಿನ ನಿನ್ನ ತಪಸ್ಸಿಗೆ ಮೆಚ್ಚಿಯೇ ಪಂಡದು ಏರವಾದಲ್ಲ ತಂದು ಬತ್ತೇರು. ಶೈಮಿನಿದ ಅಧಿಕಾರನು ಕೊರಿಯರು ಆತು ಮಾತ್ರತ್ತು ಶೈಮಿನಿಗೆ ಅಧಿಕಾರಿ ಬೋಡು. ಬಾಲೆ ಸೈತನಂತ ಜೀವದ ಬೇತಾಯಿನಂತ ಜೀವನದಲ್ಲಿ ತಂದು ಬರ್ತದೆ. ಆಯ್ತ ಪಾಪ ಪುಣ್ಯದ ವಿಚಾರಣೆ ಮಲ್ಕೊಡು. ಪಾಪ ಮಲ್ತ್ರಾಯಕ ನರಕಲ್ಲ, ಪುಣ್ಯ ಮಲ್ತ್ರಾಯಕ ಸ್ವರ್ಗಲ್ಲ. ಉಂದೇನು ಸರಿಯಾಯಿನ ರೀತಿ ಕೊರಡು ಬಾಲ ಎಂದು ಬಂಡೇರು. ಆಯ್ತಾವರ ಈಟಗ ಮುಟ್ಟ ಒವ್ವೇ ಒಂಜಿ ಕುಂದು ಕೊರತೆ ಇದ್ದಂದೆ ಬಾರಿ ಪೊರ್ಲುಡೆ ಶೈಮಿನಿದ ಅಧಿಕಾರಿಯಾದ ಯಾನ ಮೇರೆ ಒಂದುಲ್ಲೆ ಯಾನ ತೋಜಿನಂಚಿನ ನಾಲು ರೂಪವವ್ವ ಕಣಿಸಿದೆಯನೋ ಪಶ್ಚಿಮ ದಕ್ಷಿಣ ಉತ್ತರ ಒಂದೆಟ್ಟು ಧರ್ಮಾತ್ಮರಾಗ ಧರ್ಮಾತ್ಮೆ ಅದು ಧರ್ಮರಾಯ ಅದು ಧರ್ಮದ ವಿಚಾರಣೆ ಮಲ್ತೊಂದುಲ್ಲೆ. ಕಾಲನೇಮಿ ಕೀನಾಶ ಶೈಮಿನಿದ ಅಧಿಕಾರಿ ಎಂದು ಪಂಡದು ನಾಲು ಕಡಟು ನಾಲು ರೂಪಡು ತೋಜೊಂದುಲ್ಲೆ. ಏ ಫಲದ ಲೆಕ್ಕನೆ ಪುಲ್ಯಕಾಂಡ ಲಕ್ಕದು ಸ್ವಾಮಿನ ಸ್ತುತಿ ಮಲ್ತದು ಒಡ್ಡೋಲಗರು ಸೇರೊಂದೆ ಕೆಲವು ಪ್ರೇತಲದ ವಿಚಾರಣೆ ಆವಡಂಡು ಓಲೆರಿ ಎಂಕ್ಲ ಚಿತ್ರಗುಪ್ತೆ ಚಿತ್ರಗುಪ್ತ ಲಾಲಿ ಸಬೆಯೇ ಕುಸಿಂದಿರಾಯ. ಪರೊಂದು ಬತ್ತಿನತೆ ಗಡಿಬಿಡಿಟ್ಟು ಬತ್ತಿಲಕ ತೋಜುಂಡು ಗಡಿಬಿಡಿಟ್ಟು ಪರೊಂದು ಬೈದೆ ಎಂಚ ಗಡಿಬಿಡಿಟ್ಟು ಪರೊಂದು ಬೈದೆ ಪರೊಂದು ಬೈದೆ ಪರೊಂದು ಬೈದೆ ಇರ್ನ ಲೆಪ್ಪು ಬತ್ತುಂಡು ಪರೊಂದು ಬೈದಿನತ್ತು ಚಿತ್ರಗುಪ್ತೆ ಒಲ್ಲೆ ನೀರು ಲೆತ್ತಿಲಕ ಲೆತ್ತಿ ಕಾಲೋಗ ಬತ್ತಾರತ್ತ ಮುಂಚಿನ ಪಾರ್ದು ಬಲ್ತಂದು ಬತ್ತೆ ಅಂದ ಬತ್ತ ನೀಟಪ್ಪ ಡಬುರಿಯ ಲಕ್ಕೊಲ್ಲೆ ಅಯ್ಯ ನಿಚ್ಚಲ್ದಲಕ ನಮ್ಮ ಕಾರ್ಯಕಲಾಪ ಎಂಚ ನಮ್ಮ ನಿಚ್ಚಲದಪ್ಪನ ನಿಚ್ಚದ ಲೆಕ್ಕಾಚಾರ ಸರಿ ನೀನು ಏರೆಗೆ ಏತುಗೊರ್ರೆ ಏರ್ನೆ ಏತು ಒರಿತೀನಿ ಮಾತ ಲೆಕ್ಕ ಅನ್ಪುನ ಪಾಪ ಪುಣ್ಯ ಅಣ್ಣ ನನ್ನ ಏರು ಎಡ್ಡೆ ಅಂತಿನಕಲ ಏರು ಹಾಳು ಮಲ್ತಿನಕಲ ಯಾನಿರಗೆ ಪಂಪೈತ ಲೆಕ್ಕಾಚಾರ ಇರು ಮಲ್ಪ ಸರಿ ಅತ್ತೆ ಇರಿತ ಲೆಕ್ಕಾಚಾರ ಅವಚ್ಚ ಅವಡು ಸರಿಯಾಯಿನ ರೀತಿದ ಅವಡು ಅಣ್ಣ ಚಿತ್ರಗುಪ್ತರೇ ಸೈಮಿನಿಂದು ಅಂದಿ ನಿದ್ರೆ ದೀಪರ ನಿದ್ರೆ ಅತ್ತಿ ಬಕ ಓದಿನೇನು ಅತ್ ಜತ್ತಿಲಕ ತೋಜುಡು ಪುಟ್ಟ ಉದ್ದೊಂಡತಿ ಹಾ ಹಾ ಸುರುರ್ದು ತೂವೊಂದುಲ್ಲೆ ಏರೇರು ಎಂಚ ಎಂಚ ಸುರುರ್ದು ಒಂಜಿ ಪ್ರೇತೊಂಡು ಅಂದ ವಿಚಾರಣೆ ಉಡು ಸರಿ ಲೆತ್ತೊಂದು ಬರ್ಪದು ಬರಡ ಬರಡ ಉಂಟು ನಾನೇ ಬಂಜಿವೇನೆ ಪುಂಡ ವಾ ವಾ ಮಾತ ಪ್ರೇತ ಅರಸುಲೆ ಬಾರಿ ಬೇಜಾರು ಹಿಡಿತಿಲಕ ತೋಜು ಬೇಜಾರು ಹತ್ತವು ಬುಲಿತು ಒಂದುಂಡು ಅವು ಬುಲಿಪುನ ಹತ್ತವು ಹತ್ತ ನರ್ಗುನು ಬರಿಯಾರ ಇಡಗ ಅಂದೆ ಓಡ್ಚಿದ್ದ ಏರು ಗೊತ್ತಾಂಡೆಂದು ಏರು ಗೊತ್ತಾಯ್ತು ಭೂಲೋಕದೊಂಜಿ ಪೊನ್ನು ಮಗಲಾದ ಪುಟ್ಟಿನ ಸಂಸಾರ ಒಂದು ಹಾ ಹಾ ಪುಷ್ಪವಲ್ಲಿ ಎಂದು ಪುದರು ಎಂಚ ಪುಷ್ಪವಲ್ಲಿ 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 ಎಂದು ಪುದರು ಭೂಲೋಕದೊಂಜಿ ಎಡ್ಡೆ ಇಲ್ಲಡು ಪುಟ್ಟಿನ ಚಿಂದ ಪೊನ್ನು ಕೇಪುಲ್ದ ಕಂಡೆಗೆ ದಿವೇರಂಡು ಎಂಚ ಕೇಪುಲ್ದ ಕಂಡೆಗೆ ಅವು ಎಂಚಿನ ಚಿತ್ರಗುಪ್ತರೇ ನಮ್ಮ ಆಸ್ಥಾನ ಗೊತ್ತದ ಇರುನಲ್ಪ ಒಂಜಿ ಇಂಚಿನವು ಉಷ್ಣಾತನ ಬೊಂಡವರಡನಿಕ್ high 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 ಫಾದರಲ್ಲಿ ಸೊರವಪ್ಪರಲ್ಲಿ ರಾಯರೇ ಚಿತ್ರಗುಪ್ತರೇ ಅಂಚೆ ಈ ಪೊಣ್ಣು ಬಾರಿ ಗೌರವಸ್ಥ ಕುಟುಂಬದ ಪುಟ್ಟಿನ ಚಿಂದ ಪೊಣ್ಣು ವಿದ್ಯಾಭ್ಯಾಸಗೊಂದು ಗುರುಮಟ್ಟಕ್ಕೆ ಪಾಡಿಯರು ಸರಿ ಒಂಜನಂತ ರಡ್ನಂತ ಆಜನ ಏಳ್ನಂತ ಮುಟ್ಟ ದಾಲ ತೊಂದರೆ ಎತ್ತಿಜಿ ಒವ್ವೇ ಸಮಸ್ಯೆ ಇದ್ಯಾ ಓದದಂಚಿಯೇ ಜ್ಞಾನ ಎತ್ತಿನಿ ಸರಿ ಏಳನೇ ಹಂತೋಗಿ ಎತ್ತನಾಗ ಈ ಸಾಪಾಟಿಲು ಮಾತೊಪ್ಪಿರತಿ ಒಟ್ಟಿಗೆ ಕಲ್ಪನಾ ಕಲ್ಪಾರ್ತಿನ ಕುಲು ಮಾತ ಸರಿ ಆನು ಲೆಡವಂತೆ ಎಚ್ಚ ಫಾತೆರೆ ಸುರುಮಂತ ಆನು ಜೋಕುಲೆಡ ಭಾರಿ ಪಾತೆರೊಂದಿತ್ತಲ್ಲ ಅಂಚ ಎನ್ ಏಳನೇ ಅಂತ ಆಯ್ ಬೊಕ್ಕ ಸರಿ ಎನ್ಮನೆ ಹಂತಗು ಬನಗೈತ ಸಂಖ್ಯೆ ಹೆಚ್ಚಾಂಡು ಪಾತೆರುಡೈತ ಸಂಖ್ಯೆ ಅಧಿಕವಾಂಡು ಒರ್ಮನೆ ಹಂತಗು ಅನಗ ಮಿತಿ ಮೀರ್ದು ಬೋಂಡು ಪತ್ತನೆ ಹಂತಗು ಪೋನಗ ಮೋಲು ಕಲ್ಪನೆರ್ದ ಹೆಚ್ಚ ಆನುಲೆಡ ಪಾತೆರ್ನ ವಿಚಾರದಂಚೇ ಜ್ಞಾನ ಕೊರಿಯಲ್ಲ ಇಲ್ಲದಕ್ಲೆಗೆ ಈ ವಿಚಾರ ಗೊತ್ತಾಂಡು ನನ್ನ ದುಂಬು ಕಲ್ಪೆರ ಪೋಂಡ ಬಾರಿ ಭಂಗ ಉಂಡು ಒಂದು ಮದಿಮೆ ಮಂತು ಬುಡಿಯರು ಸರಿ ಒಂಜಿ ಬಾರಿ ಪೊರ್ಲುದ ಹುಡುಗಾನು ತೂದು ಬಾರಿ ಕ್ರಮತ ಎನ್ನಲಕ ಒಂಜಿ ಕ್ರಮತ ಹಾಣನು ತೂದು ಅದಕ್ಕೆ ಮದುವೆ ಮಂತು ಕೊರಿಯರು ಮದುವೆ ಮಂತು ಕೊರ್ನ ದಾದಮನ್ ಪುಡ್ರಾಯರೆ ದುಂಬಿತ್ತಿನ ಬುದ್ಧಿಲಿನ ಮಾತು ಬಿಡ್ದು ಒಂಜಿ ಸದ್ಗ್ರಹಣಿಯಾದ ಬದು ಕೊಡತ್ತೆ ಸತ್ಯನೇ ಇಜ್ಜಿ ಮೂಲವೇನು ಸುಳ್ಳು ಮಂತು ತೋಜೈನಾಲು ಗೃಹಿಣಿಯಾಯಿನಾಲು ಸುಳ್ಳಾದ ಭಯಲ ಅನ್ನಪ್ಪ ಬಲು ಮಲ್ತರ ಅನ್ಯಾಯದಾದ ಚಿತ್ರಗುಪ್ತರೇ ಕಣ್ಣಣಿ ಪನ್ಪುನಾಯೆ ತನ್ನ ಬಂಜಿದ ಪಡಿಕು ಬೋಡಾದ ಬೆನಿಯರ ಪೋಪುನ ಪೊರ್ತು ಆ ಪೆಕಿ ಈ ಪೆಕಿ ಎಕ್ಕಲೆರ್ರೆ ಸುರು ಮಂತಲು ಮಲ್ಪುನ ಮಲ್ತದು ಚಿತ್ರಗುಪ್ತರೇ ಒಂದು ಬಂಜಿ ಬೇನದ ಸಮಸ್ಯೆ ಬಂಜಿ ಬೇನತ್ತಿ ಅತ್ತೆ ಒಂದು ಉಡಲ್ ಇಡೀ ಬೇನಲ್ಲ ಉರಿ ಉರಿಲಕ್ಕುನು ಅಂಚಾಂಡೆ ಇಲ್ಲದಕ್ಲೆಗೆ ಕಂಡನಿಗೆ ಮಾತು ಈ ಸಂಗತಿ ಗೊತ್ತಾಂಡು ಬುದ್ಧಿವಾದ ಬಂಡೇರಿ ಸರಿ ಆಂಡಲಕ್ಕೇನು ಜಲ ವಿಪರೀತ ಆದೊಂದು ಕಂಡನಿಗೆ ಮಂಡೆ ಬೆಚ್ಚ ಸುರು ಆಂಡು ಮಂಡೆ ಬೆಚ್ಚಡ ಸೈತೇ ಪೋಯಿ ಕರೆ ಬೆಚ್ಚಾದ ಸೈತೆ ಆಯೆ ಸೈತಿ ಬಕ್ಕಂಡಲ ಸುಧರೊಚ್ಚರಾಯರೆ ಸುಧರೊಡ್ತದೆ ಇಜ್ಜಿ ಆತ್ನೆಟ ಗುಟ್ಟುಡು ಮಂತಿತ್ತಿನ ವ್ಯವಹಾರ ಮಾತ ಮಾತಿಲ್ಲ ಎದುರು ಮಲ್ಪೆರ ಸುರು ಮಂತರು ಬಹಿರಂಗವಾದ ಶಿವ ಶಿವ ಅವು ಏನು ಕುಲಂಗಿನ ಗೊತ್ತು ನನಗೆ ಯಮದೇವರು ಎಂಚ ಯಮದೇವರು ಕುಲಂಗಿ ಚಿತ್ರಗುಪ್ತರೇ ಇದು ನನ್ನ ಮರ್ಯಾದೆ ದೆಪ್ಪುವರ ನಮ್ಮ ಯಮದೇವರು ಯಮದೇವರು ರವರವ ನೆತ್ತ ಅಧಿಪತ್ಯರ್ ರೌರವ ರೌರವದ ಅಧಿಪತಿ ಗೊತ್ತುಂಡ ಮರ್ಯಾದೆ ಕೊರು ಹಾಥೇರ್ವಲ್ ಆ ಯಾನಂಚ ಮೂಲು ಇಲ್ಲಡೆ ಅಸಂಖ್ಯಾತ ಜನಕುಲು ಬರಿಯರ ಸುರುವಾಯಿರು ಸರಿ ವ್ಯಾಪಾರದ ರೀತಿ ಪೋಯರ ಸುರು ಮಂತಲು ಬುದ್ಧಿ ಹಾಲಾಂಡು ಜವನೇರು ಸಾಲಾದು ಬರಿಯರ ಸುರು ಆಂಡು ಇಜ್ಜನ್ನ ಸೀಕು ಬತ್ತನು ಶಿವ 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 ಮೂಲು ಮಂತಿನ ಒಂಜ ರಡ್ಡ ಆ ಕಡೆಕ್ ಸೀಕು ಹೆಚ್ಚಾದ ಸಾಹಿತ್ಯದ ಜೀವ ಬರೆದು ಬೋಲ ಸಾಹಿತ್ಯದ ಇತ್ತ ಇರ್ನೆದುರು ಆಸ್ಥಾನ ಅಂತಲ್ಲ ಈ ಸಂಸಾರ ಗಂಚಿನ ಅಂದು ಇರ್ನ ಅಪ್ಪನೇ ಹೊಡಿತೆ ಭೂತನೆಂದುದ ಕೇಳ ತಕ್ಷಣದಿ ನಾವು ಮಾತ್ರ ಸಂಕಡ ಜೀವನಡು ಮಲ್ತಿನವು ಒಂಜಿ ರಡ್ಡು ತಪ್ಪತ್ತಿ ಅಯ್ಯೋ ಲೆಕ್ಕ ಮಲ್ಪೆರೆ ಎಲ್ಲಿಟ್ಟು ಬರೆದು ಬರೆದು ಹೆಂಗೆ ಸಾಕಾತನು ಖಂಡನೆ ಆನುಲ್ಲ ಪುದರಿ ಎತ್ತನು ನೆಟ್ಟು ಪುಣ್ಯಾತ್ಮ ಖಂಡನ ಸಾವು ಕಾರಣ ಆಯ್ನಾಳು ಬಾರಿ ಅಡ್ಡೆ ಜನ ಆತ ಮಾತ್ರ ಅತ್ತಿ ಬಲವಂತನ ವ್ಯವಹಾರ ಒಂಜಿರಡ್ಡ ಅತ್ತಪ್ಪ ಅತ್ತದ ಖಡೆ ಕಾಣಗ ಏತೋ ಮುಗ್ಧ ಜೀವಿಲೇನು ಬಲಿದೆ ತೊಂದರೆ ಹಾ ಹಾ ಸೊಟ್ಟ ಬಲಿ ಬಂತೆ ಮಣ್ ಬಂದ್ರೆ ಮಣ್ ಪೂರ ಮಲ್ತಿದೆ ಮುಳುಕ್ ಹಾಹು ತಪ್ಪು ಗೊತ್ತಾಯಿ ಬೊಕ್ಕಲ ಮಲೆಗೆ ತಿದ್ದೊಂಡ್ರೆ ಅವಕಾಶ ಇತ್ತು ಅವಕಾಶ ಇತ್ತು ಮಾತ ಘಟನೆ ಅದು ಖಂಡನೆ ಸಹಿತದ ಆಲಸಾದಿ ಇತ್ತುನಲ್ಲ ಒರಿಯ ಎಡ್ಡೆ ಪುಡು ಮೊಲೆಗೆ ಸರಿ ಮಲ್ಪಡು ಒಂದು ಬತ್ತಿ ಶೇಖರೇ ಪನ್ಪುನಾಯಿ ಆಯ ಮೊಲೆಗೆ ಸರಿ ಮಲ್ಪರ ಬತ್ತಿನ ಪ್ರಯತ್ನ ಒಂಜಿ ರಡ್ಡತ್ತಿರಾಯರೆ ಆಯಲ್ಲ ಒಂಜಿ ಗಂಗಗ ಗತಿ ಜಲ್ಲಕ ಮಂತು ಬಾಡ್ನ ಪೊಣ್ಣು ಸರಿತ್ನಾನ ಆಯನಲ್ಲ ನಟ ತಿರ್ಗಾಯ ಮಲ್ಲೊಟ್ಟಿಗೆ ಸೇರುಂಡೆ ಗಡಿ ಒಟ್ಟಿಗೆ ಸೇರದು ಆಯ್ಲತ್ತ ಇಜ್ಜನ್ನ ಇತ್ತಿನ ಇಲ್ಲಿ ಬಿಲ್ಲು ಬಿತ್ತಿಲ ಮಾತಾ ಮಾರ್ದು ತಿರ್ಗೊಂದುಲ್ಲಿ ಬಲ ಸಾಹಿತ್ಯದ ಬತ್ತಾಳು ಮಲಗ ಸರಿಯಾದ ಶಿಕ್ಷೆ ಆವಡತ್ತ ಆವಡು ಚಿತ್ರಗುಪ್ತರೇ ಅಂಚಿಂಚಿನ ಶಿಕ್ಷೆ ಅತ್ತ ಮಲಗ ರವ ರವ ಉಂಟದ ಅನ್ನ ವರ್ಮ ಸರ್ತಿ ಮುರ್ಕಾವಡು ವರ್ಮ ಸಲ ವರ್ಮ ಸರ್ತಿ ಮುರ್ಕಾವಡು ದೆಪ್ಪೋಡು ಮುರ್ಕಾವಡು ದೆಪ್ಪೋಡು ಆತ ಮಾತ್ರ ಅತ್ತು ಅವಳ ಯಾರಂದು ಸೂಕರ ಉಂಡತ ಅನ್ನ ಸೂಕರ ಸೂಕರ ಗೊತ್ತ ಪಂಜಿ ಪಂಜಿಲು ಪಂಜಿ ಪಂಜಿನ ಪಂಜಿಲ್ಲ ರಾಶಿಗೆ ಮಳನ ನೂಕಲೆ ಅವಳ ಯಾರಂದು ಕಾಲಪಾಶ ಕಾಲಪಾಶಡು ಮಲನು ಬಂಧಿಸಾದು ಕಾಲಪಾಶಡು ಮಲನು ಕಾಲಪಾಶ ಉಂಡತ ಐಟು ಬಂಧಿಸಾದು ಬಂಧಿಸಾದು ಕೊದಿಪುನ ಎಣ್ಣೆದ ಬಾಂಡಾಗ ಮುರ್ಕಾಳೆ ಮಲನು ಎಣ್ಣೆದ ನೆಕ್ ಎಣ್ಣೆದ ಬಾಂಡಾಗ ಎಣ್ಣೆ ಎಚ್ಚ ಎಚ್ಚ ಫೋಟಲ ಬೇಜಾರಿದ್ದಿ ಇಂಚಿನವು ನನವು ಪೆರಬಲ್ಲಿ ಮುಂಚಿದ ಕೊಡಿನು ಪೂಜಿದಿ ಮುಂಚಿದ ಪೊಡಿನು ಪೂಜೋಡು ಎಣ್ಣೆ ಎಡುಬುಡೋಡು ಎಣ್ಣೆ ಎಡುಬುಡೋಡು ಅಲೆ ಅಲೆ ಮುಂಚಿದ ಪೊಡಿ ಪೂಜಿದ ಎಣ್ಣೆ ಉಡುಪುನಗ ಅವಳ ಬೇಜೇನೆ ಸ್ವರ ದಾನೆ ಮಾರಿ ಸಂತಾನ ಹೈ ಕೊಡಲಗಿದ ಬಲ ಈ ಶೇಖರನ ಸಂಸಾರ ನೊಂಜಿ ಚಿತ್ರಗುಪ್ತರೇ ಎನ್ನೆಡು ಮುರ್ಕಾದ ಬರ್ರೆ ಈತು ಗುರ್ತಾನ ನನ್ನ ನನ್ನ ಒಂಜಿಂಡು ಒಂಜಿ ಉಂಡ ಪುಟ ಸಂಖ್ಯೆ 420 ಆ ಇನ್ನೊಂಜಿ ಬಾರಿ ವಿಶೇಷ ಉಂಡು ಅಂದ ಇನ್ನೇನು ಕಣಪನ ಆಸ್ಥಾನಗು ನೇನು ಕಣಲೆ ಆ ಕಣಪನ ಆಯುಷ್ಯ ಆಯುಷ್ಯ ಮುಗಿದಿದೆ ಚಿತ್ರಗುಪ್ತರೇ ಒಂದು ಆನ ಪೊಣ್ಣ ಒಂದು ಆನ ಕಾರಣ ಉಂಡಿಂಚಾರ ಬೈವಾಡ್ರೆ ಎಂಚ ಒಂದು ಏರಿಂದ ಎನ್ಯಾರು ಏರು ಸ್ವಾಮಿ ಭೂಮಿಡೊಂಜಿ ಕಲಾವಿದೆ ಅದು ಜೀವನ ಮಲ್ತಿನಾಯಿ ಉಂತಲೆ ಸಮಾಧಾನ ಮೇರೆ ಅನ್ ವಿಷಯ ಪನ್ಪೇರ್ನ ಕಲಾವಿದೆ ಎಂದು ಪಂಡ ಸೀದಾ ಸ್ವರ್ಗ ನನ್ನ ವಿಚಾರ ಪನ್ಪ ಅಂದ ನಿಮೆ ಅವರಿಗೆ ಯಕ್ಷಗಾನ ಕಲಾವಿದೆ ಯಕ್ಷಗಾನ ಕಲಾವಿದೆ ಅಣ್ಣ ನಾನು ಯಕ್ಷಗಾನ ಕಲಾವಿದಾಗ ಶರಣು ಸತೀಶೆ ನಿಮೇನ ಪುದರ್ ಸತೀಶೆ ದೈಗೋಳಿ ಸತೀಶೆ ದೈಗೋಳಿ ಇವೇನ ಪುದರ್ ಇವೇನ ಪುದರ್ ಅಪಕ ಬಾರಿ ಎಡ್ಡೆ ಅಂತಿನ ಆತಿಜಿ ನಿಂಕಿ ಮಾಡೆ ಬೆಚ್ಚೊಂಡು ದಾಯಗಿ ಇಂಬೆ ಯಕ್ಷಗಾನಡು ಸೇವನ್ ಪೇ ಒಂಜಿ ಬರಿಕ ದೀಕ ಇಂಬೆ ಈ ಬಣ್ಣದ ವೇಷ ಮಾತ ಬಾಡ್ನೆ ಇಂಬೆ ಕೆಲವು ಪ್ರಸಂಗೋಡು ಇರ್ನ ವೇಷಲು ವರ್ಪುನುರ ಇರ್ನ ವೇಷಲ್ಲ ತಿರ್ತು ಗೊಬ್ಬೊಂದು ನಮ್ಮ ಮಖರ ಮಲ್ಪುಡನ ಅಂದೇ ಈರ್ ಎಂಚೊಲ್ಲ ಇಂಬೆ ದಾದಲ್ಪುಣ ಗೊತ್ತಿಲ್ಲ ಇರೇನೆ ಮೂಕುಗು ಪರ್ತಿದಿ ಒಂದು ಇರ್ನ ವೇಷ ಇಮ್ಮೆನ ಇರ್ನ ಮೂಕುಗು ಪನೊಂದುಲೆತ್ತೆ ಉಂತಿಲೆ ಸತೀಶಣ್ಣ ಅರ್ವಂಡ ಮೂಕುಗು ಪರ್ತಿದಿ ಬೇರೆ ಪೆಟೂರ್ದುನ ಮೂಕುಗು ಇಮ್ಮೆ ಎಮ್ಮೆ ಅಂಚೊಲ್ಲೇರು ಇಂಬೆ ಅಪಗನ ಇಮ್ಮೆನ ಎಂಚಿನ ಇಮ್ಮೆ ಮಂತಿನ ಇರ ಮೂಕುಗು ಮಾತ್ರ ಅತ್ತಿ ರಡ್ಡು ಪುಡೆಕ್ ಪರ್ತಿದ ಉಂಡೆ ದೀದು ಇಮ್ಮೆನ ಎಂಚಿನ ಉಪ್ಪು ಬೊಲ್ಪುನು ಬಾರ್ದಿನ ಸಾಧಿ ತೋಜರ ದಾದೆ ಸತ್ಸನ್ನ ಎಂಕ್ ದಾದನ ಒಂಜಿ ಮಖರದ ವಾಸನೆ ಬರುಂದು ಹೂವೆಂದು ಆತೆ ಅತ್ತಿ ಅತ್ತ ಏತು ಪೊರ್ಲುದ ಈರೊಂಜಿ ಕಿರೀಟದ ಇದು ಮುಲ್ಪ ಮೆರೆಯೊಂದುಲ್ಲಾರಿ ಸೈಮೇನಿಡು ಇಂಬೆ ಈತನಿಯ ತಡಪೆ ಗಟ್ಟೊಂದು ಯಮೆಗೆ ಮೇನ ಯಮನ ತೂತಾನೆ ಅಂದ ಯಮೆ ಇಂಚ ನಿನ್ನ ಮೂಕುಗು ಪರ್ತ್ಯಾವರೆ ಯಮೆಗೆ ಮೂಕುಗು ಬೆಸಾತ್ನೆ ಮೂಕುಡು ನೆತ್ತಿರು ತೂಲಮುಲು ಒಟ್ಟು ನಿಕುಲು ಭೂಮಿಡುಕುಲು ಒಂದು ಒಟ್ಟು ಚಿತ್ರಣ ವರ್ಪುನ ತದಿ ಇರೆಗು ನೀ ಮರ್ಯಾದೆ ಇದ್ದೀರ ಸರಿ ಸೈಮಿನಿದಾಯ ಪೀರ ಪೀರ ಈರು ಸರಿ ಇಟ್ಟಿದೆ ಸೈಮಿನಿಗೆ ಬರ್ಪರ ಬತ್ತಿಯ ಇಂಬೆ ಪೀರಡೊಂದು ಓ ಮೂಜಿ ಸಲ ನಿನ್ನ ಅಮ್ಮಗೆ ಬೊಬ್ಬೆ ಆದ್ನ ಅಂದೆ ಅಲ್ಲಿ ಮೂಜಿ ಸಲ ಬೊಬ್ಬೆ ಆರ್ದು ಇಂಬೆ ಉಲೈ ಪೊಗ್ಗೆರೆ ಮೇನ ಮಕ್ಕಳನ್ನ ಪುಲಿ ಇಂಚಿನಂದು ಭೂಮಿಡಿ ಕೇನ್ನ ಪುಲಿ ಇಜ್ಜರ ಇರೇಗೊಂಜಿ ಮರ್ಯಾದೆ ಇಜ್ಜರ ಸೈಮಿನಿದ ಯಮಧರ್ಮರಾಯನ ಸ್ಥಿತಿ ಓಡೆ ಎತ್ತಂಡೆ ಇನ್ನ ವೇಸೋನಿ ಎಂಚೆಂಚ ಜನಕ್ಲೆಗ್ ತೂಪ ಒಂದು ಮುಕುಲು ಇಂಚಿನೇನು ಇಂಚಿನೇನು ಮತ ಬೇಗ ಕನವಡು ಅಂಡ ಯಕ್ಷಗಾನ ಕಲಾವಿದೆ ಕಲಾವಿದೆ ಅಂತ ಬಂದ್ಬಿಡು ಒಂಜಿ ಗೌರವ ನನ್ನ ಈತೇನಾ ಆತ ಎಂಕ ಒಂಜಿ ಮೂಕುಗು ಪರ್ತಿ ದೀಪ ನಾವು ಬಾರಿ ಎಂಕೊಂಜಿ ಬೇಜಾರ್ ದೇಶ ಬೆಕ್ಕಸದು ಅಕ್ಕ ಅಂಚಬಲ್ಲಿ ಅವು ಬಲ್ಲಿ ಯಮದೇವ್ರು ಏತು ಪೊರ್ಲುಲ್ಲೇರು ಯಮಧರ್ಮನ ಚಿತ್ರಣ ಈರು ತೂಯಿನಾರು ಅಕ್ಕ ಯಾವ ಮೂಲೆ ಜನ ಅತ್ತ ಅವು ಈ ರೀತಿ ಅಪಹಾಸ್ಯ ಮಲ್ಪನಾಗ ಐಕ್ ಸರಿಯಾಯಿನ ಉತ್ತರ ಅವಡು ಶಿಕ್ಷೆ ಅವಡು ಇವಾಗ ಶಿಕ್ಷೆ ಅವಡು ಇಂಬೆ ರಾತ್ರಿ ಆಟ ಸುರಾಪ್ನ ಬಯ್ಯದ ಪೊರ್ತು ವತ್ತದ ಇಂಬೆ ಸೀಂಗಿರಿ ಗಡ್ಡಿ ವತ್ತೊಂದು ಕಂತಾವ್ ನಿಮೇನ ಎಂಚಿನ ದೀಪು ನೀವು ಚಿಟ್ಟಿ ದೀಪುನಿಗೆ ಬಿರು ಚಿತ್ರಗುಪ್ತರೇ ಸತೀಶ್ ದೈಗೋಲಿನ ಅವಸ್ಥೆ ಇನಿ ಮೂಲಿ ಇರ್ತು ಉಂದೆತ್ತ ಬಗ್ಗೆ ಭಾರಿ ವಿಮರ್ಶೆ ಮಲ್ಪಡ ಆಪುಂಡು ಅಂದಂದು ಸೈಮಿನಿದ ರಸನವರಿ ಬಗ್ಗಾರ ಮನ್ಪ ತಮಾಷೆ ಮಲ್ಪ ಎದ್ದಿತ್ತಾಂಡ ಎನ್ನ ಸ್ಥಿತಿ ಓಡಾಗಿ ಎತ್ತಂಡು ಆಕೆ ಇರ್ನ ವೇಷ ವರ್ದ ಆಯ್ ದುಡ್ಡು ಮಲ್ಪುಂಡು ಆಚತ್ತಿ ಪಿರ ಜೋಕ್ಲೆಗ್ಲ ಕಲ್ಪೇರೆ ಓಪೆ ಮಾರೇರೆ ಇಮ್ಮೇನ ಬುದ್ಧಿ ಜೋಕ್ಲೆಗ್ಲ ಬರ್ಪುಜಾ ಇಮ್ಮೇಜಿ ಗುರು ಅದಲು ಪಿರ ಗೊತ್ತುಂಡ ಅಂತ ಪಕ್ಕ ಯಕ್ಷ ಐಟಿ ಬೇನೊಂದುಲೇನಾ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ನಮ ಮಲ್ಪುನಿ ಇಂಬೆ ಒಂಜಿ ಮಲ್ಪುನ ಅವಸ್ಥೆ ಮಾರೇರೆ ದುಡ್ಡುಗೆ ಐಟು ಬೇಜಾರದ್ದಿ ರಟ್ಟು ರಟ್ಟು ಕಡಿಟು ದುಡ್ಡು ಸಿಕ್ಕು ಚಿತ್ರಗುಪ್ತರೇ ಕಾಂಡ ಹತ್ತು ಬೊಬ್ಬೆ ಮಾಡುವೆನಾ ಜೋಕ್ಲೇನು ಕುಲ್ದು ಸೈಯರೆ ಉಡುಪುಜಿ ರಾತ್ರಿ ಹೊತ್ತು ಊರ್ದ ಬೊಬ್ಬೆನೆ ಅಂಡ ಚಿತ್ರಗುಪ್ತರೇ ಬೆಂದದು ತಿನ್ಪುಂಡೇಟು ಬೇಜಾರದ್ದಿ ಸತ್ಯ ಒರಿಯನ ತರೆ ಹಾಕದ ತಿನಿಯರ ಬಲ್ಲಿ ಅಲ್ಲೇ ಕುಡೋರ ಮಾತ್ರೆಗಳ ಗೊತ್ತು ಒಂದು ನಮ್ಮ ಕಲ್ಪಾಯಿನವು ಲೋಕಗು ಆತೆ ಬೆಂದದು ಒಂಜಿ ಬೇರತ್ತಿ ಪತ್ತು ಬೇರಲ್ಲ ಮಲ್ತಿ ತಿನ್ನ ಅವು ಆಯನ ತಾಕತವು ಅತ್ತ ಆಗ ಏತ ಸಾಮರ್ಥ್ಯ ಉಂಡ ನಿಷ್ಠೆವು ಅವು ನಿಷ್ಠೆ ಉರಿಯನ ತರೆ ಹಾಕದ ಬಲ್ಲಿ ಇಂಬಿ ಅಂಚ ಮಲ್ತಿ ಜತ್ತ ಇಜ್ಜಿ ರಾಯರೇ ಯಾನು ಪಾತೆರೋ ಗೀತಿ ವಿಷಯ ಬನ್ನಿ ಸರಿ ಆಂಡ ಯಕ್ಷಗಾನ ರಾತ್ರಿ ನಿದ್ರೆ ಕಜರಂದ ಏತೋ ಸೇರ್ದಿನ ಕಲಾಭಿಮಾನಿಲ ಮನಸ್ಸುಗೆಂದು ನಂಚ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಲಾವಿದ ಸತೀಶಣ್ಣ ಯಾನಿತ್ತ ಎಡ್ಡ ವಿಷಯ ಬನ್ನೊಂದಿಲ್ಲ ಸತೀಶಣ್ಣ ಎಡ್ಡ ವಿಷಯ ಆತ ಎತ್ತರಾಯರು ಒಂಜಿ ಕಲಾವಿದನ ಬದುಕು ತೂಲೆ ಭೂಮಿಡಿ ಆನ ಇಲ್ಲಡು ಸಾರ ಸಮಸ್ಯೆಪ್ಪು ಸಾವು ಬೊಜ್ಜ ಸುಡುಗಾಡು ಎಂಚಿನ ಇತ್ತನಲ್ಲ ಅವೇನು ಒಂಜಿಗಳಿಗೆ ಬರಿಟಿದೀದು ಆ ಬರ್ಪುನ ರಂಗವೇದಿಕೆ ಕುಲ್ದಿನ ಸಭಿಕನೆದುರು ತಾನು ರಾಜೆಯಾದ ಅರಸುವಾದ ಜನಕ್ಲೆಗೆ ರಂಜನೆ ಕೊಡ್ತು ತಾನು ಬುಳಿತೊಂದಿತ್ತು ತಿಳಿತು ಜನಕ್ಲೇನ್ ತಿಳಿಪೋನ ಕಲಾವಿದರಲ್ಲ ಎತ್ತವ್ಲೆ ಅವು ಕಲಾವಿದರಿಗೆ ಸನ್ಮಾನ ಸನ್ಮಾನ ಅಂದ ಕಲಾವಿದರ ಜೀವನ ಎಂಚನೇ ಉಪ್ಪಾಡು ಆತಿ ಹೊರ್ತುಗು ಸರಿಯಾದ ಬರ್ಪೇನಾ ఆయన ಪಾತ್ರ ಹೊರ್ತುಗು ಸರಿಯಾದ ಮಲ್ಪೇನ ಸರಿಯಾದ ವ್ಯವಸ್ಥಿತ ಉಳ್ಳೇನ ಅವು ಬೋಡ ಆಯ್ನೆ ಹೊರ್ತುಗು ಸರಿಯಾದ ಬರಂದೆ ತಡ ಮಲ್ತದು ಅವು ವಿಷಯ ಮೂಳು ಜನಕುలను ಕಾಪಾದು ಮರ್ಲು ಮಂತದು ಮುಂದೆ ಕೊಡರ ಬಂದು ಅಂಚೆಜ್ಜಿ ಆತೆತ್ತುಲ ಏತು ಬಂಗೊಂಡು ಬಂದ ಇತ್ತ ಕಲಾವಿದ ಕೆಲವು ಕಡೆ ಕಾರ್ಯಕ್ರಮ ಕೊರ್ನಾಗ ಸೇರ್ದಿನ ಸಭೆ ಒಂಜೊಂಜಿ ಬೇಡಿಕೆ ದೀಪುನು ಇಂಚ ಮನ್ಪ್ಲೆ ಅಂಚ ಮನ್ಪ್ಲೆ ಆಯ ಪಾಪ ಅಕ್ಲೇನು ತಿಳಿಪೇರೆ ಆಯ ಮಲ್ಪೆ ಬೊಕ್ಕ ಕಡೆಗೆ ದೆತ್ತು ನ್ಯಾಯನ ಬಗ್ಗೆ ಈತು ಉದ್ದವಾಡುವೆ ಇಮೆ ಅಂಚ ಮಂತೆ ಅನ್ಯಾಯ ಮಂತೆ ಅಪ್ಪಗೆ ಏರ್ಲ ತಾಟಿ ಒಟ್ಟಿನ ವರ್ಪುಜಿ ಶೀಲು ವಾಡ್ನ ಎಲ್ಲ ಇದ್ದಿ ಕಲಾವಿದೆ ಮಾತ್ರ ಸರಿ ಎಂಚನೆ ಅವಡು ಕಲಾವಿದೆ ಅಂತ ಬಂದ್ಬಿಡ ಜೀವನಕ್ಕೂ ಯಾರು ಶರಣಾತೆ ವಿಶೇಷವಾಯಿನ ಗೌರವ ಕೊರಡು ತಪ್ಪು ಮಲ್ತೀಜೆ ಎಡ್ಡೆ ಕೆಲಸನೇ ಮಲ್ತದೆ ಐಡ್ದಾವರ ಇಂಬಿಯಾಗೊಂಜಿ ನಮ್ಮ ಶರಣಾದು ಇಂಬಿಯನ ಸೀದಾ ಒಡಗಿ ಸ್ವರ್ಗಗೆ ಸ್ವರ್ಗಗೆ ಅಂಚಿ ಬಲೆ ಸಣ್ಣ ಪುಟತಿರವಿಗೆ ಮಧುತ ಸೈಮಿನಿ ಪತಿಗೆಲ್ದ ಪುಟತಿರುವಿಗೆ ಮಧುತ ಸೈಮಿನಿ ಪತಿಗೆಲ್ದ ಕೋಟಿ ಚೆನ್ನಯ್ಯ ನಾಮವಾದ ಭಟರನ ಕಾಣಿನಿಂದಾದರುದಿರಿ ಭಟರ ಕ್ಷಣದಲ್ಲಿ ಬರೋ ನಿಚ್ಚಲ ಈರು ಪನ್ಪುನ ಕಜ್ಜನು ನಿಷ್ಠೆಡು ಮತ್ತೊಂದಿತ್ತಿನಾಯ ಯಾನು ಅವಿಯೇತೋ ಆಯುಷ್ಯ ಕಲೆದಿನ ಜೀವಿಲೆ ಪ್ರೇತಾತ್ಮೇಲೆ ಈ ಜಾಗೆ ಕಣத்து ಬುಡುಪುನ ಕಜ್ಜ ಮನ್ಪುನ ಪೊರ್ತುಡು ಇನಿಯನ್ನ ಕಜ್ಜಗು ತಡೆಯಾಂಡು ತಡೆಯಾಡು ಆಯುಷ ಮುಗಿದಿನ ಚಿಂದ ಭೂಮಿಡು ಮೆರೇನ ಚಿಂದ ರಡ್ಡು ಅಮರು ಜೋಕುಲು ಅಕ್ಲೇನ ಆಯುಷ ಮುಗಿದಾಕ್ಲಿಂಡೇಲೆ ಕನೋಡೊಂದು ಪ್ರಯತ್ನ ಬತ್ತನ ನಮ್ಮ ಪ್ರಯತ್ನಗಳು ತಿಕ್ಕಿಜೇರಿ ಆತೇ ಅತ್ತು ಆಯುಷ ಮುಗಿನರ್ದವರ ಅಕ್ಲಿನ ಕನವಡೇ ಬಂಪುನ ಮಲ್ಲ ಜವಾಬ್ದಾರಿ ಎಂಕಿತ್ತಿನಕ್ಕೆ ನಮ್ಮ ಕಿಂಕರೇನು ಮಾತ ಕಡಪುರಿಯ ಅಕ್ಲೇನು ನೋತುದು ಕಡಪುರಿಯರಿ ಈ ಸೈಮಿನಿಗೆ ಬರಿ ನಕುಲು ಈರುವೇರಿ ಕೇನುಂದಿದ್ದೇನೆ ಎಂಕು ಸಾದಿ ತೋಜ ಕೇಳಿ ಸಾದಿಯುಳ್ಯಮರಾಯನು ಸಾರಿದನು ಮೈಸವನೇರಿ ಭಟನೊಡಗೂಡಿ ಪೂರಿ ಸ್ವಾದಿಯುಳು ಸೈಮಿನಿಗೆ ಸರಿಯಾಯಿನ ಧರ್ಮದ ಕಜ್ಜರು ನಮ್ಮ ಮಲ್ತೊಂದಿಲ್ಲ ಇನಿ ಬಿಟ್ಟ ಪರಿಪಾಲನೆ ಮಂದ ಅತ್ತ ಐಟಾವನೇ ಯಮಧರ್ಮರಾಯ ಎಂದು ಬಂದ್ಬಿಡ ಬುಧರ ಎಂಕ ಬೈದನು ಒಂದು ಯಾನು ಬುಧರ ದಿವನ್ನತ್ತು ಲೋಕ ಕೊಂಡಾಡ ಲೋಕ ಏನನ್ನು ಕೊಂಡಾಡ್ದನು ಸತ್ಯ ಧರ್ಮకు ಸರಿಯಾಯಿನ ಸಾಧಿನ ನಡಪುನಾರು ಯಮಧರ್ಮೇ ಇನಿ ಕಾನಗ ರಡ್ಡು ಪ್ರೇತೋಲು ಅಂದು ಎಂಚಿನ ಕೋಟಿ ಚೆನ್ನಯ್ಯರು ಪನ್ಪುನ ಕೋಟಿ ಚೆನ್ನಯ್ಯರು ಪನ್ಪುನ ರಡ್ಡು ಪ್ರೇತೋಲು ನಮ್ಮ ಸೈಮಿನಿಗೆ ಬರಿಯರ ಕೇನು ಜರ ಏನೊಂದಿದ್ದೇರಿ ಕೇನೇರ್ದಾವ ಪ್ರಯತ್ನ ಮಾತ್ರ ವ್ಯರ್ಥಾಂಡು ವ್ಯರ್ಥಾಂಡು ನಮಕ್ ವಿಲೇಜ್ ಕಾಂಡು ಈರಗ ದಂಡಿಸಾಯರ ಎಂಕ್ ದಂಡಿಸಾಯರು ಈರಗ ದಂಡಿಸಾಯಿ ನಾವು ಎಂಕ್ ದಂಡಿಸಾಯಿಲಕ ಅತ್ತೆ ಅತ್ತ ಧರ್ಮದ ಕೆಲಸನ ನಮ್ಮ ಕರ್ತವ್ಯನ ಮಲ್ಪೆರ ಬುಡ್ಗೇರ್ದಾಂಡ ಉಂದೇನು ಪ್ರಶ್ನಿಸಾವಡು ಹಕ್ಕೊಂಡು ನಮಕ್ ಅತ್ತ ಪ್ರಶ್ನಿಸಾವಡು ದಾದ ಮಲ್ಪಡು ಸಾರಿದನು ಮೈಸವ ಆ ಬತ್ತಿಜೇರ್ನಾಂಡ ಬರ್ಪುಣ ವ್ಯವಸ್ಥೆ ಅವಡತ್ತ ಈರಗ ಸರಿಯಾದ ದಂಡನೆ ಕೊರ್ನೇಕ್ ಸರಿಯಾದ ನಮ್ಮ ಪ್ರತಿಕ್ರಿಯೆ ಮಲ್ಬೋಡು ಕೊರುಡೆ ಈರು ಎನ್ನ ಒಟ್ಟಿಗೆ ಎನ್ನ ಫಿರಾವುಡುದು ಯಾನು ಈರು ಎನ್ನ ಫಿರಾವುಡುದು ಉಲ್ಲೆ ಯಾನೆ ಎದುರುಡುದು ಆಕೆ ದಂಡನ ಪತಂದು ಇದಾಡುಡತ್ತೆ ಇದಾಡುಗ ಬಿದಾಡುಗ ಚಿತ್ರಗುಪ್ತನ ಶಿಕ್ಷೆ ಕೊರಿಯಾರ ದಂಡನೆ ಮಲ್ತಾರ ಅಹಂಕಾರಿಲು ದಂಡನೆ ಮಲ್ತಿಜೆ ಮಗೈತ್ರ ಮಲ್ತಾರೆ ಎಡ್ಡೆಡೊಂಜಿ ಅಡ್ಡ ಪಾತೆರ ಪಂಡ ಕೇಂಡಿ ಜೇರು ಇಂಡಿಯನ ಮುಸುಂಟು ತುನಗಡೆ ಬಂದ್ಬಿಡು ಅಧಿಕ ಪ್ರಸಂಗಿ ಅವಳು ಈರು ಪಂಡ್ರ ಪನ್ಲಿ ಅತ್ತ ಸ್ವಾಮಿ ದಂಡನೆ ಕೊರ್ದು ದಂಡನೆ ಮಲ್ತಿಜ ಎತ್ತಿನ ಮೇರೆ ಕೊಟ್ರೆ ಎತ್ತಿನ ಮೇರೆ ಕೊಟ್ರೆ ಚಿತ್ರಗುಪ್ತನ ಮೈ ಮುಟ್ಟಿನ ಯೋಗ್ಯ ಧನಿಕಳೆಗುಂಡ ಯಾರು ಸರ ಮರ್ಯಾದೆ ಕೊಡ್ದು ಭಾತಾರದಿಲ್ಲ ಎನ್ನ ಲೆಕ್ಕನೆ ಒಂಜಿ ಸಾರ ನೋಡಿದ್ರ ಚಿತ್ರಗುಪ್ತರು ಅಂಚಿನಲ್ಪ ಚಿತ್ರಗುಪ್ತರು ತನ್ನ ಧರ್ಮದ ಕೆಲಸ ಮಲ್ತೊಂದು ಪುಡಗ ಕರ್ತವ್ಯ ಮಲ್ತೊಂದು ಪುಡಗ ಕರ್ತವ್ಯ ಅಡ್ಡಿ ಬತ್ತರಿಗೆ ಕರ್ತವ್ಯನ ನೆನಪಂದೆ ಮಂತ್ರ ಅಹಂಕಾರದ ಮೇಲೆ ಸ್ವಾಮಿ ಏನು ಮರಿ ಕೆಳೆಯ ಯಮರಾಯನ ಪೆಳುವ ಮಾತನು ಜಿಯ ನಾ ಪೇಳುವ ಮಾತನು ಜಿಯ ಆ ಆ ಮೇಳದಿವಾಣಿ ತಾಳೆನ್ನನು ಜನ ಮೇಳದಿವಾಣಿ ನೋಡನ ನಿಲಯಕ್ಕೆ ಲೀಲೆಯೊಳೆಯಿದುವೆ ಕೇಳಿಯ ಯಮರಾಯ ನಾ ಬೇಳುವ ಮಾತನು ಜೀಯ ಆ ಕೋಟಿ ಚೆನ್ನಾರದ ಮಿತ್ತು ಪಿಸಿರುಡು ಉಲ್ಲಾರೆ ಅಂದು ಚಿತ್ರಗುಪ್ತನೆಂಗುಲು ಒಂಜಿ ಅಡ್ಡ ಪಾತೆರ ಪಂಡ ಪಾತೆರ ಬಲ್ತಿದ್ದಾರ ಬೇಜಾರ ಮಲ್ಪೊಡಿ ದಂಡಿ ಸಾಯರ ತನಿಕ್ಲು ಸ್ವಾಮಿ ಎಂಗುಲು ಸೇರೋಡ ಏನಂಚಿತನ ಕ್ಷೇತ್ರವನ್ನು ಸೇರೋಣ ಪಡ್ತರು ಅಡ್ಡ ಬತ್ತೇನೆ ಎಡ್ಡೆಡು ಮಾತಾ ವಿಚಾರ ಪಂಡಂದಂಡಲ ಕೇನುನ ಮನಸ್ಥಿತಿ ಅರೆಗಿತ್ತಿಜಿ ಸ್ವಾಮಿ ಆ ಪೊರ್ತುಡು ಎಂಗಲ ತಾದಿರೆಂಗುಲು ದುಂಬು ಪೋಡುಂದಾಂಡ ಅರಿನಂತ ಬರಿಟ್ಟು ಉಂತಾವೋಡ ಆಂಡು I ಕಾತ್ರಣಿ ಆರ್ನ ಮೈಮಿ ಮೈತಮಿತಿ ಕೈ ಮಲ್ತನು ಸತ್ಯ ಎಂಗುಲು ಮಲ್ತಿನ ತಪ್ಪಾಣಂದು ಕುಡರ ಇರಡೆ ಎಂಗುಲು ಕ್ಷಮೆ ಕೇನುವ ಅಂಚ ಪಂದು ಎಂಗುಲು ಸೇರೋಡೈನ ಕ್ಷೇತ್ರ ಅವು ಸತ್ಯಲೋಕ ಬ್ರಹ್ಮದೇವರ ತೂವಡು ಬನ್ಪಿನ ಅಪೇಕ್ಷೆ ಒಂದು ಅಡೆಮುಟ್ಟ ಪೋವೊಂದುಲ್ಲ I ಕಾತ್ರ ನಿಗುಲು ಮಾತೇರ್ಲ ಐಕ ಎಂಗ್ಲಿಗೆ ಸಹಕಾರಿ ಲಾದ್ ಎಂಗ್ಲಿಗೆ ಉಂತ್ಯಾರು ನಂಡ ಆಶೀರ್ವಾದ ಬಲ್ತಾರೆ ಸರಿಯಾದ ಚಿಂತನೆಯ ಬಯಸಿ ಸ್ವರ್ಗ ಸ್ವರ್ಗವನಿಯ ಬರುವ ಈಗ ಸತ್ಯಲೋಕಕ್ಕೆ ಸಾಧಿ ಇಟ್ಟಿದ್ದೇವೆ. ಪಾಪವನ್ನು ಮಲ್ತದ್ದು ಸತ್ಯಲೋಕಕ್ಕೆ ಸಾಧಿ. ಪಜ್ಜೆ ಪಜ್ಜೆಗೆ ಏರು ಕೈ ಮುಗಿವೇನೋ ಮೂರ್ಖತನದ ಮೇಲೆ ಮಲ್ತಿದೆ. ಅತ್ತು ಸ್ವಾಮಿ ಎದುರುದಾನ ಯೋಗ್ಯತೆ ಮಲ್ಲ ಅಂದು ಲೆಕ್ಕ. ಆ ಯೋಗ್ಯತೆ ನಿಕ್ಲು ತೆರಿ ಅಂತ ನಿಕ್ಲು ಮರ್ಯಾದೆ ಕೊರಿಯರ ಕೊರಿಯಾ ಚಿತ್ರಗುಪ್ತೆ ಏರು ಶೈಮಿನಿದ ಯಮಧರ್ಮರಾಯನ ಸಹಚಾರಿ ಆತ ಕೆಲಸದಾರು ಮುಂದೆನೆ ನಿಕ್ಲು ತೆರಿಯಂದ ಭಯರ. ಓಹೋ ಮುಂದೆನೆ ತೆರಿಯಂದೆ ನಿಕ್ಲೋಡೆಗೆ ಸತ್ಯಲೋಕ ಅಂದು ಸತ್ಯಲೋಕ ಹೋಯರೆ ನಿಕ್ಲು ತೀರ್ಮಾನ ಮಲ್ಪಣೆತ್ತೀಯ ಸುರುಕಾದು ದುಂಬತ್ತದು ಶರೀರದ ಆತ್ಮ ಬೇರೆ ಆಯ್ನ ಕಾಲಗು ಸೀದ ನಿಕ್ಲು ಎಂಕ್ಲು ನಾಡೆ ಬರಡು. ಓಹೋ ಯಮ ಬಠೇರು ಕೆಕ್ಕಲಿಗೆ ಬಲ್ಲು ಪಾಡ್ದು ಪತ್ತೊಂದು ಬರ್ಪೇರು ಅಂದು ಮೂಲ ಪಾಪ ಪುಣ್ಯದ ವಿಚಾರಣೆ ಅತ್ತೆ ನಿನ್ನಡ ಪುಣ್ಯದ ಸಂತಾನ ಉಪಯೋಗ ಸಾಧ್ಯ ಅವು ವಿಚಾರಣೆ ಅದು ಏರು ಪಾಪ ಮಲ್ತದೇನಾ ಬೋಡ ಇನ್ನ ವ್ಯವಸ್ಥೆಯಲ್ಲಿ ಉಂಟು. ರವರವನ ಸೂಕರನ ಎನ್ನದ ಬಾಂಡನ ಉಂದಕ್ಕೆ ಮಾತ ಪಾಡ್ದು ಏರು ಪುಣ್ಯ ಮಲ್ತದೇನಾ ಸತ್ಯಲೋಕನ ವೈಕುಂಠನ ಅತ್ತೆ ನಾನೊಂಜಿ ಲೋಕನ ಮುಂದೇನು ಕೊರ್ಪುಣ ವಿಧಿ ಲೆಕ್ಕಿತ ಈರ್ನ ಲೆಕ್ಕಾಚಾರ ಪಾಪ ಪುಣ್ಯ ಪಂಡೆಂಚ ಪಾಪ ಅಂದ ಪಂಡನಾಡ ಒರಿಯಾಗ ಏರು ತೊಂದರೆ ಮಲ್ಪುವೇನ ಅವು ಪಾಪನೇ. ಹೊಕ್ಕಡೆ ಇತ್ತನಾಗ ತೊಂದರೆ ಮಲ್ತದ ಯಾನು ಸುಖನ ಪಡೆಪೇನ ಅವು ಪಾಪ. ರಡ್ಡನೇದಾದು ಎಡ್ಡೆಡೆ ಬೆದ್ದು ತಿನ್ಪುಣ ತರ ಹಾಕುದು ಆನ್ ಏರು ಲೂಟಿ ಮಲ್ಪುವೇನ ಉಂದುಲಾ ಪಾಪ ಸತ್ಯ. ಅತ್ತ ಉಂದು ಎಂಕಲ ತೆರಿಪಾವಣು ಎಂಕಲು ಲೋಕ ಕೊಂಡಾಡ್ ನಾವು. ಎಂಕ್ಲಗೆ ಬೆಳ್ಳಿದ ಗುಡ್ಡೆದ ಶಂಕರ ದೇವರ ಕೊರ್ನ ಅನುಗ್ರಹ. ಓಹೋ ಆ ಅನುಗ್ರಹದ ಇತಿರಿ ಎಂಕಲು ನಾಡ್ತೊಂದುಂಡೈನ ಯಾನು ಸರಿಯಪ್ಪ ಐನಕ್ಕೆ ನೇಡ್ದು ಐಕ್ ಸರಿಯಾದ ನಡಪಡ ಬೊಡ್ಚನಿಗ್ಲಿ ಸತ್ಯಲೋಕಕ್ಕೆ ಪೋಪ ಅಂದು ಪಂಡೊಂದುಲ್ಲಾರು ಅಂದು ಸರಿಯಾದ ನಡಪೋಡು ಎಂಕಲ ಓಲು ತತ್ತಾಂದ ಓಡತ್ತ ನಿಕಲ ಈಡ ಬರದ ಮುಳ್ತುರ್ದು ಎಂಕಲು ಸತ್ಯಲೋಕಕ್ಕೆ ಪೋಪ ಎಂಕಲು ಅಂಚಮಂತದ ಇಂಚಮಂತ ಗುರಿದೆತ್ತದ ಅದು ಪಂಡನಾಡ ಐಕ್ ಉತ್ತರ ಒತ್ತಿಯ ನಿಕಲು ಎಂಚಿನ ಮಲ್ಪವರ ನಿತ್ತಿಂದಾಂಡ್ಲ ಈಡಗೆ ಬರ್ತದೆ ಎನ್ನ ತೀರ್ಮಾನಕ್ಕೆ ತರೆ ಬಗ್ಗಾದು ಐದು ಬುಕ್ಕ ನಿಕ್ಲಡಿ ಯಾರ ಕಡಪು ನೀಡು ಬುಕ್ಕ ನಿಕ್ಲು ಪೋವಾಡು ನಿಕ್ಲಾತಿಗೆ ನಿಕ್ಲು ಖುಷಿ ಬಾಸಿ ಪೋಪುಡು ಮೂಲ ಯಾನದಾಗಿ ಯಮಧರ್ಮರೇ ಇರೇಗ್ ಬೊಲ್ಲಿಗುಡ್ಡದ ದೇವೇರ್ನ ಅನುಗ್ರಹ ಅತ್ತಂದಂಡ ಆರ್ನ ಆಜ್ಞೆ ಐಕು ಸರಿಯಾದ ಇರು ಬೇಲೆ ಮಲ್ತೊಂದುಲ್ಲಾರು ಆಂಡ ಎಂಕ್ಲೇಗ್ಲ ಅವರಿ ಆಜ್ಞೆ ಕೊಡ್ತನಾರು ಉಲ್ಲೇರು ಅತ್ತಂದಂಡಲ ಎಂಕ್ಲೇಗ್ಲ ಅವರಿ ಆಶೀರ್ವಾದ ಮಲ್ತನಾರು ಉಳ್ಳೇರತ್ತ ಸ್ವಾಮಿ. ನಂಬಿದ ದೈವಗಳ ಸಿರಿಪದಾಂಬುಜ ಸೇರಲ ಸಿರಿಪದಾಂಬುಜ ಸೇರಲ ಸಿರಿಪಾದಾಂಬುಜ ಸೇರಲ ಸಿರಿಪಾದಾಂಬುಜ ಸೇರಲ. ದೇವರೇ, ಪ್ರಪಂಚ ಮುಖಟ್ಟು ಧರ್ಮದ ದೇವರೇ ಯಾರು ಎಂದು ಕೇಂಡ ಮಾತೆಲ್ಲ ತೋಜಿಪವನು ಯಮಧರ್ಮರಾಯೇ. ಈ ತೊಂಜಿ ತೆರಿಯೊಂದರು ಅಂದು ಸತ್ಯಗೂ ಯಾನ ನೆಕ್ಕು ಕೃತಾರ್ಥ ಎಂದು ಬನ್ನಲಿ ದೇವರೇ ಅವತ್ತಂದ ಬೇತೆಯರೆಲ್ಲ ತೋಜಾಬಾರ ಅಂದು ಎಂಕೊಂಜಿ ಸಂಶಯ ಇತ್ತು ಇಜ್ಜಪ್ಪ ದೇವರೇ ನಾನೇ ಅಂಚಿನ ವಿಚಾರಣೆ ಎಂಕ್ಲು ದೀವೊಂದು ಈರ್ನ ಚಿತ್ರಗುಪ್ತರು ಎಂಕ್ಲ ಕೈ ತಡೆ ಬತ್ತೇರು ಬತ್ತಿನ ಅರೆಗೆ ಬೋಡಿತ್ತಿನ ಮೊನ್ನನೆನ ಮಾತ ಎಂಕ್ಲು ಕೊರಿಯ ಆಂಡ ದಾನೆ ಮಲ್ಪುನ ಪಲ್ಲೆಗೆ ಎಂಕ್ಲ ಬಂಡಿನ ಅರೆಗೆ ಅರ್ಥ ಐಜ ಅತ್ತ ಆರು ಬಂಡಿನ ಎಂಕ್ಲೆಗೆ ಅರ್ಥ ಐಜ ಒಂಜಿಲ ಗೊತ್ತಾಯಿಜಿ ಭಾಷಾ ವ್ಯತ್ಯಾಸ ಇತ್ತನ ದಾದನ ಅಂಚಾಂದೆ ಎಂಕ್ಲೆಗ್ ಪೋಯರಿತ್ತಿನಂಚಿನ ಜಾಗಗ್ ಪೋಯರ ಸಾದಿನ ಆರು ಬುಡ್ಚೇರು ಬೊಕ್ಕ ಒಂಜಿ ಪಾತೆರ ನೀರು ಪಂಡರು ದಾದಾ ಕಾಯನು ಬುಡ್ದು ಮಾಯನು ಏರು ಸೇರುವೆರ ಅಕ್ಲು ಮಾತ ಈರ್ನಾಡೆ ಬರುಡು ಒಂಜಿ ರೀತಿಡು ಅಂದೆ ಆಂಡ ಅವಳು ಪ್ರಾಯ ಸಂದದು ಒರಿ ಬರ್ಪೇಂದ ಆಂಡ ಆಯ ಈರ್ನಾಡೆ ಬರ್ಪಿನವು ಸಹಜ ಆಂಡ ಕೋಟಿ ಚೆನ್ನೈಯರ್ ಅಂಚತ್ತತಿ ಕೋಟಿ ಚೆನ್ನೈಯರ ಹಿನ್ನೆಲೆನೇ ಬೇತೆ ಉಂಡು ಪ್ರಪಂಚಡ್ ಏರು ತಪ್ಪು ಮಲ್ತೇರ್ನಲ್ಲ ಈ ಕೋಟಿ ಚೆನ್ನೈಯರು ತಪ್ಪು ಮಲ್ಪುಣಗ್ಲು ಅತ್ತೆ ಸತ್ಯದ ಸಾದಿಡು ಎಣಿಮುಟ್ಟಲ ನಡತಂದು ಬತ್ತಿನಗ್ಲೆ ಈ ಕೋಟಿ ಚೆನ್ನೈಯರು ಅಂಚ ದುಪ್ಪುಣಗ ಆ ಪೊರ್ತುಡು ಎಂಕ್ಲೆಗ್ ಅವಳು ಎಂಕ್ಲ ಪ್ರಾಯ ಸಂದದ ಬತ್ತಿನಗ್ಲು ಅತ್ತಿ ಎಂಕ್ಲೆನ್ನು ಬ್ರಹ್ಮದೇವರೇ ಲೆಪುಡಾಯಿನಿ ಅಂಚ ದುಪ್ಪುಣಗ ಎಂಕ್ಲಿತ್ತಿನ ಪೋವಡಿತ್ತಿನ ಜಾಗೆ ಉಂದತ್ತಿ ಆ ಸತ್ಯಲೋಕಡು ನಾಗಬ್ರಹ್ಮದೇವರನ್ನ ಎಂಕ್ಲೆ ಹೊರತು ಓಡು ಎಂಕ್ಲೆ ಲೆತ್ತಿನಾರ್ಲ ಆರು ಅರೆನೊಂಜಿಗಳಿಗೆ ತುಯರ ಬೋಡಾದು ಆ ಕಡೆಗೆ ಎಂಕ್ಲೆ ಸಾದಿನ ತೋಜಿಪಾದು ನೆಟ್ಟೈತೆ ಯೋಗಿ ವರರಾದ ದೇವರ ಆತ ಕೋಪ ಬರುನುಂಡೆ ಒಂಜಿ ವಿಚಾರ ಗೊತ್ತುಂಡೆ ಪಿಸುರುದ ಕೈಟು ಬುದ್ಧಿನು ಕೊರ್ನ ದಾದಾಪುಂಡು ಬನ್ನೆ ದಾದಾಪುಂಡು ರಡ್ಡೆಡ್ದು ಒಂಜಾವಡು ರಡ್ಡೆಡ್ದು ಒಂಜತ್ತು ಅಡ್ಡ ಹಾಲೆ ಆಪಿನಿ ಐಕ ಬನ್ನಿ ಪಿಸುರುದ ಕೈಟು ಬುದ್ಧಿನು ಕೊರ್ನ ಬನ್ನಿ ಕೋಪ ಬತ್ತುನ ಹೊರ್ತುಕು ನಮ್ಮದೆ ತೊನ್ನ ನಿರ್ಧಾರ ಅವು ಸತ್ಯನ ಸುಳ್ಳ ಅಂಚಾದ ಬಂಡದು ಬರ್ಪುಣ ಸಂದರ್ಭ ಕೋಪ ಬತ್ತು ಜಿನ್ನಾಡ ನರ ಇದ್ಯಂದ್ರ ಏನ್ ಪನ್ಪೇರ ಅಂದಪ್ಪ ಯಾರ ಅಂಚತ್ತು ಎಂಚಿನ ನಿಕ್ಲ ಬಂಡೆ ಧರ್ಮಡ ನಡತ್ರಾಗ್ಲಿ ಸತ್ಯಡ ನಡತ್ರಾಗ್ಲಿ ಅಂದು ಸ್ವಾಮಿ ಐನ ತೀರ್ಮಾನ ನಿಕ್ಲ ಮಲ್ಪಣೆತ್ತೀಯ ಓಹೋ ಲೋಕ ಬನೋಡು ಅಂದೆ ಕೋಟಿ ಚೆನ್ನಯರು ಸತ್ಯಾತ್ಮೇರು ಕೋಟಿ ಚೆನ್ನಯರು ಧರ್ಮಾತ್ಮೇರು ಅವ್ವತ್ತಂದ ಎಂಕ್ಲು ಅಂಚ ಮಲ್ತಾ ಎಂಕ್ಲು ಇಂಚ ಮಲ್ತಾ ಎಂಕ್ಲು ಗುರಿದೆತ್ತ ಅಂದ್ ಪಂಡದು ನಿಕ್ಲು ನಿಕ್ಲೇನು ಕೊಂಡಾಡೋದು ಪೋಪಣೆತ್ತು ಓಹೋ ಬೊಕ್ಕ ನಿಕ್ಲ ನೆಂಚಿನ ಬ್ರಹ್ಮದೇವರು ನಿಕಲನೆತ್ತೀನಿ ಅಂದು ಬ್ರಹ್ಮದೇವರಿಗೆ ಬೇತದಾಲ ಬೇಲೆ ಇಜ್ಜಿದೋ ಜೋಡು ಓಹೋ ನಿಕಲನೆಪ್ಪಿಯಾರೆ ಅವಾಗ ಎನ್ನ ಮೂಲ ಕಜ್ಜಗದಾಲ ಬೆಲೆ ಇದ್ದಂದ ಆಡತ್ತ ಯಾರು ಅಧಿಕ ಪಾತೇರ ಎಂಕ್ ಸಭೆಯಜ್ಜಿ ಪಾತೇರ್ನಾದ ಪಾತೇರ್ ದಾಂಡು ಬರ್ಪುಣ ಪಿಸುರುಡು ಯಾವ ಅತ್ತ ಈತ ಪಾತೇರ್ಜಿದಾಂಡ ನಿಕಲನ ಯಾರು ಸೀದಾ ಈಕೆ ಬನ್ನಿ ಪಿಸುರುದಾಗ ಬುದ್ಧಿ ಪಿಸುರುದಾಗ ಇಟ್ಟು ಬುದ್ಧಿನು ಕೊರ್ರ ಬಲ್ಲಿ ಅಂಚನೆ ಐಕ್ ಮಾಡದು ಈತ ಈರ ಪಾತೆರ ಓಲೋಲು ಹೋಗುನು ಗೀಟಕ್ಕೆ ಬತ್ತಿ ನೆಡ್ದವರ ಈತ ವಿಚಾರಣೆ ಮಂತಿಜಿಂದಾಂಡ ಉಂದು ಎಂಚಿನವು ಅವು ದಂಡ ದಂಡಲ ಚಟ್ಟತ್ತು ಪೀಠ ಪೀಠ ಐಕ್ ಬೆಲೆ ಇದ್ದಂತ ಅದು ಹೋವು ಐಡ್ದವರ ನಿಕ್ಲಗ ದಂಡನೆ ದಂಡನೆ ಓಹೋ ಶಿಕ್ಷೆ ಶಿಕ್ಷೆನೆ ಆತ ತುಂಬ ಬರ್ಬಾರ ಇದೆ ಸೌಜನ್ಯನೇ ದೌರ್ಬಲ್ಯ ಅಂದು ಎನ್ಯರ ತಾನೆ ತಾನ ಕೈಟಾಬುಜಿ ಬಂದು ಎನ್ನುತ್ತಾರ ಚಿತ್ರಗುಪ್ತವೇ ಆ ರೀತಿಯ ಸ್ಥಿತಿನ ಕೊಡ್ತಾನ ಅವೇ ಸ್ಥಿತಿ ಇತ್ತೆ ಈರೆಗೂ ಬರ್ಪ ಅಂದು ಲೋಕ ಏನನು ಬಿರಲು ತೋಜಾದ ಪಣ್ಣು ಯಮಧರ್ಮರಾಯ ಈತೆ ಅಕಲ ಬತ್ತೇರಿಗೆ ಅಕಲ ಎರಡು ಜನ ಪಾತೇರಿಗೆ ಭೆಟ್ಟದಿಂದರಿಗೆ ಪೋಯೆಗೆ ಯಮಧರ್ಮರ ಬೆಲೆ ಲೋಕಕ್ಕೆ ದಾದಂತ ಭನುವೇರಿ ಎಂಚಯಾನು ಮೋನೆ ತೋಜಾವನೆ ಎಂಚಯಾನು ಉಂಟೋಲಗ ಸೇರಾವನೆ ಐಡ್ದವರ ದಂಡನೆ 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 ದಾಯ ಬರ್ತೀರಿ ಕ್ಷಮಗೆ ತಾವುತ್ತರ ಕೈಟೆ ಬತ್ತಿನಂಚಿನ ದಂಡ ದಂಡನಾರ್ಹವಾದುಪ್ಪುಡು ಆಂಡ ಅವು ಏರೆಗೆ ಓಲು ಎಂಚಾಂದುಪ್ಪುಡು ಆಂಡ ಎಂಕ್ಲೇನೆ ಕೊರಿಯರ ತುಂಬಾ ಇರಂದಾಂಡ ತಿರುಗಾದು ಎಂಕುಲ್ಲ ಕೊರಡಾವು ಇಕ್ಕಲ ಶಕ್ತಿಯ ಎನ್ನ ಶಕ್ತಿಯ ಮಾನನಿಧಿ ನಿನಗೇಕೆ ಪೇಳ್ವೆ ಹೀನ ಕೃತ್ಯವೆದು ಏನಿದೇನಿದು ಮಕ್ಕಳಾಟಿಗೆ ಮಾನನಿಧಿ ನಿನಗೇಕೆ ಪೇಳ್ವೆ ಹೀನ ಕೃತ್ಯವಿದು ಸಾನುರಾಗದಿ ಬೈದ್ಯರನು ಬಿಡು ಸ್ಥಾನ ಸೇರಲಿಯೇ ನಾಗಬ್ರಹ್ಮರ ಧ್ಯಾನದಲ್ಲಿ ನಲ್ಲಯಾನವರನು ಮೆಚ್ಚಿಕೊಂಡಿಗನೋ ನಾಗಬ್ರಹ್ಮರ ಧ್ಯಾನದಲ್ಲಿ ನನ್ನಯ್ಯನವರನು ಮೆಚ್ಚಿಕೊಂಡಿಗನು ತಾನಗುತ ಯಮರಾಯ ಗೊರೆದನು ನಿನ್ನ ಬೇಲೆ ಜೋಕಲಾಟಿಗೆ ಅದು ಬೋಳು ಜೋಕಲಾಟಿಕದ ಮೇಲೆ ಬಲ್ತೇನೆ ಅಂದಪ್ಪ ಸೈಮಿನಿದ ಅಧಿಕಾರ ಇದ್ದದ್ದು ಯಮಧರ್ಮರಾಯ ಜೋಕಲಾಟಿಕದ ಬೇಲೆನೆ ಅದು ಎಂಚ ಸ್ವಾಮಿಯವರ ಬಂಡಾಂಡ ಈ ಕೋಟಿ ಜನರೇನು ವಿಚಾರಣೆ ಮಲ್ಪರ ಬೋಡ ಅದು ಈ ಒಯ್ತೊಂದು ಬಾರದು ಮಾಂದುಲ್ಲ ಮಕ್ಕಳು ಭೂಲೋಕಡು ಧರ್ಮದ ಬಗ್ಗೆ ಹೋರಾಟ ಮಾಡ್ತು ನಕಲು ಸೈತ್ಯದ ಕಾಯಿಲೆ ಮುರಿದು ಮಾಯಗೂ ಸೇರಿ ನಕಲು ಈ ಪರ್ತకు ಸೈಮಿನಿ ಪುರಕೊಲೆ ತಂದು ಬೋಡು ಬಣ್ಣದ ಅಕ್ರನೆ ಸಡೆತ್ತದು ಉಂತಾದ ಅಕ್ರನೆ ಸೈಮಿನಿ ಪುರಕೊಲೆ ತಂದು ಹೋಗುಣ ಅಧಿಕಾರ ನಿಕ್ಕಿಜ್ಜಪ್ಪ ದಾಯಿಗೆ ಗೊತ್ತು ಎಲ್ಲ ಅಮ್ಮೇರೇನಂಚಿನ ಬ್ರಹ್ಮದೇವರೇ ಸಂಕಲ್ಪ ಮಂತದಿರಿ ಅಕಲು ಸತ್ಯಲೋಕಗೂ ಬರಡು ಪಡದು ಅಕಲು ಬ್ರಹ್ಮದೇವರನ ಭಕ್ತರಾದುಲ್ಲಿರಿ ಅಂಚಾದಿಪ್ಪನಗ ಅಕಲು ಸತ್ಯಲೋಕಡು ಬೋಡೇನಕಲು ಅಕ್ಲೇನು ತಡೆಪ್ಪನ ಈ ಸರಿಯ ತಪ್ಪ ಸರಿ ಕರ್ತವ್ಯ ಎನ್ನ ಕರ್ತವ್ಯ ಯಾನುಮಂತೆ ಶಂಕರ ದೇವರ ಕೊರ್ನವು ಸೈಮಿನಿದ ಪಟ್ಟ ಪಾಪ ಪುಣ್ಯದ ವಿಚಾರ ಒಂದು ಮಲ್ತಂದು ಬರಡು ಮಗ ಐಟು ಒಂಜಿಲ ಚೂರುಲ ಕುಂದು ಕೊರತೆ ಬರಿಯರಬಲ್ಲಿ ದೋಷ ಲೋಪ ಬರಿಯರಬಲ್ಲಿ ಎಂದು ಎಂಕು ಕೊರ್ನ ಅನುಗ್ರಹ ಐತ ಲೆಕ್ಕ ಯಾ ನಡತಂದು ಬತ್ತೆ ಸ್ವಾಮಿ ಮುಕ್ಕುಲು ಮತ್ತೆ ಭಂಡೇರು ಎಂಕುಲು ಆಡೆ ಪೋಪುನಕ್ಲು ಇಡೆಗೆ ಪೋಪುನಕ್ಲು ಭಂಡ ಜೋಕುಲಾಟಿಗೆದ ರೀತಿಲಿ ಎಂಕು ತೋಜಿನ ಸ್ವಾಮಿ ಯಾನು ದಂಡಿಸಾಯ ಆತ ಮಾತ್ರ ಅತ್ತು ಕಡಪುರ್ದು ಕೊರ್ನ ಚಿತ್ರಗುಪ್ತರಾಗಿ ಬೋಡಾಯಿನಾಥ ದಂಡನೇ ಕೊರ್ತೇರು ಕುಂತಿ ಇಂಕು ಪಿಸಿರು ಬರಿಯರ ಕಾರಣ ಸ್ವಾಮಿ ದಂಡನನ್ನು ಕೊರ್ಪಣ ಅಧಿಕಾರ ಏನು ಕೊರ್ನೆ ಅವ ಎನ್ನ ಪೀಠಗಳ ಎಂಕಲ ದಾದನಕ್ಕೆ ಮರ್ಯಾದೆ ಮುಂದೆ ಯಾನ ಆಲೋಚನೆ ಮಲ್ತದ ಪೋಯ ಸ್ವಾಮಿ ನೆಟ್ಟು ನಿನ್ನದಾನ ತಪ್ಪಿಜ್ಜಪ್ಪ ನಿನ್ನ ಕರ್ತವ್ಯ ನೀ ನಿಷ್ಠೆರು ಮಲ್ತದ ಅಂಚಂದು ಮಗನು ತಪ್ಪು ಮಲ್ತೀರಿ ಅಂದು ಭೂಲೋಕಡು ಆಂಡ ದಾಗಿ ತಪ್ಪು ಮಲ್ತೀರಿ ಲೋಕಡೇರ ಅನ್ಯಾಯ ಮಲ್ಪೇರ ಅಕ್ಲಿಗೆ ಸರಿಯಾದ ಶಿಕ್ಷೆಯನ್ನು ಕೊಡ್ತೇರ ತಂದೆ ಅಕ್ಲು ಖಂಡಿತ ತಪ್ಪು ಮಲ್ತೀರಿ ಧರ್ಮದ ನಡೆಟು ಉಲ್ಲೇರು ಅಕ್ಲು ಅಪಗ ಧರ್ಮ ಧರ್ಮಗೂ ಯುದ್ಧ ಧರ್ಮ ಧರ್ಮಗತ್ತು ಯಾವ ಧರ್ಮಗೆ ಅಕಲ ಧರ್ಮಗೆ ಅಂಚಾದಿಪ್ಪನಗ ನನ್ನ ಈ ಮಲ್ಪನ ಬೇಲೆ ಎಂಜಿನ ಗೊತ್ತುಂಟ ಈ ಸೀದಾ ಶೈಮೀನಿಗೆ ಬೋಲ ಕರ್ತವ್ಯ ನೀ ಮಲ್ಪುಲ ಧನ್ಯೋಸ್ಮಿ ದೇವರ ದಾದನ ಒಂಜಿ ಎಂಗ್ಲೆಡ್ದು ದಾದನ ಮನಸ್ಸಿಗೆ ಬೇನೆ ಆದಿತ್ತನು ಅಂಡ ಐಕ ಮಾಪು ಕೊರಡು ಮಲ್ಲ ಕಿರೀಟ ಕಟೊಂದರೆ ನೆತ್ತ ಜವಾಬ್ದಾರಿ ದಾದ ನೆತ್ತ ಬೇನೆ ಬೇಜಾರು ದಾದ ಬಂದು ಎಂಗುಲ್ಲ ತೆರಿಯೊಂದ ಈತು ಪೊರ್ತು ಐನೆ ಯಾನ್ ವಿವರಣೆ ಹೊಣೆಗಾರಿಕೆ ಉಂಡತ್ತೆ ಆಂಡ ಈರ್ ಮಲ್ತನ ಚಿತ್ತನ ಬೇಲೆಡು ಎಂಗ್ಲೆಗ್ ದಾಲ ಬೇಜಾರು ಆತ ಜೀರ್ಣ ಮಲ್ಪನ ಬೇಡನೆ ಮಲ್ತಾರೆ ಇನಿಕಾನಗ ಸತ್ಯ ಧರ್ಮ ನ್ಯಾಯ ನೆಕ್ ಒಂಜಿ ಲಡಾಯಿ ಅದು ಪೋಂಡು ಆಂಡ ಗೆಂದಿನ ಹೋವು ಅವೇ ಮೂಜತ್ತೆ ಸತ್ಯ ಧರ್ಮ ನ್ಯಾಯನ ಗೆಂದಿನಿ ಸೋಲು ಪನ್ಪಿನ ಆಯ್ಜಿ ಪ್ರಸಂಗದ್ದು ಪಣೀತು ದುಂಬು ಕಾರಣ ಸತ್ಯೋಡು ಧರ್ಮೋಡು ಮುಂದುವರಿಯೋಡು ಈ ಪ್ರಕರಣ ಆರಿಗೆ ಬೇಜಾರಿಜ್ಜಿ ದಾಯಿ ಗೊತ್ತಿಲ್ಲ ಇಂಜಿನ ಪ್ರಕರಣ ತುಂಬ ಏತೋ ನಡೆಸುಂದು ಅತ್ತ ನೆನಪುಂಡ ಸರಿ ಸರಿ ನೆನಪುಂಡು ಸ್ವಾಮಿ ಸರಿ ಅಪಗ ಚಿತ್ರಗುಪ್ತರಿಗೆ ಯಾನ ವ್ಯವಸ್ಥೆ ಮಲ್ಪೆ ಯಾನ ಬರ್ಪೆ ಯಾನ ಮಲ್ಪೆ ಧನ್ಯೋಸ್ಮಿ ಬ್ರಹ್ಮದೇವರ ಭಕ್ತರಾಯಣಂಚಿನ ನಿಖಲು ಸತ್ಯಲೋಕವು ಬರಡು ಬಣ್ಣದ ಬ್ರಹ್ಮದೇವರ ಸಂಕಲ್ಪ ಮಲ್ತೇರು ಆ ಪ್ರಕಾರವಾದ ನಿಖಲು ಸತ್ಯಲೋಕಡು ಸತ್ಯಲೋಕವು ಬೋಡೆ ನಕಲು ನಿಖಲು ಸತ್ಯಲೋಕ ಬೋಲೆಪ್ಪ ಆವಡು ಸ್ವಾಮಿ ಪೋತ ನನ್ನ ತಡಮಲ್ಪನು ಬರ್ಚಿ ಅಂತ ಅಂಡ ನಾರದ ಮಹರ್ಷಿಲು ಕೊರಿನಂಚಿತನ ತಾದಿ ತೊಜೆ ಪಾಯರು ಆರೆ ಜ್ಞಾನನು ಕೊರಿಯರು ಆಯ್ನಾದ ಬೇಗ ಸತ್ಯಲೋಕ ಪಿತಾಡಿ ಸತ್ಯಲೋಕಡು ನಾರದೇವತೆ ಪನ್ನಂಚಿನ ವಿಚಾರ ಭೂಲೋಕಡು ಸತ್ಯ ಧರ್ಮ ಬುಲೆವುಡು ನಾಡ ಈ ವ್ಯವಸ್ಥೆ ಮಲ್ಪೋಡು ಒಂದು ನಾರದನ ಭೂಲೋಕಗೂ ಕಡಪುಡ್ದು ಕೊರ್ತೆ ಎನ್ನ ಸಂಕಲ್ಪದಲ್ಲ ಕೊನೆಯಾನು ಭೂಲೋಕಡು ಪುಟ್ಟೋಡು ಒಂದು ವ್ಯವಸ್ಥೆ ಮಲ್ತೊಂಡೆ ನೇರವಾದ ಭೂಲೋಕಡು ಎಂಕಲೆಗೆ ಪುಟ್ಟುದು ಬರ್ರೆ ಆ ಪೂಜಿ ಐಕು ಬೋಡದು ಭೂಲೋಕದ ನಿಯಮ ಕಟ್ಟಳೆ ಉಂಡ ಐಕು ಸರಿಯಾದ ಪುಟ್ಟೋಡು ಯೋಚನೆ ಮಲ್ತನೆ ಯಾನು ಎಂಚ ಅಂದು ಯೋಚನೆ ಮಲ್ತೆ ಒಂದು ಆಧಾರದ ಪ್ರಕಾರ ನಮ್ಮ ಈ ಭೂಲೋಕದ ಸುತ್ತ 7 ಕಡಲು ಉಂಟು. 7ನೇ ಕಡಲು ಪುಟ್ಟುದು ಬತ್ನಾರೆ ಸೂರ್ಯಬಾರಿ ದೇವರು. ಸೂರ್ಯಬಾರಿ ದೇವರನ್ನ ದತ್ತಮೈಟಿ ಬಳತಮೈಟಿ ಪುಟ್ಟನಕ್ಲೆ ಕಾಂಜವ ಕಿಂಜವ ಪಕ್ಕಿಲು ಎಲ್ಲಿ ಪೋದು ಮಲ್ಲಾಪನ ಪೊರ್ತುಡು ದೇವರ ಪ್ರಾರ್ಥನೆ ಮಲ್ತೇರು ಎಂಕಲು ಕಣ್ಣನಿ ಬುಡೇದಿ ಆವಡು ಒಂದು ದೇವರನ್ನ ಅಪ್ಪಣದ ಪ್ರಕಾರ ಕಣ್ಣನಿ ಬುಡೇದಿ ನಂಚಿನ ಕಾಂಜವ ಕಿಂಜವ ಪಕ್ಕಿಲೆಗ್ ಸುರುಕು ದಿನ ತೆತ್ತಿನ ಬ್ರಹ್ಮದೇವರಿಗೆ ಅರ್ಪಣೆ ಮಲ್ತೇರು ಸಂಕಲ್ಪ ಮಲ್ತೇರು. ಅವು ನೆಲಕ್ಕೆ ಬೂರ್ದು ದರಿದು ಪೋಂಡು ಐಟ್ ಬೇತೆ ಒಂಜಿ ಪೊಣ್ಣು ಮಗಾಲ ಪುಟ್ಟುದು ಪಾಯಲು ಅಡಗಿ ಪರಕ್ಕೆ ಎಂಕಲ ಸಂದ ಜತ್ತ ಅಂದ್ರೆ ಏನಿನಂಚಿನ ಕಾಂಜವ ಕಿಂಜವ ಪಕ್ಕಿಲು ರಡ್ನೇ ಸರ್ತಿ ದಿನ ತೆತ್ತಿನ ಕೊಡೊಂದು ಸರ್ತಿ ಬ್ರಹ್ಮದೇವರಿಗೆ ಒಪ್ಪಿಸೋಡು ಒಂದು ಪೋಯಿರು. ಆ ಪೊರ್ತುಡು ಆ ಕೆತ್ತಿದ ತಿರ್ತು ಬೂರ್ನಂಚಿನವೇ ಆ ಕೆತ್ತಿ ಪುಡಾದು ಪೋದಾನಗ ಕೆತ್ತಿದ ಓಡು ಬೂರ್ನಂಚಿನ ಊರೇ ಕಂಚು ಕಡಂಗರದ ಊರ ಅದು ಬುಲೆಂಡು ಕೆತ್ತಿದ ಉಲಾಯಿತನಂಚಿನ ತಿರುಳು ಮಾತ ಕುಕ್ಕೊಂಜಿ ಕೊಡಿಗೆ ಬೂರ್ನವೇ ಅವು ಮಾಯಕ ಮಕರಂದದ ಬೂಡ ಅದು ಬುಲೆಂಡು. ಅಲ್ಪ ಪುಟ್ಟನಕಲೆ ದಬ್ಬೆಲ ದೆಯ್ಯಾರಿಲ್ಲ ದೇವರನ್ನ ಅಪ್ಪಣದ ಪ್ರಕಾರ ದಬ್ಬೆಲ ದೆಯ್ಯಾರಲ್ಲ ಮದುಮೆಯಾದ ಪುಟ್ಟನಂಚಿನ ಬಾಲೆನೆ ಬಾಮಲ್ಲ ಕುಮಾರೇ ರಕ್ಕಸೇನ ಬುದ್ಧಿ ಇತ್ತನಂಚಿನ ಜೋಕನೊಟ್ಟಿಗೆ ಗೊಬ್ಬುದಾನಗ ಬಾಮಲ್ಲ ಕುಮಾರನ ಮುಗಿಪೊಡಿ ಬಂಡದಾಕ್ಲ ಸಂಚು ಮಾಡ್ತದೆ ఆయన ಗುವ್ವೆಲ್ದವಲ ಈ ನೂಕುದು ಪಾಡ್ದು ಮೇಲಕ್ಕೆ ಒಂಜಿ ಮಲ್ಲ ಕಲ್ಲನ್ನು ಪಾಡ್ದು ಪೋಯಿರು. ಅಲ್ಪನೆ ತೆರಿನಂಚಿನ ಬಾಮಲ್ಲ ಕುಮಾರೇ ಕಾಯನು ಬಿಡ್ದು ಮಾಯನು ಸೇರೊಂಡೆ. ಸುಬ್ರಹ್ಮಣ್ಯದ ಅಲ್ಪ ಗಟ್ಟಾಗಿ ಬರ್ತದೆ ಮಿತ್ತು ತೀರ್ಥ ಬೋಧ ಬರ್ತನಂಚಿನ ಬಾಮಲ್ಲ ಕುಮಾರನ ಮಾಯಾರೂಪಣ ತೂಯಿನಂಚಿನ ನಾಗದೇವರು ఆయన ತಳಿತೇರು ಆಡ ಲಡಾಯಿ ಮಲ್ತೇರು ఆయన ಪೌರುಷನು ತೂಯಿನಂಚಿನ ನಾಗದೇವರು ಆಗ ಮೆಚ್ಚಿರು. ಮೆಚ್ಚಿನ ಮಾತ್ರ ಅತ್ತು ಮೂಲ ಪರಿಸ್ಥಿತಿ ಬೋಪನಂಚಿನ ಪದ್ಮ ನದಿನ ಬಲತ ಮೇಕ್ ತಿರ್ಗಲ ತೂಕ ಅಂದಾರ ಒಂಜಿ ಆಗ ಒಂಜಿ ಸವಾಲು ಪಾಡಿಯರು. ಶಕ್ತಿವಂತ ಏನಂಚಿನ ಬಾಮಲ್ಲ ಕುಮಾರೇ ಅಂಚಿ ಪರಿತಿ ಬೋಪ್ ದತ್ತಮೇಕ ಪರಿತಿ ಬೋಪನಂಚಿನ ಪದ್ಮ ತುದೇನು ಬಲತ ಮೇಕ್ ತಿರ್ಗಾಯೇ ಐಕ್ ಮೆಚ್ಚಿನಂಚಿನ ನಾಗದೇವರು ಆಯಗೊಂಜಿ ವರ ಕೊರ್ಪೇರು. ತುಳುನಾಡುಡಿ ನಿಲಾವಡು ನಿನ್ನ ಪುದಾರು ಬೆರ್ಮೇರೆಂದು ಎನ್ನ ಪುದಾರು ನಿಕ್ಕು ಸುರುಕು ಸೇರ್ಸವನ್ನ ನಾಗ ಬೆರ್ಮೇರು ಇಂಚ ಪುದರುಡು ಈ ತುಳುನಾಡು ನೆಲೆಯಲ ಅಂದು ವರ ಕೊರಿಯರು. ತುಳುನಾಡುದ ಕೆಮ್ಮಲ ಜೇಡು ನಾಗಬ್ರಹ್ಮೆ ಆತು ನೆಲೆಯಾವಂಡೆ ಬ್ರಹ್ಮೆ ಆದಿತ್ತು ನಾನು ನಾಗಬ್ರಹ್ಮೆ ಆಯೆ ಎನ್ನ ಸಂಕಲ್ಪ ಪುಟ್ಟಿನಂಚಿನ ಕೋಟಿ ಚೆನ್ನಯರು ತುಳುನಾಡು ಎಡ್ಡೆ ಬೇಲೆ ಮಲ್ತೇರು. ಇನ್ನು ಕಾಯನು ಬುಡ್ದು ಮಾಯನು ಸೇರ್ ನಕಲು ಎನ್ನ ಸನ್ನಿಧಾನಗು ಬರೊಂದುಲ್ಲೇರು ಅಕ್ಕಲ್ದ ಕೂಡ ಧರ್ಮ ರಕ್ಷಣದ ಬೇಲೆ ಮಲ್ಪೌಡು ಭೂಲೋಕದ ಸತ್ಯಲೊಂದು ಪನ್ಪೌಡು ಕೋಟಿ ಚೆನ್ನಯರು ಪರಮ ಸಂತಸದಿಂದ ಪ್ರಾಣೀಶ್ವರನ ಲೋಕವ ಸೇರುತ್ತೀರುವರು. ಜಯ ಜಯ ವಾಣೀದವ ಶಿವರ ದುತ ಜಯ ಜಯ ಪಂಕಜ ಪೀಠ ಜಯ ಜಯ ವಾಣೀಧವ ಶಿವರ ಸುತ ಜಯ ಜಯ ಪಂಕಜ ಪೀಠ ಜಯ ಜಯ ನಿಜ ಲೋಕೇಶ ವಿಧಾತ ಜಯ ಜಯ ವಿಭುಧವರೇಣ್ಯ ಜಯ ಜಯ ವಾಣೀಧವ ಜಯ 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 ತುದಿಗೆ ಮೆಚ್ಚಿದೆ ಕೌದರಿರನಿ ಸ್ತುತಿಗೆ ಮೆಚ್ಚಿದೆ ಕಂದರಿರನಿ ಜೊತೆಯೊಳಗೆ ಬಲು ಜನರ ಕೊಂದಿರಿ ಚಿತಿಯೊಳಗೆ ಬಲು ಜನರ ಕೊಂದಿರಿ ಗದಿಯು ಗಂಗಾ ಸ್ನಾನ ಹೊಲೆಯದು ಗತಿಸಲೀಗ ಸ್ತುತಿಗೆ ಮೆಚ್ಚಿದೆ ಕಂದರಿರಾಯ ಆ ಆ ಭೂಲೋಕಡು ಕೋಟಿ ಚೆನ್ನಯರಾದ ಪುಟ್ಟುದು ಧರ್ಮನು ರಕ್ಷಣೆ ಮಾಡ್ತಾರೆ ಸತ್ಯನು ಒರಿತದು ಕೊರಿಯಾರೆ ಏರು ಸತ್ಯ ಧರ್ಮನು ದಂಟದು ನಡತ್ತೀರ ಅಕ್ಲೆಗೆ ಶಿಕ್ಷೆನ ಕೊರ್ಪುನ ಕಾರ್ಯನು ನಿಕ್ಕಲು ಮಲ್ತಿನ ಅಕ್ಲೆ ಆಂಡ ಕಾಯೋನು ಬಿಡ್ದು ಮಾಯೋನು ಸೇರ್ತಾರೆ ಕಾಲದಲ್ಲಿ ಎಪ್ಪಗು ತರೆ ತಗ್ಗ ಉಂಡಾರೆ ಜೋಕ್ಲೆ ಪುಟಾಂದ್ರೆ ಭಕ್ತಿಡೇ ನಾನು ಪ್ರಾರ್ಥನೆ ಮಲ್ತಂದು ಬ್ರಹ್ಮದೇವರೇನೇ ನಾಡೊಂದು ಬರ್ತಾರೆ ನಿಕ್ಲೆಗೆ ಸಂಕಲ್ಪ ಮಲ್ತದೆ ನಿಕ್ಲೆನ ಭೂಲೋಕಡು ಸೃಷ್ಟಿ ಮಾಡ್ತೀನೇ ನಿಕ್ಲೆಗೆ ಪೂಜೆ ಪುನಸ್ಕಾರಗೂ ಅನುಕೂಲ ಆಪಲೆ ನಾಗರ ಬ್ರಹ್ಮೆ ಅದು ಭೂಲೋಕಡ್ಲ ನೆಲೆಯಾದಿತ್ತೆ ಅಣ್ಣ ನಿಕ್ಕಲ್ನ ಗಮ್ಯ ಸ್ಥಾನ ಅವು ಸತ್ಯಲೋಕ ನಾಗಬ್ರಹ್ಮೆ ಅದು ತುಳುನಾಡು ನಿಕ್ಲೆಗೆ ಅನ್ನು ಗೋಚರಿಸಿ ಬತ್ತೇನಲ್ಲ ಎನ್ನ ಮೂಲ ಸ್ಥಾನ ಸತ್ಯಲೋಕ ಜೋಕ್ಲೆ ಎನ್ನಡೆಗೆ ಬರ್ತಾರೆ ಸಂತೋಷ ಅಂಡ್ ನಿಕ್ಲನ ಭಕ್ತಿಗೆ ಏನು ಮನಪೂರ್ವಕವಾದ ಉಡಲದಿಂಜಿದ್ದು ಸಂತೋಷ ಪಡೆಯುವಂಡೆ ಜೋಕ್ಲೆ ಅಣ್ಣ ನಿಕ್ಕಲ್ನ ಕಚ್ಚ ಇಪ್ಪುನ ಮೂಲಸ್ತು ಕುಡ ನಿಕ್ಕಲು ತುಳುನಾಡಿಗೆ ಪೋಡ ಹೋಗಿರಿ ಅಗನಾಶಿನಿಯಲೆ ನೀರಿಯ ಹೋಗಿರಿ ಅಗನಾಶಿನಿಯಲಿ ನೀಗಿರಿ ಬೇಗ ಮರಳಿ ಬಂದಿ ಈಗಲಿ ಹುಲೆ ಮಡಿಯಾಗಿರಿ ಭೂಮಿಗೆ ಈಗಲೇ ಹೊಲೆ ಮಡಿಯಾಗಿರಿ ಭೂಮಿಗೆ ಸಾಗಿರಿ ಎಲ್ದೆನಲೋ ಹೋಗಿರಿ ಅಗನಾಶಿನಿಯಲಿ ನೀಗಿರಿ ಬೇಗ ಮರಳಿ ಬನ್ನಿಯೇ ಆಯೇ ನಿಖಿಲ ಶುದ್ಧಾತ್ಮರ್ ನಕಲಾದಿ ಪೊಡು ನಿಖಿಲ ಶುದ್ಧ ಗೊಂಚೂರು ಕೊರತೆ ಉಂಡು ಬೇತೆದಾಲತ್ತು ಭೂಲೋಕಡಿ ಪುಣಂಚಿನ ಪರ್ತು ಯಾನ ಎಕಡು ಪಣಿಲೆ ಕೊನೆ ಸತ್ಯ ಧರ್ಮನು ಗಂಟು ನಕ್ಲೇನು ನಿಖಿಲ ಪೋದು ಕಿರ್ತಾರೆ ಮಾನ್ಯ ಕಿರ್ನ ಪಣಪುಣಂಚಿನವು ಪಂಚಮಹಾಪಾತಕಡು ಒಂಜಾಪು ಅತ್ತ ಮಾನ್ಯ ಕಿರ್ತಾರೆ ನಿಖಿಲ ಪಾಪ ಅಂಟುದುಂಡು ಪಾಪನು ಏರು ಅಂಟ ಒಂದು ಉಲ್ಲೇರ ಆ ಪಾಪನು ಕಲೆವನಂದೆ ಅಕ್ಲಿಗೆ ಸತ್ಯಲೋಕಡು ಸ್ಥಾನ ಇಪ್ಪುಜಿ ಎಲ್ಲದಾನಿಗೆ ನಿಖಿಲ ಕಾರಣಿಕ ಪುರುಷರಾದ ಮೆರೆವಡ ನಕ್ಲು ನಿಕ್ಲು ಐಕ್ ಬೋಡಾದು ನಿಕ್ಲು ಕುಡೋನ್ ಸತ್ತಿ ಭೂಲೋಕೋಗು ಪೋಡು ಭೂಲೋಕೋಡು ಪರಿತಿದ ಪೋಪನಂಚಿನ ಪುಣ್ಯ ಪಾವನೆ ವಾಯಿನಂಚಿನ ಆಮೆತ್ತಿ ಗಂಗೆದ ನೀರು ನಿಕ್ಲು ಮೀಯೋಡು ಪರಮ ಪಾವಿತ್ರವನಂಚಿನ ನೀರು ನಿಕ್ಲಿನ ಮೇಯ್ಕ್ ತಾಗಿ ಕೂಡ್ಲೆ ನಿಕ್ಲು ಮಲ್ತನಂಚಿನ ಪಾಪವೂ ಉಂಡ ಅವು ಪೂರ ನೀರುಡು ಕರಾದು ಪೋಪುಂಡು ಅವಾಗ ನಿಕ್ಲು ಶುದ್ಧಾತ್ಮ ನಕ್ಲಾಪರು ಪೋಲೆಪ್ಪ ಭೂಲೋಕೋಗು ಸೇರದೆ ಆಮೆತ್ತಿ ಗಂಗೆಡು ಮೀದು ಬಲೆ ಮೀದು ಬಲೆ ತಿಳಿಯದು ದಾರಿಯು ದೇವರೇ ಎಲ್ಲಿದೆ ತಿಳಿಯದು ದಾರಿಯು ದೇವರೇ ಎಲ್ಲಿದೆ ಹೊಳೆಯೆಂಬುದ ನಾವರಿಯೇ ಎಲ್ಲಿದೆ ಹೊಳೆಯೆಂಬುದ ನಾವರಿಯೇ ತಿಳುಹಿದ ಕ್ಷಣಮಿಂದೈ ತರುವೆವು ತಿಳುಹಿದ ಕ್ಷಣಮಿಂದೈ ತರುವೆವು ಕಳುಹೆ ನಲ ಬ್ರಹ್ಮ ತಿಳಿಯದು ದಾರಿಯು ದೇವರೇ ಎಲ್ಲಿದೆ ಹೊಳೆಯೆಂಬುದ ನಾವರಿಯೇ ದೇವಾ ಮೀದು ಬರೋಣತೆ ಇಂಕುಲು ಅಂಡ ಭೂಲೋಕಕ್ಕೂ ಸೇರಿಬೊಕ್ಕ ಅವು ಆ ಕ್ಷೇತ್ರೋಡು ಉಂಡು ಅಡಿಗೆ ಸೇರಣ್ಣಂಚಿತನ ತಾದೀವು ಮುಂದಿನ ಒವೆಲ್ಲ ತೆರೆದಿನಗುಲು ಎಂಕುಲು ಅಂತೆ ಈರೇ ಒಂಜ ಜ್ಞಾನ ಕೊರುಡು ಅತ್ತಂದಂಡ್ರ ಬೇತ ದಾದಾಡೋಲ ತಾದಿ ತುಪಾಯರ್ನ ಅಂಡ ಆ ಕ್ಷೇತ್ರಕ್ಕೂ ಪೋದು ಮೀದು ಎಂಕುಲು ಬರ್ಪ ಜೋಕ್ಲೆ ಸರಿಯಾಯನ ಪಾತ್ರ ಬಂಡಾರೆ ಭೂಲೋಕಡಿ ಪುನಃ ಬರ್ತದು ಭೂಲೋಕದ ನಿಯಮಕ್ಕನುಸಾರವಾದ ನಿಕ್ಲು ವ್ಯವಹಾರ ಮಾಡ್ತಾನೆ ಏಪ ಭೂಲೋಕದ ವ್ಯವಹಾರವನ್ನು ಮೀರ್ನಂದತ್ತು ಮುಗಿತ್ತದ ನಿಕ್ಲು ಮಿತ್ತು ಬರ್ತಾರ ಉದಾಹರಣೆಗೆ ಭೂಲೋಕದ ಸಾಧಿ ಗೊತ್ತಾಪಜಿ ಪ್ರಪಂಚದ ನಿಯಮನೇ ಅಂಚನೆ ಜೋಕುಲೆ ಅಂಡ ನಿಕ್ಲು ನಡೆ ಮುಟ್ಟ ಕಡಪಡ ವ್ಯವಸ್ಥೆಯನ್ನು ಏನು ಮಲ್ಪೆ ಐಕ್ ಎನಡೈತಿನಂಚಿನ ಬಂಟನ ಕಡಪಡ್ದು ಕೊರ್ಪೆ ಏರು ಧೂಮ ಕೊಡಮಣಿ ತಾಯಿ ಧರ್ಮದ ಸ್ಥಾಪನೆ ಮತ್ತು ನಿಪ್ರಚಿತ ಪಡ್ತುಡು ಹೋರಾಡದವರೆಲ್ಲ ಎಪ್ಪಾಂಡು ಸತ್ಯಲೋಕಕ್ಕೆ ಬರ್ತದೆ ದಾದೆ ನಡೆದ ಬೇಲ ಅವಡಂದು ಪನ್ವರೇ ಕೊಡಮಣಿ ತಾಯ ಅಲ್ಲ ಬತ್ತು ಉಂಟು ನಕ್ಲು ಕಾರಣಿಕ ಪುರುಷ ನಕ್ಲು ಎಲ್ಲ ಸಂಕಲ್ಪ ಪುಟ ಪುಡ ಉಟ್ಟನಂಚಿನ ಜೋಕುಲು ಅಕ್ಲೆಗ್ ಕೂಡ ಭೂಲೋಕಗೂ ಪಾಯರಂಡು ಕಾರಣ ಭೂಲೋಕ ಇಪ್ಪನಂಚಿನ ಪವಿತ್ರವೈನ ಆಮೆತ್ತಿ ತುದೆಟಾಕ್ಲು ಮೀದು ಬರಡು ಅಂಡ ಕಾಲಧರ್ಮವನ್ನು ಮೀರಿದ ಅಕ್ಲು ಸತ್ಯಲೋಕಕ್ಕೆ ಬತ್ನಿರ್ದವರ ಕುಟುಂಬ ಸರ್ತಿ ಅಕ್ಲಿಗೆ ಭೂಲೋಕದ ತಾದಿ ಗೊತ್ತಾಪುಜಿ ಐಕ್ಕು ಪಡದೆ ಮಾಯೋಡಿ ಪುನಂಚಿನ ಈ ನಿಜ ರೂಪಡಕ್ಲ ಎದುರಿಗೆ ಪೋದು ಭೂಲೋಕಗು ಅಕ್ಲಿಗೆ ಸಾಧಿದೋತ್ಪ ಒಂದು ಬಲ ಅವಳಿ ಪುನಂಚಿನ ಆಮೆತ್ತಿ ಗಂಗೆಡು ಅಕ್ಲಿಗೆ ಮೀಪುನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತದು ಅಕ್ಲಿಗೆ ಪುಣ್ಯ ಪವಿತ್ರ ಬಲ ಶಕ್ತಿಯೇ ನಾಗಬ್ರಹ್ಮದೇವರ ಪಂಡಂಚಿನ ಪಾತ್ರ ಅಂದೆ ಭೂಲೋಕನು ಸೇರುಡು ಕುಡರು ಶುದ್ಧಾದ ಬರುಡು ಪಂಡದು ಅಂದೆ ಮುಲ್ಪನೆ ಉಂಟುನತ್ತೆ ಐಕ ಬೋಡದೆ ಆನದ ಬೇಗಂಚಿ ಬಿದಾಡು ಮಾತುಗಳನ್ನ ಕಲಕಾರಿಕ ಗೊತ್ತಾಡು ಭೂಮಿನ ಬೊಬ್ಬರಿಯ ದೈವಾದ ನಂಬ್ಯಾರು ನಿಜವಾದ ಫಲ ಕಡಲಿನ ಬೆಂಪುಳಚ್ಚಿನ ಮರಕಳರು ಬೊಬ್ಬರಿ ಹೇಳ್ತಾರೆ ಭಕ್ತಿನ ಮಾತಿರಲ ಬಂದು ನಂಬುದು ಭಕ್ತಿನ ಪೂಜೆ ಮಾಡ್ತದೆ ಎನ್ನ ಆಶೀರ್ವಾದನ ಬಳಪೇರು ಕಡಲಿಗೆ ಚಪ್ಪಳೆ ನಂಬು ಸ್ವಾಮಿ ಬೊಬ್ಬರಿಯ ಪಡೆದಿಯಾರು ಜತ್ತಿಲ್ಲ ఆయన ಸುಕೋಟು అని ಇಲ್ಲಡೆ ಎತ್ತವೆ ಏರು ಏಳು ನೆನಪಂದ್ರೆ ಜತ್ತಿದ್ದಾನ ఆయన ಕಡಲು ಮುರ್ಕಲ್ಲಿ ಏರ್ಪೆ ಬೊಬ್ಬರಿನ ಕಲಗಾರಿಕ ಆತೆತ್ತು ಅಣ್ಣಕ್ಲೆ ಕೊಂಚ ಮುನ್ಸು ತಲೆ ಕೊರ್ಪೆ ತಾಯಿ ಗೊತ್ತುಂಡ ಕಪ್ಪುದ ಪೆದಿನಾದು ಅಕ್ಕಗೆ ತಿತ್ತಿನ ಪಡ್ತುಡೆ ಯಾನು ತಾಯ ಒಂದು ಪತ್ತೆ ಗೊತ್ತವಳು ರಾಸಿ ರಾಸಿ ಪೆದಿನದ ರಾಸಿ ಬತ್ತಾಳು ಬರ್ತುಡೆ ಎಚ್ಚರ ಮಲ್ಪಡಕು ವಿಚಿತ್ರ ಮಲ್ಪಡು ಇಲ್ಲ ಈ ಸಂಸಾರ ಕಷ್ಟನ ಕರೋದು ಪಾಪೆ ಆ ಪರ್ತುಡು ಎನ್ನ ಕಲಗಾರಿಕೆನ ತುಯ್ನಕಲು ಸರಿಯಾದ ನಮ್ಮಂದು ಬತ್ತನಕಲಿಗೆ ಎಮ್ಮುನೆ ಕೊರದು ಅಕಲ ಜೀವನ ಸುಖದಂತ ಸಡ್ಕೊರ್ನೆ ಓಯ್ ಇತ್ತಪ್ಪಿದಂಡೆ ಓಡಿ ಗೊತ್ತುಂಡ ಸುಮಾರು ದೂರ ಅಲ್ಪೋಯೆ ಹೋದಾಂಡ ನನದಾನ ಮಲ್ಪಳಿ ಬಂಡ ಯಾರು ತೆರಕಳು ತಾನನ ವಿಚಿತ್ರವಾದ ಕೊಂದಿಲ್ಲ ತಾಯಿಗೆ ಎಂತ ತಾಳೆಂದು ಗೊತ್ತಾಪುಜಿ ದೇವಾಲಯದ ಎಕ್ಕ ಮಧ್ಯೆ ಆಶ್ಚರ್ಯ ತಾನ ಪರಮೇಶ್ವರ ದೇವರು ಮೂಜನ ಕಣ್ಣನ ಮುಡಿಯಾರ ಒಳಗಡೆ ಈ ಭೂಮಿನ ಮೃಕ್ಕಾರ ಮಾಡೋದು ಕಡಲದ ನೀರು ಲಕ್ಕಾಯರ ಪಲ್ಪುನ ಅಂಚನ ತೋದಿಲ್ಲ ಓಯ್ ಅವನ ಮನೆ ಸಂಗಾತಿ ಏನೋ ತಾನಿನ ದೂರ ತೋಜಿ ಪತ್ತೆ ಲೆಕ್ಕ ಒಂಜಿ ಮಾಯ ಮುಸುಕಿನಂಚಿನ ಜೀವರಾಶಿ ಲೆಕ್ಕ ಕಂಡು ತೋಜದಿಲ್ಲ ಆಯ್ತಲ್ಲ ನಡುಟು ಜನಲ ಕಣ ಒಂಜಿ ಕಳಗಾರಿ ಕೊಡ ಮೇಲೆ ಪಿಳಚಿನ ಒಮ್ಮೆ ಒಂಜಿ ಸ್ವರೂಪ ಬರುತ್ತನ್ನು ಗುಂಡು ಗೊತ್ತಾಡು ಆಂಡ ಒಂಜಿ ಸಂಗಾತಿ ಈ ಕಡಲನ್ನು ದಾಟದು ಪೋವರ್ದಾಳ ಕಡಲಕ್ಕೆ ನಾಯಕ ಆಡ್ತಿನ ಯಾರು ಮುಳ್ಳು ರಕ್ಷಣೆ ಮಲ್ಪಡ ಯಾರು ಈ ಬೊಬ್ಬರನ ಕೇಳಂದೆ ವಾ ಕಾರಣಗಳು ತುಂಬ ಪಾರಾಪುಜಿ ಐಕ್ ಬಳಾದು ಒಂಜಿ ಕಾರಣ ಈ ಕಡಲದ ಈ ಕಣಕ್ಕೆ ತೀದು ಬಳ ಕಾರಣ ತೆತ್ತು ಆ ಕಡಲದ ತುದಿக்கு ದೀಪೆ ನಾನಾ ಪಡೆದು ಇಲ್ಲ. ಯಾರೆಂದು ನಿಕ್ಲೆಕ್ ಕಡಲು ದಾಟಿದ ಈ ಪರಿಳು ಕಡಲಿಗೆ ಜಪ್ಪರ ಮಾಡತ್ತೆ ಅಂಬಯ್ಯ ಈ ವಾರ ತುರಾಗ ಎಳಲ ಕಡೆ ಕಳಕಾರಿ ಕೊಡ್ತೀರ ಅಂತ ಗೊತ್ತಾಪಳು ಅವ್ರು ಅಡ್ಡು ತುಡ ಒಬ್ಬ ಆತ್ಮಶಕ್ತಿರು ನಿನ್ನ ಜೊತೆಟುಗಳ ಅಂತ ಗೊತ್ತಾಡು ನೆಕ್ಲೆ ನಡಗಲ್ಲ ತಂದು ಒಳಗ ತಳಿದ ಪಾರೆ ದುಂಬಾವತ್ತಿಲ್ಲ ಏಯ್ ನೀನಲ್ಲೇ ಪಡೋದಿಲ್ಲ ಅಂಚ ಒಂಜಿ ಬಿಟ್ಟು ದುಂಬು ಬಾರುತ್ತಿಲ್ಲ ಇಂದ ಕಾರು ಬಿತ್ತಿದೆ ತಾತ ಓಪಣ್ಣ ಎಲ್ಲ ಕಾರ್ ನೂರಾರು ಬಾರಿ ಅವಿನ ಬಿಡ್ತು ಅಧರ್ಮದ ಸಾಧನೆ ಪತ್ತೊಂದು ಕಾರು ದೆಪ್ಪು ಜನ ಕಾರು ಪತ್ತಿನ ಲೆಕ್ಕಾಗುವೆ ಬಲಂಬೆ. ಈ ರೀತಿ ಭೂಮಿಡಿ ನಾನು ಪೂಜೆ ಮಾಡ್ತಂದಿಲ್ಲ ಈ ಫಲದುಲಾತ ಈ ಕಡೆ ದೈವ ಈ ಲೋಕದ ಧರ್ಮ ರಕ್ಷಣೆಗೆ ಮಾತ್ರ ಪಾತ್ರ ಕೇಳ್ಬೆ ಈ ಆತೆ ಈ ಬೊಬ್ಬರ ಎದುರಿಗೂ ಮತ್ತು ನಾನು ಎಲ್ಲ ಕೈಯೆಲ್ಲ ಕಲಾಕಾರ್ಮಿಕದಾಳೆ ಪನ್ಪುರ ತನ್ಪವೆ ಈ ಆತ್ಮ ಶಕ್ತಿಲೆಲ್ಲ ತಂದು ಓಡಕ್ಕೆ ದುಪ್ಪು ಬಾಪ ಅಡ್ಡ ಉಂತರಗೋಸ್ಕರ ಇಪ್ಪುನವ ಈ ಅತ್ತತ್ತ ಈ ಮಲ್ತನ ಅನ್ಯಾಯದ ಕಾರ್ಯ ಕೇಂದ್ರ ಮತ್ತಿನ ಕೊಣಮಂತಾಯಗ ಸರಿಯಾದ ಶಿಕ್ಷೆಯನ್ನು ಕೊರಿಯ ಆಂಡ ಇತ್ತ ಕೇಂದ್ರ ಮತ್ತಿನಗಲು ಕೋಟಿ ಚೆನ್ನಯ್ಯರು ಎಡ್ಡ ಪಾತ್ರ ತಾದಿ ಬಿಡು. ಆತ್ಮ ಶುದ್ಧ ಮಾಡ್ದಾನ ಈ ಕಡಲ ನೀರಿನ ಬೀಯಾರ ಪುಣ್ಯನ ಪಡೆಯಾರೆ ಪತ್ರಗಳು ಗೊತ್ತಾಡು ಏ ಕೋಟಿ ಜಲಾರ ಆಯನ ಪಾತ್ರ ಕೇಳಿದ್ರು ಎಲ್ಲ ಪಾತ್ರ ಧಿಕ್ಕರಿಸಲು ಪೋಟ ರಡ್ಡು ಜಲಕ್ಕೂ ಸರಿಯಾದ ಶಿಕ್ಷಣ. ಅಶಾರೀರವಾಣಿ ದೈವ ಸ್ವರೂಪವಾದ ಚರಿಕರು ಯಾಪಲ ಭೂಮಿ ನಿಖಲ ನಿಖಲ ರಕ್ಷಣೆ ಮಾಡ್ತಂದಾನ ಧರ್ಮದ ರಕ್ಷಣೆ ಮಲ್ಪುಣ ಕ್ರಿಯರು ಧರ್ಮದ ರಕ್ಷಣೆ ಮಲ್ಪರ ಮಾಡಾರು ಮಾನವ ರೂಪಾದ ಈನ ಪುಟ್ಯ ಅಗಲ ಪುಟ್ಯರು ಪಟ್ಟಿನ ತುರುಟು ಈ ದೈವ ಸ್ವರೂಪಾಯ ಕೊಳಮತ್ತಾಯ ಅರಮಾನೆ ಅದು ಪುಟ್ಟು ಕೊಳಮತ್ತಾಯ ಮಲ್ಪುಣ ದೈವ ಸ್ವರೂಪ ಗೊತ್ತೆ ಕೊಳಮಾಡಿಟ್ಟಾಯ್ ಕೊಳಮಾಡಿ ಮಲ್ಪುಣ ಕ್ಷೇತ್ರ ಅದು ಅಲ್ಪರ್ದು ಓಮಿನ ಮತ್ತೆ ಸತ್ಯಧರ್ಮ ತಡ್ಪಾದ ಮತ್ತೆ ಎಲ್ಲ ಅಂಚನೆ ಎಲ್ಲ ಕಳಕಾರಿಕರು ತಡ್ಪಾದ ಮತ್ತೆ ಕೋಟಿ ಚೆನ್ನವರ ನಿಖಲು ಕಾಯಲು ಬಿಡ್ದು ಮಾಯನು ಸೇರಕಲು ಧರ್ಮಸ್ಥಾಪನೆಗೆ ಅಂತ ಪುಟ್ಟಿನಕಲು ಗೊತ್ತಾಡು ಅಣ್ಣ ನಿಖಲು ಮಹಾಶಕ್ತಿ ಬಂದರು ಧರ್ಮ ಪಾಲನೆಗೆ ಮತ್ತೆ ನಕಲ್ದಾಡು ಹಣ ಎಲ್ಲ ಪಾತ್ರ ಕೇಳಿ ಕೇಳತ್ತ ಆಳಗ ಬ್ರಹ್ಮದೇವರನ್ನ ಅಶರೀರವಾದಿಗಾಡು ಮರ್ಯಾದೆ ಕೊರಿಯಪ್ಪ ಬಣ್ಣ ನಿಖಲಿ ಭೂಮಿ ಎದ್ದಾದುತ್ತೋಳು ನೆಲೆಯಾದುತ್ತೋಳು ಧರ್ಮ ಸ್ಥಾಪನೆಗಾದ ಐಕ್ ಪುಣ್ಯಕ್ಷೇತ್ರ ಈ ನಿಖಲ ಮೀದು ನಿಖಲ ಕಾಯನ ಬಿದ್ದು ಮಾಯಣ ಸೇರಲ್ಲೇ ಅಂಚನೆ ಆವಡಿ ಅಂಚಂದ ನಿನ್ನ ಕಾರಡಿ ನೀ ದುಂಪು ಎಂಗಲ ಕಾರಡಿ ಎಂಗಲ ದುಂಬು ಬೋಲಾನ ಬರ್ತಗು ನಿಖಲ ಭೇಟಿ ಅಪ್ಪ ಬರ್ಬೇಡ ತಾಯಿ ಬ್ರಹ್ಮ ಲೋಕನ ಸೇರೋಂಚಿದ ಪೊರ್ತುಡು ದಾದನನ್ನು ನಿಂತೆ ಆನೆ ನಿಕ್ಕಾನಾಗ ಶಕ್ತಿ ದೈವದಿದ್ರೆ ಏನು ಸೋಲ್ತು ಪೋಯಿನಂಚಿನ ಪೊರ್ತುಡು ನಿಗ್ಲು ಲಡಾಯಿಗೆ ಉಂಟಾರು ಆನು ಸೋಲ್ಪಾರು ಐಕ್ ಬೋಡಾದು ಇಂದ ರಡ್ಡೆ ಕೈ ಮುಗಿತದ ಜೋಡಿತದು ನಿಗ್ಲೆ ನಮಸ್ಕಾರ ಕೊರೊಂದುಲ್ಲೆ ಎಂಕ್ ಇತ್ತದೇರಿಂಡು ನಿಗ್ಲೊಟ್ಟಿಗೆ ಇಪ್ಪುನಾಲಿ ಆನತ್ತು ತಾಯಿಗೆ ಶಕ್ತಿವಂತರು ನಿಗ್ಲು ಕಾರ್ಣಿಕ ಪುರುಷರು ನಿಗ್ಲು ಅಪಗ ನಾಂಡ ಬೆರಿ ಸಹಾಯತಿ ಆನಿಪೆ ದುಂಬಾತಿ ನಿಗ್ಲು ಪೋಡು ದುಂಬಾಗ ಧರ್ಮ ರಕ್ಷಣೆ ಒಂದು ಬಲ ಎಡ್ಡೆ ಮಾಡು ಇರುವೆರ್ಲ ಮೇಕ ಅಂಚಂದಾಂಡ ನಮ್ಮ ಸೇರುಡಾಯಿನ ಕ್ಷೇತ್ರ ಉಂಡ ಎಂದು ತ್ವರೆಯಲು ಬ್ರಹ್ಮಲೋಕಕ್ಕೆ ಬಂದ ರಾಜನ ಸನ್ನಿಧಿಯು ಒಲವಿಂದ ವಂದನೆಯನ್ನು ಸಲ್ಲಿಸಿ ನಿಂದಿರಲ್ ಕಜನು ಎಂದ ಧರ್ಮಾಮೃಗನಿದೆಯ ಬರದನಿಗ ಬಿಳಿದಿಹುದು ನೀವದರಿಂದ ಮನುಜರ ಪೊರೆಗೆ ಪೋಗಿರಿ ಮನುಜರ ಪೊರೆಗೆ ಪೋಗಿರಿ ಎಂದ ಜನು ಬೇಳೆ ಅಜನು ಪರಿಚಿತ ಪುಣ್ಯ ತುದೆಟ್ಟು ಮೀಯರು ಅಡಗನಿಕಲ್ನ ಮೇಕ್ ಅಂಟದಿಪ್ಪುನಂಚಿನ ಪಾಪವು ಉಂಡ ಅವು ಪೂರ ಕರಾದ ನೀರು ಪೋದು ಉಂಟು ಇತ್ತೆ ನಿಕ್ಕಲು ಪುಣ್ಯಾತ್ಮರ್ ನಕಲು ಸರಿ ಶುದ್ಧಾತ್ಮರ್ ನಕಲು ಭಾರಿ ಖುಷಿಯಾಂಡು ಎನ್ನ ಜೋಕುಳು ಮಲ್ತಿನಂಚಿನ ಧರ್ಮದ ರಕ್ಷಣೆಗೆ ಮಲ್ತಿನಂಚಿನ ಪಾಪ ಕರ್ಮ ಅಕ್ಲೇನು ಬುಡ್ದು ಪೋಯಿನರ್ದವರ ಇನಿ ಪುಣ್ಯ ಸಂಚಯನ ನಿಕ್ಕಲ್ದಾತಂದು ನೇರ್ದ ಸಂತೋಷ ಎಂಕ್ ಬೇತದಾದ ಉಂಟು ಜೋಕುಲೆ ಸತ್ಯಲೋಕಕ್ಕೆ ಬರ್ತಾರೆ ಸತ್ಯ ದರ್ಶನ ಕಟ್ಟ ಕಟ್ಟಡ ತೇರಿಂಡು ಆಂಡ ಮೂಲೆ ಉಪ್ಪು ನತ್ತಪ್ಪ ನಿಕ್ಲೇರ್ದು ಮೇಲ್ಮಿತ್ತಿಗೆ ಭಾರಿ ಮಲ್ಲ ಕಜ್ಜ ಅವರುಂಡು ಮಲ್ಲ ಬೇಲೆ ಮಲ್ಲ ಮಲ್ಲ ಬೇಲೆ ಅವರುಂಡು ಮಲ್ತಿನ ಬೇಲೆನೆ ಭಾರಿ ಶ್ರೇಷ್ಠ ಐರ್ದಲ ಸರ್ವಶ್ರೇಷ್ಠವಾಯಿನಂಚಿನ ಬೇಲೆ ಮಲ್ಪೋಡು ಬೇತೆ ಒಲ್ಲತ್ತೆ ಕರ್ಮಭೂಮಿ ಪುಣ್ಯಭೂಮಿ ಪಂಟನಂಚಿನ ಭೂಲೋಕ ಐತ್ಲ ವಿಶೇಷವಾದ ತುಳುನಾಡು ಕರ್ಮ ಧರ್ಮಗು ಪುದರಾಯಿನಂಚಿನ ನಾಡು ತುಳುನಾಡು ಆ ತುಳುನಾಡು ಪಣ್ಣನಾಡ ತುಳುನಾಡದ ಪೊರ್ಲ ಪಲ್ಕೆಯನ್ನು ಪಣರ 7 ದಿನಲ ಯಾವಂದು ಅಂತಿತ್ನ ಊರುಗು ನಿಕ್ಲು ಪೋಡು ಅವಳು ಇತ್ತಿನಂಚಿನ ನರಮಾನ್ಯರಿಗೆ ಏರೆಗೆ ಮಾತ ಪಾಪದೋಷ ಅಂಟದಿಂದ ಅಕ್ಲಿಗೆ ಮಾರ್ಗದರ್ಶನ ಮಲ್ಪುಲೆ ಏರು ಮಾತ ಎಡ್ಡೆ ಸಾದಿಗೆ ಪೋಂದುಲ್ಲೆರ ಅಕ್ಲಿಗೆ ಬೆರಿ ಬೊಟ್ಟುದು ಸಹಾಯ ಮಲ್ಪುಲೆ ಜೊಕ್ಲೆ ತುಳುನಾಡಿಗೆ ಪೋಲೆ ನರಮನೆ ಜನ್ಮಡು ಪುಟ್ಟದ ಬತ್ತನಂಚಿನ ನರಮನೆ ಉಲ್ಲೆರತ ಅಕ್ಲೇನು ಧರ್ಮಡು ಆಧರಿಪುಲೆ ಆಗದಾಗದು ನಿಮ್ಮ ಲೋಕದಿ ಜಾಗ ಪಡೆಯಲು ಬಂದರೆ ಎಮ್ಮನು ಹೋಗಲು ರೆವೆಯೋ ಆಗದಾಗದು ನಿಮ್ಮ ಲೋಕದಿ ಜಾಗ ಪಡೆಯಲು ಬಂದರೆ ಎಮ್ಮಲು ಹೋಗಲು ಒರೆವೆಯೋ ಎಂಬಲು ಹೋಗಲೊರೆವಿಯೋ ಭುವಿಗೆ ಹೋಗಲೊರೆವೆಯು ಭುವಿಗೆ ಎಂದನು ಆಗ ಕೋಟಿ ಆಗದಾಗದು ದೇವಾಯ ಆ ದೇವಾ ದಾದ ದೇವರೇ ಈರನ ಸೇವೆ ಮಲ್ಪಡು ಈರ್ನ ಪಾದದ ಕೈತಳ್ಳೆ ಕುಲೊಂದು ಏಪಲ ಮೂಲೆ ಇಪ್ಪಡು ಪನ್ಪಿನ ಆಸೆನ ದೀವೊಂದು ಈ ಲೋಕಕ್ಕೂ ಸೇರಣಿಯಕುಲು ಎಂಗುಲತ್ತಿ ಆಂಡ ಕುಡವರ ಎಂಗುಲು ಭೂಲೋಕಕ್ಕೂ ಸೇರನು ಅವಳು ಧರ್ಮ ಸಂರಕ್ಷಣೆ ಮಲ್ಪಡು ಸ್ವಾಮಿ. ಕರ್ಮ ಪ್ರಪಂಚದ ಮಿತ್ತು ಬತ್ತನಕುಲು ಎಂಕುಲು ಕರ್ಮ ಪ್ರಪಂಚ ಎಂಚಿನ ಪನ್ಪಿನವೇನು ಎಂಗುಲ ತೆರಿಯೊಂಡ ಅವಳು ಇಪ್ಪುನು ದಾದ ಒರಿಯನ ಮಿತ್ತು ಒರಿಯಗ ಮೋಕೆ ಪನ್ಪಿನ ಇಜ್ಜಿ ವಿಶ್ವಾಸ ಪನ್ಪಿನ ಇಜ್ಜಿ ನಂಜಿ ಮಚ್ಚರ ದಿಂಜಿ ನಂಚಿತನ ಆ ಕರ್ಮ ಪ್ರಪಂಚಕ್ಕೂ ಈ ಕುಡ್ರಿ ಕೋಟಿ ಚೆನ್ನಯ್ಯರು ಕುಡರ ಪೋವಡೆ ಒಂಜಿ ಚೂರು ಅರ್ಥ ಮಲ್ತೊಲ್ಲೆ ಸ್ವಾಮಿ. ಕೋಟಿ ಚೆನ್ನಯ್ಯರು ಭೂಲೋಕಕ್ಕೂ ಪೋವರ ಮನಸ್ಸಿತ್ತನ ಗುಲತ್ತು ಆ ಲೋಕನೇ ಎಂಕಲೆಗೆ ಬೊಡ್ಚಿ ಎಂಕಲೇನೆ ತಾಂಕದು ಮಲ್ಲ ಮಲ್ತು ನಂಚಿತ್ತನ ಪೆರುಮಾಲ ಬಲ್ಲಾಲ್ರೆ ಮದಟ್ಟೆ ಒಂದು ಎಂಕಲೆ ಪಗರಿಗ ಪುಣ್ಯ ಅಂಚಿತ್ತನ ಆ ಕರ್ಮ ಪ್ರಪಂಚಕ್ಕೂ ಎಂಗಲು ಪೋವಡೆ ಇಜ್ಜಿ ಸ್ವಾಮಿ. ಆ ಲೋಕಕ್ಕೂ ಎಂಕಲೆಗೆ ಪೋವರ ಮನಸ್ಸಿಜ್ಜಿ ಇರನ ಕಾರ ಕೈತಲ್ಡೆ ಇರನ ಪಾದದ ಧೂಳಾದ ಒಟ್ಟುಗೇ ಇತ್ತು. ಒರೆಯ ಬ್ರಹ್ಮನು ಪೇಳಿದನು ಒರೆಯ ಬ್ರಹ್ಮನು ಪೇಳಿದನು ನೀವು ಧರಣಿಯುಳು ಪೂಜೆಯಲು ಕೈಗೊಂಡಿರಲು ನೀವು ಧರಣಿಯುಳು ಪೂಜೆಯಲು ಕೈಗೊಂಡಿರಲು ಬೇಕೆಂದಲ್ಲಿ ಧರ್ಮವ ಪೊರೆಯಬೇಕು ಧರ್ಮವ ಪೊರೆಯಬೇಕು ಮಕ್ಕಳೇ ಬ್ರಹ್ಮನು ಬೆಳೆದ ಆ ದೇವರೇ ಪಾತಿರಕ್ಕೆ ನಗ ಉಡಲು ದಿಂಜಿದ ಬರ್ಕೊಂಡಪ್ಪ ದಯಪಂಡ ಜೋಕುಲು ಇಂಚ ಇತ್ತಿಂದಾನನೇ ಪೊರ್ಲು ಪ್ರಪಂಚಡು ಜೋಕುಲು ಎಂಚ ಇಪ್ಪೇರು ಪಂಡನ ನಿಕ್ಕೇನು ತೂದು ಕಲ್ಪೋಡು ನನಗೆ ಐಕ್ಬೋಡದೇ ಭೂಲೋಕೋಗು ಪೋಲೆ ಪಂಡೆ ಒಕ್ಕಡೆ ನಿಕ್ಲು ಭೂಲೋಕೋಗು ಪೋಪನತ್ತು ನಿಕ್ಲೇನ ಅಂಚನೆ ಕಡಪುಡ್ರ ಎಂಕಲ ಮನಸ್ಸಿಜ್ಜಪ್ಪ ಎನ್ನ ಸಂಕಲ್ಪಡು ಪುಟ್ಟುದು ಬಳತಿನ ನಿಕ್ಲು ಭೂಲೋಕಡು ಜಾತ ಬೇಲೆನೆ ಮಲ್ತದ ಸತ್ಯಲೋಕಗು ಬತ್ತಿ ಪೆಟ್ಟಿಗೆ ಕುಡನಿಕ್ಲೇನ ಭೂಲೋಕೋಗು ಪಾರ ಪನೋಡುಂದಾಂಡ ಐಕ್ ಕಾರಣ ಉಂಡು ಜೋಕುಲೆ ಧರ್ಮ ರಕ್ಷಣೆ ಸಂಕಲ್ಪ ಮಲ್ತಿನಾಯಿ ನಾರದೆ ಪನ್ನಂಚಿನ ಪಾತೆರ ಭೂಲೋಕೊಡಿತಿನಂಚಿನ ಜನಮಾನ್ಯ ನಕ್ಲು ಸಾಧಿ ತತ್ತೊಂದುಲ್ಲೇರು ಧರ್ಮನು ತತ್ತೊಂದುಲ್ಲೇರು ಸತ್ಯ ಇಜ್ಜಿ ಪನ್ಪೋ ಪಂಡೆ ಸಂಕಲ್ಪ ಮಲ್ತೆ ಎನ್ನ ಸಂಕಲ್ಪಡು ಪುಟ್ಟನಂಚಿನ ರಡ್ಡು ಜೋಕ್ಲೇನು ಮೇಲ್ಮಿತ್ತು ಕಾರಣಿಕ ಪುರುಷರಾದ ಮಲ್ಪೋಡು ಅವು ಏರು ಪಣ್ಣ ನಿಕ್ಲು ರಡ್ಡು ಜನ ಎನ್ನ ಉಡಲ್ದು ಇತ್ತಿನಂಚಿನ ಮೋಕೆ ಅವು ನಿಕ್ಲೇನು ಲೆಪ್ಪುಡ ಅಂಡಿ ಅವೇ ಮೋಕೆ ನಿಕ್ಲೆ ಪಣೊಂದು ಲೆಪ್ಪ ಭೂಲೋಕ ನಿಕ್ಲ ಪೊಕ್ಕಡೆ ಪೋಪಿನತ್ತು ಭೂಲೋಕೊಡಿತಿನಂಚಿನ ಜನಮಾನ್ಯರ ನಕ್ಲು ಈ ಪಂಡಿಲೇಖನೆ ನಂಜಿ ಮತ್ತೆರಡು ಅಕ್ಲ ದಿಂಜೊಂದು ಕಲಿಯುಗದ ಆದಿ ಭಾಗ ಇತ್ತೇನೆ ಇಂಚ ಅಣ್ಣ ಕಲಿಯುಗದ ಕೊನೆತ ಪಾದೋಗಿ ಎತ್ತನಗ ಪ್ರಪಂಚದ ಸ್ಥಿತಿ ಎಂಚೆ ನಮ್ಮ ಯೋಚನೆ ಮಲ್ಪೋಡು ನಮ್ಮ ಪುಟ್ಟು ದಿನ ಪ್ರಪಂಚದ ಎಡ್ಡೆಪ್ಪಗೆ ಬಡದು ಜೋಕ್ಲೆ ನಮ್ಮ ಸ್ವಾರ್ಥಕ್ಕೆ ಬಡ ನಮ್ಮ ಪುಟ್ಟಿನತ್ತು ನಮ್ಮ ಎಂಚಿನ ಬೇಲೆ ಮಲ್ತಿನಲ್ಲ ಆಯ್ತು ಪ್ರಪಂಚದ ಎಡ್ಡೆಪ್ಪು ದೆಂಗದಿಪ್ಪುನು ಬಂತ ನಮ್ಮ ನೆನಪು ದೀವನುಡು ತುಳುನಾಡಿಗೆ ಪೋಲೆ ಅವಳಿತ್ನಂಚಿನ ಭಕ್ತಮಾನ್ಯರ ನಕ್ಲೇನು ಇಂಬು ಕೊರ್ದು ಕಾತೊಂದು ಬಲೆ ನಿಕ್ಲೆಗೆ ಸ್ಥಾನಮಾನ ಕೊರ್ಪೋನಂಚಿನ ಜವಾಬ್ದಾರಿ ಎನ್ನಾವು ಜೋಕ್ಲೆ ಸ್ವಾಮಿ. ತುಳುನಾಡು ತಿರುಗಿನಂಚಿನ ಪೊರ್ತು ನಿಕ್ಲೆಗೆ ವಿಶೇಷವಾಯಿನಂಚಿನ ಸ್ಥಾನಮಾನ ತುಳುನಾಡು ಕಾರಣಿಕ ಪುರುಷರಾದ ನಿಕ್ಲೆ ಮೇರೆ ಪರು ನಿಕ್ಲೆನ ತೂಯಿನಂಚಿನ ಭಕ್ತಮಾನ್ಯರ ನಕ್ಲು ಗರಡಿನ ಕಟ್ಟಾವಿರಿ ನಿಕ್ಲೆಗೆ ವರ್ಷದ ವರ್ಷ ಕಾಲ ಕಾಲಗು ಉಚ್ಚಯ ಭೋಗಭಾಗ್ಯನು ಕೊರ್ಪೇರು ಗರಡಿನ ನೆಲೆ ಅವನ್ಲೆ ಬತ್ತನಂಚಿನ ಜನಕ್ಲೇನ ಹಾಕ್ಲೆ ಇಂಬು ಕೊರ್ದು ಕಾತೊಂದು ಬಲೆ ಮಾತ್ರ ಹತ್ತು ಬ್ರಹ್ಮಿರ್ನ ಸನ್ನಿಧಾನಗು ಬತ್ತದು ಮೇಲು ಬಿತ್ತಿಗೆ ಬ್ರಹ್ಮ ಬೈದಿರ್ಲಾದ ತುಳುನಾಡು ಮೇರೆವನುಡು ನಿಕ್ಲೆಗೆ ವಿಶೇಷವಾಯಿನಂಚಿನ ಸ್ಥಾನಮಾನ ಜೋಕ್ಲೆ ಬ್ರಹ್ಮದೇವರನ ಸಂಕಲ್ಪನು ತುಳುನಾಡು ಭೂಲೋಕಡು ಅನುಷ್ಠಾನ ಮಲ್ಪರ ನಿಕ್ಲೇ ಸರಿ ನಿಗಂಟ ಮಲ್ತೆಪ್ಪ ಬಿಡೋದು ಕೈದೆರ್ತದೆ ಮನಪೂರ್ವಕವಾದ ಆಶೀರ್ವಾದ ಮತ್ತೊಂದಲ್ಲೇ ಭೂಲೋಕೋಗು ಪೋಲೆ ಗರಡಿ ಸತ್ಯಲಾದಿ ಮೇರೆ ಒಲ್ಲೆ ಜಯ ಜಯ ಗರಡಿದ ಸತ್ಯಲಾದಿ ಮೇರೆ ಒಲ್ಲೆ ಜಯ ಜಯ ಗರಡಿದ ಸತ್ಯಲಾದಿ ಬೆಗ್ಯ ಚೆನ್ನಯ್ಯ ಅಣ್ಣ ಕೋಟಿ ಬ್ರಹ್ಮದೇವರ ಕೊರಿನಂಚಿತ್ತನ ಅಪ್ಪನೆ ಭೂಲೋಕಕ್ಕೂ ಪೋಡು ಧರ್ಮ ಸಂಪ್ರಾಸನೆ ಮಲ್ಪೋಡು ಆತೆ ಅತ್ತ ಒಂದೇ ಭಕ್ತರ ನಗಲು ನಿಗಲಿಗೆ ಗರಡಿ ಸ್ಥಾಪನೆ ಮಲ್ಪೇರಿ ಗರಡಿದ ಸತ್ಯಲಾದು ಮೆರಳೆ ಪನ್ಪಿನ ಚಿತನ ಅನುಗ್ರಹದ ಪಾತೆರುಳ್ಳ ಪಂಡೆ ಅಂಚಂದಾಂಡ ಇತ್ತ ಸತ್ಯಲೋಕನು ಬುಡಡು ಭೂಲೋಕನು ಸೇರುನುಡು ಆರು ಪಂಡಿನ ಪಂಡಿನನೇ ತಟ್ಟೆ ನಮ್ಮ ಜೀವಟೊಂಜಿ ವ್ಯತ್ಯಾಸನೇ ಆವೊಂದುಂಡತೆ ದಾದನ ಒಂಜಿ ದಿವ್ಯವಾಯಿನ ಚಿತ್ತನ ಶಕ್ತಿಯೇ ಮನಸ್ಸೆ ಜೀವಗು ಸೇರುಂಡು ಚೇತನ ನಮ್ಮ ಮೇಟು ಬರುಂದುಂಡು ಅತ್ತ ಅಂಚಂದಾಂಡ ಸೇರುಡಾಯಿನ ಕ್ಷೇತ್ರ ಭೂಲೋಕ ತೌಳವನಾಡಬಹುದು ಸೇರುನುಗ ಸರಿ ಅಣ್ಣ. ಗಿದ್ದಲ ಯಾಮೂರ ಬೀಡಿನೋಳು ದೇವಳ್ಳ ಆ ಆ ಆ ಇತ್ತಲ ಯಮೂನ ಬೀಡಿನೋಳು ದೇವಣ್ಣ ಸತ್ಯನಿಧಿ ಧರ್ಮಿಷ್ಠನಾಗಿ ಪಟ್ಟಣವ ಆಳುತ್ತೀರೆ ಬೈಜರ ನೆನೆದು ವೀರ ಪುರುಷರು ಪುಣ್ಯ ಚಾರಿತ್ಯ ಸಂಪನ್ನ ವೀರ ಪುರುಷರು ಪುಣ್ಯ ಚಾರಿತ್ಯ ಸಂಪನ್ನ ಇರುವರ ಸೆಳೆ ಭೈರವಿದೆಯೋ ಕ್ರೂರ ಲೀಲೆಯುಳಿಂದು ದೌಳವಾಂಬೆಯ ಸಿರಿಯು ದೂರವಾಯಿತು ಎನ್ನುವುದವನು ದೇವಣ್ಣ. ಆ ಸ್ವಾಮಿ ನೇಸರ ದೇವರೇ ಹಿರೇ ಕಾಪುಲೆ ಹಿರೇ ಕಾಪುಲೆ. ಈ ಪವಿತ್ರವಾಯಿನ ಚಿತ್ರ ಪುಣ್ಯ ಮನ್ನಡು ಅವೇತೋ ಅರಸುಮನತ್ತಲು ಆಳೊಂದುಲೇರು ಬಾಳೊಂದುಲೇರು ಐಟಲ ಈ ಎನ್ಮೂರು ಬೂಡುದ ಅರಸುಮನೆತ್ತಲ ಉಂಚಿ ಈ ಎನ್ಮೂರು ಬೂಡುದ ಅರಸುಮನೆತನಡು ಈ ದೇವನ್ನ ಬಳ್ಳಾಲ್ರೆ ಆಲೊಂದುಲೇರು ಅಂಚನೆ ಮುಲ್ಪದ ಪ್ರಜೊಕ್ಲೇನ ತೂಣು ನಾನ ಮನಸ್ಸುಗೊಂಜಿ ರೀತಿದ ನೆಮ್ಮದಿ ಉಂಡು ಸತ್ಯನಿಧಿ ಧರ್ಮನಿಧಿ ಬಂದು ಮಾತೆಲ್ಲ ಪುಗರ್ತಿದ ಪಾತಿರೊಂದಕ್ಕೆ ಎನ್ನಗ ಮನಸ್ಸುಗೊಂಜಿ ರೀತಿಯ ಸಮಾಧಾನ ಆಂಡ ದಾದ ಮನ್ಪುನ ಪಲ್ಲೆ ಮನಸ್ಸುಗೊಂಜಿ ರೀತಿದ ಬೇಜಾರು ಒಂಜಿ ಕಾಲಡು ಕೋಟಿ ಚೇನೇರು ಆಶ್ರಯನ ಪಡೆ ಒಂದು ಬತ್ತಿ ಆಶ್ರಯನಕ್ಕೆ ಏನೊಂದು ಬತ್ತೀರು ಆಶ್ರಯನ ಕೊರಿಯೆ ಅಕಲ ಇಪ್ಪುನಡೆ ಮುಟ್ಟೆ ಈ 800 ಬೋಡು ಪಂಪನವು ರಕ್ಷಣೆ ಇತ್ತುಂಡು ಈ ಪ್ರಪಂಚ ಒಂಜೇನು ಪಡೆಯುಡುಂದಾಂಡ ಯೋಗ ಪಂಪನವು ಬೋಡಿಗೆ ಬಯಕಿನ ಅಕೀರಿ ಮುಟ್ಟು ಉರಿಯುಡುಂದಾಂಡ ಯೋಗ್ಯತೆ ಪಂಪನವು ಬೋಡಿಗೆ ಯೋಗ ಯೋಗ್ಯತೆ ಜೀವನಡು ರಡ್ಡಲ ತಿಕ್ಕೊಡುಂದಾಂಡ ಈ ಪುಣ್ಯ ಮಲ್ತ ತಿಕ್ಕೊಡಿಗೆ ಯಾನು ವಾಜನ್ ಬುಡು ಆ ತಪ್ಪು ಮಲ್ತಿನ ದಾದನ ಗೊತ್ತುಜ್ಜಿ ಆ ಕೋಟಿ ಚೆನ್ನೆಯನ್ನು ಒರಿತೊನ್ನಂಚಿತ್ನ ಬಾಕಿ ಎಂಕು ತಿಕ್ಕುಜಿ ಪಂಜಿದ ನೆವನಗು ಪೋಯಿನಂಚಿತ್ನ ಕೋಟಿ ಚೆನ್ನೇರು ಈ ಲೋಕನು ಬುಡ್ದು ಪರಲೋಕನು ಸಂದೀರು ಮನಸ್ಸು ಗುಂಜಿ ರೀತಿಯ ಬೇಜಾರ ಒಂದುಂಡು ಮನಸ್ಸು ಮಲ್ಪೆರೆ ಪೋಂಡಲ ಅಕ್ಲವೇ ಇನ್ನುಂಡು ಜೆಪ್ಪಿರೆ ಪೋಂಡಲ ಅಕ್ಲವೇ ಇನ್ನುಂಡು ದಾದ ಮಲ್ಪುನ ಪಾತಿರ್ದ ಪ್ರಯೋಜನ ಇಜ್ಜಿ ಪೂರ ಮುಂಡದ ಬರ ಒಂದು ಎನ್ನೋಡಾತೆ ಪಾತಿರ್ ನಿತ್ತಲಕನೆ ಪೊರ್ತು ಕಂತುಂಡು ಬೇಗ ಜಿತ್ತುಂಡ ಬೇಗ ಲಕ್ಕೊಂಡು ಅಂಚಾದು ಒಂಚೂರು ಜಪ್ಪ ಆ ಕೋಟಿ ಚೆಂಡಾರಿನ ಮನಸಾರ ನೆಂತೊಂದು ಒಂತು ವಿಶ್ರಾಂತಿ ಪಡೆಯುಂಡೆ. ಬಲ್ಲಾಳರೇ ನಿಮ್ಮ ಭೀತಿಯೊಳಗುದ ಬಂದ ಇಲ್ಲಿದ್ದು ಧರ್ಮಪುರಿಯೇ ಧರ್ಮಪುರಿಯೇ ಪುಲ್ಲನ ಮನಸುದಳು ಕಳುಹಿರಿಪ್ಪ ಎಮ್ಮ ಭುವಿಯಲ್ಲಿ ಪುಲ್ಲನ ಮನಸುದಳು ಕಳುಹಿರಿಪ್ಪನೆಮ್ಮ ಭುವಿಯಲ್ಲಿ ನೆಲೆಯಾಗಲೆನುದ ನೆಲೆಯಾಗಲೆನುದ. ದೇವಳವನ್ನಾದರೆ ರೂಪಡು ಈರೇ ಆಶ್ರಯ ಕೊರ್ನ್ಯಂಚಿತನ ಜೋಕುಲು ಕೋಟಿ ಚೆನ್ನಯರು ಇನೀರನ ಕನಟು ಬರಂದಲ್ಲ ನಿಜ ರೂಪಡು ಈರೆಗೆ ತೋಜಿದ ಬರ ಸಾಧ್ಯ ಇಜ್ಜಿ ಕಾರಣ ಬ್ರಹ್ಮದೇವರನ ಅಪ್ಪಣೆನು ಪಟ್ಟೊಂದು ಬ್ರಹ್ಮಲೋಕನು ಪುಡಿಯ ಭೂಲೋಕಗು ಬತ್ತ ಕಾಯನು ಬುಡ್ದು ಮಾಯನು ಸೇರೊಂದು ನಂಚಿತನ ಜೋಕುಲು ಇನಿ ಆಂಡ ಎಂಗುಲು ಕಣ್ಣೆದುರು ಇಜ್ಜ ಬಂದು ಕಡೆ ಕಣ್ಣಡು ಕೊಡಿ ದುಃಖ ದೆಕ್ಕಲನ್ನುಲ್ಲರ ದೇವನ ಬಲ್ಲಾಲರೆ ಕಣ ನೀರು ದೆಪ್ಪಡೆ ಕಣ ನೀರು ದೆಪ್ಪಡೆ ನನ್ನ ದುಂಬುಗು ಗರಡಿ ನಿರ್ಮಾಣ ಮಲ್ತದೆ ಎಂಗಲನ್ನು ನಮ್ಮೊಂದು ಬಲೆ ಊರೊರ್ಮೆಲ ಗರಡಿ ಗಡ್ಡವಣೆ ಉದ್ದೇಶ ಬ್ರಹ್ಮಲೋಕರ್ದು ಭೂಲೋಕಕ್ಕೂ ಜತ್ತು ಬೈದಿನಕುಲು ಎಂಕುಲು ದೇವಣ್ಣ ಬಲ್ಲಾಲ್ರೆ ಇಂದೇ ಸುರುವಾದ ಈರ್ನ ಊರುಡೆ ಗರಡಿನಂಜಿ ಕಟ್ಟಾಲಿ ಆತ ಮಾತ್ರತ್ ಅವನು ಬ್ರಹ್ಮದೇವರಿಗೊಂಜಿ ಗುಡಿನೆಲ್ಲ ಕಟ್ಟಾಲಿ ಬ್ರಹ್ಮದೇವರಿಗೆ ದೀಪಿನ ಪಂಚಕಜ್ಜಾಯದ ಒಟ್ಟುಗು ಪೂಬಾರ್ಯದ ಪರಂದಿಲ್ಲ ಗೆಂದಾಲಿ ಬಂಡಲ್ನ ತತ್ತುದಿಲ್ಲ ದೀವಡೆ ಎಂಕುಲು ಬತ್ತಿದಿನ ಪುರ್ಪುಗು ಬಾಡಾದು ಎಂಕುಲ ಕೈಟಿತ್ತಿನ ಸುರಿಯನು ಮೂಲು ದೀದು ಪಾಪ ಚಿಂತೆ ಮಲ್ಪಡೆ ನಮ್ಮೊಂದು ಬಲೆ ನಮ್ಮೊಂದು ಬಲೆ ಕನಸಿನಿಂದ ಎದ್ದು ಬಲ್ಲಾಳ ನೋಡಿದನು ದಿನಪ ಕಾಂತಿಯ ಖಡ್ಗ ಬೆರಡ ಕನಸಿನೊಳು ತೋರ್ದೆಲ್ಲ ವಿಜಯ ನಿಜವೆಂದರಿತು ಗೆಣಿಸಿದನು ನಡೆಯಲಂದು ಬಲ್ಲಾಳ ಆ ಅಪ್ಪಪ್ಪ ನಾನು ಆಶ್ಚರ್ಯನು ತಗೊಂದುಲ್ಲೆ ಯಾನ್ ತುಯಿನ ಒಂದು ನಿಜನ ಅತ್ತ ಕಣ್ಣನ ಸರಿ ಇಂಕ್ ತೋಜಿದ ಬತ್ತಿನ ಕೋಟಿ ಚೆನ್ನೆಯರು ಪಣ್ಣಚಿತ್ರ ಪಾತಿರಿಣಿಯಾನ್ ಸರಿಯಾದಕ್ಕೇನುಂಡೆ ನಾಲ್ ನಿಜಾಮೋಡು ಕಟ್ಟಿನ ಚಿತ್ತಕನ ಏಪಗಳ ಸುಳ್ಳಾವರ ಸಾಧ್ಯತೆ ಇಜ್ಜಿಗೆ ನಿಜ ಆಪುಂಡಿಗೆ ಅಕಲ ತೋಜಿದ ಬತ್ತಿನ ಆಧಾರಕ್ಕೋಸ್ಕರ ರಡ್ಡು ಸುರಿಯಲನ್ನು ಇದು ಪೋತೆ ಪಂಡೇರು ಅಪ್ಪಬ್ಬ ತೂನಗನೆ ಆಶ್ಚರ್ಯ ಒಂದುಂಡು ಸೂರ್ಯ ಚಂದ್ರರೇ ಪ್ರಕಾಶಮಾನವಾಯಿನಂಚಿತ್ತ ರಡ್ಡು ಸುರಿಯಲು ಅಪ್ಪ ಗಂಡ ಅಕಲ ಪಣ್ಣ ಚಿತ್ರ ಪಾತಿರ ನಮ್ಮೊಂದು ಬಲೆ ನಮ್ಮಿನಲ್ಪ ಇಮ್ಮುನು ಕೊರ್ಪ ಅಂದ ಐಕ್ ವ್ಯವಸ್ಥೆ ಮಲ್ಪಡತ್ತ ತುಂಬ ಬೋಪೆ ಆಯ ಮೂಲ್ ಮೂಲ್ ಎಂಕ ಬೊಕ್ಕ ಬೊಕ್ಕ ಕೇಳಲಿ ಪಾತಿರ್ಲಿ ಪಾತಿರ್ಲಿ ಛೇ ಅಂಚತ್ತಿ ಒಂಜಿ ಮಲ್ಲಕ್ಕಲು ಬಣ್ಣ ಕೇಳಿದಾರ ನಿಕ್ಕರು ಬಳಿರೆ ಪರಾಕ್ರಮ ಕಂಟ್ರಿ ಇರವ ಕೇಳಲಿ ಅವು ಮಲ್ಲಕ್ಕಲು ಬಣ್ಣ ಅಂದು ಯಾನ್ ಮಲ್ಲ ಜನ ಈ ಏನ್ ಮಲ್ಲ ಜನ ಅಂದೆ ಮಲ್ಲ ಜನ ಬಂದ ಗೊತ್ತಾಜೇರೇಗು ಚಕ್ ಈರಾ ಬಂದು ಇಂದು ಊರು ಹೋಗುತ್ತೇನೆ ಏ ರಾಜ ಬರ್ಕೆ ಎನ್ನ ಪುದರಿಗೆ ಅಂದಾರ ಎನ್ನ ಅಮ್ಮೇರ್ನ ಗುರ್ತವನೇರೇಗು ಎನ್ನ ಅಮ್ಮೇರು ಎಳ್ಕೋಟೆ ಕಾಂಜವೆ ಎಲ್ಕೋಟೆ ಏಯ್ ಪುದರಂಚಯಿ ಎನ್ನ ಪುದರಂಚತ್ತು ಕುಜುಂಬ ಕಾಂಜವೆ ಪಂಡ ಯಾನೆ ಕುಜುಂಬೆ ಏ ಕುಜುಂಬೆ ಎಂದು ಏಕವಚನದಾಯಕ ಕುಜುಂಬ ಕಾಂಜವೇರು ಪಂಡ ಯಾನೆ. ನಮಸ್ಕಾರ ನಮಸ್ಕಾರ ಬತ್ತನು ನಿಕ್ಲೇಪುರ ಎನ್ನ ಪರಿಚಯ ಆವಂದೆ ಮುಕ್ಕುಲ್ಟಾಪುರ ಕೇಳಲಿ ಊರ್ದಾಕುಲ್ಟ ಕೇಳಲಿ ಯಾನ್ ಏತು ಪ್ರಾಚೋರ್ಡುಲ್ಲ ಬಂದು ಅಕ್ಲಿಗೆ ಸರಿಟೆ ಗೊತ್ತುಂಡು ದಾಯ ಗೊತ್ತುಂಡೆ ಈ ಊರುಡು ಕೋರ್ದ ಕಟ್ಟಾವಡು ಜುಕಾರಿ ಗೊಬ್ಬಾಡು ಕಮಲ ಗೊಬ್ಬಾಡು ಮರಣ ಆವಡು ಮದಿಮೆ ಆವಡು ಒವೇ ಬೇಲೆಗ್ಲ ಈ ಕುಜುಂಬ ಕಾಂಜವೆ ಬೋರ್ಡು ಆತ ಪ್ರಸಿದ್ಧಿ ಆತ ಎನ್ನ ಪುದರುಂಡಿ ಎನ್ನ ಗುರ್ತ ಇಜ್ಜಿ ನರಮಣಿಯೇ ಇಜ್ಜಿ ಪೋದಿಲ್ಲ ಜೋಕುಲ್ಟ ಕೆಂಡ್ಲಗೆ ಆರು ಗೊತ್ತು ಮುಂದೆ ಮಾಡ್ತೀರಿ ಅಣ್ಣ ದಾದ ಮಲ್ಪುರ ಬಂದ್ಲಿ ಈತ ಗೌರವ ಈತ ಒಂಜಿ ಮಲ್ಲ ಮಟ್ಟದ ಸ್ಥಾನಮಾನ ಇತ್ತಿಂದಲ್ಲ ದಾದ ಅಲ್ಪುಣ ಅಮ್ಮೇರು ಸರಿ ಇಜ್ಜಿರಿ ಅಮ್ಮೇರು ಸರಿ ಇಜ್ಜಿರಿ ಮಂಡೆ ಸರಿ ಇತ್ತನಲ್ಲ ಅಥವಾ ಸರಿ ಇಜ್ಜಂದಿನ ಇನ್ನು ಅಮ್ಮೇರು ಸರಿ ಇಜ್ಜರ ಅಳಕ್ಕ ಸರಿ ಇಜ್ಜಿರತ್ತ ಎಂಚಿನ ಮಗಕ್ಕೆ ಎಂಚಿನ ಅಮ್ಮೇರು ತಿಕ್ಕನ ಇಟ್ಟು ಗೊತ್ತಾಯ್ತು ಹಕ್ಕು ಅವು ಇಂಕ ಪುಟ್ಟಿವಾಗ ಗೊತ್ತಾನು ದುಂಬೆ ಗೊತ್ತಿತ್ತು ನಾನು ಕೆರ್ತನು ಅತ್ತು ಬೈದಾಯ ಅಂದು ಮೂರು ಉಲಾಯಕಳುದುವೆ ಖಂಡಿತ ಒಂದು ಗಂಟೆ ಬೈದಾಯ ನಾಯಕ ಅಂಚಿನ ಅಮ್ಮೇರು ಬರ್ತದೆ ಯಾವ್ದು ಅಲ್ಪುನ ಹಣ ಕೊಡ್ಪುಜೀರ ಖರ್ಚಿಗೆ ಒಂಜಿ ರೂಪಾಯಿ ಪಿದಾಯ ಪಾಡುಜೀರು ಒಂಜಿ ರೂಯಿ ಪಿದಾಯ ಪಾಡಂದ್ರೆ ನಮ್ಮ ಎಂಚ ಖರ್ಚು ಮಲ್ಪುನ ಒಂಜಿ ರೂಯಿಲ ಪಿದಾಯ ಪಾಡಂದ್ರೆ ನಮ್ಮ ಎಂಚ ಖರ್ಚು ಮಲ್ಪುನ ಬೊಕ ಓಡೆ ಬಾತ ಒಪ್ಪುನ ಕೆಂಡಾನ್ ಪೇರು ಈತೆ ಅಕುಲು ಈತೆ ಕೊರ್ನೆ ಯಾವ್ಜಿ ಅಕುಲು ಈತೆ ಕೊರಿ ಎರಂದಿನಿ ಬೊಕ ಅವು ಯಾವ ಜಿಂದೆ ಮಲ್ಪೇರು ಅವಳು ಇಪ್ಪುಂಡು ಕೊರ್ದಿಪ್ಪೇರಿ ಮೇರು ಕೊರಡೆ ಬೊಕ್ಕದ ತಲ್ಪುನ ಎಂಕುಡೆ ಬಂಡರು ಕೈ ಪಾತ ಪತ್ತ ಪೋ ಓಪುನ ಯಾನಂಜಿ ತೀರ್ಮಾನ ಬೈದೆ ಎನ್ನ ಅಮ್ಮೇರನ್ನ ಮಾರೋಡೊಂದುಳ್ಳೆ ಇದೇ ಬೋಡ ಎನ್ನ ಅಮ್ಮೇರನ್ನ ಮಾರುವೆ ಧರ್ಮೋಗೆ ಯಾನ್ ಧರ್ಮೋಗೆ ಕೊರ್ಪುನ ಬೊಕ್ಕ ದಾಯಗ ವಾ ಕರ್ಮೋಗ ಅಮ್ಮೇರು ಅಂಚಿನ ಅಮ್ಮೇರು ಇತ್ತಿನ ದಾನೆ ಇಜ್ಜಿನ ದಾನೆ ಒಬ್ಬ ಇಪ್ಪಾಡು ಅಮ್ಮೇರನ ಪ್ರಶ್ನೆ ಬೇತೆ ಇನಿ ಕಾನಗ ಈ ಕುಜುಂಬ ಕಾಂಜವೇರು ಒಂಜಿ ಯೋಚನೆ ಮಲ್ತೀರಿ ಆ ಯೋಚನೆ ಯೋಜನೆಗೆ ತರಡು ಬಂದದು ಭಾರಿ ಒಂಜಿ ಯೋಚನೆ ಮಲ್ತದೆ ನಾನು ದಾದ ಗೊತ್ತುಂಡು ಯೋಜನೆ ಕಂಬಳ ಮಲ್ಕೊಡೊಂದಿಲ್ಲ ನಾನು ಕಂಬಳ ಇದೇ ಕಂಬಳ ಬಣ್ಣ ಗೊತ್ತುಂಡಿ ಕಂಬಳ ಗೊತ್ತುಂಡೆ ಕಂಬಳ ಕಂಬಳ ಬಣ್ಣ ದಾದೆ ಕಂಬಳ ಬಣ್ಣ ಕಂಬಳ ಬಕ ಐಟು ವಿಶೇಷತೆ ಉಂಡು ಎರುವಳಿ ಪೇರೆ ಕಂಬಳೋಡು ಎರುವಳಿ ಪೇರೆ ಅಂದ ಕಂಬಳೋಡು ರಡ್ಡು ರಡ್ಡು ಎರು ಪಿರೌಡು ನರಮಣಿ ಬಲಿಪೇರೆ ಪತ್ತೊಂದು ನರಮಣಿ ಎದುರುದಾಯ ಬಲಿ ಪೂಜೆ ಎದುರು ಬಲ್ತುಂಡ ಆಯ್ತಾ ಕಾರ್ದರಿಗೆ ಪೂರ ಸೈಪುಜೆನಿ ಬೊಕ ಆತ ಬಂಡೆ ಬೋಡು ಐಕೆ ಪಿರೌಡೆ ಬಳಿಪುನ ಒವ್ವೆ ಇಪ್ಪಾಡು ಇತ್ತ ಕಂಬಳ ಮಲ್ಪಡ ಜಾಗ ಬೋಡ್ಚಾ ಈ ಜಾಗಡು ಮಲ್ಪುಣನ ಈ ಜಾಗಡು ಮಲ್ಪೋಳೆ ಎಲ್ಲ ಬತ್ತೆ ಬೇಲೆ ಸುಮಾರಿಜ್ಜ ಅವ್ ಬೇಲೆ ಮಲ್ಪುಣೇರಿ ಒವ್ವೆ ಅವಡು ಇಂದು ಹೊತ್ತು ರಡ್ಡು ಕಂಡ ಉಂಡು ಏ ರಜೆ ಲಾನಿ ರಜೆ ಆ ರಡ್ಡು ಕಂಡ ಐತೆ ಬೊಟ್ಟು ಬುಡ್ದುನಿಗೆ ದುಂಬ ಅಕ್ಕಲ್ಡ ಎತ್ತಿನತ್ತ ಅಕ್ಕಲ್ಡ ಬದಾನೆ ಏರಂದು ಕೋಟಿ ಜನ ಏರು ಅಕ್ಕಲ್ಡ ಎತ್ತನ್ರು ಅವಿತ್ತೆ ಅಕ್ಕಳು ಪೋಯರತ್ತ ಅಕ್ಕಳು ಪೋಯಬೇಕು ಅವಳು ಏರ್ಲ ಹೊತ್ತಿಜೇರು ಅವಿತ್ತೆ ಬೊಟ್ಟು ಬುಡ್ದುನು ಅಂಚ ಅದು ಐಟ ಕಂಬಳ ಮಲ್ಪೊಡೊಂದು ಬಾರಿ ಒಂಜಿ ತೀರ್ಮಾನ ಬೈದೆ ತೀರ್ಮಾನ ಹೊತ್ತಂಡ ಯಾವಡ ಪಣ ಬರ್ಚಾ ದಾದ ಅಲ್ಪಣ ಪೋದೆ ನಮ್ಮಿಡನಕ್ಕೆ ನೋಡೆ ಬೈತೆ ಸಾಧಿಜ್ಜಿ ಅಂಚ ಅದು ಇಪ್ಪನಾಗ ಅಮ್ಮೇರ್ನ ಕೈ ತಲುಪೋದು ಪಣವು ಕೇಂದು ಆ ಕಂಡು ಒಂಜಿ ಕೇಳು ಅಂಚ ಅದು ಅಮ್ಮೇರಲ್ಲ ಪಾಪಿ ದೊಡ್ಡ ನಡಪ್ಪ ಯಾನು ಒರಿಯ ಪೋಪೆ ಮಾರೆ ನಮ್ಮೇರಲ್ಲ ಇದಾಯ ಬರ್ಬೋದು ಏ ಮಾಡಿಯಾ ಒಂದಿರ ಸ್ವಾಮಿ ನಾಗದೆಮ್ಮೆರೆ ರಕ್ಷಣೆ ಮಲ್ಪಲೆ ಸ್ವಾಮಿ ನರಮಾಣಿಯನು ಎದುರೆದೂರೇ ಮರ್ಯಾದಿದೆ ಬೊಕ ಇದು ದಾದ ಬನ್ನೆತ್ತೆ ಪದ್ಯದ ಸಾಲಡು ವರ ವರ ಉಂಡೈನೆ ಎಲ್ಕೋಟೆ ಕಾಂಜಾವೆ ಎಂದು ಮೂಜಿ ಮೂಜಿ ಸರ್ತಿ ಪಂಡದ ಎನ್ನ ಮರ್ಯಾದಿದೆ ಉದರ್ ಪ್ರಸಿದ್ಧಿ ಅಂತ ಪುದರ್ ಎಂಚಿನವು ಮರ್ಯಾದಿದೆ ಎತ್ತದ ಪುದರ್ ಪ್ರಸಿದ್ಧಿಯ ಎಲ್ಕೋಟೆ ಎಲ್ಕೋಟೆ ಬೇರೆ ಪನ್ಪುಣೆಕ್ಲ ಎಂಕೊಂಜಿ ಪುದರ್ ದೀನೆಕ್ಲ ಸರಿ ಪತ್ತುಂಡು ಅದು ಪತ್ತೊಂದು ಆಯ್ತಾ ಏತ ತಿಂದಂಡ ಯಾನ ಇಂಚನ ಎಲ್ಕೋಟೆನೆ ಎಲ್ಕೋಟೆನೆ ಆಂಡ ಒಂಜಿ ಸ್ವಾಮಿ ದೈವ ದೇವರನ್ನು ನಂಬುನೇಟು ಆರಾವ್ ಕೇಡೊಂಜಿ ದೈವ ದೇವರನ್ನಿಟ್ಟು ದಾಲ ತೊಂದರೆ ಮಲ್ತಿಜೆ ರೀತಿ ನೆಟ ಏ ರಾಜ ಬರ್ಕೆ ಮುಂದೆಟ್ಟು ಎಲ್ಕೋಟೆ ಕಾಂಜವೆಂದು ಪಂಡ ಏರೆಂದು ಕೇಂಡ ಆಜಿ ವರ್ಷ ಆಡ್ದು ಅಜ್ಪ ವರ್ಷ ಏ ನಾನು ಏರೆಂದು ಪಂಡ ಗೊತ್ತಿ ಜನಕ್ಕೆ ಏರ್ಲ ದೇವರೇ ನಂಬೊಂದು ಪ್ರೀತಿ ವಿಶ್ವಾಸ ಧರ್ಮಡ ಇತ್ತಿನ ಏಯಾನು ಆಡ ದಾನೆ ಮಲ್ಪುಣೆ ಸ್ವಾಮಿ ಏನನ್ನು ತಿಂದ ಸಯ್ಯರ ಎಂಕ್ವರಿ ಪುಟ್ಟದೆ ಹೆಚ್ಚಿನ ದಾನೆ ಆಯ ಕೊರ್ಪುಣ ಹಿಂಸೆ ಎಂಕೇ ಗೊತ್ತವು ಒಂಜಿ ದಿನ ಬತ್ತಿಯನ್ನ ಇಲ್ಲಲ್ಲಿ ಇರುಂತೋಡು ಮಾನಸಿಕ ಅಂಡ್ಲಾವು ಈ ಮೇನ ವ್ಯವಸ್ಥೆ ಒಂದು ಮಾನಸಿಕ ದಾನ ಅಂಡ್ಲ ಒಂಜಿ ಕೋಣೆಡ್ ಪತ್ತು ಮಾಡೋದು ಮೇ ಪತ್ರ ಮಾಡಿರೋ ಸರತಿ ಪೂಜೆ ಕೈ ಆಗಿದ್ಯಾನ ಬುದ್ಧಿ ಇಜ್ಜಿ ಸ್ವಾಮಿ ಏನನ್ನು ಪತ್ರ ಮಾಡಿನ ಕೆರ್ಪೆ ತಿನ್ಪೆ ಕೆರ್ಪೆ ತಿನ್ಪೆ ಅನ್ನೋ ಒಂಜಿ ರೂಪಾಯಿದ ಪಣವು ಅವಳು ದೀಂದಾಂಡ ಒಂಜಿ ಗಲಿಗೇಡು ಮಾಯಾದ ಅಂಡ ಕೋರಿದ ಕಟ್ಟ ಬೊಕ್ಕ ಜಿಗರಿ ಪೂರ ಆಗಿದ್ಯಾನ ಬುದ್ಧಿ ಅಭ್ಯಾಸ ಅಭ್ಯಾಸ ದುರಭ್ಯಾಸ ಎಂಚ ಸೇರ್ಂಡ ಎಂಚ ಬತ್ತನ ಅಂದ್ ಅವು ಹನಿಯರದ್ದಿ ಪೋತೆ ಒಯ್ಟೆ ಪೋತೆ ಓಡೆ ಪೋತೆ ಅಂದು ಹನಿಯರದ್ದಿ ವಾ ಪೊರ್ತುಗು ಬರ್ಪೆ ಅಂದ್ರೆ ಮನೆಯರದ್ದಿ ಒಟ್ಟಾರೆ ಬತ್ತೇನ ಬತ್ತೇನೆ ಎದ್ದಿ ಇದ್ದಿನ ಎನ್ನ ಅಮ್ಮೆರನ್ ತೋಡನ ದೊಂಡಿ ಬತ್ತ ಮರಡಾಂಡಿ ಇಜನ ದುಕ್ಕು ಜನ ಅಮ್ಮೇರಿ ಮರ್ಲ ಮೇನಿಕ್ ಮರ್ಲತ್ತಿ ಇನಿಯರ್ನ ಕೈకి ತಿಕ್ಕಿನ ಇದು ಎನ್ನ ಅಂದ ಒಂಜಿ ಸಂಶಯ ಓ ಪ್ರದೀಪ ಬಲ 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 ಬತ್ತನು ಅವ ತೆಕ್ಕಲ ಎಲ್ಲೆಗೂ ಬೋಡ ಅಮ್ಮೇರ್ ತಿಕ್ಕಿನ ಒಪ್ಪ ಅವನ ಕಾಟುಕೊಂಡ ನದಿ ಓಡುತ್ತೆ ಈ ಐನ ಅಂಜೈತೆ ಇತ್ತೇನೆ ಮಂತ್ರ ಬಣ ಅಂದೆಂತ್ರಿ ಏನು ಅಮ್ಮೇರೆ ನಾ ಎಂಚಿನ ಬತ್ತಾನ ಮಾರ ನಾದೇ ಸೂ ಕೊರ್ಪ ಎನ್ಯಾನು ನಿನ್ನ ಮರ್ಲಡಿ ಯಾನು ಯಾನು ಕರಿಂಚೆ ಜೋಡೆ ಕರಿಂಚೆ ಅಂದು ತುಲೆ ಎಂಜಿನ ತುಲೆ ಎನ್ನಂಜ ಅಮ್ಮೇರ್ನ ಅವಸ್ಥೆ ಇಂದನೆ ಪೋದು ಪೋದು ಎನ್ನ ಅಮ್ಮೇರ ನಾನು ಪನ್ಪೆತ ಎಂದೇನುಗೆ ಇಂದೇನು ದಾಯ್ತ ಭೂತ ನಂಬೆಂದು ಭೂತ ಆಯ್ತ ವಿಷಯದ ಪೊರ್ಚಿ ಇಂಬೇರು ಇಂಬೇರಿ ಅಮ್ಮೇರು ಏರಿ ಬುಕಂಬೇ ಅಂದು ಅಮ್ಮೇರನ್ನ ಅಂದೆ ಅವನಿಗೆ ಗಂಟೆ ಹೆಂಗ್ ಗೊತ್ತು ನೀರನ್ನ ಅಮ್ಮೇರಂದು ದಾದಾಲ್ ಪುಣ್ಣ ಎನ್ನಗರಾಚಾರ ಇರ ನಮ್ಮೆರಲೆ ಪೋಡೆ ಎಂಕಲ ಅವ್ವೇತ ಸಂಶಯ ಯಾನೊಂಜಿ ಪೊರ್ಲು ಅದು ಪುಟ್ಟಿಯೇ ಮಾರೆ ಎನ್ನ ಅಮ್ಮೆರೊಂಜಿ ಪೊರ್ಲು ಅದು ಪುಟ್ಟಿನೇ ಇಜ್ಜ ಒಂಜಿ ಈ ಪೊರ್ಲು ಬೊಕ ನಮ್ಮ ಇಲ್ಲದ ಒಂಜಿ ಅವು ಪೊರ್ಲು ಅಂದ ಅವು ಇರಡ್ದ ಪೊರ್ಲುಂಡು ಅಂದು ಅವು ಇರಡ್ದ ಪೊರ್ಲುಂಡು ಅಂತ ಬನ್ನಾನು ಅರ್ಥ ನೇರೆಗೆ ಎಂಚಿನ ನೀನಂದು ಅಮ್ಮೆರೆ ಎಂಜಿನ ಏನ್ ದಾಯ ಬತ್ತದ ಗೊತ್ತಾಯ್ತಾ ದಾಯ ಬಲೆ ದಾಯ ಸೂವರ್ ಬಣ ಉಳ್ಳೆ ಕುಡಲೆ ಮಿತ್ತ ಅಮ್ಮೆರೆ ಕಾರ್ದ ಕಾರ ಮಾಡ್ಲಿ ಕಾರ್ದ ಮಿತ್ತ ಆ ಕಾರ್ದ ಮಿತ್ತ ಕಾರ ಮಾಡ್ಲಿ ಹಾ ಒಂಜಿ ಇಂಚ ದೇಕಿಡಿ ಕುಳ್ಳರೆಗೆ ಹಾ ಇತ್ತೆ ಪಂಪೆ ಕೇನ್ಲೆ ಸರಿ ಈ ಬಗ್ಗೆ ಕೇನ್ಲೆ ಸರಿ ಅಲಿಸು ನಿಲ್ಲೊಡನರುಗುವೆ ನುಡಿಯನು ತಂದೆ ಕೇಳು ನಾನು ಹೀಗೆಯುಳಾಜಿಪೆ ನಿಲಯವ ಸೇರಿಸೆ ತಂದೆ ಕೇಳು ಆ ಆ ಆ ಆ ತಂದೆ ಕೇಳು ನಾನು ಲೀಲೆಯುಳಾಜಿಪೆ ನಿಲಯವ ಸೇರಿಸೆ ತಂದೆ ಕೇಳು ತಂದೆ ಕೇಳು ಏರಜೆ ಕಂಬಳ ಏರಜೆ ಕಂಬಳ ಏರಜೆ ಕಂಬಳ ಗೇಯಬೇಕೆಂಬುದು ಗೇಯಬೇಕೆಂಬುದು ಏರಜೆ ಕಂಬಳ ಗೇಯಬೇಕೆಂಬುದು ತಂದೆ ಕೇಳು ಏರಜೆ ಕಂಬಳ ಗೇಯಬೇಕೆಂಬುದು ತಂದೆ ಕೇಳು ಎಲ್ಲ ಬಾರಿಯ ಲೋಚನೆ ನೀಡಿದ ಗಪ್ಪನೆ ತಂದೆ ಕೇಳು ನುಡಿಯಲು ತಂದೆ ಕೇಳು ಆ ಆ ಅಮ್ಮೆರೆ ಮಾತ ಬರ್ತಿ ಸರಿ ಈರು ಸಾರಿ ಇತ್ತಾಡತ್ತ ಮರ್ಲತ್ತದ ಬುಕ ನಿನ್ನ ಎಂಚಿನ ಅಬತ್ತಾರ ಈರು ಸಾರಿ ಉಳ್ಳಾರ ಎಂಚಿನ ಸರಿ ಉಳ್ಳಾರ ಎದುರು ಬಾಳಿ ಹೌದು ತಿಂಗಳಿಗೆ ತೊರಿಪೇರ ಮಾತ್ರ ಬಾಕಿ ಇದು ಅವು ಕರಿತು ಜಾ ಸರಿಯಾತು ಜಾತು ಬ್ಯಾಗ್ ಉಳುಂತಲೇ ಗಾಳಿ ಮಾಡ್ಲಿ ಏರಗಿ ಯಾನು ಈ ಗಾಳಿ ಎಂಕ ಮಾಡೋಡು ಇದೇ ಗಾಳಿ ಎತ್ತು ನಾನ ಗಾಳಿ ಮಾಡ್ಲಿ ಮಗ ಕೊಂಜಿ ಈತ ಬಚ್ಚದಂದ್ರೆ ಇದೇ ಕಣ್ಣು ಪುಡದನ ಅಂದೆ ಈರ ನಮ್ಮೇರ ಅಂದ ನಿಗಂಟ ಅಂದ ನಿಕ್ಕೆ ಪಣ್ಣೆಂದು ಇಂಚಿನ ಬೋರ್ಡ ಎಂಕ ಅತ್ತೆ ಇಂಚಿನ ಹೆಂಗ್ ಕಮ್ಮೇರ ಅದು ಬೋರ್ಡ್ ಹೆಂಗ್ ಕೊಂಜಿ ಸಂಶಯ ಒಂದು ಆಲು ಬೋಪುಣೆಗೆ ನೇನು ಕೊಡುತ್ತಂದ ಎಂಕ ಈ ಆರು ಅಮ್ಮ ಬೋಪುಣ ಈರು ಬೋತುಂಡ ಏತ್ ಸಮಾಧಾನ ಇತ್ತು ಅವು ಬನ್ ಪೂಜೆ ಅಲ್ಲ ಎಂಕ ಅವೇ ಎಂಕುಲ ಇನ್ನು ಬೋರ್ಡ್ ಅಂದ ಆತನಿತ್ತೆ ಯವು ಬೋರ್ಡ್ ಅಂದ ಆತನಿ ಬೊಕದಾದ ಅಲ್ಪುನ ಬೇತ ಇಜ್ಜಿ ನಮ್ಮೆಟ್ಟು ಓನ ರಡ್ಡು ಬತ್ತ ಪೂಜಾರ ನರ್ಮೋಗ ಬೋಕ ಬಕಾಲ್ ಪೆರೆ ಯಾರ ಮಲ್ಪುಜಿ ಎಂದ ಮಲ್ಪುಜಿ ಎಂಕೆಲ್ಲ ಬೊಲ್ಪುಲ ಅಕ್ಕೆರ ಪೂಜಿ ಎಂಚಿನ ಎಂಚಿನ ಎರಡು ಉಂತಾಯಿನ ಕುಲ್ಲಾಡು ತಾಗಿ ಹಾ ಪಾತಿರು ಅಂಡ ಸಮಾಧ್ಯ ಅವಳುಂಟ್ಲೆ ಯಾವ ಆಮೇಲೆ ಹೂಗುಟ್ಲೆ ಸುರು ಮನ್ಪು ಯಾನು ಕುಲೆಟ ಬಾತಿರ್ ನಾನು ಅಂದೆ ಕಿರ ಅಮ್ಮೇರಂದತ ಅಪನೆ ಹೂಗುಟ್ಲೆ ಇದಿನ ಅರೆ ಅಮ್ಮೇರಂದ ಪ್ಲಾನ್ ಆ ಬೊಕ ಅವರ ವರ್ಚಿ ಮರಲ ಮೇಲೆ ಅರೆ ಸಂಬಳ ಜಾಸ್ತಿ ಕೊರ್ಪೇರು ಆರು ಅಂಡಲ ಎಂಕ್ ಬರ್ಚಪ್ಪ ಹಾ ಬರ್ಚ ಚ ಪೋಂಡು ತಂದ್ರಜ್ಜಿ ಮಾರಂಡದು ಏರೆಗಳ ಬರ್ಚಾವು ಅಮ್ಮೇರೆ ದಾನೆ ಇರ್ನ ಯೋಗತ್ ಎನ್ನ ದೌರ್ಭಾಗ್ಯ ಅಂದು ಪನೋಡು ಸತ್ಯನೇ ಹೀರಿಗೆ ಮಗೆಯಾದ್ಯಾನು ಪುಟ್ಟಿಯ ಒವೇ ಇಪ್ಪಾಡು ಇನ್ನಿತ ದಿನಕ್ಕೂ ಎನ್ನ ಗುರ್ತ ಎನ್ನ ಪ್ರಚಾರ ಏತು ಉಂಡು ಬಂದು ಇದೇ ಗೊತ್ತುಂಡಿ ಸತ್ಯ ಗೊತ್ತುಂಡಿ ಸತ್ಯ ಇದೇ ಗೊತ್ತಿಪ್ಪನ ಓಲು ಈ ಇಲ್ಲು ಬಿಡ್ದು ಬಿದಾಯಿ ಪೋತಾರ ಇರು ಎಂಚ ಪೋಪುಣೆ ಎಂಚ ಪೋಪುನ ನಿನ್ನ ಕಟ್ಟೊಂದು ಯಾನು ಎಂಚ ಪೋಪುಣ ಕಟ್ಟೊಂದು ಪೋಪುಣ ಅತ್ತು ಪಿದಾಯಿ ಪುಣ ಏತ ಖರ್ಚಾದ ಪೋಪುಣ ಮಂಡೆ ಹಚ್ಚಿ ಜನಕ್ಕೆ ಪಿದಾಯಿ ಪೋಂಡ ಏತ ಖರ್ಚಾಪುಣೆಂದತ್ತು ಕುರ್ರೆ ಇಲ್ಲಲಿತ್ತು ನಾವು ಏತ ಜಾರ್ದು ಪೋಪುಣ ಎಂಕ್ ಪೋಡಿ ಜಾರ್ದು ಪೋಪುಣ ಈ ರೀಪುಣ ಒಡೆ ಜಾರ್ದು ಪೋಪುಣ ಕಟ್ಟೆ ಬರ್ಲಕ್ಕ ಅವಳು ಇಂತ ಒಂದು ಜರ ಬೊಕ್ಕೋಡಿ ಜಾರ್ದು ಪೋಪುಣ ಏ ಬೇತವಲ್ಲ ಅತ್ತು ಬೊಕ ಒಂಜಿ ಕಂಬಳ ಆವಡ್ ಕೋರ್ದ ಕಟ್ಟ ಆವಡ್ ಮರಣ ಆವಡ್ ಮದಿಮೆ ಆವಡ್ ಈ ಕುಜುಂಬ ಕಾಂಜವೆ ಬೋಡು ಪುಗ್ಗೆಲ್ ಕೊರಿಯರೆ ಪುಗ್ಗೆಲ್ ಕೊರಿಯರೆ ಬೊಕ ಇರ್ನಕ್ಕೆಲ್ಲ ಜ್ಞಾನ ಪುಗ್ಗೆಲ್ ಕೊರ್ಪುಣ ಬೇತವಲ್ಲ ಪೂಜೆ ಅವು ಗೊತ್ತಿ ಪಡಿ ಎಂಕ್ಲ ಡೌಟ್ ಉಂಡು ಇದು ಸಂಶಯ ಉಂಡು ದಾರಿ ಬೊರ್ದು ಸೈಪರ ಅಂದು ಅಂಚ ಬಣ್ಣ ನಿಂದೆ ಒಂಜಿ ವಿಷಯ ಪನ್ಪೆ ಬೇತ ದಾಲ ಅತ್ತಿ ಎಂಕೊಂಜಿ ಬೇರೆ ಆವಡು ನಾವು ಇತ್ತೆ ಬೇಲೆ ಈ ಮನ್ಪುಣ ಬೇಲೆ ಎಂಚಿನದ ಬಣ್ಣವರ ದನ ಪುಣ್ಯ ಅನ್ನ ಗೊತ್ತಾಯ್ತು ಇಪ್ಪಾಡು ತೊಂದರೆ ಇಜ್ಜಿ ಅಥವಾ ಈ ಎಂಚಿನ ಮಂತಂದ್ರ ಎಂಕ್ ಗೊತ್ತಾವಂದೆಪ್ಪ ದೇವರ ಮಲ್ಲಾರ ಅಮ್ಮೆ ಯಾನು ದೇವರ ಮಲ್ಲಾರ ಕಾತಿರ್ ಬೊಬೆ ಇಪ್ಪಾಡು ಹಿಂದೆ ಯಾನೊಂಜಿ ಕಂಬಳ ಮಲ್ಪಡೊಂದಿಲ್ಲ ಅಯ್ಯ ದೇವಾ ಹೆಕ್ ಎಂಕ್ ದಮ್ಮು ಅಟ್ಲೇಕ ಹಾಕೊಂಡು ದಮ್ಮ ತಿನ್ನಲಿ ಕಂಬಳ ಬಂಡಿಲೆ ಗೊತ್ತಿಲ್ಲ ಎಂಚಿನಲ್ಲಿ ಕಂಬಳ ಬಣ್ಣ ಗೊತ್ತಿಲ್ಲ ಎಂಕ್ ಗೊತ್ತುಂಡು ನಿಕ್ಕಿ ಎಂಚಿನ ಗೊತ್ತುಂಡು ಕಂಬಳ ಬಣ್ಣ ಕಂಬಳ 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 ಗೊತ್ತಾನೆ ಕಂಬಳ ಬಣ್ಣ ಕಂಬಳ ವಿಶೇಷತೆ ಉಂಡು ರಡ್ಡು ಎಲಿ ಬರಪೆರುಂಡು ಎಲಿ ಎಲಿ ಅತ್ತಿ ಎರು ಬರಿಪೆರುಂಡು ಬಣ್ಣ ಎಲು ಅತ್ತಂದೆ ಬೊಕ ಪುಚ್ಚ ಅಲಿ ಪುಚ್ಚ ಇರು ಬಳಿಪೋರ್ ದಾನೆ ಬಳಿಪೋರ್ ಎರು ನಂದ ಆಗಲ ಗೊತ್ತುಂಡು ಕಂಬಳ ಅಲ್ಪೆರುಂಡು ಕಂಬಳ ಅಲ್ಪೆಂಡು ಜಾಗೊಂದು ಬರ್ಚಾ ಬೋಡು ಜಾಗು ಗುಡ್ಡೆ ಇದ್ದೆ ನಮ್ಮ ಗುಡ್ಡೆ ಕೌಂಪೇರ ನಾನೆಲ್ಲ ಅಂಜಿ ಗುಡ್ಡೆಗೆ ಜಾಗೆ ಕಂಬಳ ಅನ್ಬೇರೆ ಜಾಗ ಅನಿಲ್ ಅದಿಲ್ಲ ಜಿಜ್ಜ ಕಂಡರಡ್ಡು ಪುಟ್ಟು ಕಂಡ ಅವೆಂಕ್ ಬುಡ್ದು ಕೊರ್ಲೆ ಯಾನು ಕಂಬಳ ಉಂಟು ಎಂತ ಅಭಿಪ್ರಾಯ ಅನಿಲ ನತ್ತಿ ಅನಿಲ ಅಜೆ ಏ ರಾಜೆ ರಡ್ಡು ಕಂಡ ಕೊರ್ಲೆಂದು ಮಂಡೆ ಇದೇ ಸಮ ಉಂಟು ಚಿತ್ತದುಲು ಬಲು ಭಯವದಾಳಿದು ಮತ್ತೆ ಬೈದರ ನೆನೆದು ತಲ್ಲಣಗೊಂಡು ಪೇಳಿದ ಮತ್ತೆ ಬೈದರ ನೆನೆದು ತಲ್ಲಣಗೊಂಡು ಪೇಳಿದ ಪುತ್ರ ನೀತೆದ ನುಡಿಯ ಕಾಜನು ಆ ಎನ್ನ ಮಂಡೆ ವೆಚ್ಚ ಎಂಕಿತ್ತೆ ಶೇ ಏಸಿಗೆ ಅಂడి ಬರೆ ಎಂಚಿನ ಬಂಡೆ ಕಂಡರ ಕಂಡ ಮನ್ಪೇರೆ ಎಂಚಿನ ಪುದಾರೆ ಅನಿಲ ಜಯರಾಜೆ ದೆತ್ತಿರಡ ಮಗ ಪುದಾರೆ ಪುದಾರ ಬಂದಾಣ ಹತ್ತು ದಾಂಡ ಪುದಾರ ದೆತ್ತಿರ ಬಲ್ಲಿ ದಾಗಿ ಎಂಚಿನ ಪವಿತ್ರವಾಯಿನ ಪುರುಷರು ಯಾನತ ಏರಿ ಅವೆ ಹೆಂಗ್ ಗೊತ್ತು ನೀರು ಪುಗೋರಡ್ಚಿ ಬೊಕ್ಕಡೆ ಅವೆ ಮಾತ್ರ ಗೊತ್ತು ನಾನು ಅಕ್ಕಲ ಕಂಡ ಮಗ ಏರ್ನ ಏರ್ನ ಅಕ್ಕಲ ಮಂಡೆ ಏರ್ನ ಕೋಟಿ ಚೆನ್ನಯರು ಅಕ್ಕಲು ಬೋತೆರಿಯೇ ಐನೆ ಪಣ್ಣೇನೆ ಅಂದ ಅಕ್ಕಲು ಪಾಡು ಕಾಯನ ಬಿಡ್ದು ಮಾಯನ ಸೇರ್ನಲ ಪವಿತ್ರವಾಯಿನ ರಡ್ಡು ಕಂಡ ಅವೆನಕೇನೊಂದುಲ್ಲ ತಮ್ಮ ಅವೆನಕೇನೆ ಅಕ್ಕಲು ಪೋಯ್ಬೇಕು ಅಕ್ಕಲೆ ಕಂಡ ಎನ್ನ ಜೀವನ ಅನ್ಲ ಕೊರುವೆ ಆ ಕಂಡನೊಂಜಿ ಅನುಕೊರ ಏರು ಜೀವ ಕಂಡವರ Bye. ಪಗ ಪಗ ಬುಕ ಎದುರೋಳೆ ಎಡ್ಡೆಡ್ ಕೆಂಡ ಕಂಡ ಕೊರ್ಪು ಜನ ತಯ್ಯರಿ ಏನ ಕಂಡ ಅಕ್ಕಲ ಪುದರದೆ ಪುನಗಂದ ಎಂಕ್ ಕುಂಬಾರಿಯರ ಶುರು ಕುಂಬಾರನತ್ತು ಚವಳಿಡಿ ಮಿತರ ಅಂದಿರಿ ಕುಂಬಾರ ಎಂಜಿನ ಚವಳಿ ಬೊಕ ಅಕ್ಕಲ ಪುದರ ಕೇಣುಂದಿರ ನಿಕ್ಲ ಅಕ್ಕಲ ಅಕ್ಕಲ ಯೋಗ್ಯತೆ ನಿಕ್ ಗೊತ್ತುಂದ ಇಂದೆ ಎಂಜಿನ ಅಂದೆ ಇರ್ನ ಮಗೆ ಬಾರಿ ಮಲ್ಲ ಯೋಚನೆ ಕೈ ಬಾರ್ದಿ ಆ ಯೋಚನೆ ಪಡ್ಪು ಬಡಿ ಬಡಿಸಿ ಬಡಿ ಬಡಿಸಿ ಯೋಚನೆ ಕೈ ಬಾರ್ದಿ ಅಮ್ಮೇರ್ನ ಪುಗೆಲ್ ಗೊಂಜಿ ಕೈ ಬಾಡ್ದು ಒಂಜಿ ಫಾತಿಯರ್ನ ಮಗೆ ಅಂದ ಈ ಪ್ರಪಂಚಡು ಈ ಅಮ್ಮೇರೆ ಈರ ಬಂತಿದೆ ರಂಜಿ ತರಕಾಯಿ ತರಕಾಯಿ ಹತ್ತಿ ಮಕಟ್ರಂಜಿ ಮಿತ್ರತ್ವ ಬೋಡಿ ಎಂಜಿ ನಾವು ಸಲಿಗೆ ಬೋಡು ಸಲಿಗೆ ಬೋಡು ಅವನಿ ತರಕ್ಕೆ ದಾಯ ಕೈ ಪಾಡಿಯೇ ದಾಯೆ ಕಾರೆಕ್ಕುಜಿ ತರಕ್ ಆಯ್ಕೆ ತಾರೆ ಕೈಯೇ ಪಾಡ್ಲೇನು ಇದನ್ನ ಕಾರ್ಯ ಬಾರ್ದುವೆ ಇನ್ನೇ ಮರ್ಯಾದೆ ವ್ಯಾಪಾರ ಒಂದಿಲ್ಲ ಓಂಗೊಂಡು ಗೆಬ್ಬುದಿವೆ ನಿನ್ನ ದೂರ ಅಂತೂ ಅದೇ ದೂರ ಅಮ್ಮೇರಂತೂ ಹಂಗ ಅಗ್ಗಿವೆ ಕೊರ್ಪುಜಾರ ಅದು ಸತ್ಯ ಆಗಲ್ಲ ಕೊರ್ಪುಜಾರ ನೀನು ಮಾರ್ಡಲ್ಲ ಏರ್ಲದ ಕಾರ್ಮಿಕ ಪುರುಷ ಏರು ಯಾನು ಕುಜುಂಬ ಕಾಂಜಬೆ ಕೋಟಿದಿನ ರತ್ತಿ ಎನ್ನ ಕಾರಣಕ್ಕೆ ಎಂಚಿನ ಜೋಕುಳ್ಳ ಬದುಕೆಂಡಲ್ಲಿ ಪನ್ಪೇರು ಆರು ಮಸೆ ಪುನತ್ತಿ ಎಂಕ್ ನೆರೊಂದುಲ ತಾವು ತುಯರಾಪಿ ಜೋಕ್ಲೆಗ್ಲ ಮಗ ನಿನ್ನನ್ನು ತುಯರ ಬೆರಿಬಾರ್ದು ಉಳ್ಳು ಜಯವ ಬೆರಿಬಾರ್ದತ್ತಿ ಇರನ್ ತೂವರ ಅವಂದ ಬೆರಿಬಾರ್ದು ನಾನೇ ಓಡ್ತಿದ್ದು ಕುಳೆ ಬತ್ತಿ ಲೆಕ್ಕ ಉಂಡು ಕೊರ್ಗು ಬುಚ್ಚ ಬೋಲೆ ಐನು ಬೆಳ್ತಾಪಿ ಸುದ್ದಿ ಆತಿ ಪನಾರ ಅಡ್ಡಾಡ ಬತ್ತೊಬ್ಬರ ಹೌದಪ್ಪ ಇನ್ ಮತ್ತೆ ನೋಡ್ಜಿ ಬೇತಾಲ ಇತ್ತಿನ ಕತ್ತೀರಿ ಬೇತಾಲ ದೇತ ಬೇತಾಲ ಇಜ್ಜಿ ಬೋಲೆ ಅವ್ರು ಉಳಾಯ್ ತಂಜನ ಉಂಟು ತಂಜನ ಉಂಟು ಗೊತ್ತಾಗ್ಬಿಡಿ ಹೇಳು ತಂಜನ ಉಂಟು ಉಳಾಯ್ ನೆತ್ತಿಗೆ ತಿನ್ನ ಇಜ್ಜ ಬಂಜುಲೇ ಬಂಜಿ ಬೋಡು ಮರ್ಲೀರೆ ಸುರಾತಂಡೆ ಜಿಂಬೆ ಮೊಕ್ಕೋಡೆ ಅಮ್ಮಗೆ ಸುರಾತ ನನ್ನ ಮಗ ಕುಂತುನ ಉಪ್ಪಾಡು ತಿನ್ಲೆ ಪೋಲಿ ಏರೆ ಗೋಡಿ ಪಲಾರ ಅವಳು ಇಪ್ಪಾಡು ನನ್ನ ಮುಸ್ಕುವಾರ చెప్పులే పోనగర అడ్డతే కేండ్లే ಎಂಗ ನಾಲ್ ಸಲ ಕೊರ್ರೆ ಅಂದೆ ಬೋಡ ಇಂಚಿನ ಅಮ್ಮೆರುತ್ತದೆ ಎನ್ನಂಚಿನ ಪ್ರತಿಭಾವಂತ ಜೋಕುಲೆಗ್ ಅವಕಾಶ ಇಜ್ಜಂದೆ ಪೋಂಡು ದಾದ ಮಲ್ಪುನ ಪಂಡ್ಲೆ ಭಾರಿ ಮಲ್ಲ ಒಂಜಿ ಉದ್ದೇಶ ಇತ್ತು ಯೋಜನೆ ಇತ್ತು ಕಂಬಳ ಮಲ್ಪೋಡು ಬಂದದೆ ಏ ರಜಲ ಅನಿಜಲ ಮೇರು ಕೊರ್ಜಿನ ದಾನೆ ಕೊರ್ಜಿನ ದಾನೆ ಯಾನೆ ಗೆತ್ತೊಂದು ಅಲ್ಪೆ ಎಂಗ ಆದು ತೀರುಜ ಅಮ್ಮೇರಿಗೆ ನೆರ್ತೆಗೆ ನಡು ನೋಪೆರೆ ಬಲ್ಯ ಆಂಡೊಂಜಿ ಪ್ರಾತರು ಉಂಡಿ ಅಮ್ಮೇರಿಗೆ ನೋಪೆರೆ ಬಲ್ಲಿಗೆ ಅಮ್ಮೇರಿಗೆ ನೋಪೆರೆ ಬಲ್ಲಿಗೆ ಅಮ್ಮೇರಿಗೆ ಕೆರೋಡಿಗೆ ಮುರುಂಟು ಅಮ್ಮೇರಿಗೆ ಕೆರೋಡು ಬಂತೀರಿ ನೋಪೆರೆ ಬಲ್ಲಿಂದ ಮಾತ್ರ ಬಣ್ಣ ಕೆರ್ರೆ ಬಲ್ಲಿಂದ ಬಂತಿದ್ದೀರಿ ಒವೇ ಇಪ್ಪಡು ಕಂಡ ತೂವುಡು ಎಂಚ ಬುಟ್ಟಿ ಕಂಡಾಗೆ ಅಂಚಾದು ಕಂಡನಂಚಿ ಬಿದಡುವ ತೆರಳಲು ಪರವರ ರಾಮನು ಬರುವನು ಬಿರುವನ ಬೀರವ ಪಾಡುತ್ತಲಿ ತೆರಳಲು ಪರವರ ರಾಮನು ಬರುವನು ಬಿರುವನ ಬೀರವ ಪಾಡುತ್ತಲಿ ತಿರುವನ ಬೀರವ ಪಾಡುತ್ತಲೇ ಧರೆಯೊಳು ಕಾರಣಿಕವನು ತೋರಿಸಿ ಧರೆಯೊಳು ಕಾರಣಿಕವನು ತೋರಿಸಿ ತುರರಾದರು ಕೈತರು ಎನ್ನುತ್ತ ತೆರಳಲು ಪರವರ ರಾಮನು ಬರುವನು ತಿರುವನ ಬೀರವ ಪಾಡುತ್ತಲಿ ತಿರುವನ ಬೀರವ ಪಾಡುತ್ತಲಿ. ನಮಸ್ಕಾರ. ಪಂಡ್ರಾವನ್ ಪೇರಿ ರಾಮ ಪರವಿ ರಾಮ ಪರವಿ ಇಪ್ಪೆದಾನ ಮಂಡೆ ಹೆಚ್ಚ ಏರೆಗಾಂಡಲ ಗೊತ್ತಾಪುಂಡ ಸ್ವಾಮಿ ತೆರಿನಟ್ಲೊಂಜಿ ಗಾದೆ ಬಂತೀರಿ ಎನ್ನ ಕತೆ ಪಂಡದ ಮುಗ್ಯಾಂದು ಕುಂಟದ ಕುರೆ ಅರ್ಧದ ಮುಗ್ಯಾನ್ ಆ ನಮೂನೆ ಆತಂಡಿ ಸತ್ಯ ನೋಡ ತಜಂಕಾದು ಕೊಡುಪ್ಯರ ಬಲ್ಲಿ ನರಮಾನ್ಯ ಅದು ಪುಟ್ಯರ ಬಲ್ಲಿ ಐಟಲ ಆನಾದು ಪುಟ್ಯರನೇ ಬಲ್ಲಿ ಸ್ವಾಮಿ ಬಾರಿ ಬಂಗಾತನನ್ನ ಆನೇನಕ್ಲ ಬಂಗ ಪಂಡದು ಸುಖ ಉಂಡು ಅವಳ ಇತ್ತಿತ್ತ ಒಂಜಿ ಈ ವರ್ಷದೊಕ್ಕಂತ ಪಂಡದೇ ಸುಖ ಇಜ್ಜಿ ತೇಂದಂಡ ಇಲ್ಲಲ್ಲ ಆನಾಂಜೆಗೆ ಮರ್ಯಾದೆ ಇಜ್ಜಿ ಅಂತ ಅಡೆ ಮುಟ್ಟ ಎತ್ತದಂಡಿ ಇಲ್ಲಲ್ಲ ಇಪ್ಪಳ ಪೊಂಜೆ ನಕ್ಲಡ ಪಾತೇರಿಯಾರ ಗೊತ್ತಿತ್ತು ಪಾತೇರಿ ವೆಕ್ಕಿಗೆ ಚೀರ ಹೊಡೆದು ಕುಂಟಾಗಿದ್ದಿಂಗೆ ಅದು ಇತ್ತೇ ಬೋಪೆ ಮೊಗಳ ಅಮ್ಮಾಡೆ ಹೋಯ್ದಿರ್ರೆ ಗೋಣಿಗಟ್ಲೆ ಕರೆಯಿದ್ದೀನಿ ಗೋಣಿಗಟ್ಲೆ ಕಾಣತ್ತನ ಒಲ್ತು ಕಾಣತ್ತನಲ್ಲ ಅಮ್ಮ ಅಲ್ತು ಒಲ್ತುಲಜ್ಜಿ ಮುಲ್ತೇನೆ ತುಮ್ಮನು ಪೋಪೆ ಅಂದ್ರೆ ಅಹಂಕಾರ ವಾತ್ಯರು ಬರುತ್ತೆ ಎಂತ ಗೊತ್ತುಂಡೇರಿ ಧರ್ಮಗು ಪಾರ ಗಾಡಿ ಉಂಡತ್ತ ಹೇ ಒಂಜನಕ್ಲಕ್ಕೆ ಅವೇ ಮಂಡೆ ಬೋತು ಗಾಡಿದ ಇಸಾಂಡಲ ಸೈಯಾಡಿ ನಡತ್ತಾನಲ ಪಾಡಿ ನಂಕಿದಾನೆ ಮೊಕ್ಲಿಗೆ ಮಂಡ್ಯಡು ಎಂಚಿನ ಗೊತ್ತುಂಡ ಕಂಡನಿ ಕೊರ್ಜರ್ನಲ್ಲ ಮಲ್ಲಜ್ಜಿ ತಿಂಗಳಿಗೆ ರಡ್ಡು ಸಾರ ಧರ್ಮ ಬೂರುಂಡತ್ತ ಎಂಜಿನ ಮೆಲ್ಲವನ್ ಇರೇ ಕೊಂಚ ಮತಿ ಮಾಡು ಸ್ವಾಮಿ ಐತ ಬಂಗ ಗೊತ್ತಾಪುನು ಇತ್ತದ ಕಾಲಡು ಅಂಡದ ಬಾಯಿನ ಅಂಡಲ ಕಟ್ಟೊಲಿ ಸ್ವಾಮಿ ಇಲ್ಲಲ್ದ ಪೊಂಜನಕ್ಲ ದೊಂಡದ ಬಾಯಿನ ಕಟ್ಟಾರ ಸಾಧ್ಯ ಇರಗೊಂತ ಅನುಭವ ಆತು ನಾವು ಏನಂಡ್ರಲ್ಲ ಇಲ್ಲಡೆ ಹೋಗ ಎಲ್ಲ ಇಲ್ಲಡೆ ಪೋನ ಜಾಗ್ರತೆ ಆಗ್ತಾನೆ ಬೆರಿಕೆ ಪಾಲನೆ ಕಟ್ಟೋಡ ಬಂಗೊಂಡನ್ನ ಆನನ ಜೀವನ ಮಂಡ ಇಡೇ ಮುಟ್ಟೆ ಎತ್ತದನು ಎಂಕ ದುಂಬೆ ಗೊತ್ತಿತ್ತು నేను ಮದಿಮೇನೆ ಆತೆ ದೇಂದವಂಡ ಆವೋಡಾತೆ ಸ್ವಾಮಿ ದೇಂದವಂಡೇನೋ ಜಾತಿಯು ಏನು ಪರವಿ ಎನ್ನ ಕುಲ ಕಸು ಬೆಂಜಿನವು ದೈವಗೂ ನೇಮ ಕಟ್ಟು ಚಾಕಿರಿ ದೇತ ಚಾಕಿರಿ ಮಲ್ಪುನಾಗ ಒಟ್ಟು ಕೊಂಚ ಪರತ್ತಿ ಬೋಡೇತೆ ಈಜಿಂಡ ಆಪುಣ ಅಂಡಲು ಒಂಜಿ ಸಂತೋಷ ಸ್ವಾಮಿ ಕೋಲ ಕಟ್ಟುನ ಅಪಗಾಲ ಸುದ್ದಿ ಬಾರಿ ಅತ್ತಪ್ಪ ಆಲಾತಿದ್ದೆ ಪೊಂಜವು ಏರ್ಲೆಪ್ಪ ಅಂದು ಕೋಲ ಕಟ್ಟದಿ ಅನ್ನ ಪಿರಿತ ಬೂಲ್ಯ ಪತ್ತರ ಸುರಿಚೆ ಮಲೆಗೆ ಎಣ್ಣೆ ಬೂಲ್ಯ ಕೊರ್ರ ಸು ಅಲೆಗೆ ದರಿಪುಣ್ಯತ್ತೆ ನಾನು ತುಯ್ಬೇಟಿದ್ದೆ ಏತು ಬೆಂದುಂಡಲ ತಿರುಜಿಯ ಸ್ವಾಮಿ ಬೆಂದು ಬೆಂದಿದ ಆಲಡನೆ ಕೊರ್ಪುನ ತಂದೆ ಎಂಕಿದ ಅಲಜ್ಜಿ ಕಾಂಡರ್ದು ಕತ್ತಲೆ ರಾತ್ರಿ ಪಗೆಯಲ್ಲಿ ನಿದ್ರೆ ಕಾಜರ್ದು ಬೆನ್ಪುನಿ ಯಾನ್ ಅಂಡ ಇಲ್ಲಲ್ಲಿ ಒಂಜಿ ನೆಮ್ಮದಿ ಉಂಡು ಬುಡಿ ದಿನ ಕಿರಿಕಿರಿ ಅಂಚಾಂಡಲ ಅಲ್ಲ ಅಪ್ಪೆಲ್ಲಾಲ ಬೋದು ಸೈತೊಂಡಲ ಮಲ್ಲೆಜ್ಜಿಂದ ಇಲ್ಲಲಾಡಲ ಕುಳ್ಳೋಲಿಂದ ನೆಮ್ಮದಿ ಉಂಡು ಪೋಯಲು ನಾಂಡ ಇಲ್ಲಲು ವಾ ಡಬ್ಬೆಡಿ ಎಂಚಿನ ಸಾಮಾನು ದಿಂಜಾದಿ ತೋಲಿಂದೇ ಗೊತ್ತಾಗ್ತದೆ ಬೇಯ್ಪದು ತಿನ್ನರ್ಲ ನಮಾರಂಟೋಡತ್ತ ಪೇಂಟೆಗೆ ಬೋದು ತಿನ್ನೋಳಿ ಉಂಡು ನಮ್ಮಡ ಪಣವಿಜ್ಜಿ ಅಂಚೆ ಇತ್ತು ಇಲ್ಲ ಗಲಾಟೆ ಅಲ್ತಿದೆ ಬರ್ತದನೆ ಪಾತೇರಿಯಾರ ಗೊತ್ತಿಜ್ಜಿ ಖರ್ಚಿಗೆ ಪಣವು ಕೇಂದ್ರ ಇರು ನಮ್ಮೇ ಕೊಡ್ತೀರ ಅಂತ ಕೊಡ್ತುನ ಏರ್ಯಾರು ಆಯ್ತು ನಮ್ಮೆ ನೆರಡೇನು ಪುನಃ ಪರಿಸ್ಥಿತಿ ಬರ್ತದೆ ಪನಿಯರ ಪನ್ಪೇರು ಆನನ ಜೀವನ ಎಡ್ಡೆ ಮದುವೆ ಬೊಕ್ಕಾಯ ಜೀವನೋಡಿ ಎಡ್ಡೆ ಸಾದಿ ಬೋಪೇನ್ ಎನ್ನ ಜೀವನೋಡಿ ಎನ್ನ ಎಡ್ಡೆ ಆತಿಜಿ ಸ್ವಾಮಿ ಮದಿಮೆ ಬೊಕ್ಕ ಮಂಡೆ ಕುಟ್ಟಿ ಪಾಡಬಾರ್ದು ಏನು ಕುದ್ದೇನೆ ಒಂದು ಬರ್ತದೆ ನರಡ ತಿರರಿರಂದು ಇಲ್ಲಿರ್ದಿ ಫಿದಾಯಿ ಬರ್ತದೆ ಬೈಲ್ದಂಚೆ ಅಂಡಲ ಪೊಂಡ ದಾನ ಅಂಡಲ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕು ಅತ್ತ ದಾನ ಅಲ್ಪುಣು ಒರಿಯೇ ಬಾರ್ಲ ಬೇಜಾರಾಪುಣು ಹಾ ಇಂಚ ಅಲ್ತೇನೆ ಇಂಚ ಎಂಕ ಸಂಧಿವನರ ಗೊತ್ತುಂಡತ್ತ ದೈವನ ಪಾದ ಪಾರ್ದನ ಪನೊಂದು ಪೋಂಡು ಮನಸ್ಸಿಗೆ ಒಂಜಿ ನೆಮ್ಮದಿ ತಿಕ್ಕು ಅಂಚ ಸಂಧಿ ಪನೊಂದು ಬೈಲ್ದ ಬರಿಯೇ ಪೋಪುಣು ನೆಮ್ಮದಿ ಓಲ ಅಂಡಲ ತಿಕ್ಕಂದೆ ಕುಲ್ಲಂದ ಪೊರ್ತು ಮಲ್ಪುಂದಾಯಿ ಸುರುಮ ಓಯ್ ವಾ ದೈವದ ಪನ್ಪು ಅದು ಪಣ್ಣು ನನ್ನ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಡು ನನ್ನ ಹಾ ಬಿರುವೆರ್ನ ಜೋಕುಲ್ನ ಪಾರ್ತಾನೆ ಇದ್ದ ಅಮರು ಬೊಲ್ಲಿಲು ಕೋಟಿ ಚೆನ್ನೈರು ಅಕ್ಕಲ್ನ ಪಾರ್ತಾನೆ ಪನ್ನೊಂದು ಪೋಪುಣ ಇತ್ತನೆ ಶುರು ಮಾಡ್ಪುಣತ್ತ ಆಯೇ ಬಿರುವೆರ್ನ ಜೋಕುಲ್ಲು ಕೋಟಿ ಚೆನ್ನೈರು ಬಚ್ಚಿ ಕಾಡ್ಕೋ ಎಂಬರ ಸರಿಗಳು ಇಲ್ಲ. ಕೇಳೊಂದುಲ್ಲೆ ನಿನ್ನಾತಿಗೆ ಬರೊಂದುಲ್ಲ ಬಾಡ್ ದಾದನ ಬಗಳೊಂದುಲ್ಲ ಎಂಜಿನಲ್ಲ ಬಣ್ಣಾಗ ತುಚ್ಚಿನ ನಿಕ್ಕು ತುಚ್ಚಿನ ಮಗ್ಗ ಏಡ ಮಾತಿರ ಈ ಕುಜುಂಬ ಕಾಂಜವೆ ಕುಂಬುಡ ಗಜವು ನಿನ್ನ ನೆಕ್ಕು ಗರ್ಪೇನು ಕುಂಬುಡೋಡು ಕಜಾವಿತ್ತು ನಾಯಿನಿ ಸರಿ ಪುರಿಂಚಿದ ಅರಿಪ್ಪು ಕುಜುಂಬ ಕಾಂಜವೆ ಎಂಚಿ ಸಾಗ ಕುಂಬುಡ ಕಜಾವಿಯ ನಾನು ಮೈ ಮುಟ್ಟಾಡ್ತಿ ಕುಜುಂಬ ಕಾಂಜವೆ ಸರಿ ಪನ್ಪುಡ ನಿಕ್ಕು ನೋಪೆ ಮಗ್ಗ ಈ ಕುಂಬುಡ ಕಜಾವ ಕುಜುಂಬ ಕಾಂಜಾವೆನ ಎಂಕಿದಾನೆ ಎಂಕಿದಾನೆ ಎಂಕಿ ಜನ ಪಾತೆರ ಪುರುಷ ಎನ್ನ ಮರ್ಯಾದೆ ನುಗ್ಗುತ್ತುಂಡ ಈ ಊರುಡು ಮಗ್ಗ ನಿಕ್ಕು ಎನ್ನ ಮರ್ಯಾದೆ ಪೆರಪಿದಾರ್ತಾನೆ ಈ ಮರಲ ಇದೆ ಯಾನು ಮರ್ಯಾದೆಗೆ ಎಟ್ನೆ ಅನ್ಕೊಂಡು ಅಂದ್ಯಾ ಈ ಬಣ್ಣಗ ಪಾರ್ತನ ಪೊರನ್ ಬತ್ತತ ಏರ್ದ ಪಾರ್ತನ ಮುಂದೆ ಕೋಟಿ ಜನ ಮುಚ್ರ ಕೋಟಿ ಜನರ ವಿಷಯದ ಹತ್ರ ಜಾಗ್ರತೆ ಮಗ್ಗ ಯಾನಿ ಎನ್ನ ಯೋಗ್ಯತೆ ಹೆಚ್ಚಿನ ಮೆಲ್ಲ ಬನ್ನಿ ಕೋಟಿ ಚೆನ್ನೈನ ಭಕ್ತಿಯರ ಅವೇತೋ ಜನ ಒಳ್ಳೇರಿ ಮುಲ್ಪಾರ್ದಿ ಜತ್ತು ಬಂದ ಕಲ್ಲದಾಕದಿ ಇಪ್ಪಾಡಿಯಾ ಅಕ್ಲ ಭಕ್ತರು ಇಪ್ಪಾಡು ಏನೋ ನಮ್ಮೊಂದು ಮತ್ತೆ ಏ ಜನ ಒಳ್ಳೇರು ಗೊತ್ತು ನನಗೆ ಮುಳು ಗೊತ್ತು ನಾ ಈ ತೂತನ ಈ ಭೂತಾನ ಭೂತಾತಿಯ ಮಗನಿನ ನಮ್ಮನ ಪಿಸಾಸಿ ಪಿಸಾಸಿ ಈ ಇನ್ನ ಕುಟುಂಬದ ಪಿಸಾಸಿ ಮಗ್ಗ ಎನ್ನ ಕುಟುಂಬದ ಪಿಸಾಸಿ ಮರ್ಯಾದೆ ಪನೊಂದಿಲ್ಲ ಏನು ಮರ್ಯಾದೆ ಕೋಟಿ ಚನ್ನೆರನ ಸಂದಿನ ಬುರ್ದು ಈ ಕುಜುಂಬ ಕಾಂಜವನ ಸಂಧಿ ಪನ್ನಣ್ಣ ನಿಕ್ಕ ಪ್ರಸಾದ ಕೊರ್ವೆ ಪ್ರಸಾದ ಕೊರ್ವೆ ಏಡೆ ನಿಧಾನ ಮಾತಿರ ಪಿರ ಕುಂಬುಡಾಗದವು ಪಾಚನೆ ರಾಮ ಬರೋಡ ಪುಡ ತರರಿದೆ ದಾದಾ ಆಕೆರೆ ಅಂದ ಆಕೆರೆ ಆಕೆ ಮೇ ಮುಟ್ಟುದು ನಮನ ಬಾತೆರಿ ಪಾತೆರ ನಕ್ಲಡ ಆತೆರಿ ಪಾತೆರ ಮೇ ಮುಟ್ಟುದು ಬಾತೆರಿ ನಿಕ್ಕಾಪಜ ಪಂತ್ರ ಆಪಜ ಎಂಜು ಆಪಜ ಪಣ ಎಜ್ಜ ಏನು ದೈವದ ಚಾಕರಿ ಮಲ್ಪುಣೆ ದೈವದ ಕೋಲ ಕಟ್ಟುಣೆ ದೈವಲನೆ ಸಂಧಿ ಮನ್ಪೆ ಜುವಪ್ಪ ಇತ್ತಿನ ನಿನ್ನ ಪಜ್ಜಿ ಕುಳೆನ ಸಂಧಿ ಅನ್ಪಣ ಪಜ್ಜಿ ಕುಳೆ ಪಜ್ಜಿ ನಿನ್ನ ಕುಜುಂಬ ಕುಜುಂಬ ಏನು ಪನ್ಪೆ ಕುಜುಂಬ ಪನ್ಪನ ಆ ಕೊಡ್ತಿ ಕುಜುಂಬ ಪನ್ ಕುಜುಂಬ ಕಾಂಜವೇರಿಯ ಮರ್ಯಾದೆ ಕೊರಿಯ ಕಾಂಜಾವೆ ಎರು ಎರು ನಿನ್ ಪನ್ಪುಜಿ ಎನ್ನ ಬಾಯಿ ಕೋಲ್ ಮಾದರ್ಚಿ ಕುಂಬಳ ಕಾಂಜಾವೆ ಎರು ಕುಜುಂಬ ಕಾಂಜವೇರು ಕುಜುಂಬ ಕಾಂಜ ನಿನ್ನ ಪುದಾರು ಏನು ರಾಮ ಪರವೆ ರಾಮ ಪರ ರಾಮೆ ರಾಮ ಪರ ರಾಮೆ ಅಣ್ಣನ್ ತಿಗಲ ಮಲ್ಲ ಆಳ್ತ ಕೈ ತೆರ್ಪು ನಾನು ಎಲ್ಲ ಅಂಡಿ ಅಂದ ಉಂಡು ಬಗಲು ಬೇಗ ಸಂಧಿ ಬನ್ನಿ ಹೂ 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 ಹೋಗೋದನ್ನ ಕೀತ್ ಬರ್ತಾನ ಗೊತ್ತಾಯ್ತು ನಿಕ್ಕು ಬನ್ನಿ ಬನ್ನಿ ಸಂಧಿ ಬನ್ನಿ ಸಂಧಿ ಸಂಧಿ ಬಂದೆ ಏ ಎನ್ನ ಸಂಧಿ ಬನಿಯ ಎನ್ನ ಯೋಗ್ಯತೆದ ಬಗ್ಗೆ ಬನ್ನಿ ಕೋರ್ದ ಕಟ್ಟ ಜುಗಾರಿ ನನ್ನ ಕಂಬಳ ಸೈ ಅಂದ ಎಂತ ಸಂಧಿ ಬಂತು ಇರುವರ ಶೈಲಿಗೆ ಈ ಸೈತನಾಗಲೇ ಮಾತ್ರ ಈ ಬಣ್ಣಗ ಆರ ನಿನ್ನ ಪದ ಬಂಡಿರ್ ಮಗ ಗೊತ್ತು ನನಕ್ಕೆ ಬಿರೌಡಿತ್ತಿನಾರು ಎನ್ನ ಬಂಡಿದ್ದೀರಿ ಬೊಕ ಎನ್ನ ರಾಮ ಪರವೇ ಬಾರಿ ಪುಗಾರಿ ಅಂದ ಅವಪನ ಈ ಸೈತನ ಮಗ ಅವು ಪದ ಬೆತ್ತ ಪಾರ್ದಾನ ಬೆತ್ತೆ ಅಂದ ಇಂತ ಪಗಡಿ ಪದ ಪಗಡಿ ಇದು ಪನೋರುಡು ನನ್ನ ಪುರಪ್ಪು ಕೊಡುತ್ತಾ ಇನ್ನ ಪುರಪ್ಪ ಎಂಚಿನ ಓ ಪುರಪ್ಪು ಪುರಪ್ಪನಿಗೆ ಗೊತ್ತಿದ್ದ ಏಳ್ಕೋಟೆ ಕಾಂಜವೆ ನಮಗೆ ಕುಜುಂಬ ಕಾಂಜವೆ ಕೋರ್ದಗಟ್ಟ ನೇಮ ಜುಗಾರಿ ಮರಣ ಮದಿಮೆ ಮಾತ ಕೊಡಿಕೆ ಅನ್ನುಲೆ ಬಗಲಿತ್ತೆ ಬೇಗ ಬೇಗ ಅವಡು ಕೊಡ್ತಾಂಡು ಹಾ ಕೊಡ್ತಾಂಡ್ಯಾ ಇರಾಗಿ ನನ್ನೊಂದು ಗಾಡಕ್ಕೆ ಬರ್ಪ ಅಂತಾರ ನಾ ಈ ಬರ್ಪ ಒಟ್ಟಿಗೂ ನೀಕ ಅವರ್ಚಿ ಎಲ್ಕೋಟೆ ಗಂಜೆ ನಮಗೆ ಅಂದ ಯಾನೆ ಕುಂಬಳ ಗಂಜವು ಕುಜುಂಬ ಗಂಜವೆ ಯಾನೆ ಏನು ಪನ್ನಡೆತ್ತ ಪನ್ನಡು ಇನ್ನಿಕ್ಕೆ ಅವಡವ ನಾನೇ ಬರಪ್ಪ ದೈವ ದೇವರನ್ನ ಪ್ರಾರ್ಥನೆ ಮನ್ಪುನೆ ಈ ಜುವಪ್ಪ ಇತ್ತಾರೆ ತಾವು ಎಲ್ಕೋಟೆಗೆ ಏರಿ ಕುಜುಂಬ ಆಕು ಬೇದಾಲ ಪುಲ್ಕೆ ತಾಕಿಲೇಕು ಈ ಮೇಕ್ ಕಾಯಡ ಪಂಡಿಜಿನ ಪುಡಿಪಿಜೆಂಬೆ ಎಂಚಿ ಸಾವು ಪನ್ಪು ಆಯೇ ಎಲ್ಕೊಟ್ಟೆ ಕಂಜನ ಮಗೆ ಕುಂಬುಡ ಕಜವು ಮುಜಿಗತ್ತೆ ಎಂಕಾಕಿಯೇ ಕುಂಬುಡ ಕಜವು ಪೋಯೆ ಏನೊಂಜಿ ಬದುಕೆ ಅಪ್ಪ ಎಂಜಿನ ಮರಳು ಶುರುವಾತನ ಒಳ್ಳ ತುಚ್ಚುಲ ಎಂಚಿ ಸಾವು ನಿಕ್ಕೆ ಏರೇರಿ ಮೈಟ್ ವರ್ಪೇರು ಮಾರೆ ನಿಕ್ಕೆ ಅರುವದಾರಿ ನೈನಾಟದಾರಿ ಪೂರ ದಾನೆ ಮೈಟ್ ವರ್ಪ ಇಂದಾಗ ಪೂರ ಸೈತ್ಯ ನಡೆದ ಬೊಕ್ಕ ಮೈಟ್ ವಾರ ನಿಮಗೆ ಜೋಡಿಪ್ಪುನಾಗ ದಾತವನ್ನ ಈ ಕುಜುಮ ಕಾಂಜವನ ಪೋದು ಕುಂಬಡ ಬಾಯ್ ತತ್ವ ಬಾಯ್ ತತ್ವ ಅತ್ತನ ನಿನ್ನ ಲೈನ್ ಪುಣ್ಯಪಾದ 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 ಅಣ್ಣ ಪುಣ್ಯ ಪುಣ್ಯ ಪತ್ತು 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 ಅಲ್ಲ ಅದು ಎಡ್ಡಾಲಿ ಮರ್ಯಾದೆ ಅನ್ಪೆ ನಾನೊಂದು ಪದಕ್ಕೆ ತೊಂದರೆ ಕಮಲ್ ಪೊರ್ಚಿ ಸರಿ ಇಟ್ಟು ಮಾಡಬೇಕು ದಾನೆ ಮರಳು ಶುರು ಅಪ್ಪಣಂದು ಗೊತ್ತಿ ಮರಳು ನೀನು ಬರಂದೆ ಇಲ್ಲ ಅಲ್ಲ ಬಿಡಿದ್ದಿನ ಬೆಟ್ಟ ಹಲವು ನಿಮ್ಮ ಮೇಲೆ ಹತ್ತಿ ಅಯ್ಯೋ ದೇವರೇ ಡನ್ನ ಡನ್ನ ಅಲೆ ಬರಕಿಟ್ನೆ ಕುಟುಂಬ ಕಂಜಾವೆ ಕೊಟ್ಟ ಕಂಜಾರ್ ನಮಗೆ ಭಾರಿ ಎಡ್ಡೆ ಅಂದ ನಾಯೇ ಎಡ್ಡೆ ಅಂದ ನಾಯೇ ಕೊಟ್ಟ ಕಟ್ಟ ಪೋಪೆ ಅನೆ ಬಾರಿಗೆ ನಾವು ಹೇಳಿ ಅನೆ ಬಾರ ಭಾರಿ ಎಡ್ಡೆ ಅಂದ ಪನೆ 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 ಕೊಟ್ಟೆ ಕಾಂಜಾವೇರು ನಮಗೆ ಪನೆ ಪನೆ ಕುಟುಂಬ ಕಾಂಜಾವೇರು ಭಾರಿ ಏನು ಪನ್ ಪನೆ ಪನೆ ಕೊಟ್ಟೆ ಕಾಂಜಾವೇರು ನಮಗೆ ಕುಟುಂಬ ಕಾಂಜಾವೇ ಭಾರಿ ಎಡ್ಡೆ ಅಂದ ನಾರಿಯೇ ಡೆನ್ನ ಅತ ಆಯೇ ಪೋಯೇ ಕಂಬಳುಕು ಕಂಬಳುಕು ಪೋಯೇ ಪಣ ಒಂದು ಬೋರ್ಡ್ ಅಣ್ಣ ಬಾರಿ ಎಡ್ಡೆ ಅಂದಿನಾಯೇ ಇಂಜಿನಾಯೇ ಇತ್ತಿನಲ್ಪ ಊರು ಎಡ್ಡವ ಓ ಬರ್ಕತ್ತವ ಆಯೇ ಅಣ್ಣ ಬರ ಎಡ್ಡೆ ಓಯೇ ಒಬ್ಬ ಇಪ್ಪಾಡು ಎನ್ನ ಯೋಗ್ಯತೆ ಎಂಚಿನ ಎನ್ನ ಕಲೆಕಾರನಿಗೆ ಇಂಚಿನ ಪಂಡಿದೆ ಮೂರ್ತಿ ಜನಪ್ರಿಯ ತೆರಿಪಾರಿಗೋಸ್ಕರ ರಾಮಪರಮ ಸಂಧಿ ಮನೊಂದು ಪೋಯನುಲ್ಲಿ ಆಂಡ ಈ ಪೊರ್ತುಗು ವಿಷಗಳಿಗೆ ಬೋದು ಅಮೃತಗಳಿಗೆ ಬರ್ಪುಣ ಪೊರ್ತಾಂಡು ಅವೇತ ಅಂಚಾರತ ಸಮಗಾರಿಕೆ ಆತ ಮಾತಾಡಲ್ಲ ಸಮಗಾರಿಕೆ ಆತ ಇನ್ನುತ್ತ ದಿನಕ್ಕೂ ಯಾನು ಕುಟುಂಬ ಕಾಂಜೇವೇರಿ ಮನೆ ಮಂಚವನ್ನು ಸೇರಂದುಲ್ಲೇರು ಏ ಭೂತಾತ್ತಿ ಪ್ರಾರ್ಥನೆ ಬರೊಂದು ಬೋತೆ ಎಂಕ್ರನ ಪೂಜೆ ಬರಾಪನು ಅಂಚಾದು ಎನ್ನ ಸ್ವಾಗ್ರಹ ಎನ್ನ ಅಮ್ಮೇಲೆ ನಡಪ ಬಾಪೆ ಅಂಚಾದು ಇಲ್ಲು ಸೇರನುವೆ ಇಲ್ಲು ಸೇರನುವೆ ಇಲ್ಲು ಸೇರನುವೆ ಜಾತಿ ಭೂತನ ಬಲ ಮಗ ಬಲ ಕಟ್ಟವ ನಿಕ್ಕು ಆಂಡು ಪಿದಾರ್ದೆ ಪಾಡಿಯ ಸಂಬಳಗೆ ತುಂಬ ಬತ್ತು ಬೊಕ್ಕ ಕೇಂದ್ರ ಆತಾತಿ ಪಾಡವು ಧರ್ಮೋಗ ಕಟ್ಟದ ಏರೆಗವು ಎಂಕ ಕೆಕ್ಕಿನ ಕಟ್ಟ ನನ್ನ ಹಾ ಅವು ಹಾ ಸಾರಿ ಮಾರನೇ ಬಿಳಿ ಆಯ್ತು ಅವು ಕತ್ತಿರ್ಬೋದು ಎಳೆದು ಬಂದರ ಕಾಜನ ಜನದ ದಿನ ಕೆಲಸಗಳ ಮುಗಿಸುತ್ತಲಿ ನಿಲಯ ಕೈಗ ತರಲಾಗ ಕಲಿಲಾರಂಭವಾಯ್ತದರ ನೋವದು ಮುಂದೆ ಜಡಪಡಿಸಿದನು ತಡೆಯದಾಗ ಕಾಜಲು ಆ ಅಯ್ಯಯ್ಯೋ ಅಯ್ಯೋ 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 ಅಬ್ಬ ದಾದಿ ಇಂಚಾಂಡು ಅಯ್ಯೋ వచ్చిన ಆಸ್ಪಾನೆ ಒಕ್ಕ ಆಸ್ಪಜನ ಸೊನ್ಪ ಓಂಡಲಾಪುಂಡೆ ಎಂಕದಾನೆ ಬಂಜಿ ಬೇನೆ ಶುರುವಾನೆ ಹಾಯ್ ಜಪ್ಪ ನಾದ ತಿಂದೆ ಎಕಡೆ ಕಂಡೋಗ್ಬೋದು ಬಂದಾಗ ಸರಿ ಇತ್ತೇನೆ ಅಮ್ಮೇರುವಂತೆ ಬಜರಿಗೆ ಕೊಜಪು ಪಾರ್ದು ತಿನ್ನೇರೆ ಬಂಡೇರೆ ಅಮ್ಮೇರ ಫಣ್ಣೆಕ್ಕೆ ರಡ್ಡು ತಿಂದೆ ಇತ್ತೆ ಬಂಜಿ ಬೇರೆ ಶುರು ಅವನು ಅಲ್ಲಿ ದೂರದ ಕುಳಿರ್ಲ ತೋಜ್ಜಿರಿ ಇಂಕ್ ಅಣ್ಣ ಅಣ್ಣ ಎಂದೆ ಕಣ್ಣು ಕತ್ತಲ ಪುಂಗಿ ಅಲೇ ಎನ್ನನ್ನು ಕರೆದಿರ್ಕೊಂದುಂಡು. ಅಯ್ಯೋ ಅಯ್ಯೋ ಅಮ್ಮ ಅಯ್ಯೋ ಮಗನೇ ನೀ ಮಾಡಿದೆಯಲ್ಲ ಮುಂದೆ ಎನಗೆ ಗತಿಯೇನು ಬೇಳು ತಂದಾರ. ಮಗನೇ ನೀ ಮಾಡಿದೆಯಲ್ಲ ಚಿತೆಯೊಳು ನಿಲ್ಲ ನಗಲಿ ಜೀವಿಸಲು ಮಗನೇ ನೀ ಮಾಡಿದೆಯಲ್ಲ ಎನಗೆ ಗತಿಯೇನು ಬೇಳು ಕಂದಾಯ. ಮಗನೇ ಅಯ್ಯೋ ದೇವರೇ, ದಾದಾವಸ್ಥೆ ಮಗ ದಾದಾಡು ನಿಕ್ಕಿ ಈ ಭೂಮಿದ ಮಿತ್ತು ಈ ಇಜ್ಜದ ಯಾರು ಹೆಚ್ಚ ಬದುಕಡು ಮಗ. ಏತು ಮರ್ಲು ಕಟ್ಟಿಂದ ನಿನ್ನ ಮಿತ್ತಿಯ ಪ್ರೀತಿ ಹಿಡಿತ ಮಗ. ಉರಿ ಮಗೆ ಒರಿ ಮಗೆ ಅಂತ ಬಂದು ಊರ ಆಸ್ತಿದೆ ನಿಕ್ಕೆ ಮಗ. ಇನಿಕಾನಗ ಏನನ್ನು ಬಿಡ್ತು ಪೋಯನ ಮಗ. ಎಂಕ್ ಕುಳ್ಳಿ ದೀಪನಯ್ಯಿ ನಿಕ್ಕ ಕೊಳ್ಳಿ ದೀಪನಂಚಿನ ಅವಸ್ಥೆ ಎಂಕ್ ಮತ್ತಿನ ಮಗ. ಭೂಮಿದ ಮಿತಿ ಏರೆಗಳ ಇಂಚರ ಬಲಿಯರ ಬಲ್ಲಿ ನನ್ನ ಏರು ಉಂಡು ದೇವರೇ. ಎಲ್ಕೊಟ್ಟೆ ಕಾಂಜವ ವೆತನ ಮಲ್ಪಡ ನಿಕ್ಕು ಕೊಳ್ಳಿ ದೀಪನಂಚಿನ ಮಗೆ ಕರಿದು ಪೋಯೆ ಎಂದು ವೆತನ ಮಲ್ತೊಂದುಲ್ಲನ. ನಿಕ್ಕು ಕೇರ್ನಂಚಿನ ಸ್ವರ ಬೇತೇರ್ನ ಲತ್ತಿ ತುಳುನಾಡದ ವೀರರು ಅಮರ ಬೊಳ್ಳಿಲು ಕೋಟಿ ಚೆನ್ನಯ್ಯರೇ ಎಂಕಲು ನಿನ್ನ ಮಗೆ ಸಯ್ಯರ ಕಾರಣ ಆಯನೇ ಆದುಲ್ಲೆ. ಎಂಕಲಿಗೆ ಬುಟ್ಟು ಕಂಡನು ಕಮ್ಮಲ ಮಲ್ಪರ ಪಿದ್ದಾಣ್ಯರ್ದವರ ಆಯಗ ಸರಿ ಆಯ್ನ ಶಿಕ್ಷಣ ಎಂಕಲು ಕೊರಿಯ ಅಂಚಾದು ಈ ವ್ಯತೆನು ಮಲ್ತೊರಡ ಈತನೆಟ ಇರುವೆರಾದಿತ್ತನಕಲು ನನ್ನ ಆಯನ ಎಂಕಲು ಜತೆக்கு ಸೇರ್ಸಾವೊಂದುಲ್ಲ. ಕುಜುಂಬ ಕಾಂಜವ್ಯಾದು ನನ್ನ ಎಂಕಲು ಮೂವೆರಾದು ತುಳುನಾಡು ಮೇರೆ ಬರೋಲ್ಲ ಅಂಚಾದು ನನ್ನದು ಮಗು ವ್ಯತನು ಬುಡ್ಲ ಎಂಕಲೇನು ನಮ್ಮೊಂದು ಬಲ ನಮ್ಮೊಂದು ಬಲ ನಮ್ಮೊಂದು ಬಲ. ಪಂಡೆ ಬೊಡ್ಚಿ ಮಗ ಬೊಡ್ಚಿ ಕೂಟಿ ಚೆನ್ನೈಯನ್ನ ವಿಷಯಕ್ಕೆ ಪೋಡ್ಸಿ ಬಂದು ಇನಿ ಕಾನಾಗ ಎನ್ನ ಪಾತೇರನ್ನು ದಂಟಿದು ಎನ್ನ ಮಗನ ಅವಸ್ಥೆ ಕಾಯನ್ನು ಬುಡ್ದು ಅಕ್ಲೊಟ್ಟಿಗೆ ಮಾಯನು ಸೇರುಂಡೆಗೆ ಆವಡು ಹುಟ್ಟಿನಂಚಿನ ಪ್ರತಿಯೊಂದು ಜೀವಿಲ ಕಡೆ ಕಾನಗ ತನ್ನ ಜೀವನ ಬುಡ್ದು ಪೋವಡೆ ಇನಿ ಅತ್ತನ ಎಲ್ಲೆ ಆಂಡಲ ಎನ್ನ ಮಗಕ್ಕೆ ಮೋಕ್ಷ ತಿಕ್ಕಂಡಾತ ಪಂಡದು ಎಲ್ಲೆ ಒಂಜಿ ನೆಮ್ಮದಿರು ತುಕ ನನ್ನ ದಾದಾಪುಣದು. ಎನಗುಳ್ತೆಯೋಳಿರಿದ ಅಲಿಬಾಲೆ ತಾಯಗಿಯೋ ವಿಧವೆಯವಳಾತ್ಮಗೆಯು ಮಾಡಿ ಅಲಿಬಾಲೆ ನಾಯಕಿಯೋ ಸ್ವಾಮಿ ವಿಷ್ಣುಮೂರ್ತಿ ಮಾತಿರಲ್ಲ ಕಾಪುಲಿ ಒಟ್ಟಿಗೂ ನಮ್ಮ ಸೀಮೆದ ಸಾವಿರ ಪಂಜದ ಅಧಿಪತಿ ಪಂಚಲಿಂಗೇಶ್ವರ ಏನೇಕಲ್ಲು ಗುಡ್ಡದ ಒಡೆಯ ಆರೆಗ್ಲ ತಲೆ ತಗ್ಗ ಒಂದು ನಮ್ಮ ಜಾಗರಿತ್ತಿನ ನಾಗದೇವರೆಲ್ಲ ತಲೆ ತಗ್ಗ ಒಂದು ನಮ್ಮ ದುಮ್ಮುದ ಕಾರ್ಯಕ್ರಮ ದುಂಬು ಬತ್ತೊಂದು ಬೈ ದಯಬಂಡ ದೈವ ದೇವರ ಅನುಗ್ರಹ ಇಚ್ಚಿಂದ ಅಂಡ ನಮ್ಮ ಉಯಿನ ಮಲ್ಪನ ಸಾಧ್ಯ ಇತ್ತು. ಈ ಏನೇ ಗುಡ್ಡದ ಅಧಿಕಾರಿ ಪಂಡ ಯಾನ ತಪ್ಪಾವಂದು ದಯ ಗೊತ್ತದೆ. ಈ ಗುತ್ತುಡು ಯಾನೇ ಪುಣು ಅಲಿಬಾಲೆ ಈ ಊರುಡು ಎಂಚಿನ ಕೆಲಸ ಆವಡು ಅಂಕ ಆವಾಡು ಆಯನ ಆವಾಡು ಕೋರ್ದಗಟ್ಟ ಆವಾಡು ಕಂಬಳ ಆವಾಡು ದೈವ ದೇವೇರ್ನ ಹೆಚ್ಚಿನ ಇತ್ತಿರಲ್ಲ ನೇಮೋತ್ಸವ ಆವಾಡು ಯಾಕೆ ತುಂಬತ್ತ ಯಾನು ಪೋದು ಉಂತೋಡು ದಯೆ ಯಾನಂಚಿನ ಧರ್ಮಿಷ್ಠೆ ನ್ಯಾಯ ನೀತಿ ಸತ್ಯ ಧರ್ಮ ಎನ್ನ ಉಡಲಡದಿ ಒಂದು ಎನ್ನ ಬದುಕೊಂದುಲ್ಲ ಎನ್ನ ನಡೆ ಅಂಚ ಇತ್ತಿನಾರ್ದ ಅವರನೆ ಮಾತೆರ್ಲ ಅಲಿಬಾಲ ಇಜ್ಜ ಅಂದೆ ವಾ ಕಾರ್ಯಕ್ರಮಲ ಇಜ್ಜಿ ಪನ್ಪುಣ ಪಾತೆರ ಆ ಪಾತೆರ ಕೇಳಗ ಮನಸ್ಸಿಗೆ ಬಾರಿ ಸಮಾಧಾನ ಆಪುಂಡು ಸಂತೋಷಲ ಆಪುಂಡು ಅಂಚೆ ಬಂದು ಅಕ್ಲನ್ನ ಧಾರ್ಮಿಕ ಭಾವನೆಗೆ ಧಕ್ಕೆ ಬರ್ಪಣಂಚಿನ ಕೆಲಸ ಇನ್ನಿಬಿಟ್ಟ ಎನ್ನ ಮಲ್ಪೆನ ಸಾಧ್ಯ ಇಜ್ಜಿ ಅವ ಆಪುಜಿಲ್ಲ ದಾಯಿ ಏರೋ ಅವರಿ ಕಾಂಡೆನಗ ಬರ್ಪೆ ಅಣ್ಣ ಒಂಜಿ ಗಣಪತಿನ ಕುಲ್ಲಾದ ಎಲ್ಲಿ ಜೋಕುಳು ಗಣಪತಿನ ಕುಲ್ಲಾದ ದಾದಾಳ ಒಂಜಿ ಈರ್ನ ಸಹಕಾರ ಆವಡಪ್ಪ ಅನ್ನದನ ಎನ್ನವೇ ಆ ಆಂಡ ತಾಂಡೆಗೆ ಆಂಡ ಒಂದೇ ಸಮಯನ ಬೊಕ್ಕರಿ ಬತ್ತೆ ಎಕ್ಲ ಗಣಪತಿನ ಕುಲ್ಲಾದ ಗಣೇಶ ಚೌತಿ ಬಲ್ತೊಂದುಲ್ಲ ಆ ಎನ್ನಲ್ಲ ಅನ್ನದನ ಎನ್ನವೇ ದಯೆ ಇಂಕ ದೇವಿರಿ ಬುಡಾಯನಂತ ಕೊಡ್ತೀರಿ ಸ್ವಾಮಿ ಐನಿಯಾನು ಸಂಪತ್ತನು ಎನ್ನ ಬಂಡರ ದೀದು ಕುರಿಪವನು ಹಿಡ್ದು ಇಂಚ ದಾನ ಧರ್ಮ ಮಲ್ತನ ಆ ಪುಣ್ಯ ನಮಕತ್ತ ಐಕೆ ಪಣ್ಪುಣ ತೆರಿನಾಕ್ಲು ದೆತ್ತು ದಿತ್ತಿನವು ನಮಕತ್ತ ಕೊರ್ನವು ನಮಕ್ ದಯೆ ನಮ್ಮಂಜಿ ದಾನ ಧರ್ಮ ಮಲ್ಪ ಆ ಪುಣ್ಯ ನಂಕ ತಿಕ್ಕೊಂಡು ಒಂಜಿ ವೇಳೆ ಸಂಪತ್ತರ ಭಂಡಾರದ ಬೀಗ ಬಾರ್ದಿನ ದಾನ ಹಾಕೊಂಡು ಯಾನು ಸೈತಿನ ಹಿಡಿದು ಕೇಣ ಪುಡದಿಯ ಜೋಕುಲ್ಲ ಪುಳ್ಳಿಲ್ಲ ಪತ್ತದ ಪತ್ತೊಂದು ಬೋಪೇನು ಅವು ಹಾಕ್ಲೇನಪ್ಪ ಅಲ್ಲ ಐಕೆ ಬಂದ್ಬಿಡು ಜೀವನ ಒಪ್ಪುಣಗ ಏತ ತೀರುನಾದ ದಾನ ಧರ್ಮ ಮಾಡ್ಕೊಡು ಕೈಕಾರಿಜ್ಜಾದನ ಹೇಗೆ ಒಂತೆ ಪಣದ ಸಗಾಯ ಮಾಡ್ಕೊಡು ಎಲ್ಲಿ ಇಲ್ಲಿಡದು ದಾದಾನ ವರ್ಷ ಬಂದಾಗ ಆ ಇಲ್ಲು ಪೂರ್ಣದ ಸ್ಥಿತಿ ಬಂದಾಗ ಆ ಇಲ್ಲು ಕಟ್ಟೋದು ಗುರುಡು ದೈ ಮತ್ತೆ ಪುಣ್ಯದ ಕೆಲಸ ಬೊಕ್ಕ ಒಂಜಿ ಕೆಲಸ ಒಂಜಿ ಗಣೇಶೋತ್ಸವ ಆವಡು ಒಂಜಿ ಅಂಕ ಆಯನ ಆವಡು ದೈವ ದೇವಿಯರ್ನ ಒಂಜಿ ನೇಮ ಕೋಲ ಆವಡು ನಮ್ಮಡ ಏತು ತೀರ್ಣ ಆತು ಕೋರೋಡು ದೈ ಆ ಪುಣ್ಯ ವಿಶೇಷ ನಮ್ಮನ್ನು ಕಾಪುಂಡು ಇನಿ ಮುಟ್ಟ ಪಲಿಬಾಲೆ ಜೀವನದ ಸೋತುವಿಗೆ ಹೇಗೆ ಯಾನು ಮಂತ್ರಿನಂಚಿನ ದಾನ ಧರ್ಮ ತುಲೆ ಒಂಜಿ ಒಲ ಒಂಜಿ ಗಣೇಶ ಚತುರ್ಥಿ ಮಲ್ಪೇರು ಬೊಕ್ಕೊಂಜಿ ಕಡೆ ಕೃಷ್ಣಾಷ್ಟಮಿ ಮಲ್ಪೇರು ಬೊಕ್ಕೊಂಜಿ ದುರ್ಗಾ ಪೂಜೆ ಮಲ್ಪೇರು ನಡುಟು ಸತ್ಯನಾರಾಯಣ ಪೂಜೆ ಮಲ್ಪೇರು ಅವು ಒಂಜಿ ಪುಣ್ಯದ ಕೆಲಸ ದಯದೊಂಡ ನಮ್ಮ ನಾಡದ ಆಚಾರ ವಿಚಾರ ನಡೆ ನುಡಿ ಸಂಸ್ಕಾರ ಸಂಸ್ಕೃತಿ ಪಣಪುಣ ಉಂಡತ್ತೆ ಅವು ಭಾರೀ ಪೊರ್ಲುದ ಒಂದು ಸಂಸ್ಕಾರ ಬೊಕ್ಕ ಅವು ವಿಶೇಷವಾದ ಸಂಸ್ಕಾರ ಮಾತ್ರ ತಂದೆ ಯಾಕೊಂಜಿ ಪುಣ್ಯ ವಿಶೇಷತನೇ ಬೇತನೇ ಉಂಡು ಐಕೆ ಪಣಪುಣ ನಮ್ಮ ಪೆರ್ಮದ ತುಳುನಾಡು ಈ ಅಂಚಿತ್ರ ತುಳುನಾಡು ಪುಟ್ಟೋಡು ಉಂದಾಂಡ ಪುಣ್ಯ ವಿಶೇಷತೆ ಬೋಡು ಅಂದಪ್ಪ ಆಂಡ ಓಲು ನಾಗಾರಾಧನೆ ಆಪುಂಡ ಓಲು ದೈವಾರಾಧನೆ ಆಪುಂಡ ಓಲು ದೇವತರ ಆರಾಧನೆ ಆಪುಂಡ ಓಲು ಯಕ್ಷಾರಾಧನೆ ಆಪುಂಡ ನಮ್ಮನ ತೀರ್ನಾತ್ರ ಪಣವನ್ನು ನಮ್ಮ ಸಹಾಯ ಮಲ್ಪಡು ಯಾನಂದತ್ತ ಮಾತಾಡಲ ಕಿಂಚಿತ್ತಲ್ಲ ಮಲ್ಪಡು ಒರೆಡೆ 10 ರೂಪಾಯಿ ಇತ್ತದ 5 ರೂಪಾಯಿ ಎಲ್ಲ ಕೂರೋದು ಆ 5 ಪೋದು 50,000 ಪಿರ ತಿರುಗಿದ್ರೆ ನಮಕೇ ಎತ್ತುಂಡು ನಮಕ್ ಎತ್ತಿಜಿಲ್ಲಲ್ಲ ನಮ್ಮ ಬುಡಿಜೋಗ್ಲಿಗಾಣಲ ಆ ಪುಣ್ಯ ಪ್ರಾಪ್ತಿ ಆಪುಂಡು ಅಂದಪ್ಪ ಅಂಚಾದು ದಾನ ಧರ್ಮ ನ್ಯಾಯ ನೀತಿ ಸತ್ಯ ಪನ್ಪುಂಡ ಎನ್ನ ಜೀವನ ಐನೇನು ಅಳವಡಿಕೆ ಮಲ್ತದ್ದು ಬದುಕೊಂದುಲ್ಲ ಇನಿ ಮುಟ್ಟ ಎನ್ನ ಸಂಪತ್ತು ಕಾವಾಡು ಎನ್ನ ನೆಮ್ಮದಿ ಕಾವಾಡು ಎನ್ನ ಸಂತೋಷ ಕಾವಾಡು ತೊಂದರೆ ಇನಿ ಮುಟ್ಟ ದೇವರಿಗೆ ಗುರ್ತು ಚೇರು ದಯವೇ ಎನ್ನ ನಡೆ ಅಂಚ ಉಂಡು ಎನ್ ಮಾತಿಲ್ಲ ಪನ್ಪುಂಡ ಅಂಚನೆ ಬದುಕಲೇ ನಿಕ್ಲು ಮಾತ್ರ ಬದುಕುನತ್ತು ಕಷ್ಟ ಅಡಿತನಕ್ಲೆಲ್ಲ ನಿಕ್ಲು ಬದುಕ ಒಂದು ಪೋಲೆ ಆ ಪುಣ್ಯ ವಿಶೇಷ ನಿಕ್ಲೆ ಬೇತನೇ ತಿಕ್ಕೊಂಡು ಅಂಚ ಪಣ್ಣದು ಏರು ನ್ಯಾಯ ನೀತಿ ಸತ್ಯದಾರಿ ಸಾಧಿ ನಡಪೇನೋ ಹಾಗೆ ಈ ಕಾಲಡು ಕಾಲ ಇಜ್ಜಿ ಎಂಚ ಇಜ್ಜಿ ಯಾನೇಕ ಸಾಕ್ಷಿ ಅದುಲ್ಲೆ ದಯಗೊತ್ತುಂಡೆ ಈತ ಮಾತ ಧರ್ಮ ದಾನ ಧರ್ಮದ ಏನು ಮಲ್ತ ಇಂಕೊಂಜಿ ಮಗೆ ಪುಲಿ ಬಾಲೆ ಯಾನು ಅಲಿ ಬಾಲೆ ಆಯೆ ಪೊಲಿ ಬಾಲೆ ಆಯೆ ಪೋಲಿಯೇ ಅದು ಪೋತಿ ನಾಯ್ದ ಮಗೆ ಆಗ ಒಂಜಿ ಚೂರಾಳ ಭಾಷೆ ಉಂಡ ಅಂಚ ಬಂಡది ಎಲ್ಲೇ ಪ್ರಾಯೋಡೆ ఆయన ಭಾರಿ ಮೋಕೆ ವಲ್ತ ಇಪ್ಪಡೆ ಒರಿ ಮಗೆ ಅತ್ತ ಎಲ್ಲೇ ಆಂಡ ಸೈನಾಗ ಎನ್ನ ಬಾಯಿಗೆ ಒಂಜಿ ಬಿಂದು ನೀರಲ್ಲ ಬುಡಿಯರ್ನ ಅಂಚಾಳ ತಾಂಕೆ ಮಲ್ಲ ಮಲ್ತ ಜವ್ವನಾಗ ಬರ್ಪುಣಂಚಿನ ಕಾಲಡು ಅಯ್ಯ ಮಂತನ ಕೆಲಸ ಎಂಚಿನ ಗೊತ್ತುಂಡ ಕೋರಿದ ಗಟ್ಟಗೆ ಪೋಯಿ ಕೋರಿದ ಗಟ್ಟಗೆ ಹೋಗ್ಬಿಡ ತಪ್ಪ ತನ್ನ ಅವನಮ್ಮ ತುಳುನಾಡದ ಸಂಸ್ಕೃತಿ ಆಂಡ ದೂತು ಕಟ್ಟರ ಶುರು ಮಲ್ತಿ ಅವನ ತಪ್ಪತ್ತು ಮಾತೆಲ್ಲ ಕಟ್ಟಗ ಕಟ್ಟದ್ದು ಫೋನ್ ಆವಾಡು ಜವನೊಟ್ಟಿಗೆ ಸೇವೆ ಜವನೇರನ ಸಾವಾಸ ಏಪ ಮಲ್ಪೇನೋ ಆ ಡೆಗೆ ಫೋನ್ ಗಂಗಾ ಸರ ಬರ ಶುರು ಮಲ್ತಿ ಅವನ ತಪ್ಪತ್ತು ಸಹವಾಸ ದೋಷ ಅಯ್ಯಡ್ಡ ಬಲಪ್ಪ ಎಲ್ಲ ಬಗೆ ಅತ್ತ ಆವಾಡು ಐದು ಒಕ್ಕ ಜುಗಾರಿದ ಕಾಲಕ್ಕೆ ಪೋಯಿ ಜುಗಾರಿಗೆ ಪೋಪುಣ ತಪ್ಪತ್ತು ತೂವಾಡು ಸೀದಾ ಬರೋಡು ಅದನ್ನಂತೆ ಗೊಬ್ಬೆಲ್ಲ ಶುರು ಮಲ್ತಿ ಆ ಗೊಬ್ಬು ಗೊಬ್ಬದು ಗೊಬ್ಬು ಗೊಬ್ಬದುಂಡತ್ತೆ ಎನ್ ರೈತರ ಸಂಪತ್ರ ಒಂದೇ ಕರಪ್ಪಾರೆ ತುಯಿ ದಾನ ಅನ್ಪುನು ಒರಿ ಮಗೆ ಅತ್ತ ಏತ ಪುಣ ಅತ್ತು ಕೊರಿಯೆ ಒರೋರೋ ಏತಲ ಕಂತು ಕೊರ್ಪೆ ಆಂಡ ಅಂತಪ್ಪ ಮಗೆ ಬರ್ಪೆ ಆಂಡ ಮೂಜಿ ಪಾಲ್ ಪತ್ ಪಿರಪದೊಂದು ಬೋಪಿ ಅಂಚ ದಾದ ಅನ್ಪುನು ಏಕು ದೇವರ ಕೂರು ಅಂಚಿನ ಬಾಲೆ ಪೊಲಿ ಬಾಲೆ ಅತ್ತ ಪೋಲಿ ಬಾಲೆ ಆ ನಾಯ್ದ ಮಗೆ ಅವರ ಬರಡು ಆಡ ಪಾತೆ ಬಂದಯ್ಯಗೆ ತಾನೊಂದನೆ ಸಲ್ಲಿಸಿ ನಿಂದನು ಕಂದಿತ ವದನದುಳು ಬಂದಯ್ಯಗೆ ತಾನೊಂದನೆ ಸಲ್ಲಿಸಿ ವಂದನೆ ಸಲ್ಲಿಸಿ ಇಂದನು ಕಾದಿದ ವದನಗುಳು ವದನಗುಳು ತಂದೆಯು ಕಾಣುವುದನು ಮಗನಿ ಇಂದೇತಕ್ಕೆ ಪಲುಕುದಿರುವೆ ತಂದೆಯು ಕಾಣುವುದನು ಮಗನಿ ಇಂದೇತಕ್ಕೆ ಬಲು ಕುದಿರುವೆ ಬೊಮ್ಮಯ್ಯಗೆ ತಾನೊಂದನೆ ಸಲ್ಲಿಸಿ ನಿನ್ನನು ಕಾದಿದ ವದನಗಳು ಅಪ್ಪಾಜಿ ಒಬ್ಬ ದೇವರೇ ಅಪ್ಪಾಜಿ ಅಪ್ಪಾಜಿಯ ಎನ್ನ ನಿನ್ನ ಅಂಚಿನ ಮಗ ಎತ್ತಬೇಕೇನೋ ಅಪ್ಪಚ್ಚಿ ಹತ್ತತ್ತಿ ಇರಲ್ಲ ಪುಣ್ಯ ಅಪ್ಪಾಜಿ ಅಪ್ಪಾಜಿ ದುಂಬಾತ ಇರ್ನ ಪುನತಪ್ಪ ಅದು ಪುಟ್ಯ ಬರಂದೆ ಅಯ್ಯೋ ದೇವರೇ ಈ ತಿಗಗೆಡ್ಡ ಪುಡ ತಗೊಂಡಿಕ್ಕ ಆಷಾಢ ಮಗ ಮಲ್ಲ ವಾಸಿಡು ಬನ್ನಿ ಅಂಚತ್ತ ಮಗ ದುಂಬತ್ತಾದ ಈರ್ನ ಪಾದಗ ಸೊನ್ಮೇಲೆ ಹಾವೆ ಪುನತ್ತವಾದ ನನ್ನ ಮಲ್ಲ ಬಾಸಿಡಿ ಮಲ್ಲ ಮಲ್ಲ ಶಬ್ದ ಪಾಡೊಡ್ಚಿ ಮಗ ಇರೆ ಬಂಗ ನಮಕ ಆವಂದು ಅತಿ ದುಂಬತ್ತಾಯ್ಕ ಅಡ್ಡ ಬುರಂಡೆ ಆವಾಡು ಅಬಜೆ ಓ ಏ ಬಲ್ಲಕನೆ ಪುಲ್ಲೆ ಕಾಂಡೆ ಬೊಲ್ಪುಗು ಮುಂಜಾನೆಗೆ ಲಕ್ಕೊಂದು ಬೊಲ್ಪುಗು ಪುಲ್ಲೆ ಕಾಂಡೆ ಮುಂಜಾನೆ ಪೂರ ಒಂಜೆ ಒಳ್ಳ ಒಂಜಿ ಪಾಂಡ ಮಗ ಒಂಜಾನ ಪೂರ ಯಾವನ ಪನ್ಪುನೇನಿಗೆ ಅಂದ ಅಂಚವೇನು ಅಂಚ ಲಕ್ಕೊಂದು ರಾಜಸ್ಥಾನಡು ರಾಜಯೋಕುಲಟಿಗೆ ಒಬ್ಬನ ಬರ್ತಡು ಓ ದೇವರೇ ಓಲಪ್ಪ ರಾಜಸ್ಥಾನಡು ರಾಜಯೋಕುಲಟಿಗೆ ಒಬ್ಬನ ಬರ್ತಡು ರಾಜಾಂಗ ನೋಡು ರಾಜಾಂಗನ ಒಬ್ಬನ ಬರ್ತಡು ವಾಲೇಪಲಿ ಇಂಚಿಮಲ ಅವಗವನ್ಪುನ ಕರ್ಣ ಕಠೋರವಾಯಿನ ಕರ್ಕಸ ಸೊರಟಿ ಇರಲೆತ್ತಾರೆ ಯಾನ ಕರ್ಕಟ ಸೊರ ಏಪಲೆತ್ತೆ ಮಗ ಸೊರವತ್ತೆ ಪೋತು ನಂದು ಐಟ್ಲ ಕರ್ಕಸ ಅಂದೆ ಪಂಡ ಸೊರಯನ್ನ ಕೆಬಿತ ಪಠಲೋಕು ಬೂರ್ಂಡು ಅಂದ ತಡಟ್ಟಿಜಿ ಒಬ್ಬನ ಉಂತಾಯ ಬರೋದು ಬರೋದಿರ್ನ ಕೈ ತಲುಪೈತೆ ಮೇರೆ ಈ ವಾಗೋಪ ಮಾಗೋಪ ದಿತ್ತದ ಯಾನ್ ಜೋಕುಲಟ್ಟಿಗೆ ಆ ಜೋಕುಲಟ್ಟಿಗೆ ಅಲ್ಲಿ ವತ್ತು ನಾ ಒಬ್ಬಗ ಬಂದಿತ್ತೆ ಅದು ಲೆತ್ತಾರೆ ಆಮೇಲೆ ಓ ದಾನ ಲೆತ್ತಾರೆ ದಾನ ಓಡು ಏರೇನು ತವರೋಡು ಏರೇನು ಕಡ್ಪೋಡು ಏ ತುಪ್ಪು ತವರುಡು ಏರು ತುಪ್ಪುನಪ್ಪ ಯಾನ್ ಬೆಚ್ಚಡುಲ್ಲೆ ಒಂತೆ ಚೌಲಿ ಮಂತನು ನಡಪುಜಿ ಉಲ್ಲಿ ಬೆಚ್ಚ ಯಾನೆ ಬೆಚ್ಚಾಪುನ ಈರಿ ದುಂಬಲೆ ಅಂದೆ ಓ ಈರಿ ಎಕ್ಕಾರ್ದಿನ ಚತು ಒಂದುಲ್ಲೆ ಈರ್ ದೂರ ಇದಾಡಿ ಬೇಗ ಅಲ್ಲಿ ಆರು ನಮ್ಮರೆ ಎಕ್ಕಾರ್ದಿನ ಚತು ಒಂದುಲ್ಲೆ ಇರ್ನಾತಿಗೆ ಒಂದೊಂದು ñಕ್ಕಿನೇ ñಕ್ಕಿನೇ ಬಾತಿರೊಂದುಲ್ಲ ಒಂಜಿ ಮಗೆ ಒಂಜಿ ಮರ್ಯಾದಿ ಒಂಜಿ ಲೆಪ್ಪುನ ತಲೆ ಜಮ್ಮೆರೆ ಉಂಡಪ್ಪ ದಾನೆ ಬಕ್ಕ ನಿಕ್ಕೊಂಜಿ ಗೌರವ ಬಿಲೆ ಮರ್ಯಾದೆ ಗುರುಜಿನ ಎನ್ನ ಅಮ್ಮೇರ್ ಕೊರೋಡೆ ಇರು they ಬಂಡ ಏ ಪೈರಂ ಕಮ್ಮೆರಾದ ಕುಟ್ಟಿಯರೋ ಆನಿರ್ ದಿಂಚಿರೇದು ಈ ಊರುಡು ಬಾರಿ ಮರ್ಯಾದಿಂಡು ಅಂಚತ್ಯವು ಈ ಏಪ ಎಂಕ ಮರ್ಯಾದೆ ಕುಟ್ಟಿ ಬಕ್ಕತೆ ಮೇರು ತುಂಬಿತ್ತಿಗೆ ಯಾನ್ ಕುಟ್ಟಿ ಬಕ್ಕ ತಮ್ಮೇರ ಅಂದು ಅಂಚತ್ತ ತಮ್ಮೇರಾದ ಕುಟ್ಟಿ ಬಕ್ಕ ಅಂಚತ್ತು ಮಗ ಬಕ ಈ ಏಪ ಎಂಕ ಮರ್ಯಾದೆ ಪುಟ್ಟಿಯನೋ ಆನಿರ್ದುಕ ನಿಕ್ಕು ಮರ್ಯಾದೆ ಆ ಏರೇಗೆ ನಿಕ್ಕು ಯಪ್ಪ ಅವು ಎಂಚಾಪುಂಜಿ ಬಕ್ಕ ಅಮ್ಮ ಯಾನ ಯಾನಿರೇಗೆ ಯಾನ್ ಬೇತಕ್ಲೆ ಮರ್ಯಾದೆ ಪುಟ್ಟುದುನ ಯಾನಂಜಿ ಪಾಪ ಅಂದ ಮೇರೆಗೆ ಮಗೆಯದು ಪುಟ್ಟಿನ ಮಾರೆ ಬೇತಕ್ಲೆಗೆ ಮಗೆಯದು ಬಕ್ಕ ಯಾನ್ ಬೇತಡೆ ಪೋತೋಡು ನೀರು ಮರ್ಯಾದೆ ಇರ್ಪುಜಿ ಈ ಬೇತಕ್ಲೆಗೆ ಮಗೆಯದು ಪುಟ್ಟುದುನ ಅಂತ ಏನ್ ನೆಮ್ಮದಿ ಡಲ್ಲ ಬದುಕುದ್ವೆ ದಾನೆ ಎತ್ತೆ ದಾನೆ ಕಮ್ಮಿ ಆತೀನಿ ಎಂಕ್ ಕಮ್ಮಿ ನಿಕ್ಕು ದಾನೆ ಆತೀನಿ ಕಮ್ಮಿ ಉಳದು ಪೂರ ಎಚ್ಚರ ಆತನು ಎಂಚಿನ ಆತನು ಅಲ್ಲಿ ಈ ಮಗ ದಾನೆ ಈ ಮಗ ಮಗ ಈ ಮಗ ಈ ಎನ್ನ ಮಗ ಈ ಅಂಕದ ಪೋಪಣ ದಾಯಿಗ ಪೋಪ ಓಡಿಗೆ ಓಡಿ ಹೋಗು ಕೋರ್ದ ಕಟ್ಟಾಗ ಕೋರ್ದ ಕಟ್ಟಾಗ ಈರೆ ನಾನು ತೂತಾರ ಇತಾನು ಕೋರ್ದ ಅಟ್ಟ ಪೋಯಂದಿರಿಗೆ ಏರ ಬತ್ತು ದೂರ ಅಂತಿರದ ಕೋರ್ದ ಅಟ್ಟಕ್ಕೆ ದಯ ಬಂಡೆ ದಯ ಪೋತೆ ದಯ ಯಾನು ಸಾದಿರಿ ಪೋನಾಗ ಒಂಜಿ ಕೊಟ್ಟೆ ಕೋರಿ ತುಲ್ಲರು ದಿತ್ತು ಆ ಜೀವಪೋಪನ ಪೊರ್ತು ಒಂಜಿ ಪ್ರಾಣಿದ ಮಿತ್ತೆಂಕ ದಯೆ ಆ ಒಂಜಿ ಪಕ್ಷಿದ ಜೀವವರಿ ಪಡ ಪನ್ಪುನ ಹಂಗಡಿ ಯಾನು ಪದವಿನ ಬದುಕವನು ಪ್ರಯತ್ನವಂತೆ ಇದನ್ನೇ ಪ್ರಾಣಿದ ಸಂಘದ ಅಧ್ಯಕ್ಷನ ಅಂಚತ್ತೆ ಒಂಜಿ ಬಾಯಿ ಬರ್ದಿನ ಪ್ರಾಣಿ ಯಾನ ಇನ್ನು ಅಂತೀನಿ ಮಾರ್ರೆ ಅವಿನ ಅಪಪ್ರಚಾರ ಅಂತೀರಿ ಬಾಯಿ ಬರ್ಪುಜ ಪ್ರಾಣಿಗೆ ಅನ್ನ ಬಾಯಿ ಆವಾಡು ಭಾಗ ಮುರಂಡೆ ಒಂಜಿ ಕರ್ಪೊಳ್ಳೆ ಕೋರಿ ನಾನು ಕಟ್ಟದು ಬಾರ್ದಿತ್ತೆ ಅಂದು ಐನ ಎಲೆಗ ಒಂಜಿ ಒಂಜಿ ಐನು ಸಾವಿರ ಕೊರಡು ಲೆಕ್ಕ ಬಾರ್ದಿತ್ತೆ ಈ ಐನ ಮಿತ್ರರು ಮಾತ ಕೊರ್ದ ಅದ ಈ ಕಂಡೊಂದು ಪೋಯತ್ತ ಈ ಐನ ದಾದ ಬಂತ ಏರು ಬನ್ನಿ ಕಂಡೊಂದು ಬೈ ನಿಂಗ ಯಾನ್ ಕಂಡೊಂದು ಬೈ ನಾವು ಈ ರೀತಿ ಜಾರಿ ಇಲ್ಲಾಡು ಏರ್ಲೆಜ್ಜೇರು ಅಂತೀಯ ಅಡೆಗೆ ಮೆಲ್ಲ ಕಿತ್ಕಿಲ್ಲ ಪತ್ತೊಂದು ಪಯ ಇತ್ತು ನೀರಿಡ ಪಂತ್ಯ ಈ ಪಣ್ಣವು ಸಾರಿ ನಮ್ಮ ಇಲ್ಲದೆ ನಮ್ಮ ಪತ್ತೊಂದು ಪಣ್ಣವು ಕಣ್ಣಿನಿಂದ ಎಂಚಾಪುಂಡವು ಆಪುಜಿ ಪಕ್ಕಡೆ ಬುಡಿಯ ಬುಡಿಯ ಮುರಾಣಿ ಆ ಕಬಾಟ್ ಹಿಡಿತನ ಒಂಜಿ 10,000 ರೂಪಾಯಿ ಎನ್ನ ಕಷ್ಟ ಕಾಲ ಉಪ್ಪಾಡೋದು ಎನಕದ ನಿಕ್ಕ ಅಂದ ಉಪ್ಪಾಡೋದು ಅವೇನು ಜೆತ್ತಂದ ಓಡೆ ಬೋಡು ದಾಯ ಜೆತ್ತಾನೆ ಏತ್ತು ಸಮಯದಿಂದ ಅವನು ಕಬಾಟ್ ಹಿಡಿದು ಈತಾರೆ ಎಲ್ಲಂಜ ಐಕ್ ಬೆಲೆ ಚೆಂದ ಎಂದು ಘೋಷಣೆ ಅಂಡ್ ನೆನ್ನಿಲಿ ಅವೇನು ಉಪ್ಪು ಹಾರ್ದು ನಕ್ವಾರಿ ಇರು ನಕ್ವಾರಿ ಖರ್ಚು ಮಲ್ಪಗಾನ ಈ ಒಂಜಿ ಎನ್ನ ಮಗಿಯಾದ ಪುಟ್ಟನೆಗೆ ಸಾರ್ಥಕ ಆಡ ಮಗ ಅವು ಪಾಡೆ ನನ್ನ ಇಂಚಿನುಂಡಿ ಮುರಾಣಿ ಯಾನ ಒಂಜಿ ಮಲ್ಲ ಒಂಜಿ ನೆನಕೊಣದಿ ತಲ್ಪ ಎಂಚಿನ ಮಲ್ಲ ಒಂದೇನು ಮಲ್ಲ ಒಂಡೆ ಎಂಚಿನ ಎಂಚಿನ ಈರೆ ಬಲ್ಲ ಅಂದಾಜಿ ಮಲ್ಪ ಹಾ ಮಲ್ಲ ಒಂಜಿ ಮಲ್ಲ ಗುಪ್ಪಿ ಆ ಗೋಂಕುದೇನು ಓ ಈರ ಐತ ಆ ಬಂಜಿ ಬೇಣ ಬಂಜಿ ಬೇಣಗ ಚೂಚೂರು ದೆತನ ಕಾದಿತ್ತು ನಮ್ಮ ಅವು ಓಟೆ ಫೋಟೋ ಬಂಜಿ ಬೇನಾಗ ಇರು ಚೂರು ಚೂರು ದೇತನ ದಿತ್ತಾರ ಯಾನ ಆ ಚೂರು ಚೂರು ದೇತನ ಬರ್ತೀನಿ ನಾನು ಬಂಜಿ ಬೇನನೇ ಬರ್ರೆ ಬಲ್ಲಿ ನಾನು ಪೂರ ದೇತೊಂಡೆ ಆಂಡತ್ತ ನಿನ್ನಂಚಿನ ಮಗಿನ ಪಡೆಯನಕ್ಕೆ ಸಾರ್ಥಕ ಆಡೇನ ಜೀವನ ನನ್ನದಾದೊಂಡಿರ್ನ ನನ್ನದಾಲಾಯ್ತು ಈ ರೀತಿ ಮಾತಾ ಬಂದ್ಬರತ್ತೆ ಈರೊಂಜಿ ಅಮ್ಮೇನೆ ಎನ್ನಾಗ ಎನ್ನ ಅಮ್ಮೇನೆ ಎನ್ನ ಪ್ರಾಯೋಡು ಮುಖ ಒಂಜೆ ಅಮ್ಮೆದ ರಡ್ಡಮ್ಮೆ ಅಂಚತ್ತು ಎನ್ನೊಟ್ಟಿಗೆ ಎನ್ನೊಟ್ಟಿಗೆ ಗೊಬ್ಬನ ಜೋಕುಲು ಮಾತ ಮದಿಮೆ ಆದ ಕೈಟೊಂಜಿ ಕಿತ್ಕಿಲ್ಲಾಟಿ ಜೋಕ್ಲೆ ಬತ್ತೊಂದು ಪೋಂದುಲೇರಿ ಯಾನ್ ಈತು ಬ್ರಾಂಡ್ ಒಂಜಿ ಮದಿಮೆ ಅಜ್ಜಿ ಮಾರ್ಯಾರ ಎಂಕ್ ಇಂಚಿನ ಅವಸ್ಥೆ ಚಿನ್ನ ಸಾವು ಮಲ್ಪಡ ಮಾರ ನಿನ್ನ ಏತು ಊರುಗು ಪೋಯ ನಮ್ಮ ಊರುಡು ಎಂಚಲಿಗೆ ಪುಂಡು ದಿಕ್ಕುಜೆ ಐಕ್ ಅವು ಸಯ್ಯಾಡು ಸುತ್ತಮುತ್ತ ಎತ್ತರ ಒಂಜಿ ನಾಲು ಊರುಗು ಪೋದು ಪುಂಡು ಗೆಂಡೆ ಎನ್ನ ಮಗ ಕೊಂಚಿ ಪೊಂಡು ಕೊರ್ಲಿ ಇಂಕ್ ದಾಲ ಪತಿ ಬಂಗಾರ ಬೋರ್ಚಿ ದಾಲ ಒಂಜಿ ಪೊಣ್ಣನ ಕೇಬಿಟ್ಟು ಒಂಜಿ ಎಲ್ಲಿದ ಒಂಜಿ ತಿಕ್ಕಿಲಿತ್ತಲ್ಲ ಯಾವು ಐಡ್ದು ಬೊಕ್ಕ ಐಡ್ದು ಬೊಕ್ಕ ಚಿಂಕಿಳ ಚಿಂಕಿರಲ್ಲ ಕೇತ್ರ ಒಂಜಿ ಸಪೂರದ ಒಂಜಿ ಬಂಗಾರದ ಸರ ಸರ ಇತ್ತು ನಾನು ತಂದು ಬಂಡೆ ಇಂದು ಪಂಡಗ ಎನ್ನ ಮೋನೆ ಉಪ್ಪಿನ ತಂದೆ ಎಂಕ್ ಪೊಣ್ಣು ಕೊರ್ಪುನ ಎಲ್ಲ ಉಳ್ಳೇರ ಇದು ವರ್ಚಿ ಪೊಣ್ಣು ತೂಪುನಲ್ಲ ಬರ್ಚಿ ಯಾನ್ ಮದುವೆ ಅಪ್ಲ ಬರ್ಚಿ ಎಂಕ್ ಪೊಣ್ಣ ಯಾನೇ ತೂತೆ ಓ ದೇವರೇ ಈ ಒಂಜಿ ಪೊಣ್ಣು ತೂತ ನನ್ನಗ ಅಗ್ಲ ಕೊರ್ಪೆರಿಗೇನ ಏರು ಕೊರ್ಪ ಕೊರಂದನೇ ಯಾನ್ ಪಿರಿತಿ ಮಂದೆ ಪನ್ನಾನು ಪಿರಿತಿ ಮಂದೆ ಮೋಕೆ ಮಂದೆ ಒಂಜಿ ಸಮಾಧಾನ ನೀ ಪಂಡತ್ತ ಏರು ದೂರ ದೂರ ಪೋಚಿ ಇನ್ನ ಸಂಗಡಿದ್ದಾರ ಈ ಆಶ್ರಯ ಕೊರ್ತು ತೂಂದಿದ್ದಾರ ತುಳುವಾಗ ಇದೇದಿ ನನ್ನ ಮಾಮಿ ಅಂದೆ ಅರ್ನ ಮಗನಿದ್ದಲ್ಲ ಮಾಮಿ ಸಂಗಡಿ ಅಲ್ಲೇ ಯಾನ ಮದಿಮೆ ಆಡೊಂದಿಲ್ಲ ಇರ್ಬೋದು ಫಾತಿಯರ್ ಹೊಡಿತ್ತೆ ನಿನ್ನ ಮಾಮಿನ ಮಗ ನೀ ಮದಿಮೆ ಆಡೊಂದಿಲ್ಲ ಎಂಕ ಅಕ್ಕುಂಡು ಆನ ನಿಕ್ಕ ಅಕ್ಕುಂಡಂದು ಆನ ನಿನ್ನ ಮಾಮಿ ಕೊರ್ಪೆ ಎಂದ ಬಂತಲಂದವರ ಕೇಣಾವ ದಾನ ಕೊರಂದಿ ಹಕ್ಕಿದ್ದೆ ಎಂಕ್ ನಿಕ್ಕ ಈ ರಾಜ್ಯ ಆಶ್ರಯ ತಗೊಂಡಿದ್ದಾರೆ ಇರ್ನಾಶ್ರಯ ಇದ್ದಾರೆ ಅಕ್ಕುಂಡು ಅಂದೆ ಎಂಕ್ ಕೊರಡಿ ಇಂದ ಆಲ ಮನಸ್ಸು ಎಂಚ ಅಂದೆ ಎಂಕ್ ಗೊತ್ತುಂಡು ನಿನ್ನ ಮನಸ್ಸು ಎಂಚ ಅಂದೆ ಎಂಕ್ ಗೊತ್ತುಂಡು ನಿಕ್ಲು ನಿಕ್ಲು ಹೊಂದಾಣಿಕೆ ಮಲ್ತೋದ್ನಂಡ ಏಕ್ ಮಂಡೆ ವೆಚ್ಚಾಚಿ ನಿಕ್ಲ ನಿಕ್ಲು ಮಲ್ತಲ್ಲಿ ಇತ್ತೆ ಈರಿ ಯಾನು ಪಾತೆ ನೀರು ಅಡ್ಡ ಬರ್ಪಿಜರತ್ತ ನನ್ನ ಇಡ ಒಂಜಿ ಶಬ್ದ ಪಾತೆ ಮಾಮಿನಡಿಗೆ ಹೋಗ್ನಿ ಏನಣ್ಣ ದಾನೆ ಮಾತ ಮಲ್ಪಿನ ಎಗ್ಗುತ್ತುಜ್ಜಿ ಎತ್ತಿ ಎತ್ತಿ ಎತ್ತಿతే ಮದಿ ಮೇಲೆ ಅಡಗೆತ್ತದೆ ದಾನೆ ಹಾಕೊಂಡು ತೂಕ ಬೈದಿದಿ ಪಂಡ ಈ ಊರು ಏನೇ ಗುಡ್ಡೆಡು ಮಾತಿಲ್ಲ ಗೊತ್ತುಂಡು ಅಂದು ಮಾತಪ್ಪಗ್ರಂದುಳ್ಳಿ ಯಾರು ಬಾರಿ ನರಮಾರಿ ಪಂಡಿದು ನೆಲಕ್ಕೆ ಏನಗ ಮನಸ್ಸು ಸಮಾಧಾನ ಬಂದುಂಡು ದಾಯಂದು ಪಂಡ ಈ ಈ ಊರದ ಜನಕಲೊಟ್ಟಿಗೆ ವಾರೀತಿ ನಡತುನುಡು ಪನ್ಪಂಚ ವಿಚಾರಣೆ ಆ ತಿರಿಯೊಂದು ಯಾನು ಅಂಚಂದು ಯಾನು ವೃತ್ತಿಯ ತಪ್ಪುನೆ ಎಂಕೋರಿ ಅಣ್ಣೆ ಇತ್ತಂಡ್ಲ ಅಣ್ಣೆ ಏನ ಕೊಟ್ಟಿದ್ದು ಕುರಿಕರೆ ಅದು ಆಡ ಎಂಕೋರ್ತಿ ಮಗಳು ಉಳ್ಳಾಲು ಮಾಣಿ ಬಾಲದ ಅಲ್ಲಪುದ ಅಲ್ಲಪುದರೆ ಅಂದು ಕೊಂಡು ಬಾಲಂಜಿ ಮಟ್ಟಲಿ ಪಾಡ್ದು ಏನಾರು ಪರಲೋಕನು ಸಂದಿರು ಅಂಜನೇ ಮಗಳೇ ಒವೇ ರೀತಿಯ ಕೊರತೆ ಒವೇ ರೀತಿಯ ಕೊರತೆ ಅವನಲೇಕ ಯಾನು ಪೊರ್ಲುಟೆ ಅಲ್ಲೇನು ತಂಕುಂತು ಪೈದೆ ಅಂಚಂದು ಆ ಏಪೊಲ ಪೊಣ್ಣಾಯ್ನಲ್ ಪ್ರಾಯೋಗ ಬನ್ನಗ ಒಂಜಿ ಮದಿಮೆ ಮಲ್ಪಡಾಯಿ ನಾವು ಹಿರಿಯಗಳ ಕರ್ತವ್ಯ ಅಂಚಂದು ಒರಿಯನ ಸರಂಗಗಾಳಿನ ಪಾಡೋಡು ಪನ್ಪುನ ಯೋಚನೆ ಯಾನು ಇಪ್ಪುನಾಲು ಅಂಚಂದು ಕಾಲ ಯೋಗ ಪಂಡದು ಕೂಡ್ದು ಬರುತ್ತೆ ಪೊನ್ಲೆಗೆ ಮದಿಮೆ ಪನ್ಪುನವು ಅವು ದುಂಬೆ ದೇವಲೋಕಡೆ ಆ ನಿಶ್ಚಯ ಆದಿಪುನಿಗೆ ಇಂಚಿನ ಪೊಣ್ಣಗೆ ಇಂಚಿನ ಆಣೆ ಪಂಡದು ಅಂಚನೆ ಆ ವಿಚಾರಣೆ ಏನು ಯೋಚನೆ ಮಲ್ತೊಂದಿಪ್ಪುನಗ ಅವು ಏರವು ಏರವು ಅತಿ ನಿನ್ನಯ ಮಗಳು ಎಲ್ಲಿಗಳೋ ನಾನರಸಿ ಬಂದೆನು ಅತ್ತೆ ನಿನ್ನಯ ಮಗಳು ಎಲ್ಲಿಗಳೋ ಆ ನಾನರಸಿ ಬಂದೆನು ಎತ್ತಲೆಡೆಯೊಳು ಕಾಣದೆ ಅಡಗಿಗಳು ನಾನರಸಿ ಬಂದೆನು ಎತ್ತಲೆಡೆಯೊಳು ಕಾಣದೆ ಅಡಗಿಗಳು ಮತ್ತ ಕಾಜಿನಿ ಎತ್ತ ಕೋದಳು ಮತ್ತ ಕಾಜಿನಿ ಎತ್ತ ಮತ್ತ ಕಾಜಿನಿ ಎತ್ತ ಹೋದಳು ಕತ್ತನಿತ್ತು ತಗುತ್ತ ನೋಡಲಿಕ್ಕೆ ಕತ್ತನೆತ್ತು ಸುತ್ತ ನೋಡಲಿ ಮಗಳು ಎಲ್ಲಿಗಳು ನಾನರದಿ ಬಂದೆನು ಎದ್ದಲೇ ಎಡೆಯುಳೋ ಆ ರೀತಿ ಉದ್ದದಾಯ ವೈಪುಣ ಭಕ್ತಿ ಮೋಕೆ ಉರ್ಕರ್ ಒಂದುಂಡು ಮಾಮಿ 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 ಅತ್ತಿ ಎನ್ನ ಮಾಮಿ ಮಾರಾರೆ ಸ್ವಂತ ಏರ್ನೇರ್ನ ಮಾಮಿ ಅತ್ತಿ ಲಕ್ಕಲಪ್ಪ ಮಾಮಿ ಇದು ಯಾನಿ ಏರಿಯರ್ನ ಯೋಚನೆ ಮಲ್ಪನೆ ಬಂದಾಗ ಅದು ಪೋಲಿ ಪೋಲಿ ಪೊಲಿ ಬಾಲೆ ಹೋಲಿ వంಡ ಬೊರ್ಚನ್ನ ಇಂದ ಪೊಲಿ ಹೆಚ್ಚುಂಡು ಒಂದು ಪೊಲಿ ಹೆಚ್ಚತ್ತಿ ಪೊಲಿಯರ್ ಕೊರ್ಪುಣ ನಾನು ಕೊಡಿತೆ ಅಚ್ಚಾ ಇತ ನಂದಮೆ ಅಪ್ರೂಪುಡು ಬತ್ತನೆ ಆನಂದ್ ಬಲೆ ಕುಲ್ಲೋಡ ಕುಲ್ಲ ಬಲೆ ಬಲೆ ಹೌದಾನೆ ಆತು ಅವಸರ ಈ ಮಾಮಿನ ಬಂಜಿ ನಮ್ಮ ಮುಡಲ್ಲಿ ನಾನು ಬರ್ಬೇರೆ ಬಲೆ ಬಲೆ ಪೊಲಿ ಹೋಲಿ ಬಾಲೆ ಒಂಜ ಬಾಲಿ ಬಾಲಿ ಬಾಲೆ ಬಾಲೆ ಈ ಪರಿಯ ಯಾನು ಬೇಡ ಗೊತ್ತಾರ ಬಲ್ಲಿ ಆರಿ ಗಣದಲ್ಲಿ ಬರಿಯ ನಂದು ಉಂಡ ಮಾಮಿ ದಾದವು ಪರಿಯನ ದಾದವು ಉಂಡೋದೇನೆ ಅಂದಬೆ ಪರಿಯನ ಐನಿಕೆ ನೀನು ಬೊಕ ಬೊಕ ವೈನಿಕೆ ಬಾಜೇಲಿ ವೈನಿಕೆ ನೀ ವೈನಿಕೆ ನೀ ಅತ್ತು ಅತ್ತು ವೈನತ್ತು ವೈನತ್ತು ಅಂದ ಅವೇಕೆ ನೀ ವೈನಿಕೆ ನೀ ಬಾಜೇಲಿ ಬಾಜಾ ಹಾ ಬಾಜೇನು ಅಂತ ಇತ್ತು ನೋಡಿ ನಿಂಗೆ ಕಡೆ ಭಾಷೆ ಆಚಿದ್ದೀನಿ ಅಂದ ಮಗ ಇದು ಪೇರಾವ ಯಾನು ಪೇರು ಬರ್ಪುನ ಪ್ರಾಯ ಕರೀತೀನಿ ಅಂದಲ್ಲ ಬಸ್ ಚೆಲ್ಲುಂಡು ಮಾಮಿ ಒಂತೆ ಒಂಜಿ ತಾಕನ ಬೇಜಾಚ ಪಡೆ ಮಗ ಅವಳು ದೀಡ್ನ ಪುಚ್ಚೆ ಕಂಕನೆ ಬರ್ತಾರೆ ಪುಚ್ಚೆ ಅಂದ ಯಾವತ್ತೋ ಒಂದು ಪುಚ್ಚೆ ಬರ್ತಾರೆ ಪುಚ್ಚೆ ನಾನು ಏನಿಯರ ಅಪ್ಪ ಮಲ್ಲಜ್ಜಿ ಇದು ಬೊಂಡ ಬರ್ಪನ ಬೊಂಡ ಬೋಡಿ ಉಷ್ಣಾತ್ನಿ ಅಂದ ನಿದ್ರೆಜ್ಜಿ ಇಂದು ಕಂಬ್ಲಾಗುರ ಪೋಪೆತಿ ಬೊಂಡ ಬೋಟ ರಡ್ಡು ಮೂಜಿ ಮೂಜ ಮೂಜಿ ಅವ್ರು ರಡ್ಡ ಬೊಂಡ ತೋಜ ಅಂತ ತೂಲಿ ಅವಂಡ ಬೊಂಡ ಬರ್ಂಡ ನಿದ್ರೆ ಅನಮೆ ಬೊಂಡ ದೆಪ್ಪೇರ ಏರ್ಲ ಇಜ್ಜಿರತ್ತ ಅವಳು ನಾನೇ ಆ ಮಾಮೂಲಿ ಬರ್ಪುನೆ ತೋಜು ಏರ ರಾಜೇಶ್ ತಾರೇ ಮತ್ತೆ ಬರ್ತದೆ ಓ ಇರೇಗ ಮಾಮೂಲಿ ಬರ್ಪುನ ರಾಜೇಶೇನಾ ಅತ್ತಮೆ ತಾರೇ ಬರ್ತನೆ ಅಂದ ಇತ್ತ ತೋಜ್ಜಿ ಹುಡುಗಿ ಮಲ್ಲಜಿ ಪಾಡು ಬೊಂಡಗ್ಲ ತೆರಿಲ ಕೊಚ್ಚಿ ಅಂದಮೆ ನೀರು ನೀರು ನೀರಾವ್ ನನ್ನ ನನ್ನ ನೀರು ಬಕ್ಕಿನವರು ನೀರಾವ ನೀರಾವ್ ನೀರಾವ್ ಅಯ್ಯಯ್ಯೋ ಆ ನೀರ್ಲ ನೀರ್ಲಂಜಿನ ಅಲ್ಲಿ ನೀರು ದಾದ ಕೊಡಪನ ನೀರು ದೊಲೈ ಕೊಡಪನ ನೀರು ದೊಲೈ ಎಂಚಿ ನೀರ್ನ ಪುಚ್ಚಾರ ಪಾಂಡು ತಾರೇ ದೆಪ್ಪುನೇ ಬತ್ತಿಜೆ ಎಂಚಿನ ಬಾಂಗ ಹೊತ್ತಾರೆ ಯಾನು ಎಂಚಿನ ಒಂಜಿ ಗ್ರಾಚಾರ ಬತ್ತಿನ ಪೊರ್ತುಡು ಬೈದೆ ಮಾರೇರೆ ಒಂಜಿ ಬೊಂಡೆಗೆ ಪಸೆಚ್ಚಿ ಉಂಡು ನೀರಿತ್ತ ಬತ್ತಾರೆ ಎನ್ನ ಕಡೆ ಆಚಿತು ಗೊತ್ತು ಅದಾದೆ ಮೇರೆ ಮಾಮಿ ಮಲ್ಲೆಜ ಓಲ ಬುರ್ಚಿ ಇದಾದ ಪನಿಯರ್ ಅಂದ ಅಂದಮೆ ದಾನೆ ಇದು ಅಮಸರಲ್ಲ ಇತ್ತು ಅಂದ ಕಾರಣ ಉಂಟು ಅದಾನೆ ಅಂಚಿ ಇಂಚಿ ತೂ ಅಂದುಲ್ಲ ನಾಡು ಅಂದುಲ್ಲ ದಾದ ಕಟ್ಟಪ್ಪ ಎಂಚಿನ ನಂಬೆ ಮಾಮಿ ನಾನು ದಕ್ಕದು ಓದಲ್ಲ ದಕ್ಕದು ಓದಿನತ್ತಿ ನಮ್ಮ ಬಾಲೆ ಅಲ್ಲ ಅಲ್ಲ ಬಾಲ್ ನಮ್ಮ ಬಾಲೆ ನಮ್ಮ ನಮ್ಮ ಅಂಚತ್ತಿ ಪಾತ್ಯರ ನಮ್ಮ ಉಂಡ ನಮ್ಮ ಇಲ್ಲದ ಬಾಲೆ ಅಲ್ಲ ಅಲ್ಲ ಮಾಣಿ ಬಾಲೆ ಮಾಣಿ ಬಾಲೆ ಅಲೇ ನೀರು ನೀರಿಗೆ ಹೋತು ಅಯ್ಯೋ ಅಯ್ಯೋ ಮಣಿ ಮಣಿ ಏನ್ ನೋಡ್ತಾ ಇದ್ದೇನೆ ನಾನು ಅಲ್ಲಿ ತೂಗುಡು ಒಳ್ಳ ಪಾತುಡು ಬರ್ಪುಡ ಹಾಸೆಡು ಬಾರೋ ಅಂತ ಬಂದಿದೆ ಯಾರು ಇಡೀ ಏನು ಮದುವೆ ಅಪ್ಪನ ಪೊಣ್ಣು ಭಕ್ತಿಯಡ ಮಾತ್ರ ವಿನಂತಿ ಒಂದು ಅರಕ್ಷಣ ಮಾತಿರಲಾಗದಂಥದ್ದು ಇನ್ನ ಮಾನಿಬಲನ ಆತ್ಮಗೂ ಶಾಂತಿ ನೀಡುವ ಅನರ್ಥ ಮಾತಾಡೋದಿಲ್ಲ ನೀಡುವ ಯಜಿನ ನೀರಿಗೆ ಪೋಯಾಲೆ ಕೊಡಪ್ಪನ ಪತ್ರ ಅತ್ತೆ ನೀರುಡು ಬೇರೆ ಹಿಂಗೆ ಪೋಡಿದ್ದು ಲೋಕೇಜಿ ಮಾರೆ ಇಡೆ ಮುಟ್ಟ ಮುಚ್ಚಿ ಅಂದಾಜು ಹಾಕುಜಿ ನೀರಿಗೆ ಪೋಯಲ್ಲ ನೀರಿಗೆ ಎಡ್ಡೆ ಸುದೆತ್ತಡಿ ಇಂಕ್ ಇರಡನೆ ಪಾತೆರೆ ಇಂಕ್ ಇರಂಟುನಾಗ ಸತ್ಯವನ್ಪೆ ಮಾಮಿ ಹೌದಾ ಈ ಕಡೆ ಪಾತೆರ್ದಿಯನೆ ಅಂಚತ್ತಿ ಇತ್ತೆ ಸತ್ಯವನ್ಪೆ ಸತ್ಯ ಈ ಊರುಡು ಏತೋ ಪಂಜೋನ ಕುಲುಪ್ಪಾಡು ಆನ ಒಂಜಿ ಗತ್ತದ ಗುತ್ತದ ತುಳುವಗ ವೈದ್ಯ ದೀಪನ್ಪುನ ಪುದಾರಕ್ಕೆ ಎನ್ನಗನೆ ಇಂಗೊಂಜಿ ಹೆರ್ಮೆ ಹೆರ್ಮೆ ಹೆಮ್ಮೆ ಪೆರ್ಮೆ ಹೆರ್ಮೆ ಆಪು ದೇವಂಡ ಮಾಮಿ ಮಾಮಿ ನಿಕ್ಕಂಡ್ಲೆ ಗೊತ್ತುಂಟತ್ತ ಈರೆಗೆ ಎಂಕ ಎನ್ನನ ಪೆತ್ತಿನ ಅಪ್ಪೆ ಬೇತೆತ್ತು ಈರು ಬೇತೆತ್ತು ಈರೆಗ ಆತು ಮರ್ಯಾದೆ ಕೊರ್ಪೆ ದಾಯೆಗೆ ಲೋಕರೇ ಪಾತೆರುಂಡು ಪೊನ್ನಗ ಮರ್ಯಾದೆ ಕೊರಡು ಎತ್ರ ನಾರ್ಯಶ್ರೀ ಪೂಜೆಯತ್ತೆ ರಮಣತೆ ಕರದೊತ್ತೆ ಎಂಚಿನ ನಾವು ದಾ ಪನೀರ್ ಗೊತ್ತಿತ್ರ ಮಾತ್ರ ಬರುಡು ಶೋಕಂಡಿ ಮಲ್ಲ ಶಬ್ದ ಶೋಕ ಎಸ್ರ ನಾರ್ಯಶ್ರೀ ಪೂಜೆಯಸ್ಯ ರಮಣತೆ ಕರದರ್ತ್ಯ ಅಂಚತ್ತವೆ ಶೋಕೊಂಡತೆ ಒಂಜಿ ಅಂಚತ್ತವು ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಃ ಅಂಕಾತಿ ಗೊತ್ತಿಜಾತ ಎರಡನೇ ಜನ್ಮ ಮನುಷ್ಯ ಇನ್ನೊಂದು ಗಸಿ ಗಸಿ ಭೂಮಿನ ಪೊನ್ನಾಗ ಒಲಿಸ್ತಾರೆ ಎಂಜಿನು ಎನೈ ಜನ್ಮ ಭೂಮಿಯ ಸ್ವರ್ಗ ದಪಿ ಗರಿ ಗಸಿ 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 ಜನನಿ ಜನ್ಮಭೂಮಿ ಸ್ವರ್ಗಾದಪಿ ಗರಿಯಸಿ ಇತ್ತ ಗಸಿ ಗಸಿ ಅಯ್ಯಂಗಂದ ಆತು ಮಾತ ಹೊರದಿನ ಪೊನ್ನೋನು ಯಾನಿ ಇರಡತು ಒಂದುಲ್ಲೆ ಮಾಮಿ ಆ ಗತ್ತು ಆ ನಡಕೆ ಆ ಬೊರ್ಲು ಆ ದೇಕಿ ಆ ಅವು ಆ ಅಂದು ನುಬೋಕೊಂಜಿ ತಿಗಲಟ ಮೋತ ಅವ ಮಾತ ಗೊತ್ತಿ ಅವ ಅವ ಅವೆನ್ನ ಆತ್ಮೀಯರು ಅಂದಪ್ಪ ಮಾಮಿ ಏನನ್ನು ಸಮಾತುಲಿ ನೀನು ಹೇಳ್ತೀಯ ಪ್ರಾಯೋಗ ಬೈದೆ ಏತ್ತು ಜನ ಏತ್ತು ಜನ ಇಲ್ಲದ ಸಾಲು ಸಾಲು ಬರ್ತದೆ ಎನ್ನ ಸಂಗಡಿನಾಲ ಎನ್ನ ಪಲಿನಾಲ ಎನ್ನ ಅಪ್ಪೆನಾಲ ಎನ್ನ ಚಿಕ್ಕಮ್ಮನಾಲ ಅಜ್ಜಿನ ಸಂಬಂಧೋಡಿಗೆ ಸಂಬಂಧ ಮಾತ್ರ ಬರ್ಪುನಾತ ಸಂಬಂಧ ಪೊಣ್ಣು ಕೊರಿಯರ ಸಾಲು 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 ಅದು ಬರೋದಿಲ್ಲ ಆನ ಊಹು ಇಂಕು ಮನಸ್ಸಿಜ್ಜಿ ಇಜ್ಜಿ ಮನಸ್ಸನ್ನು ಒರ್ತಿಗೆ ಕುರ್ದು ದೇಹನು ಕುಡಿರಿ ಕೊರ್ಪಂಚಿನ ನಿಕೃಷ್ಟ ಪ್ರಾಣಿಯಾನ ಈ ಪ್ರಾಣಿ ಹತ್ತು ಪಂಡೇನೆ ಯಾನು ಮನಸ್ಸನ್ನು ಕೊರ್ದಾಟ ಯಾನೊಂಜಿ ಪೊನ್ನನ್ನು ಮೋಕ್ಯ ಮಂತೊಂದುಲ್ಲ ಮಾಮಿ ಏರಪ್ಪವು ಯಾನು ಇತ್ರದ ಸುದ್ದಿಯ ಕೇಂತು ಜತ್ತ ಏರಪ್ಪವು ಮಾಮಿ ಮದಿಮೆ ಅಪ್ಪನ ಉಮೇದಿನ ಯಾನೊಂಜಿ ಪೊನ್ನನ್ನು ತೂದಾತನ ತೂತನ ಮಗ ಅಂಚನ ಬುಕ್ಕದಾಯೆ ಬಾರಿ ಕೈತಾಳ್ದಾಲ್ ಮಾಮಿ ಅಯ್ಯಲ್ಲ ಬರ್ಪೆ ಮದ್ದೆ ಇರ್ ಬರಡಿ ಇರ್ ಜನ ಮದಿಮೆ ಅಪ್ಪುಜಿ ಕೈತಾಳ್ದ ಪೊನ್ನನ್ನು ತೂತಾನ ಭಾರಿ ಕೈತಾಳ್ತ ಸುದ್ದಿಯ ತೆಗಿಜಿದೆ ಇದಕ್ಕೆ ತೆಗೆದಿಜಿ ಕೈತಾಳದ ಪನ್ಪಿಲ್ಲ ಸಂಬಂಧದೊಲೆಯ ತೂತೆ ಸಂಬಂಧದೊಲೆಯ ಓಲಪ್ಪ ಸಂಬಂಧ ಏನೇ ಸಂಬಂಧ ಬಂದ್ರಲ್ಲ ಮುಟ್ಟ ಸಂಬಂಧ ಮುಟ್ಟಡಿ ಇರೆಗೂ ಗೊತ್ತಿತ್ತು ಇರೆಗೂ ಗೊತ್ತಿತ್ತು ನನಗೆ ಎಂಕು ಗೊತ್ತಿದ್ದು ಅಂದು ಓಲಪ್ಪ ಇರ್ನ ಇಲ್ಲಡಿ ಎನ್ನ ಇಲ್ಲಡಿ ಮಾಮಿ ಏರ್ಮೆ ಎನ್ನ ಜೀವದ ಹೆಚ್ಚಾದು ಎನ್ನ ಪ್ರಾಣದ ಹೆಚ್ಚಾದು ಎನ್ನ ತ್ರಾಣದ ಹೆಚ್ಚಾದು ಎನ್ನ ಐರ್ದ ಹೆಚ್ಚಾದು ಎನ್ನ ನೆರ್ದ ಹೆಚ್ಚಾದು ಎನ್ನ ಮಾತು ಹೆಚ್ಚಾದು ಇರ್ನ ಮಗಳೇನೆ ಯಾನು ಮೋಕ್ಯಂ ಅಂತಂದುಲ್ಲೆ ಮಾಮಿ ಒಂಜಿ ಆಸೆ ಇರ್ನ ಮಗಳೇನ ಕೈಲಿ ಎಂಕು ಕೊರ್ದು ಅನ್ನೊಟ್ಟಿಗೆ ಜೀವನ ಯಾನು ಬದುಕು ನಂಚಿಂದ ಯೋಗ ಇರುವುದಾಗ ಅದು ಕೊರಡು ಎಂಕ ಮಾ ನೀನು ಮದಿಮೆ ಅಂತ ಕೊರ್ಲೆ ಮಾಮಿ ಮಾಮಿ ನೀನು ಮಾ ನೀನು ಮದಿಮೆ ಅಂತ ಕೊರ್ಲು ನಿಕ್ಕ ಮನಸ್ಸು ಉಂಡಾತ ಅಂದನು ಈರ್ಲೊಂಜಿ ಮನಸ್ಸು ಮಂತದೆ ಒಂಜಿ ಮದಿಮೆ ಅಂತ ಕೊರ್ಲಿ ಮುಟ್ಟ ಮುಟ್ಟ ಬತ್ತ ಬತ್ತ ಬತ್ತನೆ ಈಡೆ ಗತ ಮಾಮಿ ಅತ್ತೆ ಮಾಮಿನ ಮಗಲು ಹಕ್ಕೊಂಡು ಹಕ್ಕದಾಳ ಆಡ ಮಗ ನಿಕ್ಕಿತೆ ನೀನ ಅಪ್ಪಾಜಿ ಇಂಚಿನವೇ ಒಂಜಿ ಪೊಂಡ ಅವನು ಅವನು ಆಯಲ ಅಣ್ಣ ನಿಗಂಟ ಮಲ್ತಿಪ್ಪಿ ಅಂಚಿನ ಐನು ಬಸ್ಸು ಈ ಓಡೋಡಿಗೆ ಕಣ್ಣು ಪಾಡೊಂದುಲ್ಲ ಮದಿಮೆ ಅದೆಲ್ಲ ಎನ್ನ ಅಯ್ಯ ಪುನತ್ತಿ ಯಾನು ಪೊನನೊಟ್ಟಿಗೆ ಅಂದಪ್ಪ ಅಂಚಾಂಗ ನಿಕ್ಕಿತ್ತೆ ಮನಸ್ಸಿಪುಂಡು ಅಣ್ಣ ಎನ್ನ ಮಗಳಿಗೆ ಮನಸ್ಸು ಕೊಡತ್ತ ಮಗ ಎಂಕಿ ಇರ್ನ ಮಗಲೇ ನೀರು ಕೊರಡು ಇಂದೇ ಬಾಂಗತ್ತೇನೆ ಮೇರೆ ಗುಂಜಿ ದಾಲ ಕೊರ್ಲಿ ದತ್ತು ನೋಡಿ ಮೇರ್ಲ ಅಂಚು ಕೋಪಾಡು ಯಾನಿ ತಿರ್ನ ಮಗಳೇನು ಮದಿಮೆ ಆಪುನು ದಾದಾ ಅನ್ಪರಿ ಆಪುಜಿ ದಾದಾ ಅನ್ಪರು ಎನ್ನ ಮಗಳೇನೆ ನಿಕ್ಕು ಕೊರಿಯರ ಆಪುಜಿ ಆಪುಜ ಆಪುಜ ಅವ ಆಪುಜಿ ಯಾನ್ ದೇತ್ತ ನಂಚಾನ ಇತ್ತ ಯಾನ್ ಇಂಕೊರ್ಲೆ ಇಂಜಿ ಮೇರೇನು ಸರಿ ಬರಿ ಕೊಲೆ ಒಂಜಿ ಪದ್ಯ ಕೊರ್ಲೆ ಮಾರೆ ಒಂಜಿ ಬೆಚ್ಚುಡುಲೆ ಬೆಚ್ಚುಡು ಐಟಿಚ್ಚ ಈರ್ನ ಒಂಜಿ ಕಿಸೆ ಇರ್ತದಲ್ಲ ಕೊರ್ಲೆ ಈ ಪೊಂಜೊಂದು ಬುಡ್ರೆ ಅವು ಎಂಚಿನಿ ಪದ್ಯ ಕೊರ್ಲೆ ಬನ್ನಿ ಅವಡ ಹಾ ಈಗಲೇ ನನ್ನ ಮಂಗೆ ಒಲಾಟ ಒಂಜಿ ಬೆಚ್ಚ ಪೋಪು ನನ್ನ ಬೆಚ್ಚ ಪೋಪು ಬೇಗ ಕೊರ್ಲಿ ಬೇಗ ಕೊರ್ಲಿ ನನ್ನ ಬಚ್ಚೆ ಬೆಚ್ಚ Thank you. ದುಂಬೋಡಿ ಕೊಡ್ತಾನೆ ಬೆಚ್ಚಡುಲೆ ಎದ್ದೆ ಪಾತ್ರೆ ಪನದಿಲ್ಲ ನಿನ್ನ ಮಗಳೇನು ಕೊರಿಯಾರು ಕೊರಿಯ ಎನ್ನ ಮಗಳು ಏರಿಗೂ ಸಲ್ಲುಡು ಅಲ್ಲಿ ಅಲ್ಲಿ ಸಲ್ಲುವಲ್ಲ ದಯ ಕೊರ್ಪಿಯರ ನಿಕ್ಕೆ ಮಾತ್ರ ಕೊರಿಯ ಸರ್ ದೇವಂಜ ಆಣವೇ ಆಣವೇ ಯಾನೊಂಜಿ ಆಣ ಇರೆಗೆ ಸಂಶಯ ಇರ್ನ ಮಗಳೇನು ಮದಿಮೆ ಮಂತಿದೆ ಎಂಕು ಕೊರ್ಲೆ ಒಂಜಿ ವರ್ಷೋಡಿ ಯಾನ ಆನಂದ ತಂದಿರೆಗೆ ಅಂತ ಹೋಜದು ಕೊರ್ಪ ನಿನ್ನಂಚ ಪೆದ್ದಗೊಂಡಾಗ ಎನ್ನ ಮಗಳೇನು ಕೊರ್ಪುಚಿ ಈರ್ ಆನಂದ ಈರ್ ಪೊಂಜ ಅಂದೆ ಈರ್ ಪೊಂಜ ಈರ್ ಪೊಂಜ ಅಂದ ಈರ್ ಪೊಂಜ ಅಂದ ಈರ್ ಪೊಂಜ ಅಂದ ಯಾನ್ ಅಲ್ಪ ಹೊತ್ತು ತೂಪೆ ನೀರ್ದ ಕಟ್ಟ ಮಾಡುವೆ ನಮಗೆ ಹೆಂಗ್ ಕೊರ್ಪಣ ಬಂದಾನ ನೀರಿಗೆ ಪಾಡೋರ ಸಮ ಮೂಜಿ ಮೂಜಿ ಮಾತ್ರ ನೀರಿಗೆ ಪಾಡ್ಲಿ ನೀರಿಗೆ ಪಾಡು ಓಲು ಪಾಡುವರ ಎನ್ನ ಬನ್ನೋಡು ಅಲ್ಪ ದೆತ್ತದಾಂಡಲ ನನ್ನ ಮದಿ ಮ್ಯಾಪ ಬರ್ಪಾನ ಕೊರ್ಪಿಯಾರ ಮೂಜಿ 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 ಪಾತ್ರೆಗಳು ಕೊರ್ಪುಜಿನಿ ಓ ಪರ ಏಯ್ ಕೊರ್ಸಂಡಿ ಎಚ್ಚ ಪಾತ್ರಡ ಪೊಂಜು ಪೊಂಜವೇ ಅಬ್ಬ ಎಂಡ ಪಾತಿರ್ನು ಮಾನಿಯರ ಸೂಬುರ್ನು ಮಾಮಿ ಮಾಮಿ ದಾದೆ ಮಂಡಗಟ್ಟಿನ ಪಾದಕ್ಕೆ ದಾಂಟು ನತ್ತು ಎನ್ನ ಬಗ್ಗೆ ಕೇಂದ್ರ ಪ್ರಚಾರ ಉಂಟು ಅಣ್ಣನ ಬಗ್ಗೆ ದಾದಾಬೆ ಪ್ರಚಾರ ಮಾಡಿಗೆ ಮರ್ಯಾದೆ ಎಂಕ್ ಅಂದೇ ಎಡ್ಡೆ ಪಾತ್ರೆ ಅಡಿಕೆಂಡೆ ನಿನ್ನ ಹಕ್ಕದ ಪಣ್ಣ ಅಡಿಕೆಂಡೆ ಒಪ್ಪುಜಿ ಬಂಡರತ್ತ ಓ ಪರಬೋ ನಿನ್ನಿ ಪನ್ಪೆ ಎನ್ನಂದು ಸಪೇತಿ ಸಪೇತಿ ಛೀ ಶಪಥ ಸತ್ಯನಾರಾಯಣ ಪೂಜೆ ಅವತ್ತು ಕೈ ಕೊಟ್ಟದ್ದು ಭಾಷೆ ಇರ್ನ ಮಗಳೇನು ಯಾನ್ ತುಂಬ ತುಂಬನ ಎಲ್ಲ ತೂವನ್ಪೆ ಈ ತುಂಬನ ಈ ತುಂಬನ ಎಲ್ಲ ತೂವನ್ಮೆ ಮಗಳೇನು ಮಾತ್ರ ಇರೆಲ್ಲ ಒಟ್ಟು ತುಂಬ ಏನಾರು ತುಂಬದಾದ ಈ ಕಾಳು ಒಡೆಯನ್ನು ಪೊಟ್ಟು ಗೆಲ್ಲ ಕೈ ಕಾಲು ಕಟ್ಟಬಾರ್ದು ತರಬು ಕಾಳುವ ಅಬ್ಬ ಅಬ್ಬ ಇಕ್ಲೆಂಕ್ ಇರೇನು ಒಂಜಲಕ ಮಂತಿಜಿ ತೀರ್ವೆ ಕೊರ್ಪುಜಿನಿ ಓ ನಡಪು ಕೊರ್ಜಿನ ಅಂದೆ ಬೋನ್ ಯಾರು ಮಣ್ಣೆತ್ತ ಫೋನ್ ಅನ್ಸು ಸಾನೆ ಪಿರ ಪಿರ ಬರ್ಪ ಏ ಮಾಮಿ ದಾದಾ ಯಾನಂಚೂರು ಬೆಚ್ಚನೆ ಇತ್ತಿರ್ದೆ ಓ ಗೊತ್ತುಂಡಪ್ಪ ಎಂಕ್ ಎಂಕ್ ಕೋಪ ಹೆಚ್ಚ ಒಂಜಿ ಮಾತಾಡಿ ಕಣದಲ್ಲ ಕೊರ್ಲೆ ಒಂಜಿ ಅತ್ತ ಕೊರ್ಪಿಜಾರ ರಡ್ಡತ್ತು ಒಂಜಿ ಮಾತಾಡಿ ಕೊರ್ಪಿಜಾರ ಎಂಚಿ ಕೊರ್ಪುಜಿ ಇಂದೆ ಎಂಕ್ ಏರೊಂದುಂಡು ಕೋಪ ಏರಡು ರಡ್ಡು ಮಾತಾಡಿ ಕಾಣೊಂದಿಲ್ಲ ಮಾಮಿ ಮಗಳೇನು ಕೊರ್ಲೆ ಕೊರ್ಪುಜಿ ಕೋಪ ಕೂಡ ಏರೊಂದುಂಡು ಏರೊಂದುಂಡು ಏರಡು ಮೂಜಿನೇ ಪಾತ್ರೆ ಕಾಣೋದಿಲ್ಲ ಮಗಳೇನು ಕೊರ್ಲೆ ಕೊರ್ಪುಜಿ ಮೂಜಿ ಮೂಜಿ ಮಾತು ಕೊರ್ಪುಜಾರ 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 ಮಾಮಿ ಕೊರ್ಲೆ ಮಾಮಿ ನಾಚಿಗೆ ನಾಚಿಗೆ ಪೊಣ್ಣು ದಿಕ್ಕುಜ ಇರೇದಾನೆ ಯಾನು ಮಂಗ ಏರ್ಲ ಕೊರ್ಪುಜಾರಿ ಬೇಕು ನಮ್ಮನೆ ಕಾರಗಡ್ಡೆ ಬಂದು ಬುಲ್ತನ ಕೊರ್ಪೇನ ಕೊರ್ಪುಜಾರ ಕೊರ್ಪೇನ ಕಳುವಾನಿಕ್ ಇನಿ ಎಂಕ್ ಪುರ್ಸೋತಿಜ್ಜಿ ಓ ಪನೈಜ ಇನಿ ಬೋಪೆ ಇನಿ ಪುರ್ಸೋತಿಜ್ಜಿ ನನ್ನೋರ ದಿಕ್ಲಿ ಇರು ಪೊಂಜೋ వంద ಅಂದೇನು ಅಲ್ಪ ತೂಪೆ ತೂವನಕ ಪೊಂಜೋ వంద ಏತು ಪುರ್ಸು ದೀಪ ತೂದು ದಾದಾಲ್ಪೆ ಕೊರ್ಪುಜಾರದೆ ಕೊರ್ಪುಜಿ ಬಂದತೇನೆ ಪಿರ ಬರ್ಪೆ ನಾರಾಯಣ ನಾರಾಯಣ ಸುಖ ದೇವರ ಸುತಿ ಮಲ್ಪ ಪೊಂಜೋ వంద ತೀರಿ ಕಾಂಡ ಮುಟ್ಟ ಕಾತು ತಂಡಲ ತೂಡು ಪೂರ ಬೆದ್ದತ್ತು ಒಂತೆ ಹುಷಾರುಳ್ಳೆ ಬಿ ಕಳುವೆ ತೂಕ ದಾದ ಮಲ್ಪೆ ಇತ್ತೆ ಆ ಸುದತ್ತಡೆ ಪೋಯರ್ಲೆ ಯಾರು ನನ್ನ ಮಗಳ ಪೋಯಿನಡಿ ತೂಕ ದಾದ ಮಲ್ಪೆ ನಾರಿರತನೆ ಮಾಡಿ ಬಲುವಯ್ಯಾರಿ ಸಪ್ತವೇಣಿಯ ಆ ಆ ಆ ನಾರಿರತುಳೆ ಮಾಡಿ ಬಲುವಯ್ಯಾರೆ ಸರ್ಪವೇಣಿ ನೀರಜ ಮುಖಿ ಮತವಾರಣ ನಡಗಿ ನಾರಿರತುಳಿ ಗುಡ್ಡಡಿಪ್ಪು ಮಾಣಿ ಬಾಳೆ ಎನ್ನ ತುಳುವಾಗ ಬೈದೇರಿ ಎನ್ನ ಪೆರೆ ನಾನು ಭಾರಿ ಕೊಂಡಾಟಡೆ ಅಂಕ ತಂಕೊಂದುಳ್ಳೇರಿ ಎಂಕ್ಲೆ ಬೊಡೈನಾಥ ಸಂಪತ್ತಿಜ್ಜಿ ಇಪ್ಪನು ಒಂತೆ ಸಂಪತ್ತು ಖರ್ಚಿಗೆ ತಕ್ಕ ಕೆಲವು ದಕ್ಕಲು ಇಪ್ಪೇರು ಎಂಕ ಮಸ್ತ್ ಬಡ ಒಂದು ಆಸೆ ಏಪಲ ಅತಿ ಆಸೆ ಅರೆ ಬಲ್ಲಿಗೆ ಇತ್ತಿನೆಟ್ಟು ನೆಮ್ಮದಿ ಪಡೆಯೋಡು ಎಂಕಲ್ಲ ಆತ ಇತ್ತಿನೆಟ್ಟು ನೆಮ್ಮದಿ ಪಡೆಪ್ಪ ಕೆಲವು ಉಳ್ಳೇರಿ ಒಂಜಿ ಆತ ದುತ್ತೋಯ್ತ ಇನಿ ಒಂಜಿ ಬಾಡೇರಿ ದೆತ್ತ ದಕ್ಕಿಯರಿ ಎಲ್ಲಂಜಿ ಬಾಡೇರಿ ದೆತ್ತ ದಕ್ಕಿಯರಿ ಕುಡ ಬಾಡೇರಿ ಕುಡ ಅವೇನೇ ಬಾಡ್ನಿಗೆ ಆಹಾ ಇತ್ತಿನೆಟ್ಟು ಶುದ್ಧ ಪಡು ಯಾಲಂಚೇನೆ ಇನಿ ದುತ್ತೋಯ್ತ ಬಾಡ್ನ ಎಲ್ಲವೇನ ಅರ್ಥದೇ ಪಾಡ್ನಿ ಅಂಚ ಅಪ್ಪೆಡ ಬಂಡು ಬಿದರ್ದೆ ತುದತ್ತಂಚಿ ಕುಂಟಾರ್ದು ಬರ್ಪೆಪ್ಪೆ ಅಂದೆ ಯಾನು ಹೊರ್ತಿ ಅತ್ತಿ ಸಕಮಾಲ್ ಬಣ್ಣುಲ ಉಳ್ಳರಿ ತುದತ್ತಂಚಿ ಬೋದು ಬರ್ಕ ಬಂತೆ ತಡ ಮಲ್ಪುನ್ ದಾಯ್ ఒక ದೊಂಬಾಂಡ ತರೆ వెచ్చాపుండు పోపే పోపే ಕೂಡಿ ಸಖಿಯ ವಸನ ಬಗೆಯುತ್ತಿಯ ಮಾಡಿಯು ನೋಡಿದ ಮಾಡಿಯು ನೋಡಿದನು ಬಲು ದೂರದಿಂದ ಗಾಢತರ ಮುದಮಲದು ಅಂಕುರಿಸಿ ಬಲು ಬಳಲಿ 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 ಅಂದಾಜಿ ಬೆಂಡಾಗಿ ಅಂದಾಜಿ ಏತಾವಡು ಮಲ್ಲೆ ನಾತಾಪೆ ಬೆಂಡಾಗಿ ಬೆಂಡಾಗಿ ಅನ್ನ ಐದು ಪಕ್ಕ ಸರ್ತಾವರ ಬಂಗಾವು ಬೆಂಡಾಗಿ ಆತ ಮಲ್ಲೇನು ಓಡೆ ಬಗ್ಗಾವು ನೀ ಯಾವ ಮಿತ್ತು ಮಲ್ಲಿ ಬೆಂಡಾಗಿ ಕ್ಷಣದುಳವನು ಕೂಡಿದನು ಪೂಷರವ ಇತ್ತ ತಿರ್ತು ಬುರ್ತು ಧರ್ಮ ಗಿರ್ನ ಪೂಷರ ಕೂಡಿದನು ಪೂಷರವ ಮದನ ಮದನ ನಸ್ತ್ರವ ಕಾಡಿ ಕೈಸಲ್ಲಿ ಹುಬ್ಬು ಎಂಚಿನ ಕಥಕಲಿಯ ಮಾರೇರೆನ್ನ ಹುಬ್ಬು ಮತ್ತು ಕೊರಳ ಸಲ್ಲಿ ಕೈ ಸಣ್ಣ ಉಪ್ಪು ಕೊರಳ ಕೈ ಸಣ್ಣ ಉಪ್ಪು ಸಲ್ಲೆ ಮಾಡುತ್ತಾಕೆಯ ಪೊಗಳಿ ನುಡಿಸುತ್ತ ಮಧುವಸರದ ಬಂಗಾರದ ಹೋವೆ ಮಧುಕರ ನಾಲೇನು ಮಧುಕರ ನಾಲೇನು ಮಧುವಸರದ ಬಂಗಾರದ ಹೂವೆ ಮಧುಕರ ನಾಲೇನು ಮಧುಕರ ನಾಲೇನು ಮುದದಿಲ್ದಲೇನಿಲ್ಲ ಅರಸುತ್ತ ಪಲ್ದಿರು ಮುದದಿಲ್ದಲೇನಿಲ್ಲ ಅರಸುತ್ತ ಬಲ್ದಿರು ಪದುಮದಳಾಬಕಿ ಮುದದಿಂದಲೇ ನಿನ್ನರಸುತ್ತ ಬೋಧನೆ ಪದುಮದಳಾಂಬಕಿಯೇ ಮಧುವಸರದ ಬಂಗಾರದ ಹೋದೆ ಮಧುಕರ ನಾಲೇನು ಮಧುಕರ ನಾಲೇನು ಬಾಬಾ ತೀರ್ಜಿಂದ ಪೊಕ್ಕಡು ದಾನಂಡು ಬಾವಾ ಮಣಿ ಮಣಿ ಮಣಿಯಾ ಮಾಣಿ ಮಾಣಿ ಬಾಲೆ ನಿನ್ನನ್ನು ತೋಡೊಂದು ಇಲ್ಲದು ಪೋಯಿನ ಯಾನು ಆತು ಪೊರ್ತುಗು ನಿನ್ನ ಮಾಮಿ ಪಂಡೇರು ಮಾನಿ ಮುಲ್ಪೆಜ್ಜಲೆ ನೀಡು ಬೋತಾಲ ನೀಡು ಬೋತಿನ ಮಾನಿ ನೀರಿನ ಹೋತಾಲ ಮಾನಿಡುಲ್ಲ ಮಾನಿಡುಲ್ಲ ಅತ್ತೆ ಮಲ್ಲ ಕುದಾರ ಬಾ ಮಾನಿ ನೀನ್ ತಡೆ ಬೋತಾನ ಕುಂಟರ್ದೇರೆ ಕಣ್ಣನ್ ಕುಂಟರ್ದೇರೆ ಪೋತಾನ್ ಯಾನ್ ಅರ್ಧಗಾಂದು ಬತ್ತೀನಿ ಅರ್ಜುನ ಎನ್ನ ಮನಸ್ಸು ಅಂಚನ ಮನಸ್ಸು ಸರಿಜ ಅಂದೆಯ ಮಾನಿ ಏತ್ತು ಸಮಯ ಅಂದ್ರೆ ಅಂತೋದು ಅಂದೆ ಲೋಕ ಮಾತ ಬದಲಾಂಡು ರಡ್ಡು ಊರುಗು ಸಂಕಾಂಡು ಒಂಜಿ ಮಾರ್ಗದಲ್ಪ ನಾಲು ಮಾರ್ಗ ಅಂಡು ಎಂಕಲ್ಲ ಊರೇ ಬದಲಾಂಡು ಓಲು ಮಾತ್ರ ಇತ್ತಿಲಕೋಂಡು ಏಪರ್ದು ಎಲ್ಲರ್ದಿ ತೂತೆ ಅಪ್ಪಗ ಎಂಚಲ್ಲ ಇತ್ತೆಲ ಅಂಚನೆ ಮಾನಿ ಏನು ಒಂತೆಲ ಮಲ್ಲ ಆತಿಜ ಆತಿ ಮಲ್ಲ ಈತೇ ಮಲ್ಲಡುಲ್ಲ ದಾಲಂಚ ಉದ್ದವಡಂಡ ಗೋಲ್ದ ಮರಕ್ಕೆ ನೇಲೋಡು ನನ್ನ ಮದಿಮೆ ಆಡು ಬೊಕ್ಕ ನೇಲಲ್ಲಿ ಈ ಗೋಲ್ದ ಮರಕ್ಕೆ ನೇಲದ್ದು ಆಯ್ತಾ ಬೂರು ನಾಲಿಗೆ ತಿಕ್ಕೊಂದು ದಾಲ ಹೆಚ್ಚು ಕಮ್ಮಿ ಅನ್ನ ಮಾರ ಪಂಡಿನಿ ಎಂಕತ್ತೆ ಬೊಕ್ಕ ಯಾನು ತೊಲ್ಲೆ ಆಲು ಕುದ್ಯ ಏತು ಸಮಯ ಮತ್ತೆ ಎಂತೆ ಅಂದು ಇತ್ತಿಲಕ್ಕನೆ ಯಾನು ಬಾತು ಒಂದುಲ್ಲ ಅಂದೆ ಇದಾದ ತಿನ್ಪನ ಏತು ತಿನ್ಪನ ಇದು ಮಲ್ಲೆತ್ತಿಲ್ಲ ಎತ್ತೆ ಇದು ಮಲ್ಲೆತ್ತೀನಿ ನಮಗ್ ಒಪ್ಪಂದಿದ್ದೀನಿ ನಮಗ ಬಂದಿದ್ದೀನಿ ಎಂಚ ನಾನು ಯಾನೆನ್ನ ಬೆರಿಕು ಬಾಡೊಂದು ಮೂಟೆ ಉಪ್ಪು ಅಂತ ಒಂದಿತ್ತೆ ಮೂಟೆ ಉಪ್ಪು ತುಂಬೊಂದು ಪೋಪುನು ಬೊಕ್ಕ ಒಂದು ದಾದಾ ದಿಬಲಿ ಕೊಬ್ಬೇದಿ ಕುಂಟನ ಬಿಲ್ಲಿ ಕುಂಟನ ಬಿಲ್ಲಿ ಅಥವಾ ಕುಂಟನ ಬಿಲ್ಲಿ ಹೌದು ಬಂದಿತ್ತ ಕುಂಟನ ಹೌದಿನ ಗೊಬ್ಬು ಕುಂಟ ಬಿಲ್ಲಿ ಮಲ್ಲ ಭಾಷೆ ಚೂಪುಳಿ ಗೊಬ್ಬೊಂದಿತ್ತ ಜೋಗನೊಟ್ಟಿಗೆ ಪತ್ತು ನಾಟಿಗೆ ಬಂದಿತ್ತ ಮಲವಂಗೆ ಗೊಬ್ಬೊಂದಿತ್ತ ನಮ್ಮ ಗೊಬ್ಬಿನ ಗೊಬ್ಬಿ ಐತೆ ಕಾಲ ಕರಿದು ಬೋಂಡು ನಮ್ಮ ಒಂಜಿ ಗೊಬ್ಬು ನನ್ನನ್ನು ನೆನೆಪುಂಡ ನಿಕ್ಕೆ ಮದಿಮೆ ಆಟ ಗೊಬ್ಬೊಂದಿತ್ತ ಆತ ಇತ್ತಿನ ದೈತ ಪೂನು ಮಾತ ನಿನ್ನ ತರೆಕು ಮುಡಿಯೊಂದು ಯಾನಂಜಿ ಪೂತ ಮಾಲೇನ ಮಂತೊಂದು ಯಾನ್ ನಿನ್ನಗೆ ಕಿಲ್ಗವಾಡ್ನು ಈ ಎನ್ನಕ್ಕೆ ಕಿಲ್ಗವಾಡ್ನು ನಮ್ಮ ಈರೇರು ಮದಿಮೆ ಆಪುನು ನಮ್ಮ ತರ್ಕದ ಬತ್ತನು ಅಡಿಗೆ ಮದಿಮೆ ಮುಗಿಯೊಂದಿತ್ತನು ಎಯ್ಯಪ್ಪನಾಗ ಅಪಗ ನಾಚಿಗೆ ಪೇಜಣ್ಣ ಅಂದ್ ಎಂಕಲ ಎಂಕಿತ್ತಲ್ಲ ನಾಚಿಗೆ ಎಂಕಿ ಅಂಚೆ ಬಣ್ಣಗ ನಾಚಿಗೆ ನಾಚಿಗೆ ದಾಗ ನಮ್ಮನೆಗೂ ಬಂದಿತ್ತೀನಿ ನಮ್ಮನೆ ಯಾನ ಮದಿಮಾಲ ಅದಿ ಮದಿಮೆ ಅದಿ ಏತು ಗೊಬ್ಬದಿಜ ನಮ್ಮ ಯಾನ ಮದಿಮಾಲ ಮದಿಮಾಲ ಈ ಮದಿಮಾಲ ಯಾನ ಮದಿಮೆ ಅದಿ ಏತು ಗೊಬ್ಬು ಗೊಬ್ಬದಿಜ ಒಂಜಿ ದಿನ ನಮ್ಮ ಬೆಲ್ಲ ಕಂಡಿದ್ದೀನಿ ಅಮ್ಮೆ ಹಾಕಿದ್ದೀನಿ ಅರೆ ಗೊತ್ತಾ ನಿನ್ನ ಕೈಟಿ ಪಿಜಿನ್ ತೂದು ಯಾನೆ ಕಂಡಿದ್ದೀನಿ ಅಂದೆ ಈ ಕಿದಕ್ಕೆ ಬೋದು ಅಂಬಿದ ಮಿತ್ತು ಬೋರ್ದಿನಿ ಇದ್ದೆ ಈ ಅಂಬಿದ ಉದ್ದದ ಲೆಕ್ಕನೇ ಅಂಚ ಮನತಿ ಮಣಿ ಎಲ್ಲಿ ಮಾತ ಬರಿಕದಿಕ್ಕ ನಮ್ಮ ಈವರಿದ್ದ ಬುಲದ ವ್ಯತೋ ಎತ್ತರ ಎತ್ತ ಆಹಾ ನಿನ್ನ ಪೊರ್ಲುನು ತೂಪುನು ನಿನ್ನ ಪೊರ್ಲುನ್ ತುನಗ ಅಯ್ಯೋ ನಿನ್ನ ಮುಂಡ ಮುಂಡತ್ತವು ದೇವಿರ್ನ ಗುಂಡ ಆಹಾ ನಿನ್ನ ಮಲ್ಲ ಭಾಷೆ ಗರ್ವೆ ನಿನ್ನ ನಿನ್ನ ನಾಸಿಕ್ ಉಂಡತ್ತ ನಾಸಿಕ್ ಹಿಂಜಿನ ಬಾಗ ಅಂತಾರೆ ನಾಸಿಕ್ ನಾಸಿಕ್ ಹೋಗ್ನ ಹಿಂಜಿನ ಮಲ್ಲ ಭಾಷೆ ನಾಸಿಕ ಹಾ ಪಂಪೈ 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 ಪುರ್ಪಾಗ ಪೊಲೀಸ್ ಇರತ್ತ ಪಂಪೈದ ಪುರ್ಪ ಸಂಪೈದ ಪುರ್ಪ ನಿನ್ನ ದೊಡೆ ಮನೋಲಿನ ತುಂಡು ಮಂತದ ರಡ್ಡು ಭಾಗ ಮಂತದ ಇಲಕ್ಕ ನಿನ್ನ ಕಾಂಟೇಲ್ ಕಾಂಟೇಲ್ ಕಂಟೇಲ್ ಅವು ಕುದ್ಯತೆಲ್ಲ ಕುದ್ಯತನ ಕಾಂಟೇಲ್ ಕಾಂಟೇಲ್ ಎಲ್ಲಿ ಅಣ್ಣ ಕುದ್ಯತನ ಕುದ್ಯತನ ಕಾಂಟೇಲ್ ನಿನ್ನ ಕಂಟೇಲ್ ಯಾಜೆ ಪಾಡುವನ ಅಚ್ಚ ಆಚೆ ನಿನ್ನ ಕಂಟೇಲ್ ಆಹಾ ಐತ ಪೊರ್ಲುನು ವರ್ಣಿಸಾರೆ ಪದದಿಕ್ಕೊಂದಿಜ್ಜಿ ತರೆರ್ದು ಕಾರು ಮುಟ್ಟ ನಿನ್ನ ದೇಕಿದು ನಗ ಸತ್ಯವಂತಿ ಏರ್ಲಕ್ಕ ತೋಜುನಲ್ಲ ಗೊತ್ತುನಾ ಮಿತ್ತು ಮಾತ ದೇವಲೋಕರ ಆಫೀಸರ್ ನಕುಲು ಲೇರ್ಗೆ ಏರಿ ಆಫೀಸರ್ ನಕುಲು ಅಪ್ಸರೆ ದಂಬೆ ದಂಬೆ ಅಲ್ಲ ರಂಬೆ ಬೂದುವತ್ತಿ ಊರ್ವಶಿ ಮೋನಿಕಾ ಮೇನಕೆ ಮಕ್ಕ ಇಟಾಚಿ ಏ ಕೃತಾಚಿ ಇಟಾಚಿ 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 ಅಲ್ಲ ಆಂಬುಲೆನ್ಸ್ ನಿನ್ನೆ ನೀಯೇ ಸರಿ ಮಾಡ್ಕೊಡಿ ಎಂಕ್ಲೇಡ್ ಎಂಚಿನ ಎಂಕು ಬಂಗ ಯಾನು ಚೂರು ಹಿರೇಗಂಡ ಅಭ್ಯಾಸ ಉಂಡತ್ತೆ ಬಾಗ ಅಭ್ಯಾಸ ಅಂಚತ್ತೆ ಪಾತಿರ್ಪಾದ ಮತ್ತೆ ಇಂಚ ಇಂಕೊಂಜಿ ಸಹಾಯ ಮನ್ಪಿ ಅವಳು ಕುಲೊಂದು ಎಂಚೆ ಎಂಚಿನ ಆತಿರು ಆಂಬುಲೆನ್ಸ್ ಆಲಂಬುಸೆ ಅವು ಏರ್ಲತ್ತು ಅಕ್ಕೆ ನಿನ್ನ ಕಾರು ಕಟ್ಟೋಡು ಯಾನು ಪೋಪನಿಂಚ ಅಂಚತ್ಯ ಪಾತಿರೋಗು ಗೊತ್ತಾನಂದ ಅವು ಏರ್ಲತ್ತು ಪೊರ್ಲುಗೊಂಜಿ ದೇವಿರ್ಲೇರು ಗೊತ್ತು ನಿಕ್ ಐನು ಬೊಗೊರಿ ಬತ್ತೊಂದು ಐನು ಬೊಗೊರಿ ಅವನಿಗೊಬ್ಬ ದಿನ್ನಮ್ಮ ಬೊಗರಿ ಆಟ ಕೈತೆ ಐನು ಬೊಗೊರಿ ಬತ್ತೊಂದು ಪಗರಿ ಪಗರಿ ಕೊಲ್ಲುದ ದೇವರೇ ಮಮ್ಮುಟ್ಟಿ ಮಮ್ಮುಟ್ಟಿ ಅವಳು ಕೊಲ್ಲುದ ದೇವರು ಮಮ್ಮುಟ್ಟಿ ಇಂದು ಅನ್ಪೇರು ಮನ್ಮತೆ ಹನುಮಂತೇನ ಮನ್ಮತೆ ಮನ್ಮತೆ ಯಾನ ಪನ್ಪನಿಗೆ ಆಯನ ಬೊಡೆದಿ ದಿತ್ತಿ ದೇವಿ ಸಕ್ಕು ಸಕನೆ ಬದಲಾಣ ದಿತ್ತಿ ದೇವಿ ರತ್ತಿ ಮಾರೆ ರತ್ತಿಯ ಉಪ್ಪಡು ಬೊಡೆದಿ ಆಯನತ್ತೆ ನಮಗದೆ ಮಂಡೆಚ್ಚ ಬುಗಿ ಪನ್ಪ್ಲೆ ಐತಿ ಆನೆ ಬೊಡೆದಿ ಆನೆ ಬೊಡೆದಿ ಮಂಡೆಚ್ಚ ಎನ್ನ ಮಾಮಿನ ಮಗಲು ಮಾರೆ ಆನೆ ಬೊಡೆದಿನ ವಿಷಯ ನಿಕ್ಕದೆ ಮನ್ಮಥನ ಬೊಡೆದಿನ ವಿಷಯ ನಿಕ್ಕದೆ ಮಂಗೆ ಅನ್ಪೇರೆ ಇಂಚಿಂಚಿನವರ ಪನೋಡಿ ಹಿರೇಗು ಹಿರೇಗ್ ದಾನೆ ಮದಿಮೆ ಆತಿ ನೆಂಕ ಆತಿಜಿ ಗೊತ್ತುಂಡಿ ಸುಳ್ಳು ಒಂದು ಬಂಗೋಡು ಒಂಜಿಲ ಒಂಜಿಲ ಅಲ್ಲಿದ್ರೆ ಎಂಜಿನ ಪಾತ್ರ ಭಾಗತ್ರೆ ಬಂಗಾರ ಒಂದು ಅಂಚ ಆತ ಪೊರ್ಲು ಎನ್ನ ಜೀವನ ಒಂದು ಆಸೆ ಇತ್ತೀನಿ ಯಾನೊಂಜಿ ಮದುವೆ ಆವಡು ಪೊರ್ಲುದ ಸಂಸಾರ ಮನ್ಪೊಡು ಒಂಜಿ ಇರುತ್ತೇನೆ ಜೋಕ್ಲೆಗ್ ಅಮ್ಮೆ ಆವಡು ಮನ್ಪೊಡು ಆಸೆ ಇರುವತ್ತೈನ ಹೆಚ್ಚಾನ ಹೆಚ್ಚಾನ ಈ ಅಕಡ ಬಣ್ಣವೇ ನಾನು ಆತತ್ ಯಾವನ ಒಂಜಿ ಜೋಕ್ಲೆಗ್ ಅಮ್ಮೆ ಆವಡು ಮನ್ಪೊಡು ಆಸೆ ಇತ್ತೀನಿ ಅಂಚನ ಏರಿನ ಮದುವೆ ಆಪುನು ಜೀವನದ ಶಾಶ್ವತ ಆದ ಪೊರ್ಲುಡು ಉಪ್ಪುಡಣ್ಣ ಪೊಣ್ಣು ನೋಡ್ತಿ ಎಡ್ಡಿನ ತೂದು ಮದಿಮೆ ಅನ್ನ ಹಾಲಾದ ಪೋಪುನು ಸಂಸಾರ ದಿನಗಳು ಬಂತೀರಾ ಇರುವತ್ತೈನ ಒಂಜಿ ಪದ್ರಡು ಪೊಣ್ಣುಲೆ ಪೊಣ್ಣು ಇತ್ತ ಅಕ್ಲೆ ಧರ್ಮ ಹೋಗತ್ತೆ ಅಕ್ಲೆ ಧರ್ಮ ಗಂಡ ಮೂಲ ಆದ್ಯಟ ಸಂಕೋಚ ಮಲ್ಲ ಬೆಂಗುರ್ತಿ ಯೋಗ್ಲೊಂದ್ಯಾವ ಅಂಚ ಆ ಸಂಸಾರ ಏರ್ನೊಂಟಿಗೆ ಮನ್ಪುರಂದ ಇಂಕ ಆಸೆಜಿ ಆ ಪೊಣ್ಣು ಎನ್ನ ಮನಸ್ಸಿಗೆ ಪತ್ತು ನಾಲು ಎನ್ನ ಹೃದಯಕ್ಕೆ ಮುಟ್ಟು ನಾಲು ಎನ್ನ ಕೈಗೆ ಎಪ್ಪು ನಾಲು ಆವಡು ಪನ್ಪನ ಆಸೆ ಎನ್ನವು ಓಡಿ ಓಡಿ ದಾಯ ಬೋಪುನ್ ಓಡಿ ಬೋಪುನ್ ಕೈ ಬೊಲ್ಲೆಯಿನ ಕೈಟಿದಿದ್ದು ಕೈನ ಉರಿಡಿ ನಾಡಿಯರಿಗೆ ಮನ್ಪುಜೇರ ಕೈನ ಅಂಚ ಬೊಲ್ಲೆಯಿನ ಇಡೀ ಊರಿಡಿ ನಾಡಿಯರು ಅಂಚಾವರ ಬಲ್ಲಿ ನಮ್ಮನೆ ನಮ್ಮ ಮುಟ್ಟದನೆ ನಮ್ಮ ಗೊತ್ತಿತ್ತಿನನೆ ನಮ್ಮ ನಿಚ್ಚಳ ತೂಪುನನೆ ನಮ್ಮ ತಿರುದಿರನೆ ಕೊಂಡನ ಮದಿಮಾನ ನಮ್ಮ ಬಾಳು ಸ್ವರ್ಗಾಪುನು ಪನ್ಪುನ ಆಸ್ತಿ ಒಂದು ಈ ಮದಿಮೆ ಅಪ್ಪನ ಮದಿಮೆ ಒಂದಲ್ಲ ಮದಿರೆಂಗಿಗೆ ವ್ಯವಸ್ಥೆ ಪೂರ ನನಗೆ ಮದಿರೆಂಗಿ ಯಾನಿದೆ ಇಪ್ಪಿನಿ ಎಂಚಿನ ಮಂಗೆದಿ ಮಾರೆ ಹಾಲೆ ಮದಿಮ ಲಾಲ್ ಮನ್ಪಲ್ ಮುಟ್ಟಬೋದಿಗೆ ನನ್ನ ಪಕ್ಕ ಪೊಣ್ಣು ಎಂಚಲ್ಲ ಈ ಮದಿಮೆಗೆ ಬರೋಡಿ ಬೊಕ್ಕ ಯಾನ ಯಾನ ಮಾತು ಸಲಗೇಡಲ್ಲ ಈ ಬತ್ತಿಗಿನ ಮದಿಮೆ ಆಪುಜಿ ಬೊಕ್ಕ ಯಾನ ಬರೋಡೆ ಈ ಬರೋಡಿ ಎಂಕ್ ಬೇತೆ ಸೀರೆ ಕೊಡವಾ ಇಂಚಿನೆ ಬಟ್ಟೆ ಸೀರೆ ಕೊರ್ರೆ ಅಂತ ಒಂದು ಬೇತೆ ನಿಕ್ ಪೊಸ ಸೀರೆ ನಿಕ್ ಅಂದ ನಿಕ್ ಪೊಸ ಸೀರೆ ಕಾರು ನುಂಗೇಲ್ ನಿಕ್ ಛೇ ಕಾರು ನುಂಗೇಲ ಕಾರು ಕಾರು ನುಂಗೇಲ ಎಂಜನ ಕಾರು ನುಂಗಿಲ ಹಾ how ತುರಿಮನಿ ತುರಿಮಣಿ ಅತ್ತು ಹೌದಾನೆ ಕಿರ್ಬಂದೆ ಅತ್ತು ಕರಿಮಣಿ ಕರಿಮಣಿ ನಿಮ್ಮದ ನಿಕ್ಕು ತುವಾರ ದಿಕ್ಕು ನಾನು ತುವಾರ ದಿಕ್ಕುನು ಏರು ಪೊಣ್ಣೀರೆ ಪೊಣ್ಣು ಗೊತ್ತೈದ ಅಂದು ಬಾರಿ ದೂರ ಉಂಡು ಮಣಿ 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 ಗಾಡಿಗೆ ಜನ ಅಂದು ಬಂಗ ಒಂದುಂಡಿ ನಾನು ಪನ್ಪುನ ಅದು ಪಂಡೆಲೆ ಗರ್ತಾನು ಸೀದಾ ಬೊಕ್ಕ ಇನಿ ಪುರುಷತಿಜಿ ಯಾನ ಮೋಕೆ ಮನ್ಪುನ ಪೊಣ್ಣು ಯಾನ ಮದಿಮೆ ಅವ್ನ ಆಸ್ತಿತ್ತಿನ ಪೊಣ್ಣು ಮಣಿ ಬೇಟೆರ್ಲತ್ತು ಆ ಪೊಣ್ಣು ಮುಚ್ಚು ಮುಚ್ಚಲು ಧೂರ್ತ ನಾಯಿ ನಿಜಾನೇನು ಪೂರ ಪಂಡ ಆಜೆ ಉಂಡಿದೆ ನಾಯಿ ಅದಮ್ಮ ಅದಮ್ಮ ಅದಮ್ಮರುಣ ಅದಮ್ಮ ಮೂರ್ಖ ಬಾಯಿ ಮುಚ್ಚಲು ಬಾಯಿ ಇರಗೆ ಬೆಚ್ಚೆತ್ತಿನ ಜತ್ತು ಮತ್ತೆ ರಡ್ಡಿ ಪೆಟ್ಟುವಾಡಿ ಇಚ್ಚನ್ನೆ ನಾಯಿಂದ ನಾಲ್ಕು ಸಲ ನಾಯಿ ಬಂತೀವಿ ಏರು ಬರುತ್ತೀನಿ ಯಾನು ಪುನಃ ನಾನು ಪನೊಚ್ಚಿ ನನ್ನ ಒಂಜಿ ಭಾಷೆ ಆತನೆ ಭಾಷೆ ಗೆಟ್ನೆ ನಿಕ್ಕೆ ಮೋಕೆ ಕೊಣ್ಣುಲು ಮೋಕೆ ಚೆನ್ನಾಗಿ ನೀರ್ಪುನ ಕಣ್ಣನಿ ಮೋಕೆತ್ ನಕ್ಲಿಗೆ ಜಾಸ್ತಿ ಕೋಪ ಬೊಕ ಕಿನ್ಪುನ ಪರಂಪುನ ಒಬ್ಬರ ಮೋಕೆ ಡುಪ್ಪುನ ಬೊಕ ಮಂಡೆಗೆ ಬಾಡ್ನಜ್ಜ ಬಾಡ್ ಬಾಡ್ ಎಂತಂದರೆ ಜಿಯಾತ ನಾನೇ ಮೋಕೆಡ ಬೋರಿ ಬಸವ ಇದು ಎಲ್ಲಿಯಪ್ಪನಾಗಲಿ ಇಂಚೆನೆ ನೇರೊಂದಿತ್ತು ಬೋರಿ ಬಸವಿ ಅತ್ತ ಎಲ್ಲಿಯಪ್ಪನಾಗಲಿ ಇಂಚೆನೆ ನೇರೊಂದಿತ್ತು ಎಲ್ಲಿಯಪ್ಪನಾಗಂಡ ಈ ತೊಂಜಿ ಬಲ ಇತ್ತು ಜಾ ನೆರಡಿ ತಂತೆ ಬಲ ಉಂಟು ಅಂದೆ ಯಾನು ಎಲ್ಲಿಯಪ್ಪನಾಗ ಆತ ಸಲುಗೆ ಮಣ್ಣ ಇತ್ತೆರ ತೂ ಅಪ್ರಪಡ ತೂಯಿನಿ ಅಂತ ಅಂಚೆ ಸಲುಗೆ ಎಡ ಬಾತೇರ್ನಿ ಈ ಬಾತೇರ್ದು ಬಾತೇರ್ದು ಮದಿಮೇನ ನೀನ ಯಾನ ನಾನು ನಿನ್ನ ಪೂರ ಅಕಲ್ ದಾದ ಅಂತಾರೆ ಗೊತ್ತುಂಡ ಮಂಡೆ ಪೆಟ್ಟಾತನ ಮರೆ ನಿನ್ನ ಕೇಶರಾಶಿ ಆತು ಕೊರ್ಲು ಇತ್ತದ ನಿಕ್ಕು ಬೋಡದ ನೆಂಚಿ ಇತ್ತಿ ದಾದ ಬೈತ ಬಟ್ಟೆನಾ ನೀನಾನ ಸ್ವಾರ ಇತ್ತದ ಪೊರ್ಲು ಅಂತಂದು ಬೈದಿನಿ ಅಂದ್ರೆ ನನ್ನ ಕೆಲವು ನೆಟ್ಟೆ ಪೆರ್ಗುಡೆ ತಿಂದಿದೆ ಬರ್ರೆ ಏತ್ ತೊಡ್ಡೆ ಮತ್ತೆ ನಾನು ಬೆರಿಯೋತಂದು ಮುಲಿಲಾಕದ್ಲೆ ಕೊಂಡು ಮುಯಕ್ಕೆ ಪೊರ್ಲು ಇತ್ತದ ನಿಕ್ಕು ಬೋಡದ ಮಂತೊಂದು ಬತ್ತೀನಿ ನಿನ್ನ ಏಸನ ನಿನ್ನ ಕೋಲನ ಎಡ್ಡೆ ವಿಷಯನೇ ಪರ್ವೆ ಬಣ್ಣ ಮದಿಮೆ ಏ ಮದಿಮೆ ಎಡ್ಡೆ ವಿಷಯ ಏರು ಬನ್ನಿ ಮದಿಮೆ ಎಡ್ಡೆ ವಿಷಯಪ್ಪ ನೀನಾನೇ ಯಾನು ಮದಿಮೆ ಅಂಡ ಯಾಂಕ ಅದೋ ಗತಿ ನೀನನ್ನು ಮಾತಿಲ್ಲ ದಾದಾ ಅಂತಾರೆ ಗೊತ್ತುಂಡ ಮರ್ಲೆ ಅಂತಾರೆ ಮರ್ಲೆ ಬನ್ಪುನದೇ ನನ್ನ ಮನೆಗೆ ಬೇತೆ ಬೇತೆ ಅಭಿರುಚಿನೇ ನಮ್ಮ ಸುತ್ತ ದುಡ್ಡು ಮರ್ಲೆಂದು ಬನ್ಪುನು ಮರ್ಲಿ ಇತ್ತ ಒರಿ ವೇಷವಾಡ್ನೆ ಎಪ್ಪಿ ಹಾಗಿತ್ತ ಮರ್ಲು ಅಂಡ್ರೆ ಅಪ್ಪುಂಡ ಏತ್ ವರ್ಷ ಮುಂಚೆ ವೇಷ ವಾಡನುಲ್ಲೆ ಹಾಗೆ ಮರ್ಲು ಅಂಡ್ರೆ ಅತ್ತತ್ತಿ ವೇಷ ಮರ್ಲು ಬಣ್ಣ ಅಭಿರುಚಿಗೆ ಮರ್ಲು ಅಂತ ಇಂಕ ಬೇತೆ ಬೇತೆ ಈ ಕಲೆ ಸಂಸ್ಕೃತಿ ಸಾಹಿತ್ಯ ವಿಜ್ಞಾನ ಸಮಾಜ ಗಣಿತ ಮಾತು ಎಂಕೊಂಜಿ ಅಭಿರುಚಿ ಮರ್ಲು ಓ ಅಲ್ಪ ಗುರುಕುಲು ನಾನು ಮನೆ ಪ್ರಶಾಂತವಾದ ಇಪ್ಪಡು ಗೊತ್ತು ಆ ಜಗದೀಶನ ದಯಟಿ ಪ್ರಶಾಂತವಾದಿತ್ತೆ ಏನಾನೊಂಜಿ ಕೆನಕಾವನ ಸ್ಥಿತಿ ಕಾಣವಚ್ಚಿ ನಿನ್ನ ಯಾನು ಮದಿಮೆ ಅಪ್ಪಾಜಿ ಮುಟ್ಟುನಾಗ ನಂಜಿ ಚಳಿ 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 ನಿಕ್ ಮರ್ಯಾದೆ ಇಚ್ಚೆ ಮರ್ಯಾದೆ ಎಂಕ ಹಕ್ಕೊಂಡು ಗೊತ್ತುಂಡಿ ಎನ್ನ ಮಾಮಿನಾಗಲ್ ಎಂಕುಲು ಎಲ್ಲಿಯಪ್ಪನಾಗಲ್ಲ ಪುಗಿಲ್ಡು ವರ್ದು ಕೊಂತೇನೆ ಗೊತ್ತುಣ್ಣ ತೀರ್ತಗೊಂದು ಈಗ ಅಲ್ವಾ ಖುಷಿ ಓಡೆ ಬರ್ಪುಣಿ ಕೈತಾಳೆ ಕೋಪದೆ ಯಾನ್ ನಿನ್ನ ಮದುವೆ ಆರ ಮನಸ್ಸಿಜ್ಜಿ ದಾದನ ಸಲುಗೆಡು ಇತ್ತ ಬಾವೆ ಅಂದೆ ಅಂಡ ಯಾನ ಮಿತ್ರ ಲೆಕ್ಕ ತೂ ಒಂದಿತ್ತೆ ನಿಕ್ಕಿತ್ತ ಮದಿಮೆ ಮನ್ಪುನ ಒಂಜಿ ಆವೊಚ್ಚ ಮದಿಮೆ ಅವಡು ಮದಿಮೆ ಅವಡು ದಾದ ಓಡು ಮದಿಮೆ ಅವಡು ನಾನ ಎಡ್ಡೆ ಗುಣವಂತೆ ಅವಡು ಗುಣವಂತೆ ಎಂಡನ ಒಂತೆನೆ ಅಪ್ಪು ಎಂಡಲ ಗುಣವಂತೆ ಅವಡತ್ತ ನೀ ಉಲ್ಲ ಮಾರಾಯ ಯಾನೇನ್ ಚೊಲ್ಲೆ ದಾನೆ ಈಗ ಒಂಜನ ಪುಡ್ಕೇನಲ್ಲ ಒಂಜಿ ಒವೆಕ್ಕಲ ಒಂಜಿ ಸಮಾನತೆ ಬೋಡು ಸಮಾಂಡು ಎಂಜಿನ ಸಮಾಂಡು ಈ ಸಮ ಉಲ್ಲ ಮದಿಮೆ ಬೊಕ್ಕ ಸಮ ಮರ್ಲ ಮರ್ಲ ಅವರ ಬಳಚಿ ಕೆಟ್ಟ ಮಾನಗಮ ಕೆಟ್ಟ ಮರ್ಯಾದೆ ಕೆಟ್ಟ ಬಿಡರು ಬಿಡು ಬಿಡರು ಆಮೆ ಕಲಂಗಾರ ಹೆಚ್ಚಿನಿ ಬೆಚ್ಚಡುಲ್ಲ ಬಿಡು ಬಿಡರು ಅವೆಲ್ಲ ಬರ್ತಿ ಕೊಡ್ತೇನೆ ಮರ ನನ್ನ ಬೆಚ್ಚ ಮತ ಮರ್ಲೇರಿ ಗಾತೆ ಅದೇ ಮರ್ಲೇರಿ ಯಾನು ನಿನ್ನ ಮಾಮನ ಮಗಳಿಂದ ಮರ್ಯಾದೆ ಕೊಡ ಮದುವೆ ಆಪುಜನ ಆಪುಜ ಆಪುಜ ಬರ್ಚಿ ಮದಿಮೆ ಆಪುನ ಬರ್ಚಿ ಅಂದ ಆ ವಿಷಯನ ಬುಡಿಯ ದೇಗ ಪನ್ನಗ ಪೊನ್ನು ಪನ್ಪುನಲೆಗೆ ಆನನ ಮಿತ್ತ ಮನಸ್ಸಿಜ್ಜನ ನಮ್ಮ ಬಲವಂತವದಲ್ಲಿ ಮದಿಮೆ ಆರ ಪೇರ ಬಲಿ ಪೊನ್ನಾಗಲ ಅವನ ಮನಸ್ಸು ಪನ್ಪುನ ಉಂಡು ಅವೇನು ಅರ್ಥ ಮಂತ ನಾನು ಆನಂದ ಪನ್ಪೇರೆ ಅಂಚಾದ ನಾನು ಮದಿಮೆ ಆಪುನ ಆಸನೆ ಬುಡ್ದು ಬಿಡಿಯ ಸುಕ್ಕ ಸುಕ್ಕವರು ಅವರ್ಚಿ ನಿನ್ನ ಸುಖ ಕೊಡು ತರೆ ಸರಿ ನನಗೆ ನಿನ್ನ ಸುಖ ಬೋಡೆ ಸುಖನ ದುಃಖನ ಮರ್ಯಾದೆ ಪಡೆದು ಪೋಯಾಂಡು ಇತ್ತೆಲೆತ್ತು ದಕ್ಕಲ ಪೂರ ಮೂಲ ಎನ್ನ ಬಾಳೆ ಉಪದ್ರ ಅಲ್ಬೆ ಮೂಲ ಮೈತ ಮರ್ಯಾಂಡಲ್ಲ ಬರಡು ತುಕ ಹಾ ತುಲ ಯಾನ ಮನ್ಪುನ ಸರಿ ನಾನೊಂಜಿ ತಾಟಿ ಒಟ್ಲದು ಕಮ್ಮಲೆ ಗೊತ್ತಾವಡು ಪೂರ ನಿನ್ನ ಲೆಕ್ಕ ನಿಂದ ಅಂದ ನನ್ನ ಉಡ್ಪುನ ಹೋಯ್ ಬನ್ನಿ ಕುಸಾಲ್ ಕುಸಾಲ್ ಹೆಚ್ಚಿನ ಕಾಲ ಕಲ್ಚಿಕ ಮಾರೆ ಪೊಣ್ಣನ್ನು ಮುಟ್ಟಿನಿ ಮಾತ್ರ ಈತು ಮಲ್ಲ ಮಗೆ ಅದಾಂಡೆಂಕ್ ಲಕ್ಯ ಆರೆ ತೀರ್ಥವಾರ್ದು ಬೀರ ಲಕ್ಕಿ ಅಂದಾರೆ ಲಕ್ಯ ಏರ್ನ ಲಕ್ಕಿ ಏರ್ನ ಲಕ್ಕಿ ಆ ಲಕ್ಕಿ ಏನ ಕರುಡಿ ಸಂತಾನದ ಕರುಡಿ ಸಂತಾನ ಹೊಸ ಹೊಸ ಮತ ವಿಷಯ ತಿಕ್ಕೊಂದು ಹಣೆ ಬರಗು ನಾನೇ ತೂಬಾರ್ದು ಹೊರಗ ಅದೇ ತಾದಿ ಬೀದಡಿ ಬೋಪಿರಂಚಿನ ಪುಣ್ಣೋರ್ತೀನಿ ಬಲಾತ್ಕಾರ ಮಾಡ್ಬರ ಹೋಗ್ನಲ್ಲತ್ತ ಈ ನರಮಾನ್ಯ ಮೃಗೋನ ಇಂಕ ಇತ್ತ ಅರ್ಥಾಂಡ್ ಇರ್ನ ಮನಸ್ಸಿಗೆ ಬೇಜಾರದಾಯಂಡಿ ಸಾದಿಡು ಪೋಪನ ಪೊನ್ನನಿಯಾನ ಹೋಯ್ತೊಂದುಲ್ಲ ತೂಲ ಅರ್ಥ ಮನ್ಪು ಸಾದಿ ನಂಚವರ ಮನ್ಪುಲೆ ಫಲನ ಮಂಚಿ ಬೈ ಓ ಅರೆ ಬೇಜಾರಾಪುನು ಒಡಿ ನಿನ್ನ ಅಮ್ಮೇರ್ನ ಇಲ್ಲಡೆ ಸಾದಿಡು ಅರ್ಥ ಅರ್ಡಗೇನು ನಿನ್ನ ಅಮ್ಮೇರ್ನ ಇಲ್ಲಡೆ ಅಮ್ಮೇರ್ನ ಇಲ್ಲಡೆ ಕೊನ ನಾಲ್ ಬರ್ಪು ಜನಗೆ ಆಣೆ ಬರ ಕಟ್ಟಿನ ನಾನೇ ಮೇರೆ ಏರ್ಮೆ ಏರಿ ಎನ್ನ ಊರು ಬತ್ತಿ ಈತು ಮಲ್ಲು ನೀ ಜನವರ ಪೊಲಿವಲ್ಲ ಪೊಲಿವಲ್ಲ ನಿಜವಾದ ಈ ಪೊಲಿಯೇ ಈ ಪೋಲಿಯೇ ಈ ಅಂಜದ ಪುದರ್ ಪೊಲಿವಲ್ಲ ಕರ್ಮ ತೀರ ಮರ್ಯಾದೆಗೆ ಹೋಗುದು ಹೋಗ ಇಂಚಿನ ಮರಿ ಏರ್ನಿ ಜನ ಮಾಮಿನ ಮಗಳ ಅನ್ಪತಿ ಈ ಜನ ಹೊಸತ್ತ ಇಂಚಿಗೆ ಬರ್ತೀನಿ ಈ ಸರಿ ನಿನ್ನ ಮಾಮಿನ ಮಗಳಂದು ನಿಕ್ಕ ಗೊತ್ತುಂಟು ತೂಪಿನಗಳೇ ಗೊತ್ತುಂಟ ನಾನು ವಿಷಯ ಅನ್ಪತಿ ಅದು ಇಂಕ್ಲು ಎಲ್ಲಿಯರ್ದಿ ಗೊಬ್ಬುನು ಕುಶಾಲ್ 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 ಇಂಕ್ಲ ಕುಶಾಲ್ ಯಾನ್ ಇಂಚನೆ ಮುಟ್ಟುದು ಮಾತಲ್ಲ ಎಲ್ಲಿಯರ್ದಿ ಗೊಬ್ಬುನು ಕುಶಾಲ್ಗೆ ತೂದಿದು ವಾರ್ಯಾಗ ಹಣೆ ಬರ ಕಟ್ಟಿನ ಹೋಗಡಬು ಲಫನಿಜ ಹೋಯಾ ಈ ರೇತ್ ಬರ್ತುಲ್ಲ ರೂಪ ನಿಕ್ಕದೆ ಅಂಜದ್ ಕೇನಿ ಓಡಿತ್ರ ಬರ್ತು ಮುಂಟವುಳ್ಳ ಜನ ಮಾತ ಪತ್ತೊಂದು ಬರ್ತದೆ ನಿನ್ ಕಾಕ ವತ ಇಂದಾ ஒரு அஞ்சு ತಿರುಗುದಲ್ಲ ಅಂಚು ತಿರುಗುದು ಪೊಸತ್ತತೆ ಸರ್ ಇಂಚಿ ಅಂಚೊರ ತಿರುಗುದುಲ ಅಂಚೊರ ತಿರುಗು ಪೊಸತ್ತು ಇದಾನೆ ಈದಾನೆ ಇಂಚಿ ವತ್ತೀನಿ ಅಂಚೊರ ತಿರುಗುದುಲ ಅವಣ್ಣೆ ಈದಾನೆ ಇಂಚಿ ವತ್ತೀನಿ ಅದೇ ಇದರ ಅಂಚು ತಿರುಗುದುಲ ಮೇರೇನು ತೂನಾಗ ಇಂಕ್ ಬಡ್ಕ ಇಡಿಯೇನು ಅತಿಲಾಗ ಅಂಚೊರ ತಿರುಗುದುಲ ಹರನ ತಿರದೆ ಹರಿದು ಬರುತ್ತಾರೆ ಹರನ ಶೀಲಾಪುರದೆ ನಿರತಾಯ ಆಯ ಹರನ ತಿರುಗಿ ಹರಿದು ಬರುತ್ತಾರನ ಶೀಲ ಪುರದಿ ನಿರತ ಯೋಗ್ಯ ಯಾರು ನೀನು ಪುರುಷ ಶಿವನೇ ಹರನ ತೆರದಿ ಹರಿದು ಬರುತ್ತ ಹರನ ಶೀಲ ಪುರದಿ ನಿರತ ಎನ್ನ ಕರ್ತವ್ಯ ಅನ್ನುವಂತೆ ಇರು ಏನೇದಾದನ ಅಂತ ಗೊತ್ತಾಯ್ತಿ ಕಷ್ಟ ಡೊರಿಪನಾಗ ಉಪಕಾರ ಮನ್ಪನಕ್ಳಿಗೆ ದೇವರ ಸಮಾನಗೆ ಅಂಚ ದೇವರ ಲೆಕ್ಕನೇ ಬ ಓ ಜನಾರ್ದನ ಎನ್ನ ಮಾಮಿನ ಮಗನೊಟ್ಟಿಗೆ ನಾನು ಕಡಪುರದು ಇಂಬೆ ಪಾತಿರೋದು ನಿಕ್ಕು ಭಾಷೆ ಹೆಚ್ಚಿದೆ ನಿಕ್ಕು ತೋರ್ಪೊಡು ಮರ್ಲೇದಿ ಬಲ ತೋರ್ಪವ ಬಲ ಕುದುರೆ ಮೋಣ ದಗನೆ ಏ ಮರ್ಲ ನಿಕ್ಕು ಈ ಪೀದಾಯಿ ಬಲ್ಲ ನಿಕ್ಕು ಕಲ್ದಕ್ ನಿಕ್ಕು ಯಾನು ಕೊರ್ಪೆ ಮಾಮಿನ ಮಗಳ ಬದಲಾಗ ಅಡ್ಡ ಬತ್ತ ನಾ ಎನ್ನ ಶಾಪ ನಿಕ್ಕು ಈಲ ಮೋಕೆ ಮಂತಿನ ಪೊಣ್ಣು ನಿಕ್ಕು ತಿಕ್ಕಂದೆ ಪೋವಾಡು ತಿಕ್ಕಂದೆ ಪೋವಾಡು ತಿಕ್ ಬೊಟ್ಲೆ ನಿಕ್ಕೆ ಬೊಟ್ಟು ಎರಿತೆ ಈ ದೂರವಾಸೆ ಶಾಪ ಕೊರಿಯರೆ ಹೋಂಬೆ ಹೋಂಬೆ ಇತ್ತ ಏನಾನ ಕಡಪ್ರಿಯ ಮುಲ್ಪಾರ್ದು ಇತ್ತ ಈದಾದ ಅನ್ಪ ಮುಲ್ಪೊಂತೊಂದು ನಿನ್ನ ಲೆಕ್ಕ ದಾನ ನಿನ್ನ ಬುದ್ಧಿದೆ ಹೋಂಬೆ ಬೆರಿ ಬೆರಿ ಮತ್ತ ಕುದುರೆ ಒಟ್ಟ ಆಯ್ತು ನಾ ಗಣಪತಿ ಲೆಕ್ಕ ಐತೆ ಅಡ್ಡ ಬರ್ಪುನಿ ನಾಚಿಕೆತ್ನೆ ಅಯ್ಯ ಅಯ್ಯ ಮಸ್ತ್ ಉಪಕಾರ ಮಾಡ್ತಾರೆ ಆಂಡ ಮಾನವರ್ತಿನ ಈರ್ ಏರು ಇರ ಊರು ಹೋವು ಇರ ಪುದರ್ದಾದ ಅಂತ ತೆರಿಯಂದ ಪನ್ವರ ಕಲ್ಲು ಮಾಡುವುದ ಸೊಪಗಳೆಲ್ಲ ಸರಿ ಸುತಾಯ ಕಲ್ಲ ಮಡುವಿನ ಸೊಬಗಲಿಲ್ಲ ಸವಿಯುತ್ತಾಯ ಇಲ್ಲಿ ಬಲ್ದೆ ಮಯ ಕುಲ್ಲ ನೇತ್ರೇ ಕಲ್ಯ ಮಡುವನ ಸೊಬಗನೆಲ್ಲ ಸವಿಯೇ ಹರಿ ಕಲ್ಯ ಮಡುವಂತ ನೀ ಕೇಳಿಪ್ಪ ಅಲ್ಪದ ಯುವರಾಜೆ ಎನ್ನಪ್ಪದರು ಮಯನಾಥೇ ಬಂದಿದೆ. ದಾದನ ಮನಸ್ಸು ಕೊಂಚ ಬೇಜಾರಾಂಡು ಊರು ಸುತ್ತಾಡು ಒಂದಿರೋ ಉದ್ದೇಶಡು ಬರೋದಿಪ್ಪನಗ ಆ ಮೂರ್ಖೆ ಮಯನಾಥೆ ಅತ್ತ ನಿಂಗೆ ಏರೆಂದು ಗೊತ್ತ ಹೊಡಿತೀನಿ ಏನೇನೇ ಪೂಜೆ ಉಂಟಾದಿದ್ದಾರೆ ಪೂಜೆ ಮಯನಾಥೆ ಇನ್ನ ಯುವರಾಜೆ ಬಿರತ ಇನ್ನ ಯುವರಾಜನ ಉಂಟಾಗಿ ಕುದುರೆ ಈ ಓಂಗು ಓಂಗುದೇ ಪೋಪನ ಎನ್ನ ಬಣ್ಣನು ಎನ್ನ ಕಣ್ಣನು ಬೊಟ್ಟಿ ಬೊಟ್ಟಿ ದಡ್ಡ ದಗನೆ ಕುದುರೆ ಒಂಟೆ ನನ್ನ ಮಯನಾಥ ಶಾಪನಿಕ್ಕೆನ್ನ ಈಲ ಮೋಕೆ ಮಂತಿನ ಪೊಣ್ಣು ನಿಕ್ಕು ತಿಕ್ಕಂದೆ ಪೋವ ಬೊಟ್ಲೆ ಮಯರಂದೆ ಶಾಪಗೊಂಡಾಗ ಬೊಟ್ಟು ನಂಜಲೆ ಓಮೆ ನಿಕ್ಕು ಕಲ್ಲು ಡಾಕಾಯ್ತಿ ಜೋಕುಳ್ಳ ಬಂದಾಕ ಇಚ್ಚಿ ನಿನ್ನ ಮೂಗು ಸುಂಡು ದರ್ಥ ಈತ ಯಾರ್ದು ನಿಕ್ಕು ಸರಿ ಹೇಳು ಊರು ಸುತ್ತಂದು ಬರ್ಪಂತೆ ಬರ್ತು ಆ ದೂರ್ತೆ ನಮ್ಮ ಇತ ಕೈ ಮರ್ಪರ ಬತ್ತೆ ಮಾನ ರಕ್ಷಣೆ ಮರ್ಪಡ ಇನ್ನೇಕಲ ಧರ್ಮತ್ತ ಆನಾದ ಪುಟ್ಟಿಕೋ ಪುಣ್ಣೊರ್ತಿಗೆ ಅನ್ಯಾಯ ದಂಡ ಅವನು ಸರಿತಾದೆ ಕೊಂಡೋಡ ಇನ್ನೇಕಲ ಧರ್ಮ ಅಂಚಾದ ಬತ್ತೆ ಸಂತೋಷಾಂಡು ನಿನ್ನ ಮಾನವರಿಂಡತ್ತ ಖಂಡಿತ ಬೋಡು ಅಂಡ ನಿನ್ನ ಇಲ್ಲಡೆ ಮುಟ್ಟ ನಿನ್ನನ್ನು ಕಡಪಡ್ದು ಎನ್ನ ದುಂಬದ ಪ್ರಯಾಣ ಈ ಖಂಡಿತ ಇರ ಇಲ್ಲಗ ಬರಡು ಇಲ್ಲಿ ಬತ್ತಿ ಜನ ಗೌರವಡು ಇರಲ್ಲ ತುಂಬೋಪೆ ಒಂಜಿ ವಿಚಾರ ಪೊಣ್ಣೊಡ್ತಿ ಮನಸ್ಸು ಒಂಜಿ ನಿರ್ಧಾರ ಮಂತಂದಾಂಡ ಅವನ ಮನಸ್ಸೇ ಒಂದು ಕೊರಗುನತ್ತೆ ನೇರ ಪೊನ್ನೊಡಿಗೆ ಪೊಣ್ಣಾಡು ಆಣಾಡು ಏನ ಮನಸ್ಸಿಗೆ ಒಂಜಿ ವಿಚಾರ ಇತ್ತೇ ಇರೆ ಅಂತ ಮನಸ್ಸು ವಿಚಾರ ಪಟ್ಟದನ್ನು ಒಕ್ಕದಲ್ಲತ್ತೆ ಈರೇನೆ ಯಾನ ಮದುವೆ ಆಡೋದು ಆಸೆ ಮತ್ತೆ ಒಪ್ಪಿಗೆನೇ ಇರ್ನ ಒಂತ ಆಲೋಚನೆ ಮಾಡ್ಕೊಡಪ್ಪ ದಯಬಂಡ ಬಂಧು ಬಾಂಧವರ ಇರಲಜ್ಜಿರು ಪ್ರಜಾವರ್ಗದಕ್ಕಲೇ ಎನ್ನ ಸಂಬಂಧ ಇಲ್ವೋ ಅಕ್ಕಲೇ ಎನ್ನ ಬಂಧು ಬಾಂಧವರು ಎನ್ನ ಪೆತ್ತಿನ ಅಪ್ಪಮ್ಮೆ ಹಿರಿಯಕ್ಕಳಿತ್ತನ ಅಂಚ ತೆರಿಯೆ ಕಿರಿಯಕ್ಕಳಿತ್ತನ ಎನ್ನ ಒಡಬುಟ್ಟಿನ ಅಕ್ಕಳ ಒಂದು ತೆರೆ ಒಂದಿತ್ತೆ ಈ ಇಂಚೊಂದು ಅಭಿಪ್ರಾಯ ಮಾಡ್ತಾನ ಅಂಡ ಸರಿ ಅಂಡ ಎನ್ನ ಅಪ್ಪೆರಡ ಪನುಡು ವಿಚಾರ ಒಪ್ಪ ನಾಚಿಗೆಟ್ಟಿನಾಳೆ ನಿನ್ನ ಧೈರ್ಯನೇ ಯಾನು ಮದಿ ಮೇಪಂದು ಕೈಟ ಕಾಡು ಪತ್ನಲ್ಲ ಆಪುಜಿ ಆಯನೇ ಮನಸ್ಸು ನಿನ್ನಮ್ಮನ ಸಾವು ಮನಸ್ಸಾವು ನಿನ್ನ ನಿನ್ನ ಮನಸ್ಸಾವುದಿ ದಗನೆ ನಮ್ಮ ಮಯನಾಥ ಇನ್ನು ಈರನ ಒಂಜಿ ಬೊಟ್ಲಿ ಎನ್ನ ನಿಕ್ಕು ಶಾಪ ಈ ಬೊಟ್ಲಿ ಎತ್ತಿ ಕರ್ಮ ಮಾರೆ ನಾನು ಕಲ್ಲಡಾಕ ನಿಕ್ಕು ಅಂಚನೆ ಏರೆಲ್ಲೆತ್ತು ಬಾತೇರಿ ಎನ್ನ ಗುರ್ತಾಂಡ ಅದಕ್ಕೆ ಪೂರ ಸುಳ್ಳು ಬಂತು ಬಿಡು ನಿನ್ನ ಅಪ್ಪನಡೆ ಬರಡುತ್ತಾ ನಿನ್ನ ಹಿರಿಯಕ್ಕಳು ಹೋಯ್ ಅಪ್ಪರೆ ಕೈ ಕೈ ಮುಗಿಯಂಡ ಅಪ್ಪರೆ ಕುಂಟಾಡ್ತಾರೆ ಅಂದು ಪೋಯತ್ತೆ ಏನೆತ್ತೆ ಕಡೆ ಪುಡ್ತು ಅಂದೆ ಏನು ಕುಂಟಾಡ್ತೊಂದು ಇಪ್ಪನಾಗ ಆಯ್ ಬಾವೆ ಮಾ ಮರ್ಲೆ ಏರಿ ಪೊಲಿ ಪೊಲಿ ಬಾಲೆ ಅಂದೆ ತಾಯಿಡಿ ಬತ್ತೇನಾ ಆಯ್ ಬತ್ತೆ ದಾದನ ಮಾತು ಪಾತೇರಿ ಸಲಗಡೆ ಯಾಲ ಇಪ್ಪನ ಸಲಗೆ ಎತ್ತಿನತ್ತೆ ಅಂಚೆ ಸಲಗಡೆ ಪಾತೇರಿ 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 ಆಯನ ಮೆತ್ತ ಮೆತ್ತ ಕೈ ಪಡರೆ ಬತ್ತೆ ಅಂದ ಯಾನು ಪಪ್ಪೆ ಬಾಡಿ ಆಪುರ್ತುಗು ದೇವರ ಲೆಕ್ಕನೆ ಅಲೆ ಆರು ಮಯನಾತೆ ಎಂದೆ ಆರು ಬತ್ತದನ ಮಾನವಂತಿರಪ್ಪೆ ಬಾರಿ ಮಲ್ಲ ಉಪಕಾರ ಆಯನೇ ಮರ್ಲೆ ಇರ್ತು ಮಲ್ಲ ಮರ್ಲೆ ಅಲ್ಲುಳ್ಳೆ ಆತೆತ್ತೆ ಏನ ಮನಸ್ಸು ಅಭಿಪ್ರಾಯ ಇತ್ತು ಅರಡ ಪಂತೆ ಅಪ್ಪರೆ ಎನ್ನ ಜೀವ ನೋಡು ಮದಿಮೆ ಇತ್ತನ ನಾನು ಅರನೇ ಆಪನಿ ಅಮ್ಮ ಮಸ್ತ್ ಉಪಕಾರ ಅಂಡಿ ಪಡೆ ನಂಚಿನ ಅಪ್ಪೆಮ್ಮೆ ಏರೋ ಯಾನ್ ತಿರುದ್ನೆ ದಯಬಂಡ ಯಾನು ಪುಟ್ಟಿನ ಗಳಿಗೆಡೆ ಅಕ್ಕಲ ಈ ಊರ್ದ ಯಾತ್ರೆನೇ ಮುಗ್ತೀರಿಗೆ ಇರ ಮಗಳನ್ನು ಎಂಕ ಮದ್ವೆ ಮಲ್ತು ಕೊಡ್ಪಾರ ನಾಂಡ ಇರು ಮಾಮಿ ಮಾತ್ರ ಎನ್ನ ಪಾಲ್ದ ಅಪ್ಪೆ ಅಂತ ತಿಳಿಯೋರ್ವೆ ಅಂಚಾದ ಕಲ್ಯ ಮಾಡ ಪನ್ಪಿನವು ಎನ್ನ ಮಗಳು ಅಮ್ಮ ಸಂತೋಷ ಸಂತೋಷ ಶುಭ ಗಳಿಗೆಡು ಶುಭ ಮುಹೂರ್ತೋಡು ಶುಭ ದಿನಕ್ಕೆ ಎಂಕ ಮದ್ವೆ ಅಂತ ಕೊಡುವರಿ. ಎಂಕೂರಿ ಅಣ್ಣೆ ಉಲ್ಲೆ ಅಲಿಬಾಲೆ ನೆನಪುದರು ಈ ಏನಗುಂಡೆದ ಗುರಿಕಾರಾಯಿ ಆಯಡ ವಿಚಾರನು ತೆರಿಪವಂತೆ ವಿಷಯ ದುಂಬು ಪಪ್ಪುಲೆ ಕೈ ಗುರು ಹಿರಿಯರ ವಿಷಯನು ತೆರಿಪವಂತೆ ವಾ ವಿಚಾರಗಳು ನಡಪುಜಿ ಪೋಯಡೆ ಸಮಯ ನಮ್ಮ ಬತ್ತತ್ತ ಬರಿ ಸಂತೋಷ ಯಾನೇ ಬರೋದಿತ್ತೆ ಗೊತ್ತುಂಟು ಅಪರಿಚಿತ ವ್ಯಕ್ತಿ ಅಂಚಂದ್ರೆ ಅಣ್ಣ ನಿನ್ನ ಮಗೆ ಆಯೆ ಪೆದ್ದ ಗುಂಡೆದ ಮಾತ ಪನ್ಪುನೆ ಆಯೆ ಪೆದ್ದ ಆಯೆ ಬರಿ ಹುಷಾರುಳ್ಳ ಈ ಕಳುವಿ ಆಯೆ ಹುಷಾರುಳ್ಳದ ಈಗ ತುಂಬೇ ಗೊತ್ತು ಎನ್ನ ಮಗಳ ನೀರು ತಡೆ ಕುಂಟ ಅವೆ ಕುಂಟರ್ದಿರ ಪೋಯಿನ ಅಡಿಗೆ ಅಡಿಗೆ ಪೋಯಿನಿಗ ಆಯೆ ಇಂಚನೆ ಪಾತೆರ್ದ ಪಾತೆರ್ದ ಮೈಕ್ ಕೈಪಾಡಿ ತುಂಬ ಈಗ ಅಂದ ಆ ಆ ಪುರ್ತುಗು ಬರ್ತದೆ ರಕ್ಷಣೆ ಮಾಡ್ತಾನೆ ಮಯನಾಥನ ಪುದರಿಗೆ ಮಯನಾಥ ಅಂದಪ್ಪ ಆವಾಡು ಎನ್ನ ಮರ್ಮಲನ ಪ್ರಾಣ ಮಾನ ಈ ಒರಿಪಾಯ ಯಾನು ವಾ ಕಾಲಗಳ ಆಯನ ನಂಬುಜಿ ಆಯ ಬಂಡ ಎಂಚದ ಎಂಕ್ ಗೊತ್ತುಂಡು ಅಣ್ಣ ಓ ಆಂಡ ಒಂಜಿ ವಿಚಾರ ದಾನಮ್ಮ ಎನ್ನ ಮಗಳು ಮದುವೆ ಆವಡು ಪನ್ಪುನ ಇಚ್ಛೆಡು ಉಲ್ಲಾಲು ಮನಸ್ಸನ್ನು ಕೊರ್ತಾಲು ಆಂಡ ದಾದ ಮಲ್ಪನಿತ್ತೆ ಅವು ಮಾತ್ರ ದುಂಬು ಗುರು ಹಿರಿಯರನ್ನ ಆಶೀರ್ವಾದ ಇದ್ದಂತೆ ವಾ ಕಾರ್ಯ ನಡೆಪರೆ ಸಾಧ್ಯಜಿ ಈ ಕುಟುಂಬದ ಹಿರಿಯರ ಅದು ಈರು ರಡ್ಡು ಕೈ ದರ್ತದೆ ಇರ್ನ ಮರ್ಮಲೆ ನಿಂಗೆ ಕೈದಾರ ಮಲ್ತು ಕೊರಡು ಒಂದು ಕೇಳುವುದಿಲ್ಲ ಸಮ್ಮಲೆ ಮರ್ಮಲೆ ಕೈದಿ ಇರ್ತದೆ ದಾರ ಮಾಯ್ತು ಕೊರಡು ಪದ್ಧತಿ ಆವಡೆ ಆಂಡ ಈ ಬತ್ತದ ಈ ಪಾತೆರ್ನ ಕೈ ಜೋಡಿಸೋದ ಕೇಂಡತ್ತ ಮನಸ್ಸಿಗೆ ಸಂತೋಷ ಅಂಡು ಅವನ ಶುಭ ದಿನ ನಿನ್ನ ಸಂಸ್ಕಾರ ಎಂಚದೆ ಅನ್ನು ತೆರೆಯೊಂಡೆ ಅಂಚೆ ಬಂಡದೆ ತಂಗಡಿ ಮುಗ್ಲು ನಡ್ತೇನೆ ಮನಸ್ಸು ಗುರುದಾತದೆ ನನ್ನ ನಮ್ಮ ಕೈ ಬುಟ್ಟದಾನೆ ಅವು ಮುಗ್ಲು ಎಲ್ಲ ಊರು ಮಲಿಪೇರ್ಲ ಯಾವ ಅವಕಾಶ ಅಂಚದ ಶುಭಗಳಿಗೆ ಶುಭ ದಿನ ಶುಭ ರಾತ್ರಿ ಮದ್ದವಡು ಮದುವೆ ಬಣ ಏಳು ಚಿಲ್ಲದಂತ ಮಾತೆ ಏಳು ಎಲ್ಲ ಅಗಳಲಿಂತೋ ಬಾಳಲಾರಿ ಮರಳು ವ್ಯಕ್ತಿಯ ತಾಳಲಾರೆ ಮಾತೆ ತಂಗಡಿಗೆ ದಾದಾಂಡು ದಾದ ಅವಸ್ಥೆ ಒಂದು ದಾದಲಾತ್ನತ್ತು ದಾದಲಾತ್ನತ್ತು ಮೂರ್ಖಾಯನ ಆ ಪೊಲಿಬಾಲೆ ಮನಟ್ಟು ಮಾಮಿಗೂ ಹಾಕಿ ಅಯ್ಯೋ ಅಂತ ಅಯ್ಯೋ ದೇವರೇ ಎನ್ನ ಮಗ ಇಂಚಿತ್ರ ಬೇಲೆ ಬರ್ತಾನೆ ಅಂಚಿನ ಮಗ ಇರಗಬೋಡ ಮಯನಾಥ ಅವಕಾಶ ವಾ ಕ್ಷಮೆಳ ಆಗಿಚ್ಚಿ ಅಂಚಿತ್ರ ಮಗ ಬರ್ಚಿ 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 ಎನ್ನ ತಂಗಡಿಗೆ ಆಪುಣಂಚಿನ ವಾ ಕಾರ್ಯ ಉಂಡ ಅವು ಯಾನೇ ತುಂಬಾ ತಾದು ಮಲ್ಪ ಮದಿಮೆ ಅವಡು ಬರ್ಪಿನವು ಈ ಕಾಲ ನಡಪರೆ ಸಾಧ್ಯಜಿ ಮಾಮಿನ ಅಂತ್ಯ ಸಂಸ್ಕಾರ ನಡಪಡೆ ಶುದ್ಧೋದಕ ಮುಗ್ಯಾಡು 12ನೇ ದಿನ ಕರಿಯಾಡು ಮಾಣಿ ವಿದ್ಯುಕ್ತವಾದ ನಮ್ಮ ಮದುವೆ ನಡಪ ಬಲೆ ಬಲೆ ಬಲೆ. ವರ್ತಮಾನ ಕಾರಣ ಈ ಭೂಲೋಕಡೆ ಬರ್ಪುನಂಚಿನ ಧೂಮಾವತಿಯೇ ಅನಾದುಲೆ ದಾಯಗನ್ನ ಸೃಷ್ಟಿ ಮೂಜಿಲೋಕನೆ ಗೆಲ್ತಿನಂಚಿನ ಶುಂಭನ ಮಂತ್ರಿ ಆಯಂತ್ರ ಧೂಮ್ರಾಚರನ್ನು ಕೆರೆದಿ ಧೂಮಾವತಿ ಬರ್ಪುನ ಪುದರನ್ನು ಪಡೆಯಿನಲ್ಲ ಯಾನು ಲೋಕ ಲೋಕಡು ದೇವರನ್ನು ಅನುಗ್ರಹದಂಚನೆ ಎನ್ನಲ ಅನುಗ್ರಹ ಉಂಡು ಮೂಜಿ ಮೂರ್ತಿರನ ಅಪ್ಪಣೆರ ಉಂಡು ಭೂಲೋಕ ಸಂಚಾರ ಮಲ್ಪರ ಮಾಡಾದಿ ಎಂಕ್ ಅಪ್ಪಣೆ ಗೊತ್ತೇನೆ ಭೂಲೋಕ ಒತ್ತಿನಂಚಿನ ಯಾನು ಅಲ್ಪ ಅಲ್ಪ ಧರ್ಮದ ರಕ್ಷಣೆ ಮಾಡ್ತಂದು ಮತ್ತೆ ಅಧರ್ಮನು ಅಂಟಿಯೇ ಎಲ್ಲ ಇನ್ನಂಚಿನ ಕಾರಣಿಗೆ ದೋಯ್ಪಾಯೆ ಆಂಡ ಇತ್ತ ಕಾರಣಿಗೆ ತೆರೆಯೋಣ ಭೂಲೋಕದ ಜನಕ್ಕಲೆ ಕರ್ತಾವಡು ದಾದ ಶಕ್ತಿ ವಾ ಶಕ್ತಿ ಎಂಚಿನ ಶಕ್ತಿ ಎಂದು ಬಂದುದು ಆಂಡ ಎನ್ನ ಕಾರಣಕ್ಕೆ ಎಂಚಿನ ಒತ್ತು ಸಾಮಾನ್ಯವಾದ ಒತ್ತು ಲೋಕ ಲೋಕಡೆ ಎನ್ನನು ಆಚರಣೆ ಅನುಷ್ಠಾನಡು ಪೂಜೆ ಮಾಡ್ತಂದುಲ್ಲೇರಿ ಕೋಲ ನೇಮ ಅಗರಣೆ ಕೊರಂದುಲ್ಲೇರಿ ಯಾನು ಬತ್ತಿನಂಚಿನ ವಿಚಾರ ಭೂಲೋಕದ ನರಮಾನಿಲಕ್ಕೆ ತೆರೆಯೋಡು ಐಕೋಡ ಬೋಡಾದಿ ಭೂಲೋಕದ ನರಮಾನಿಗಳಿಗೆ ಕಷ್ಟನು ಕೊರಡು ಅಪಗತರಿಪುಡು ಎನ್ನ ಶಕ್ತಿ ಸಾಮರ್ಥ್ಯ ಎಂಚಿನ ಕಾರಣಿಗೆ ಎಂಚಿನ ಕಂಜಿ ಕೈ ಕಂಜಿಗಳ ಪುರ ರೋಗ ಬರಡು ಭೂಲೋಕದ ಮಾತ್ರೆಗಳ ಎಲ್ಲ ನೆಂಚಿನ ಕಾರಣಿಗೆ ತೋಜ್ಪೋಡು ದುಪ್ಪ ಏತು ಮಂಡಪಕ್ಕೆ ಏತು ಸರಿ ಮಲ್ಪೋಡುದ ಬಿದ್ದಾಂಡಲ್ಲ ಇಂದು ಸರಿ ಆಪಲೆಕ್ಕ ತೋಜಿ ದಾದ ಮಲ್ಪನ ಸಮಸ್ಯೆಗೆ ಪರಿಹಾರ ದಾದ ಪರಿಹಾರ ಮಲ್ತಿಲ್ಲ ಪರಿಹಾರ ಆಪುಜಿ ಸರಿ ಆಪುನ ಲಕ್ಷಣನೇ ತೋಜಿಜಿ ಪೂರ ಹಾಳಾತು ಪೋಂಡು ಜಗ್ಗರೆ ಗೊತ್ತಿದ್ದಿ ಕುಲ್ಲೆರೆ ಗೊತ್ತಿದ್ದಿ ಪೂರ ಊರ್ತಕ್ಲು ಬತ್ತು ದೂರು ಕೊರಂಟುಲ್ಲೇರು ಅರಸುಲೆ ಎನ್ನ ಕಂಡ ಬೊತ್ತುಂಡು ಅರಸುಲೆ ಎನ್ನ ತೋಟకు ತೂಬೂರುಂಡು ಬಲ್ನಾರ್ರೆ ಎಂಕನ ಈ ಪಾಂಗಾಳದ ಪೂರತ ಕೃಷಿ ಪೂರ ಹಾಳಾತು ಪೋಂಡು ಉಂಡು ದಾದ ಮಲ್ಪುನ ದಾದ ಮಲ್ಪುನ ನಿಂಗೆ ಮಂಡ ಬೆಚ್ಚ ಉಂಡು ವೈಕ್ತ ಜೋಯ್ಸರ್ ನಡೆ ಬೋತು ಬರ್ಪ ಜೋಯ್ಸರ್ ನಮಸ್ಕಾರ ಬಣ್ಣಾರ್ರಿ ಅಂದೆ ಇರ್ದಾಲೆಂಕಿ ಒಲಸರಿ ಬರಡಾದ ಬತ್ತನೆ ಊರುಗು ಬತ್ತಿನಂಚಿನ ಕಷ್ಟ ಒಂಜಿ ಪರಿಹಾರ ಮಾಡಾಂಡು ಐಕ ಮಾಡಾದ ಬತ್ತನ ಜೋಯ್ಸರೆ ಎಂಕ್ಲನ ಊರು ಪೂರ ಹಾಳಾತ ಬೋಂಡು ಸಮಸ್ಯೆ ಓಲುಂಡು ಒಂದು ಗೊತ್ತಾಪುಜಿ ನರಮ್ಮನಿ ಕುಲ್ಲಿನ ಅವಲೆ ನೆತ್ತರಿಗೆ ಅದಕ್ಕೆ ಸಯ್ಯು ಅಂತುಲ್ಲೆ ತೋಟ ಕಂಡ ಪೂರ ತೂಬುರ್ತ ಕರಂಜಿಲಕ ಅಂತುಂಡು ಕಂಜಿ ಕೈ ಕಂಜಿ ಪೂರ ಲಿಗ್ಗೀತು ನಾಲಗೆ ಬಿದಾಯಿ ಮಾಡಿ ನೆತ್ತರಿಗೆ ಹಾಕದ ಸೈತು ಅಂತುಂಡು ದಾದ ನೀಕು ಒಂಜಿಲ ಅರ್ಥ ಬಜ್ಜಿ ಅಂಚ ಮಾಡಲ ಬದುಕು ಜಟ್ಟ ಅಗ್ಲ ಬೊಬ್ಬೆ ಮಾಡಂದುಲ್ಲೇರಿ ಕವಡೆ ಮಾಡ್ದ ಅಮಸರ ಮಲ್ಪಡಿ ಅಕ್ಲನ ಕಂಜಿ ಕೈ ಕಂಜಿಗಿಲ್ಲ ಅಂಚನೆ ಆತನಿಗೆ ಸ್ವಾಮಿ ದೇವರೇ ದುಂಬ ಊರ್ತಾವಾಡು ಬುಕ್ಕ ಇರು ನಾವು ಈರು ಸುರುಕು ಜಾತಕ ಮಲ್ಪಲೆ ಒಯ್ಕಲ ಅವು ಸಾರಿ ಇದ್ದಿಂತ ಹೋದು ಸ್ವಾಮಿ ಬಣ್ಣಾರ್ರೆ ಉಂಡಿ ಇವಡ್ಗೂ ಸರಿ ಆಪುನ ಅವತ್ತು ಅವು ಸರಿ ಆವಂದ ಉಂದು ಸರಿ ಅವಡನ್ನು ನೆಕ್ಕೆ ಪೀರಿ ಗಟ್ಟು ಮಲ್ಪು ಎಂಜಿನವು ಬಂಗಾನ್ ಉಂಡು ಬತ್ತದ ಪೊಗ್ಗಿ ನಡೆದೊಕ್ಕ ನಿಂಚಾಯಿನಿ ಅಂದ ಆತನೆಟ ಸರಿ ಇದ್ದಾಂಡ ಗೋವ ಬೊಗ್ಗದಿನ ಊರು ದುಂಬು ಸರಿ ಇದ್ದಾಂಡ ದುಂಬು ಸರಿ ಇತ್ತುಂಡು ಇತ್ತ ಹಾಳಾಯಿನ ಇತ್ತ ಹಾಳಾಯಿನ ಅಂದು ಮೂಲ ತೋಜುಂಡು ಅಂದಂದು ಅಂದ ನಮ್ಮನೆ ಮಲ್ತಂದಲ್ಲ ಇರರ್ದು ಸರಿ ಮಲ್ಪ ಏತು ಪ್ರಯತ್ನ ಮಲ್ತಂದುಲ್ಲ ಎಂಕ್ಲ ಮಾಂತ ಸೇರ್ತ ಆಂಡಲ ಸರಿ ಆಪುನ ಲಕ್ಷಣ ತೋಜಿ ಆಪುಂಡು ಬಣ್ಣ ಮುಕ್ಕಲ ಹಾಳ ಉಂಟೆ ಉಂಟು ಆಹೆ ಆಪುಂಡು ನೆಕ್ಕೊಂಜಿ ಶಾದಿ ಇದೇ ಬತ್ತದ ಬೊಗ್ಗುದನ್ನ ಏರಿ ಏರಿ ಶನಿ ಬೊಗ್ಗಿಲೆಕ್ಕ ಆತನು ಸನ್ನಿ ಬೊಗ್ಗುತ್ತೇನೆ ಈಡೆಗೆ ಎಂಕ್ಲ ಊರು ಓವು ಒಂಜಿ ಪೊಣ್ಣು ದೈವ ಬೊಗ್ಗುದು ಪೊಣ್ಣು ದೈವ ಬೊಗ್ಗುತ್ತುಂಡು ಅಲ್ಲ ಮುಳ್ಳು ರಾಶಿಡ್ ತೋಜುಂಡು ರಾಶಿ ರಾಶಿಡ್ ತೋಜುಂಡು ಹಾ ಪೊಣ್ಣು ಅಂತಿಂತಿ ತಿರ್ಗುನು ತೋಜು ಅಂದ ವಾ ಉಂಡು ಉಂಡು ಜುಮಾದಿ ದೈವ ಅಂದು ಪನ್ಪು ಜುಮಾದಿ ದೈವ ಬಾರಿ ಕಾರ್ಣಿಕ ಆತವು ಎಂಕ್ಲೆನ ಊರು ನಿಗಲ ಊರುಡು ಕೈ ತಗೊಂಡು ಸು ಊರುಂಡ ಅಂದು ಏರ್ಲ ಪಾಡ್ನೆ ಅತ್ತವು ಅತ್ತ ಓಲೆ ಪಾಡ್ನಿ ಓಹೋ ಕಂಜಿ ಕಾಯಿ ಕಂಜಿಲು ನೆತ್ತರ್ಗೆ ಹಾಕಿದ್ರೆ ಸೈತೊಂದಿಲ್ಲ ಅಂದ ಅಂದು ಅಲೆ ಮೂಲೆ ಬಾರ್ದು ಅಂದ ಅಲೆ ತೋಜು ನಿಂಕ್ ಅಂದ ಉಂಡು ನರಮನಿ ಕುಳ್ಳಿನಾಳ್ ಪಟಕ್ಕ ಜೋಡು ಅಂಡ ಅಂದು ಬಣ್ಣರ್ರೆ ವಾ ಬಣ್ಣರ್ರೆ ದಾದಾ ಮಲ್ಪುನ ಇತ್ತೆ ನೆಕ್ಕೊಂಜಿ ಎದ್ದೆ ಬೇಲೆ ಮಲ್ಪು ದಾದಾ ಬೇಲೆ ಮಲ್ಪುನ ಒಂಜಿ ಪುಂಡಿ ಬಣ್ಣ ಪತ್ತೊಂದು ಪ್ರಾರ್ಥನೆ ಮಲ್ಪು ದಾದಾ ಅಂದು ಹೂವೇ ತಪ್ಪು ಇತ್ತಂಡಲ್ಲ ಈ ಬುಡ್ದು ಈಮ ಎಂಚ ದಾಯ ಬತ್ತಾನು ಎಂಗ್ಲೇ ಗೊತ್ತಿದ್ದು ನಿಕ್ಕು ಬೋಡಿತ್ತಿನೇನು ಎಂಗ್ಲು ಮಲ್ಪುವ ಅಂದು ನಿಕ್ಕು ಬೋಡಿತ್ತಿನವು ಈ ಊರುಡಾಲೇನು ನಂಬು ಆ ಊರುಟು ನಂಬೋಡು ಎಂಚ ನಂಬೋಡು ನಿಂಚ ನಂಬುನ ದಾನೆ ಐತೆ ಎಂಚಿನ ಮಾತ ಬೋಡು ಪನ್ಪುನೆ ನೀ ಅನ್ ಪನ್ಪೆ ಉಂಡು ಶುರು ಕೊಂಚ ಈಡು ಕಟ್ಟಿದ್ದು ದೆತ್ತಿಲಿ ಉಂಡು ಸಮಸ್ಯೆ ಹೊರ ಉಂಟಾಡು ಸಮಸ್ಯೆ ತುಂಬ ಪರಿಹಾರ ಆವಡು ಸಮಸ್ಯೆನು ಶುರುಕ್ಕೆ ಪರಿಹಾರ ಮಲ್ಪುಲಿ ಬೊಕ್ಕ ಎಂಚ ಬೋಡು ಯಾನ್ ಪನ್ಪೆ ಆವಡಪ್ಪ ಜೋಯಿಸರು ಬಂಡಿಲಕ್ಕನಿ ದೈವ ಒಂಜಿ ಎಂಕ್ಲನ ಊರುಗು ಬತ್ತುಂಡು ಅಂತ ಎಂಕ್ಲನ ಪಾಲ ತಂದು ಯೋಗಲ ಭಾಗ್ಯಲ ದೈವ ಅವ್ಯಾತೇ ಬತ್ತಿರುದಾಂಡ ಎಂಕ್ಲಿನ ಆರಾಧನೆ ಮಲ್ಪನ ಎಡ್ಡೆ ಎತ್ತ ಅಂತ ಊರುಗು ಎಡ್ಡೆ ಆಪುಡುದಾಂಡ ಆ ದೈವನು ನಮ್ಮ ಪೂರ ಆರಾಧನೆ ಮಲ್ಪು ಆಂಡ ಯಾನು ಒರಿಯನೇ ಆರಾಧನೆ ಮಲ್ಪುನ ಅತ್ತು ಊರು ತಗ್ಲನ ಪೂರ ಸಹಭಾಗಿತ್ವ ನೆಕ್ಕು ಬೋಡು ಊರು ತಗ್ಲು ಮಾಂತೆರ್ಲ ಸೇರ್ತ ಆ ದೈವನು ಆರಾಧನೆ ಮಲ್ಪೊಡು ಐಕ್ ಬೋಡಾತು ಉಲ್ಲೈ ರತ್ತ ಗುರಿಕಾರ್ ಏರು ಅಲಿಬಾಲೆ ಆರು ನಾಡಿಗೊರ ಬೋತ್ಕರ್ ನಮಸ್ಕಾರ ನಮಸ್ಕಾರ ಈರ್ನಾಡಿಗೆ ಬರಡಾತ ಬರ್ತದೆ ಬಲೆ ಬಲೆ ಇರು ಬತ್ರ ಸಂತೋಷ ಅಂಡು ಅಣ್ಣ ಏ ಬದಲ ಕೊಂಚ ಈರ್ನ ಮೋನೆ ತೂನ ಕೊಂಚ ಬಾರಿ ಒಂಜಿ ಐಸಿಗಡ ಮೆನ್ಕೊಂದು ತೋಜುಲತ್ತ ಗೋರ್ಕಾರೆ ಏಪಲ ಬರ್ಪುಣಾರತ್ತೆ ಏಪಲ ಬರ್ಪುಣಾರತ್ಯಾನು ಅಣ್ಣ ಇನಿ ಬರಡಾತ ಬರ್ತದೆ ಕಾರಣ ಉಂಡು ಊರುಡು ಬತ್ತಿನಂತಿನ ಒಂಜಿ ಮಾರಕ ರೋಗದ ಲಕ್ಕನ ನರಮಾನಿ ಪೂರ ಕುಳ್ಳುನವಲೇ ಸಯ್ಯುವಂತುಲ್ಲೇರು ಕಂಜಿಗಾಯ್ ಕಂಜಿ ನೆತ್ತೆರ್ಗಾಯ್ಕ ಸಯ್ಯುವಂತುಂಡು ಕೃಷಿ ಪೂರ ಹಾಳಾವಂತುಂಡು ದಾದ ಕಾರಣ ಬಂಡತಿ ಯಾನು ಜೋಯಿಸರ್ ನಡಿಗೆ ಪೋಯೆ ಜೋಯಿಸರು ಬಲ್ಮೇಟು ತೂತು ಬಂಡಿರು ಜುಮಾದಿ ದೈವದ ಪ್ರವೇಶ ಆತಂಡು ಈ ಊರುಗು ಪಾಂಗಾಳದ ಊರುಗು ಜುಮಾದಿನ ಪ್ರವೇಶ ಐಕ್ ಬೋಡಾತ ಆ ಜುಮಾದಿನ ನಿಕ್ಲು ನಂಬಡು ಆರಾಧನೆ ಮಲ್ಪಡು ಒಂದು ಅಕ್ಲು ಬಂಡಿರು ಬನ್ನರ್ರ ಈರು ದೋಷರಣೆ ಹೋಯರು ಪ್ರಶ್ನೆ ದಿಯರ ಕೇಂದ್ರ ಅಂದು ಜುಮಾದಿ ದೈವ ನಮ್ಮ ಊರಿಗೂ ಪ್ರವೇಶ ಅಂದು ಇತ್ತೆ ಒಂಜಿ ದೈವ ನಮ್ಮ ಊರಿಗೂ ಪ್ರವೇಶ ಆಯಿಬೊಕ್ಕ ನಮ್ಮ ಊರದ ಬುಲೆ ಸಲ್ಲೆ ಭಾಗ್ಯ ಎಡ್ಡೆ ಅವಡತ್ತ ಹಾಳಾಂಡೆ ಹಾಳ ಆ ಜುಮಾದಿನ ಪ್ರವೇಶ ಆತಂಡತ್ತ ನಮ್ಮ ಇನ್ನು ಆರಾಧನೆ ಮಲ್ತಂಡ ಊರಿಗೆ ಬತ್ತಿನ ದಿನ ಮಾರ ಮಾತಾ ಮಾರಕ ರೋಗಲ್ಲ ಪರಿಹಾರ ಹಾಕೊಂಡು ದೈವದಲ್ಲ ಒಂಜಿ ವ್ಯವಹಾರ ಇಜ್ಜ ವ್ಯವಹಾರ ಅಂದತ್ತೆ ದೈವನ ನಂಗೆ ಇನಿ ಮುಟ್ಟ ಒಯ್ಕಳ ತೊಂದರೆ ಆತನ ನೀರಿಗೆ ಬುಲೆ ಸಲ್ಲೆಗೆ ಭಾಗ್ಯಗ ಒಯ್ಕ ತೊಂದರೆ ಆತಜಿ ಇತ್ತೆ ಈ ದೈವ ಬತ್ತಿನ ಹಿಡಿದ ಬೊಕ್ಕ ಇಂಚ ಪೂರ ಆತನ ಐನು ನಂಬುಂಡ ಸಾರಿ ಆಪುಣದು ಇರು ಪಂಡಾರು ಅಂಡ್ ದೈವನು ನಮ್ಮನ್ನ ಇಂದರ್ತಲ ಎಡ್ಡಾಯರ ಸಾಧ್ಯತೆ ಉಂಡು ಅಪಗ ಈರು ಪಣ್ಣಲ್ಲೇ ಕೂಡ ಎಂಚ ಈ ದೈವಗೆ ಆ ನೆಂಚಿನ ಕೊರಡು ಈ ದೈವಗೆ ಬೋಡ ಆರಾಧನೆ ಮಲ್ಪುಂಡ ಯಾನು ಒರಿಯಲ ಆರಾಧನೆ ಮಲ್ಪುನ ಸರಿಯತ್ತು ಮಾತ ಊರ್ತಾಗ್ಲೂ ಸೇರಿದ ಇನ್ನು ಒಟ್ಟಿಗೆ ಆರಾಧನೆ ಮಲ್ಪುಕೋ ಅವೊಂಜಿ ಊರ್ತ ದೈವ ತಿಪ್ಪಡಂದು ಎನ್ನ ಒಂಜಿ ಆಶಯ ಐಕ್ ಬೋಡದು ಈರ್ನ ಅವಳೊಂಜಿ ಸಹಕಾರ ಬೋಡು ಅಪಗ ಎನ್ನ ಸಹಕಾರ ಎಂಚಿನ ಒಂತೆ ಬೊಂಡು ಒಂತೆ ಪಿಂಗಾರ ನನ್ನ ದಾದ ಬಂತ ಐಕ್ ಪರಿಕಾರ ಬೋಡ ಅವನ ಪೂರ ಇರುವಂತ ಒದಗಿ ಸದು ಕೊರಡು ಒಂದು ಎರಡ ಕೇಣಿರ ಬರ್ತನೆ ಯಾನು ಜುಮಾದಿ ದೈವ ಕೊರ್ಪುಣಂಚಿನ ಬೊಂಡ ಇತ್ತರ ಎನ್ನ ಮರ್ಮಲಾಗಿ ಕೆತ್ತದು ಕೊರುವ ಯಾನು ಕೋಟಿ ಜನರ ತಂದೆ ಬೇಟೆ ನಂಬುಣ ಜಿಲ್ಲೆ ಗೊತ್ತುರತ್ತ ಅಂದ ಈರಗದಲ್ಲ ತೊಂದರೆ ಉಂಡ ಈರಗದಲ್ಲ ಬೋಡ ಅವು ಕೊರ್ಪ ಜೂಮಾದಿಗೆ ಎನ್ನ ಓಲಾಯ್ತಿ ಜೂಮಾದಿಗೆ ದಾಲ ದಾಲಾಯ್ತಿ ದಾಲಾಯ್ತಿ ಅವು ಈರ್ನ ಮನಸ್ಸು ಅಂಚ ತೊಂದರೆ ಯಾನಂತೂ ಜುಮಾದಿರಿ ನಂಬೆ ಐಕ ಆರಾಧನೆ ಮಲ್ಪೆ ಬೋಡಾಪನಂತೆ ಕೋಲುನಿ ಯಾನು ಕೊರ್ಪೆ ಅವು ಯಾವ ಕೊರಿಯರ ನಿರಾಕರಣೆ ಬರ್ತಂದುಲ್ಲೆ ಎಂಕ್ ಕೊರ್ಪುನ ಇತ್ತುನಂಚಿನ ఆయన ಮರ್ಮಲೆಗೆ ಕೊರ್ಪೆ ಪನ್ಪುನಂಚಿನ ದೌಶ್ಚಾಡುಂಡು ಯಾನೆಂಚಿನ ಒಂದು ತಜ್ಪಾವಡು ಪಾಂಗುಲ ಬನ್ನಾರ ರೂಪಡು ಆಯತ್ತಿನಡೆ ಪಾಪೆ ಅಂದೆ ಕೊಂಚ ಉಪಕಾರ ಓಡಿತ್ತಂದು ಯಾರಂಚಿ ಕಂಡ ಕಂಜಿ ಪೋಯಿನೆ ಬನ್ನಾಗ ಕತ್ತಲದ ಬರ್ತು ಎಂದು ಪೋಯರ ಸಾದಿ ತೋಜಿ ಒಂಜಿ ತೂಟಂಜಿ ಓಡಿತ್ತಂದತ್ತ ಅಂದೆ ಆವು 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 ತೂಟಂಜಿ ಕಟ್ಟದಾಟಿ ತೂಟ ಕಟ್ಟುಂಡ ಯಾರು ತೂಕರೊಡ್ಚ ಅಂದೆ ತೂಟ ವ್ಯವಸ್ಥೆ ಓಡಿತ್ತು ಸಿಕ್ಕಲ್ಟಿ ಗೆಂಡ ಇದ್ಯಾ ಬೊನ್ನೆ ತಲಪಾತು ಉಂಡ ಇಪ್ಪು ಉಂಡತ್ತ ಅಂಚನೆ ಕೊರಿಗೆ ಕೊರು ದಾದಾ ಮಲ್ಪುನ ಉಳಾಯಿ ಬಿದಾಯಿ ಉಂಟು ಕೊರಿಯರ್ ಆವಂದತ್ತ ಪನ್ನೆ ತತ್ರಲ ಗೆಜ್ಜೆ ಕತ್ತಿ ಬತ್ತೊಂದು ಬಿದೈ ಬರ್ಪೆ ಕಡೆಗಣಿಸಿದ ಈ ಎಲ್ಲರದವಲ್ಲ ಸತ್ಯಾಯನ ನಿನ್ನ ತಮ್ಮಲಾಯನಂಚಿನ ಅಲಿಬಾಲೆ ಎಗ್ಗು ಕೊರ್ಪುನಂಚಿನ ಬೊಂಡ ಇತ್ತಿನಳ್ಳ ನಿಕ್ಕು ಕೊರ್ವೆ ಪನ್ಪುನಂಚಿನ ಅಹಂಕಾರದಲ್ಲಿ ಐಡ್ದಾವರೆ ನಿನ್ನನು ಈ ಮುಪ್ಪರವಲ್ಲಿ ನಿನ್ನನು ಮಾಯವಾಗಿ ನಿಲ್ಲ ಮೋಸದ ಸುಳಿಯ ತಿಳಿಯದೆ ಸೋತೆ ಎಲ್ಲ ಬಾಲನ ಗತಿಯೇನು ಆಯೇ. ತಮ್ಮಲೆ ಅಹಂಕಾರದ ಬೆರವಂದಿಲ್ಲ ನಿಕ್ಕಾಯಿನಂಚಿನ ಬೇಲೆ ಆಯಗಲ ಗೊತ್ತಾವಡು ಏರಡ ಹೆಚ್ಚು ಮೋಕ ಉಂಟು ಅಂಚಿನಂಗ್ಲಗೆ ಆ ಬೇಲಾನಗ ಆಯಗವು ಗೊತ್ತಾಬಿಡು ಐದಾವರನೇ ನಿನ್ನನ್ನು ಮಾಯವಂತದುಲ್ಲೆ. ಅಯ್ಯೋ ಅಯ್ಯೋ ಎನ್ನ ಸ್ಥಿತಿಯೇ ಎನ್ನ ಪುರು ಬಾಲೆ ಆ ಬಾಲೆನ ಬದುಕು ಬಿಡುದು ಯಾನು ಎಂಚ ಬದುಕಡು ದೈವನೇ. ಐಕೆ ಈ ಮಂಡೆ ಬಚ್ಚ ಮಲ್ಪಡ ತೋಜಿನಂಚಿನ ಕಂಡಿಡಿ ಆ ಬಾಲೆನ ಅಯ್ಯೋ ಬಾಲೆನ ಕಂಡಿಡ ಕೈ ಮಾಡ್ದು ಹೋಯ್ತು ಹೋಯ್ತು ಬಾಲೆದ ಕೈಯೇ ನಿನ್ನ ಕೈಟ್ ಬಂತು ಎಲ್ಲ ಕೈಟುಂಡು ಸಾಧ್ಯ ಸಾಧ್ಯ ಬಾಲೆ ಬೋಡು ಬೇಜಾರ ಮಲ್ಪಡ ಆ ನಿನ್ನನ್ನು ಎಂಚ ಮಾಯ ಮಾಡ್ತದೇನ ಅಂಚನೆ ಆ ಬಾಯೆಲ್ಲ ಮಾಯ ದಾರ ಮಂಡೆ ಬಚ್ಚ ಮಲ್ಪಡಿಸಿ ಈಲ ಎಲ್ಲೊಟ್ಟಿಗೆ ಇತ್ತದೆ ನಿಕ್ಕಿ ನಿನ್ನ ಬೆಲೆ ಸ್ವಲ್ಪ ಕಲ್ಪಿಸ ಹೊಡೆದು ಎಂಕ ಗೊತ್ತುಂಟು ಎಲ್ಲ ಕತೆ ಒಂದು ಎನ್ನ ಮೋಕದ ಇಲ್ಲ ಮರ್ಮಾಲ ಇಲ್ಲಾಗ ಬತ್ತ ಇಲ್ಲಲ್ಲಿ ಏರ್ಲಜ್ಜೆ ಬಾಳೆ ಬಾಳೆ ಅಂದಿನತ್ತೆ ಬಾಳೆ ತೋಜಲ್ಲ ಬಾಳೆ ನಾಡು ದುಂಬು ದುಂಬು ಬತ್ತ ಕೋಲಾಲ ಉಂಡಲ ತೂಕ ಮಯನಾಥ ಓ ಓಲ್ಲ ಯಾ ಮುಲ್ಲೆ ಓಲ್ಲ ಮಗ ಆ ಅತ್ತು ಬಾಳೆ ಮಾಣಿ ಒಡಬೇಕು ಓಡೆ ಗೊತ್ತಲ್ಲ ಯಾ ನಿನ್ನಡಕ್ಕೆ ನೋಡಿ ಈ ಎರಡಕ್ಕೆ ಏನೊಂದುಲ್ಲ ಅತ್ತು ಆಳು ಪಜ್ಜಿ ಬೆದ್ಮಿತಿ ಓಡಿಗಳ ಪೋರ ಸಾಧ್ಯ ಸಾಧ್ಯ ಅಪಗಂಡ ಓಡಿ ಬೋದಿ ಪಾಡು ಹಂಗದ ನಾವು ಒಂದು ಒಂಜಿ ರೊಟ್ಟ ಬಹುಶಃ ಓಲ ಕಂಡದಂಚಿ ಬೋದಿ ಪಾಡು ಬೈ bye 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 ಮಾಡಿಬಲೆ ಓ ಮಾಡಿಬಲೆ ಓಲ್ಲ ಮಗ ಮರ ವಾ ಮರ ಈ ಮೂಲ ತೋಜತ್ತ ಮಗ ತೋಜತ್ತ ಇಂಕ್ಲೆಗೆ ಅಂಚ ಇಂಚ ಓಲು ತುಂಡಲ ಈ ತೋಜಂದಿ ಜತ್ತ ಓಲ್ಲಪ್ಪ ದಾಯ ಮಗ ಅಂಚಂಜಿ ಬಾತೆರ ದಾನಂಡೆ ಅಂದಪ್ಪ ಸತಿಯೋಗವ ತಾಳರಾದದೆ ಮತಿಯು ಕರ್ಗಲ್ಲಾಗೆ ಮಯನು ಕ್ಷಿತಿಯುಳು ಉಳಿಯನು ಮುಲ್ದೆನು ತಾ ಶಿರವ ನವಶಿಲೆಗೆ ಆ ಅದಕ್ಕೆ ದುಷ್ಟನಾದನು ಗತಿಗಾತಿನ ಎಂಕು ಎನ್ನ ಬದುಕದ ಉಸಿರು ಎನ್ನ ಬಾಳ್ವದ ಬಸಿರು ಎನ್ನ ಜೀವದ ಜೀವ ಪನ್ಪಿರಿ ಹಿತ್ತಿಡೆ ಮಾಣಿಬಾಲನೆ ಅನು ಮಧ್ಯಮೆ ಆಯ ಒಂಜಿ ಬಾಲನ್ನ ಪಡೆಂಡ ಆಯನ್ನ ಜೀವದ ಉಸಿರಿನ ಒರಿತೊನ್ನ ಯೋಗ ಭಾಗ್ಯ ಎಂಕು ದಾಂತೆ ಪೋದು ಎನ್ನ ಬಾಳೆನ್ನ ಕಳೆ ಉಂಡೆ ಒಂಜಿ ಬ ಕೈಲು ಕೈಲತ್ತಿಗೆ ಒಂಜಿ ಕುಂಟು ಕುಂಟತ್ತಿಗೆ ಅಪಗಂಡ ಒಂಟಿ ಜೀವನ ಪನ್ಪಿನವು ಈ ಪ್ರಪಂಚಡು ಏರೆಗ್ಲಾ ಬುಡ್ಚಿ ಏಪಲಾ ಬುಡ್ಚಿ ಅಯ್ಯ ದಾದಾ ಮಗ ಎನ್ನ ಮಗಳು ಎನ್ನ ಬುಡಜಿ ಮಾಯಾಯಳು ಎಂಕಿಪ್ಪುನ ತಾದಿ ಆಲೋಡೆ ಪೋತಳು ಅಡಗೆ ಅಚ್ಚ ಪನನ ಮಗ ತೋಜುನಂತರ ಬಂಡೆ ಕಲ್ಲಿಗೆ ತರನ ಹಾಕಿದೆ ಆಳು ಓಡಿ ಬಂದಳು ಅಡಗೆ ಎಂಚಿತ್ತಿನ ಪರಿಸ್ಥಿತಿ ಎನ್ನ ಜೀವನ ಗೊತ್ತಾಗದೆ ಬರ್ತಾನೆ ಎನ್ನ ಮೋಕೆದ ಮರ್ಮಾಲು ಅಲ್ಲಿನ ಪೊರ್ಲುಡು ತಾಂಕೊಂದು ಬತ್ತೆ ಮದಿನ ಮಲ್ತು ಕೊರಿಯೆ ಅಗ್ಲೆನ ಜೋಗ್ಲೆನ ಒಂಜಿ ಪೊರ್ಲುನು ತೂದು ಸಂತೋಷ ಪಡೆಯಡು ಪಡಪುಣ ಆಸೆ ಎನ್ನ ಜೀವನ ನಡೀತಾನೆ ಅವಳ ಮಣ್ಣಾದ ಬೋಡೆ ಎಕ್ಕ ಪೂರ ಕಾರಣ ಜೂಮಾದಿ ಜೂಮಾದಿ ಆನಿ ಬಣ್ಣಾರ ಬರ್ತದೆ ಪಿಂಗಾರದ ಪಾಳ ಬೊಂಡ ತಿರುಗಿ ಅನ್ನಗ ಕೊರ್ಪುಜಿ ಎಂದು ಬಂಡೆ ಜುಮಾತಿ ಕುರ್ಪಿನ ಬೊಂಡ ಇತ್ತನ ಎನ್ನ ಮೋಕಿದ ಮರ್ಮಲಗ ಕೆತ್ತದು ಕುರ್ಪೆ ಅಂದ ಬಂಡೆ ಈ ಪಾತ್ರ ನೆಕ್ಕ ಮಾತ ಕಾರಣ ಆದ ಬೊಂಡೆ ಅಯ್ಯೋ ಜುಮಾದಿ ನಂಬುವೆ ನಂಬುವೆ ಈ ಕಪ್ಪಲ ಜುಮಾದಿ ನಮ್ಮ ಸತ್ಯ ನಿನ್ನ ನಮ್ಮನ ನನ್ನ ಮಾನಿಗೆ ಅಭಯನ ಕೊರಡಾಯಿನ ಚಿತ್ತನಾಯಿ ಮಾರಿಯಾದ ತುಂಬ ಪೋಂದುಲ್ಲನ ಮಾನಿ ಬಾಲನೆ ಮಾಯಕ ಮಲ್ತಂದು ನಿನ್ನ ಕೈವಶ ಮಲ್ತಂದನಯ ಅವನ ಕೇನರ ಬತ್ತನಗನು ಕೋಟಿ ಚೆನ್ನಯ್ಯ ಮಾರಿ ಬದಲಿ ಮಹಾಬಲ್ಲ ಶಕ್ತಿಯಾನು ಲೋಕಡೆ ಮೆರವೊಂದಿತ್ತಿರಂಚಿನಾನು ನಿಕ್ಲು ಕೇನರ ಏರ್ಲಾಸ್ತ ಅಂದ ಕೇನು ನಗುಲು ಎಗುಲು ಬೈದ ಕರ್ತವ್ಯ ಐಕ ತಡೆಗೋಡೆ ಅದು ಈರು ಉಳ್ಳಾರಂದಾಂಡ ಅವು ಎಂಕ್ಲೆಗ ಅಗತ್ಯ ಅತ್ತೆ ಎಂಕ್ಲೆಗ ಮೂಲ ಎಂಕ್ಲಪ್ಪ ಎಂಕ್ಲೇನು ನಮ್ಮುನಗಲೇನು ರಕ್ಷಣೆ ಮಲ್ಪಣವೇ ಎಂಕ್ಲೆಗ ಮೂಲ ಮುಖ್ಯವಾದ ಉಪ್ಪುಡು ಈರತ್ತ ಏರು ಬತ್ತನಲ್ಲ ಕುಡಿಯರ ಸಾಕ್ಷಿ ಮಾಯ ರೂಪದಿ ಸಬಲ ಬೆಸಗಿ ದೈವ ಬಲವ ಮಾಯವಾಗಲು ವೈದ್ಯರೊಡನೆ ಕ್ಷಮೆಯ ಕೇಳಿಯೇ ಅಪ್ಪೆ ನಿಕ್ಲ ಸಾಮರ್ಥ್ಯದಾದ ನಿಕ್ಲ ಏರು ಹೆಚ್ಚಿನ ಅರ್ಥ ಮಾಡ್ತಂಡ್ರಿ ನಿಕ್ಲು ಸಾಮಾನ್ಯರತ್ತೆ ವೀರರು ವೀರರು ದಾದಾದ್ರೆ ಎನ್ನಡ ತಪ್ಪಾದಿತ್ತಿನ ಐನು ನಿಕ್ಲು ಮಣ್ಣೆ ಪಾಡು ಓಹೋ ಸರಿಯಪ್ಪೆ ಈರಡೆ ಈರಡೆ ಈರೆ ಎಂಕ್ಲೆಡ ಮಣ್ಣಿಪೋಡು ಬಂದ್ಬಿಡಂಚಿನ ಅಗತ್ಯನೇ ಕೇಣ್ಣಂಚಿನ ಅಗತ್ಯನೇ ಇಜ್ಜಿ ದಯ ಬಂಡ ಎಂಕ್ಲೆಗ ಪೂರ ಅಪ್ಪೆನ ಜಾಗ ಇಡುಪ್ಪುನಾರು ಈರು ಅಂಚ ಇಪ್ಪುನಾಗ ಈರೆಗು ಎಂಕ್ಲೊಂಜಿ ಹಾಕರ ತುಂಬಾ ಎನ್ನಾಂಡ ಅವು ದಾದನ ಈರ್ನ ಸಂಕಲ್ಪಲ ಇಪ್ಪು ಅವೇನು ಪ್ರಶ್ನೆ ಮಲ್ಪರ ಎಂಗುಲ ಹತ್ತತ್ತೆ ಎಟ್ಟ ಕಾರ್ಯಕ್ಕೆ ಮಾಡದೆ ಅಂಚಿನ ಆತಿನ ಒಂದು ಆವಡಪ್ಪೆ ನನ್ನ ದುಂಬುಗು ಎಂಚಿನ ಪನ್ಪಿನ ತಾದಿಯೈನ ಬಂದು ಇದು ಅನುಗ್ರಹ ಮಲ್ಪೊಡು ಪ್ರಕಾರವಾದ ನಡಪ್ಪುವ ನಿಕ್ಲೆ ಕೊಂಚ ಮಲ್ಲ ಹೊಣೆಗಾರಿಕೆ ಉಂಡು ಎನ್ನೊಟ್ಟಿಗೆ ಇತ್ತಿನಂಚಿನ ಮಾಲಿ ಬಾಲೆ ಆಲೆನ ಎಂಚಿನವು ದಾದ ದುಂಡು ಆವಡು ಪನ್ಪುನ ತೀರ್ಮಾನ ನಿಕ್ಲವು ಆಲೆನ ನಿಕ್ಲಗ ಒಪ್ಪಿಸ ಅಂಚನೆ ಆವಡ ನಿಕ್ಲಗ ಎಡ್ಡ ಆವಡು ಮಾಣಿ ಬಾಲೆ ಅಣ್ಣ ನಕ್ಲೆ ತುಯ್ಯನ ಲೋಕನೆ ಕಾಪುನಂಚಿತನ ಶಕ್ತಿ ಆದಿದು ಉಮಾವತಿ ಆರು ನಿನ್ನ ಮಾಯಕ ಮಲ್ತೇನೆ ಒಂದು ಆರನ ಸಂಕಲ್ಪ ಇನ್ನು ಪ್ರಶ್ನೆ ಮಲ್ಪರ ನಮ್ಮ ಏರ್ಲ ಆತ್ ಆಂಟ ನನ್ನ ದುಂಬುಗು ನಿನ್ನ ಸ್ಥಾನಮಾನದಾದ ಪನ್ಪಿನ ಒಂಜಿ ಪ್ರಶ್ನೆ ನಿನ್ನ ಮನಸ್ಸಿನ ಪುಟ್ಟು ಅತ್ತ ನನ್ನ ದುಂಬುಗು ಏನಂಕ್ಲೇನು ಗರಡಿ ಸ್ಥಾಪನೆ ಮಾಡ್ತದೆ ನಂಬುನಂಚಿತನ ಪೊರ್ತುಡು ಎಂಕಲಿನ ಬಲತ್ತ ಬಾಗಾಡು ನಿಕ್ಕು ಸ್ಥಾನಮಾನನ್ನು ಕೊರ್ಪಾವ ಆತಿ ಅತ್ತ ಒಂದೇ ಓಲು ಎಂಕ್ಲೇಗಿ ಸೇವೆ ಆಪುಂಡ ಅವಳು ಪ್ರತಿ ಕ್ಷೇತ್ರಡ್ಲ ನಿಕ್ಲಾ ಒಂಜಿ ಸೇವೆ ಉಂಡು ಅಂಚ ಪಂದು ತಂಗಡಿನ ಜಾಗ ನನ್ನ ದುಂಬುಗು ನಿಕ್ಕು ಕೊರ್ಪ ಸಂತೋಷ ಓಹೋ ಅಣ್ಣ ಬಾಲದ ಗತಿ ಓ ಅಂದೆ ಅಂಜನ ಬಾಲೆಗಳ ಒಂಜಿ ಸ್ಥಾನಮಾನ ಬೋಡು ನಿನ್ನ ಕಾರ ಬುದಲಡಿ ನಿನ್ನ ಬಾಲೆಗಳ ಅವಕಾಶ ಕೊರ್ಪ ಅಂಚಂದಾಂಡ ಎಂಗಲ ಒಟ್ಟಿಗೆ ಇತ್ತಲು ತಂಗಡಿ ಸಂತೋಷ ಸಂತೋಷ ಅಂಚಂದಾಂಡ ತುಳುನಾಡದ ಪ್ರತಿ ಕ್ಷೇತ್ರ ನಮಕ ಗರಡಿ ನಿರ್ಮಾಣ ಆಂಡವರ ತೂಲಾಗೆ ಮುಲ್ಕಿ ಸೀಮೆದ ವರ್ಮ ಅವಳು ನಮಕ್ ಗರಡಿ ಇಜ್ಜಿ ನಮ್ ಅವಳು ಬೇತೇರ್ ಲತ್ತಿ ನಮ್ಮನೆ ಜಾತಿಯಪ್ಪ ಜೋಕುಳು ಅಂಚಾನೆ ದಾತ್ರ ನಮ್ಮ ಬೋದು ಕೇಂದ್ರ ನಮಕ್ ಮನ್ನಣೆ ಕೊರದು ಅವಕಾಶ ಕೊರಿಯಲ್ಲ ಸಾಧ್ಯತೆ ಉಂಟು ಅಂಚಂದ ಕಾಂತ ಬಾರ ಬುಧ ಬಾರಡ ಅವಕಾಶ ಕೇನುಡು ಮುಲ್ಕಿ ಸೀಮೆದ ವರ್ಮ ಮಾಗರದ ಅಂಚಿ ಸ್ವಾಮಿ ದೇವರೇ ಈ ರಕ್ಷಣೆ ಮಲ್ಪೆ ಮೆಗ್ಯ ಅಣ್ಣ ಸುಯನಯ ಬಿರುವರೆ ಕುಲ್ಲಟ್ಟು ಪುಟ್ಟು ನಂಚಿಂದ ಆಚು ಬಾರದಿಲ್ಲ ಕುಂದೆಯ ಬಾರಗಳ ಮೋಕಿದ ಜೋಕ್ಲಾತ್ ಕಾಂತ ಬಾರೆ ಬುಧ ಬಾರೆ ಪನ್ಪುನ ಪುದರಡು ಹುಟ್ಟಿನಗಳು ನಮ ಉಲ್ಲ ಅನ್ನ ತುಯನ ಸಂತೋಷ ಡಿಪ್ಪುನ ಭಾಗ್ಯಜ್ಜಿ ದಾಯಕ ಬನಿಗೆ ಎಲ್ಲಿ ಪುನಗನ ಅಪ್ಪೆ ಮೇಲೆ ಕಳೆ ಉಂಡ ಆಂಡ ಅಪ್ಪೆ ಮೇಲೆ ಪ್ರೀತಿಗೆ ನಮಕ್ ದಾಲ ಕೂರತ್ತೆ ಅದನ್ನ ಖಂಡಿತ ಇಜ್ಜಿ ಬೂಡುದ ಪುಳ್ಳ ಬಿರ್ಗಡೆತ್ತಿ ಮೋಕಿಡ ಸಾಂಕ್ನಾರುಲ್ಲೇರು ಕೋರಳಿ ಕರಿ ನಮಸ್ಕಾರ ನಮಗಿವೆಯ ಕೋರಿದ ಕಾರಣವ ಕೋರಳಿ ಕರಿ ನಮಸ್ಕಾರ ನಮಗಿವೆಯ ತೋರಿದ ಕಾರಣವ ತೋರಿದಯವ ನೀವು ಕೇಳದೆ ಕೇಳ್ತೇನೆ ಮೀರಿದ ದೋಷವಿಲ್ಲಾಯ ಕರುಣಿ ಕರಿ ನಮಸ್ಕಾರ ಮಯ್ಯ ತೋರಿದ ಕಾರಣ ವೀರಪುರುಷರ ಪ್ರತಿ ನಮಸ್ಕಾರ. ನಿಗ್ಲನ್ ತೂತು ಸಂತೋಷ ಅಂಡು ಕಾರಣ ಕಾರ್ಯಜದ ಬರ್ಪುನಗಲ್ ನಿಗ್ಲ ಇರುವೆರತ್ತು ಆಣ ನಿಕ್ಕಾನಾಗ ಈ ಪೂರ್ತಿ ಇಳೆ ಬತ್ತಾರ ನಾಂಡ ದಾದನೊಂಜಿ ಕಜ್ಜಾ ಉಡುಂದುಂಡು ದಾಯಗ ಬತ್ತಾರೆ ಇಂಕಲಡ್ದು ದಾಲ ಉಪಕಾರ ಅವಡ ಪನುವರ ಕಾಂತಬಾರ ಬುಡಬಾರೆ ನಾಲ್ಕು ದಿಕ್ಕಿಲ ಬೋರಳು ತುಂಬಿವೆ ಸಾಲಾಗಿ ಗರಡಿಗಳು ಮೂಲಿಕೆಯಳು ನಮಗಿಲ್ಲವೈ ಗರಡಿಯು ನೀಲಿಯು ಕೊಡಿಸಬೇಕು. ತುಳುನಾಡದ ಪ್ರತಿ ಒಂಜಿ ಮಣ್ಣುಡ್ಲ ಅವೇತೋ ಗರಡಿ ಸ್ಥಾಪನೆ ಎಂಕ್ಲೆಗೋಸ್ಕರ ಆಂಡ ಮುಲ್ಕಿ ಸೀಮೆದ ವರ್ಮ ಮಾಗರಡು ಕೋಟಿ ಚೆನ್ನೇರೆಗ್ ಗರಡಿ ಇಜ್ಜಿ ಅಂಚಂದಂಡ ಐಕ್ ದಾಯ ಮಂಡೆ ಬೆಚ್ಚ ಮಲ್ತ ನೋಡು ಎಂಕುಲು ಎಂಗಲ ಜಾತೆಪ್ಪ ಜೋಕುಲೆ ಇಪ್ಪುನತ್ತ ಮುಲ್ಕಿ ಸೀಮೆದ ವರ್ಮ ಮಾಗರಡು ಅಂಚ ನಿಗಲ್ಡ ಒಂಜಿ ಒಪ್ಪಿಗೆ ತಂದು ಮೂಲು ಗರಡಿ ಸ್ಥಾಪನೆ ಮಲ್ಪಾಗ ಪನ್ಪಿನಂಚದನ ಅಪೇಕ್ಷೆ ಒಂದು ಬೈದ ಅವಕಾಶ ಆಗದ ಗದಿಲ್ತ ಬಾತು ಸಾಗದಯ್ಯ ಮಗನಿ ಮುಪ್ಪಲಾರೆದು. ಅಭಿಮಾನ ಎಂಕಲೆಗ್ಲ ಉಂಡು ಸಂತೋಷಡ್ ಕೊಡ್ತುವ ಅಂಡ ಕೊರ್ರಾಪಿ ದಾಯಗ್ ದಾಯಗ್ ಸುಬ್ರಾಯ ದೇವರ ಕುರ್ನಂಚಿನ ವರ ಉಂದು ಕೋಪಣಂಚಿನ ಪುರ್ತುಡು ಪಣ್ಣಂಚಿನ ಪಾತಿರದ ನಿಗ್ಲಾದ ಬುಕ್ಕುರೇನ ಕೈಕು ಕುರ್ರಬಲ್ಲಿ ಬುಕ್ಕುರೇನ ಬುಡ್ತು ಬರ್ರಬಲ್ಲಿ ಮುಲ್ತಗ್ಲು ಒತ್ತೊನ್ಯರ ಬಲ್ಲಿ ಇಂದು ಐಕ್ ಇತ್ತಿನಿಗ್ಲೆ ಬುಡ್ತು ಕುರಿಯ ನಲ್ಲ ಈ ಮುಲ್ಕಿ ಸೀಮಿತ ಒರಂಬ ಮಾಗಣತ ಜನಕ್ಲು ಉಂದಿನ ಒತ್ತನೈರು ಐಕ್ ಬೊಡತ ಬತ್ತನ ಸಾಧಿ ಉತ್ತರ ದಾನಯ ಎಂಕಳಗ ಮಲ್ತಿನ ಕಲಾಕಾಲಿಕಾಗ ಕತ್ತಿನ ಪತ್ತಿರ ತುಂಬಾ ಆತರು ನಿಗ್ಲು ತಾನೆ ಸಾಮಾನ್ಯದಗ್ಲಿ ದಾಲ ಮಲ್ಲ ಮಂಡೆ ಬೆಚ್ಚ ಅನ್ಕುಂಡಿಜ್ಜಿ ಪಾತಿರ ಬರ್ಫರ ಪಾತಿರ ಬತ್ತಿನ ಕತ್ತಿ ಪತ್ತದ ಲಡೈ ಗುತ್ತಿಲ್ಲ ಕಟ್ಟಿದ ಸಾಧನೆ ತೆಗೆದಂತೆ ಪೋಯರ ಕಾಯೋಡಿ ಪಡಚದರ ಪಡ್ತೋಡು ಮಲ್ಲಯ್ಯ ಬುದ್ಧಿವಂತೆ ಅಹಂಕಾರ ಮೇರೆನಾಗ ಆಯನ ಕರ್ತದ ಕೆಡ್ತೇನೆ ಸಾಧನೆ ಉಂಟು ಪೂರ್ಣ ಅವಕಾಶ ಉಂಟು. ಕಟ್ಟದ ಗೌಡ ಯಾಪಳಾಗಿ ಹೊರಕಾಣಿಕೆಯನ್ನು ಕೊರನಿತ್ತೆ ಆ ಸಂದರ್ಭ ಕಾರದ ಅರಸುಳು ಆಯನ ಬಿಡ್ತಿದ್ದೇವೆ ಆತ ತಂದೆ ನಮ್ಮ ಗಟ್ಟದ ಗೌಡನ ಹೋಯ್ತು ಬರ್ತದೆ ಕಪ್ಪ ಕಾಣಿಕೆಯನ್ನು ಕೊಡ್ಪಾದ ಕೊರ್ಪಾಯಿನ ಎಂಕ್ಲು ಅತ್ಯ ಗಟ್ಟದ ಗಾಡಗ ಹಾಕಿರೋ ಕಥೆ ನನಗಲ್ಲ ಎಂಗಲ ಸಾಧನೆಗೆ ದಾರಿಣಿಯ ಪಾಲಿಸಿರ ದಾರಿಣಿ ಕರುಣೆ ವಾಗುತ್ತೈ ಪರೆ ಹೋಳುದ ಜಲ ಕಾದಾಡುವುದೇನಿತು ವೀರರಿರ ಪಾಲಿಸಿರಿ ತುಳುದಾರಿಣಿಯ ಪಾಲಿಸಿರ. ಜಯ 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 ವೀರ ಕೋಟಿ ಚೆನ್ನೀರಿ ಅಪ್ಪೆ ಕಾಂತಬಾರೆ ಭೂತಬಾರೇರಿ ಆಶ್ಚರ್ಯವನ್ನು ಕಾಣುತ್ತಾ ಇದ್ದೀನಿ. ಒಂದೇ ಜಾತಿ ಒಂದೇ ನೀತಿ ಎನ್ನುವಂತಹ ತತ್ವವನ್ನು ಲೋಕಮುಖಕ್ಕೆ ಸಾರಿದಂತಹ ವೀರ ಪುರುಷರು ನೀವು. ಈ ಕಾಲಕ್ಕೆ ಸುಜಾತಿ ಬಾಂಧವರಂತಹ ನೀವು, ನಿಮ್ಮೊಳಗೆ ಕಾಳಗ. ಮಕ್ಕಳೇ, ಯಾಕಾಗಿ ಈ ರೀತಿಯಾದಂತಹ ಕಾಳಗವನ್ನು ಮಾಡುತ್ತಾ ಇದ್ದೀರಿ? ಕಾರಣವನ್ನು ತಿಳಿಸಿ. ಅಪ್ಪೇರೆ, ನಾಗಪ್ರಭೇರ್ನ ಆದೇಶದಂತೆನೆ ಎಂಕ್ಲು ಭೂಮಿಡಿ ತುಳುವನಾಡು ಅವಳವಳು ಗರುಡಿನ ಕಟ್ಟವನಂಚಿನ ಬೇಲೆನು ಮಲ್ತೊಂದು ಬತ್ತ ಅಂಚನೆ ಮುಲ್ಕಿದ ಸೀಮೆಡಿ ಎಂಕ್ಲೆಗ್ ಗರುಡಿಜ್ಜಾಂದಿನಕ್ ಜಾತ್ಯಪ್ಪೆ ಜೋಕಲ ಅಂಚನೆ ಆತ್ತಬೋದರ ಬುಧ ಬಾರಣಗ್ಲಡ ಮುಲಂಜಿ ಅವಕಾಶನ ಕೇನ್ನಗ ಐಕ ಆಪುಜಿಯಿಂದ ಪಂಡಿರು ಕೈಕ ಬೋಡಾದೆ ಸೂರ್ಯದರ ಪೆರದುಂಬಾಯದಪ್ಪೆ. ಅಪ್ಪೆರೆ ಎಡ್ಡೆ ಪಾತಿಡೆ ಬನ್ನಗ್ಲ ಬುಡ್ತು ಕೊರ್ರ ಆಪುಜಿಂದು ದಾಯಿಗ್ ಈರ ಮಗೆ ಕೊರ್ನಂಚಿನ ವರಪ್ರಸಾದ ಉಂದು ಮುಲ್ಕಿ ಸೀಮೆ ತೋರ್ಮ ಮಗನನ್ನು ಬುಡ್ತು ಕೊರ್ರ ಬಲ್ಲಿಂದು ಎಡ್ಡೆ ಪಾತಿರ ಬಣ್ಣಡ ಕೇಂಡಿಜೇರಿ ಐಕ ಬೋಡಾದ ಕತ್ತಿ ಬತ್ತೊಡಾಂಡಪ್ಪೆ. ಕೋಟಿ ಚೆನ್ನೇರಿ ಅಪ್ಪೆ, ನನ್ನ ಮಗನಂತಹ ಸುಬ್ರಹ್ಮಣ್ಯನು ಮುಲ್ಕಿ ಸೀಮೆಯ 9 ಮಗನೇ ಅಧಿಕಾರವನ್ನು ಈ ಹಿಂದೆ ಕಾಂತಬಾರೆ ಭೂತಬಾರೆಯವರಿಗೆ ಒಪ್ಪಿಸಿ ಆಗಿದೆ. ಆದ್ದರಿಂದ ಈ ಒಂದು ವಿಚಾರದಿಂದ ನೀವು ಹಿಂದೆ ಸರಿಯಲೇಬೇಕು. ಅಪ್ಪೆ, ಒಂಜಿ ಅಪೇಕ್ಷೆ ನದಿ ಒಂದು ಈ ಮನ್ನಗ ಬತ್ತನ ಕುಲು ಎಂಕುಲು ಆಂಡ ಎನಿಕಾನಗ ಕೋಟಿ ಚೆನ್ನೈಯರು ಬತ್ತರಿಗೆ ದಾಲ ಒಂಜಿ ಮರ್ಯಾದೆಯ ತಿಕ್ಕಚಿಗೆ ಪನ್ಪಿನ ಅಪವಾದ ಎಲ್ಲ ತುಳುನಾಡು ಪುರಾಣ ಆಂಡ ಕೋಟಿ ಚೆನ್ನೈಯರ್ನ ಕಥೆದಾದ ಅಪ್ಪೆ. ಮಕ್ಕಳೇ, ಬಂದ ದಾರಿಗೆ ನಿಮಗೆ ಗೌರವ ಅನ್ನುವುದು ಉಂಟು. ನನ್ನ ಕ್ಷೇತ್ರದ ಉತ್ತರಕ್ಕಿರುವಂತಹ ಹೆಜಮಾಡಿ ಅನ್ನುವಂತಹ ಪರಿಸರದಲ್ಲಿ ನಿಮ್ಮದಂತಹ ಗರಡಿಯನ್ನು ಕಟ್ಟಿಸಿಕೊಳ್ಳಿ. ಅಲ್ಲಿ ನಿಮ್ಮ ಕಾರಣಿಕವನ್ನು ಮೆರೆಸಿಕೊಳ್ಳಿ. ಅಲ್ಲಿರುವಂತಹ ಸದ್ಭಕ್ತರು ನಿಮಗೆ ಗರಡಿಯನ್ನು ಕಟ್ಟಿಕೊಂಡು ನಂಬಿಕೊಂಡು ಬರುತ್ತಾರೆ. ವರ್ಷಾವಧಿ ನೇಮೋತ್ಸವವನ್ನು ಕೂಡ ಕೊಡುತ್ತಾರೆ. ಆ ಕಾಲಕ್ಕೆ ನನ್ನ ಕ್ಷೇತ್ರದಿಂದ ಒಂದು ಹಾಳೆ ಹಿಂಗಾರ, ಒಂದು ಚೆಂಡು ಮಲ್ಲಿಗೆ, 4 ವರ ಗಂಧ ಪ್ರಸಾದ ವಿಜೃಂಭಣೆಯಿಂದ ನಿಮ್ಮ ಗರಡಿಗೆ ಬರುವುದು. ಅದನ್ನು ಪಡೆದುಕೊಂಡು ಸಂತೃಪ್ತರಾಗಬೇಕು. ಮಕ್ಕಳೇ, ಸ್ವಜಾತಿ ಬಾಂಧವರ ಅಂತಹ ನೀವು ಇನ್ನು ಮುಂದಕ್ಕೆ ಜಗಳವಾಡುವುದನ್ನು ಬಿಟ್ಟು ಧರೆಯ ಧರ್ಮವನ್ನು ಪರಿಪಾಲಿಸುತ್ತಾ ಬನ್ನಿ. ನಿಮಗೆ ಶುಭವಾಗಲಿ. ಕಾಂತಬಾರೆ ಬುಧಬಾರೆ ಮೆಗ್ಯಾ ಚೆನ್ನಯ್ಯ ತುಯ್ಯನ ನಮಕ್ ಲಡಯ ಆಂಡಲ ಕತ್ತಿ ಕತ್ತಿ ಪತ್ತೊಂಡಂದ ಅಂಡಲ ಅಪ್ಪೆನ ದರ್ಶನ ಭಾಗ್ಯ ನಮ್ಮನ ಜೀವನಡು ಬತ್ತದು. ಇಂಚಿನ ಒಂಜಿ ಸುವರ್ಣ ಅವಕಾಶ ನಮ್ಮನ ಜೀವನಡು ಒದಗದು ಬತ್ತನ ಪನಿಗೆ ಲೋಕೋನೇ ಕಾಪುನಂಚಿತ್ತನ ಅಪ್ಪೆ ಬಪ್ಪನಾಡುದ ಕ್ಷೇತ್ರಡು ನೆಲೆಯಾಯಿನಂಚಿತ್ತನ ದುರ್ಗಾ ಪರಮೇಶ್ವರಿ ಅಪ್ಪೆನೆ ನಮ್ಮನ ಕಣ್ಣದೆದುರು ಬತ್ತದ ಪ್ರತ್ಯಕ್ಷ ಅದು ನಮಗ ಅಭಯದ ಪಾತ್ರರು ನೆನಪಂದು ಅದೃಶ್ಯರಾದ ಪೋಯಿರಿ ಅಂಚ ಪಂದು ಮುಲ್ಕಿ ಸೀಮೆದ ವರ್ಮ ಮಾಗನಡು ನಮಗ ಗರಡಿ ಸ್ಥಾಪನೆಗೆ ಅವಕಾಶ ಇಜ್ಜಿ ಅಂಚ ನಂಡ ಐಕ ಬೇಜಾರು ಮಲ್ಪನಗಲು ಇಂಕುಲತ್ತೆ ನನ್ನ ದುಂಬುಗುಲ ಅವೇತೋ ಕ್ಷೇತ್ರ ನಿರ್ಮಾಣವರೆಗುಲ್ಲ ತುಳುನಾಡಿಡು ನಿಜ ಇಪ್ಪುನಗ ಗರಡಿದ ಸತ್ಯಲಾದ ಎಂಕುಲು ಮೇರೆಪ್ಪ ಕಾಂತಬಾರೆ ಬುಧಬಾರೆ ಮುಲ್ಕಿ ಸೀಮೆಗೆ ಕಷ್ಟ ಬಂದು ಬತ್ತನಗಲೆಗ್ ಅನುಗ್ರಹ ಮಲ್ಪರಲಾನಿಗರು ಉಲ್ಲರು. ಗರಡಿದ ಸತ್ಯಲು ಬನ್ಪಿನಂಚಿತನ ಈ ಪುಣ್ಯ ಕಥೆನು ಏರು ಗೊಬ್ಬಾಯರ ಏರು ಗೊಬ್ಬೇರ ಏರು ತೂದು ಸಂತೋಷ ಪಡೆಯರ ಆಗಲಿಗ ಮಾತೆರೆಗಲ ನಮ್ಮ ನಮ್ಮೊಂದು ಬತ್ತು ನಂಚಿತನ ಆದಿಧೂಮಾವತಿ ಅಪ್ಪೆಲ ದೇಯಿ ಬೈದೆತಿ ಅಪ್ಪೆಲ ಜಾಗಡು ನೆಲೆಯಾಯಿ ನಂಚಿತನ ಮಾತಾ ಪರಿವಾರ ದೈವಲ್ಲ ಮಾತೆರೆಗಲ ಸಕಲ ಸೌಭಾಗ್ಯ ಆರೋಗ್ಯ ಭಾಗ್ಯನು ಕೊಡ್ದು ಕಾಪಾಡಡು. ಮಂಗಳ मंगल की दुर्गाम्बिके की जय, मंगल की परमेश्वरी की ಅಲದಿಲ ಪರಿಯ ಭಕ್ತರ ಬಾಲಿಬಳ್ಳಿ ದುರ್ಗಾಂಬಿಕೆ ಮಂಗಲೋ ಮಂಗಳಂ ಜಯ ಮಂಗಳಂ ಶಿವ ಮಂಗಳೋ.